ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡಗೆ ಸೊಲ್ಮೆಲು ಆಯ್ತ ಒಟ್ಟಿಗೆ ವೇದಿಕೆಡೆ ಸ್ವಚ್ಛತೆದ ಕೆಲಸ ಮಲ್ತೊಂದು ಪುನಂಚಿತ್ತಿನ ಮಕ್ಕಳಿಗೆ ಜೋರದ ಕೈತಾಟಿ ಬರಡಿ ಇಡೀ ವೇದಿಕೆಯನ್ನು ಪ್ರತಿ ತಂಡ ಬತ್ತಿ ಬೊಕ್ಕ ಅವೇನೆ ಸ್ವಚ್ಛ ಮಲ್ಪಂಚಿತ್ತಿನ ಕೆಲಸ ಮಲ್ತೊಂದು ಭಾರತ್ ಸೆಕ್ಯೂರಿಟಿ ಸರ್ವಿಸ್ ಅಕ್ಲೆಗೋರ ಎಗಲು ಸೊಲ್ಮೆ ಸಂದ ಆಯ್ತು ಮಲ್ತೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆ ಎಂದು ಕುಡ್ಲದ ಪಿಲಿಪರ್ ಬಮೂಲು ಕುಡ್ಲದ ಪಿಲಿಕುಲು ಒಂದು ಬಂದಾಗ ಖಾಲಿ ರಂಗ್ ಪಾರ್ದಿನ ಪಿಲಿಕುಲು ಮಾತ್ರ ಆ ವೇದಿಕೆ ಸುಮಾರು ಮಲ್ಲ ಸಾಧಕರ ನಕ್ಲೇನು ಪಿಲಿಕ್ಲೆನ್ ತೂಪ ಆಯ್ತು ಒಟ್ಟಿಗೆ ಈ ವೇದಿಕೆ ಸಿನಿಮಾ ರಂಗದ ಅತನ ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಂತ್ರಿನ ಚಿತ್ರ ಪಿಲಿಕ್ಲೆಗ್ಲ ಒಂಜಿ ಮಲ್ಲ ಮಟ್ಟದ ವೇದಿಕೆ ಆತನು ಐಟ್ ಬಹುಶಃ ನಿರೂಪಕರ ನಕ್ಲೆಗ್ಲ ಒಂಜಿ ಎಡ್ಡ ವೇದಿಕೆ ಎಂದು ಬಂದಾಗ ಕುಡ್ಲದ ಪಿಲಿ ಪರ್ಬದ ವೇದಿಕೆ ಇಡೀ ಕುಡ್ಲಡು ಪುನಃ ಚಿತ್ರ ಪುಗಾರ್ತದ ನಿರೂಪಕರನ್ನು ಬಾರಿ ಪೆರ್ಮೆಡಿ ವೇದಿಕೆಗೆ ಎದುಕೊಂಡು ಅಂಚಿತ್ತಿನ ಒಂದು ವೇದಿಕೆ ಅಂಚಾದ ಈ ದಿನೇಟ ನಮ್ಮೊಟ್ಟಿಗೆ ಸುಮಾರು ನಿರೂಪಕರನ್ನ ಕುಳಿತು ನಾನು ತುಂಬಾ ವೇದಿಕೆಗೆ ನಿರೂಪಣದ ಜವಾಬ್ದಾರಿನ ವಹಿಸೊನ್ನೆಗಳೊಟ್ಟಿಗೆ ಚೇತನ್ ಶೆಟ್ಟಿ ಜೊತೆ ಒಂದು ದಾಜೀವಳದ ಮುಖಾಂತರ ದಿನನಿತ್ಯ ಜನಕಲೆಗೆ ವಾಹಿನಿದ ಮುಖಾಂತರ ಸುದ್ದಿನ ಬಿತ್ತರ ಮಲ್ಪನ ಮಾತ್ರ ಬೇತೆ ಬೇತೆ ವೇದಿಕೆಗೆ ಪೊರ್ಲನ್ನು ಕಂತು ಕೊಡ್ತಾರೆ ದಯಮಾಲ್ತದೆ ದುಂಬಾಗ ಬರ್ತದೆ ಚೇತನ್ ಶೆಟ್ಟಿ ಮೇರೆಗರ ಜೋರದ ಕೈತಾಡಿದ ಸ್ವಾಗತನ ಕೋಡೇಕಲ್ಲ ನಾಯಕರು ಶ್ರೀಯುತ ಡಿ ವೇದವ್ಯಾಮ ಕಾಮತ್ ಸರ್ ಮೇರೆನೆ ಬಾರಿ ಮೋಕೆಡೆ ಪೆರ್ಮೆಡಿ ಕಾರ್ಯಕ್ರಮಕ್ಕೆ ಸ್ವಾಗತನ ಕೋರೊಂದುಲ್ಲೆ ಎಸ್ ನನ್ನ ದುಂಬಗ ವೇದಿಕೆಡೆ ಚೇತನ್ ಶೆಟ್ಟಿ ಓಕೆ ಅಂಚನೆ ಅನುರಾಗ್ ಬಂಗೇರ ಮೇರೆಗ್ಲ ನಮ್ಮ ಧನ್ಯವಾದ ಬನ್ನದುಲ್ಲ ದೇವಂಡ ಓವೇ ಭಾಷೆ ಇಪ್ಪು ತುಳು ಇಪ್ಪು ಇಂಗ್ಲಿಷ್ ಇಪ್ಪು ಕನ್ನಡ ಇಪ್ಪು ಮಾತ ಭಾಷೆಡ್ಲ ನಿರೂಪಣೆ ಮಲ್ಪನಚ್ಚಿನ ಒಂಜಿ ನಿರೂಪಕೆ ಆಯ್ತು ಒಟ್ಟಿಗೆ ಕುಡ್ಲದ ಮಮಲ್ಲ ವೇದಿಕೆಡ್ಲ ನಿರೂಪಣೆ ಮಲ್ತಿನ ಅನುರಾಗ್ ಬಂಗೇರ ಮೇರೆಗೆ ಧನ್ಯವಾದ ಬನ್ನೊಂದು ಮೂಡು ಮಲ್ಲೆತ್ತು ಬರಿಟ್ಟು ಧರ್ಮನಿಲೆತ್ತು ಬೆರಿಟ್ಟು ಉಡಲ್ ಗೊಂಜಿ ಶಾಂತಿ ಕೊರ್ಪಿ ನಮ್ಮ ತುಳುನಾಡದ ಪುಣ್ಯದ ಮಣ್ಣೆಡೆ ಪಿಲಿ ಪರ್ಬ ಸೀಸನ್ 4 ನೆತ್ತ ಗೌಜಿ ನಡತೊಂದುಂಡು ನನ್ನ ಮೂಜಿ ಟೀಮ್ ಈ ವೇದಿಕೆಗೆ ಬರ್ರಂಡು ಆ ಮೂಜಿ ಟೀಮ್ಲ ಈ ಒಂಜಿ ವೇದಿಕೆಡೆ ನಿಖಿಲ್ನ ಫೇವರೇಟ್ ಟೀಮ್ ಆದೊಂಡು ಅಂಚಾದ ಎಕಾರ್ದಿಂಚ ಕಾಂಡೇರ್ದಿಂಚ ಬತ್ತಿನ ಮಾತ ನಿರೂಪಕರ ನಕಲು ತಾಟಿ ಬೊಟ್ಲೆ ಬಂದು ಬನೊಂದಿತ್ತೇರು ಆಂಡ ಬಂದುಲೆ ಮೈಕ ಬತ್ತೊಂದು ತಾಟಿ ಬೊಟ್ಲೆ ಪಂಡ್ರೆ ಬಾರಿ ಸುಲಭ ಆಂಡ ತಿರ್ತುಕುಲೊಂದು ತಾಟಿ ಬೊಟ್ಟೆರೆ ಅವು ಬಾರಿ ಬಂಗ ಮತ್ತೆ ಚಪ್ಪಾಳೆ ಹೊಡಿಲಿಕ್ಕೆ ಒಳ್ಳೆ ಮನಸ್ಸು ಕೊಡಬೇಕು ಹಾಗಾಗಿ ಪಿಲಿ ಪರ್ಬದ ವೇದಿಕೆಯ ಮುಖೇನ ಎಂಕಲು ಸುರುಕಾದ ನಮ್ಮ ಕುಡ್ಲದ ಮಾತೆರೆಗ್ಲ ತಾಟಿ ಬೊಟ್ಟದು ಪಿಲಿ ಪರ್ಬದ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರೊಂದಿಪ್ಪು ನಕಲು ನಿಕುಲು ಸೊ ನಿಕ್ಲೆಗೋರ ಎಂಕಲು ಎಂಗ್ಲ ಕುಡ್ಲ ಪ್ರತಿಷ್ಠಾನ ತಂಡದ ಪರವಾದ ನಿಕ್ಲೆಗೆ ನಮ್ಮ ಸೊಲ್ಮೆ ಸುನಾಯ ಮಲ್ತೊಂದುಲ್ಲ ಇತ್ತೆ ಇನಿ ಕುಡ್ಲ ಪ್ರತಿಷ್ಠಾನದ 4ನೇ ವರ್ಷದ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆಗೆ ಬರೊಂದಿಪ್ಪುನ ತಂಡ ಮಕ್ಕಳು ಕರೀನ 43 ವರ್ಷದಿಂಚ ಕಲಾ ಸೇವೆನ ಕೊರೊಂದುಲ್ಲೇರು ನಮ್ಮ ತುಳುನಾಡು ಅಷ್ಟಮಿದ ಗೌಜಿ ಪನ್ನಗ 114 ವರ್ಷದ ಅತ್ತಾವರದ ಮೊಸರು ಕುಡಿಕೆಡು ಈ ತಂಡಗ ಶೋಭಾ ಯಾತ್ರೆಡು ಸುರೂತ ಗೌರವ ಸುರೂತ ಮಾನಾದಿಗೆ ಪಡೆಯೊಂದಿನಂಚಿನ ತಂಡ ಐತ ಒಟ್ಟಿಗೆ ಪಿಲಿ ಪರ್ಬದ ವೇದಿಕೆಗೆ ನಮ್ಮ ಮೊಕ್ಲೆಗೊಂಜಿ ಸ್ಪೆಷಲ್ ತಾಟಿ ದಾಯ ಕೊರಡು ಪಂಡ ಮೊಕಲು ಪಿಲಿ ಪಾಡುನು ಅಸ್ತಮಿಗ್ ಆಂಡ ಪಿಲಿ ಪರ್ಬಗೋಸ್ಕರ ನವರಾತ್ರಿಗೆ ವೇಷ ಪಾಡ್ದು ಪಿಲಿ ಪರ್ಬದ ವೇದಿಕೆಗೋಸ್ಕರನೇ ಬರ್ಪಿನಂಚಿನ ತಂಡ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಟೀಮ್ಗೆ ಮಾತ ಕುಡ್ಲದ ಜನಕಲ್ಲ ಜೋರಾಯಿನ ತಾಟಿ ವಿಸಲ್ ಬೊಬ್ಬೆದೊಟ್ಟಿಗೂ ಪಿಲಿ ಪರ್ಬ ಸೀಸನ್ 4 ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದಿಲ್ಲ ಪಿಲಿ ಪರ್ಬಡ ಈತ್ ಜನ ಸೇರ್ದೇರ್ ಪಂಡದು ಅಂಚಿ ಉಡುಪಿಗೆ ಇಂಚಿ ಕಾಸರಗೋಡು ಮುಟ ಗೊತ್ತಾವಡು ಅಂಚ ಅದು ಬೈದಿನಕುಲು ಮಾತೆಲ್ಲ ಒಂಜಿ ಜೋರಾಯಿನ ತಾಟಿ ಬೊಟ್ಟಿಯರನ್ನ ಮಾತ್ರ ಗೊತ್ತಾಯಿರ ಸಾಧ್ಯ ಸೊ ಒನ್ಸ್ ಅಗೇನ್ ಐ ರಿಕ್ವೆಸ್ಟ್ ಎವ್ರಿಬಡಿ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಜೋರಾಯಿನ ತಾಟದ ಮೂಲಕ ವೇದಿಕೆಗೆ ಎತ್ಕೊಂದಿಲ್ಲ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಆನ್ ಸ್ಟೇಜ್.
ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಪರ್ಬದ ಪಿಲಿ ತಯಾರಾವಡು. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಪರ್ಬದ ಪಿಲಿ ಸಮಯ ಶುರು. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಒಂಜಿ ಬಾರಿ ಪೊರ್ಲದ ಕಲಾ ಚಾತುರ್ಪನ್ನು ಮೆರೆತೇರು ಮಕ್ಕಳ ಒಂಜಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ತೋಯ್ಬಕ್ಕ ಯಾನು ರಡ್ಡೆ ಪಾತ್ರ ಪನಡು. ಊಟ ಬಲ್ಲವನಿಗೆ ರೋಗವಿಲ್ಲ, ಮಾತು ಬಲ್ಲವನಿಗೆ ಜಗಳವಿಲ್ಲ. ಊಟ ಬಲ್ಲವನಿಗೆ ರೋಗವಿಲ್ಲ, ಮಾತು ಬಲ್ಲವನಿಗೆ ಜಗಳವಿಲ್ಲ. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆಗೆ ಮಂಗಳೂರು ಚಪ್ಪಾಳೆ ಯಾಕಿಲ್ಲ? ಒಂಜಿ ಜೋರಾಯಿನ ಕೈತಾಟಿದ ಮಾನಾದಿಗೆ ಅವು ಕಪ್ಪು ಪಿಲಿ ಆದಿಪಡು, ಚಿಟ್ಟೆ ಪಿಲಿ ಆದಿಪಡು, ಪ್ರತಿ ಒಂಜಿ ಪಿಲಿತಲ ಪರ್ಫಾರ್ಮೆನ್ಸ್ ಆತ ಸೂಪರ್ ಆದಿತ್ತಡು. ಬೊಕ್ಕ ಈ ಟೀಮ್ ನಿಕ್ಕಲು ಗಮನಿಸೋಡು ಒಂಚೂರು ಎದುರು ಬರ್ಬಾರ ಮಾತೆಲ್ಲ. ನಮ್ಮ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಟೀಮುಡು ಮಲ್ಲ ಜೀವದ ಪಿಲಿಕುಲು ಮಸ್ತ್ ಜನ ಅಂಚಾದ ಆ ಮಲ್ಲ ಜೀವದ ಪಿಲಿಕ್ಲ ಗೊಂಜಿ ಮಲ್ಲ ತಾಟಿ ಬತ್ತಂಡ ಬಾರಿ ಪೊರ್ಲಾಪುಡು ಅಂಚಾದ ಈ ಒಂಜಿ ವೇದಿಕೆದ ಮೂಲಕ ಅಕ್ಲೆಗೆ ಎಂಕಲು ಸೊಲ್ಮೆಸನೆ ಮಲ್ತೊಂದುಲ್ಲ ಆಯ್ತ ಒಟ್ಟಿಗೆ ಬಾರಿ ಪೊರ್ಲುದ ವಾದ್ಯ ಬಾರಿ ಶೋಕದ ಪದ. ಸೊ ಅಕ್ಲೆಗ್ಲ ನಮ್ಮ ಸೊಲ್ಮೆಸನೆ ಮಲ್ತೊಂದುಲ್ಲ ಒವೇ ಒಂಜಿ ಟೀಮ್ಗ್ ಮಲ್ಲ ಶಕ್ತಿ ಏರಂದು ಕೇಂಡ ಮುಲ್ಪ ನಲಿಪುನ ಪಿಲಿಕಲ್ನ ಒಟ್ಟಿಗೆ ಐತ ಪಿರೌಡಿ ಪುನಃ ಸಪೋರ್ಟರ್ಸ್ ಪನ್ಪನಮ. ಸೊ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಟೀಮದ ಮಲ್ಲ ಸಪೋರ್ಟರ್ಸ್ ನಕಲು ಅಕ್ಲೆಗ್ಲ ಎಂಗಲು ಧನ್ಯವಾದ ಪನಂದು. ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ಪೊರ್ಲುದ ಕಲಾ ಚಾತುರ್ಪನ್ ಮೇರೆ ನಂಚಿನ ಟೀಮದ ಬಗ್ಗೆ ಎಂಗಲ್ನ ಜಡ್ಜಸ್ ನಕಲ್ನ ಒಪಿನಿಯನ್ ದೇತೊನ್ ನಂಚಿನ ಸಮಯ ಸುರುಕಾದ ಕದ್ರಿ ನವನೀಶ್ ಶೆಟ್ರ್ ತಂದಲೆಡು ಒಂಜಿ ನಂದಿಗುಡ್ಡೆ ಫ್ರೆಂಡ್ಸ್ ಪ್ರೇಕ್ಷಕರಿಗೆ ಆಮೇಲೆ ಹಿಮ್ಮೇಳದಕ್ಕಿನ ಪಿರೌಡು ಒಂಜಿ ಗುಂಪುಂಡು ಅಕ್ಕಲು ಪ್ರತಿ ಸಲ ಬಿಸಿಲು ಪಾಡುವೇರು ತಾಟಿ ಕೊಟ್ಟುವೇರು ಅಭಿನಂದನೆದ ಶಬ್ದಲಕ್ಕಾವೇರು ಆಂಡ ಅಕ್ಕಲು ಏರಿಕೆಯಿಂದ ಸ್ಪರ್ಧಾ ನಿಯಮದ ಪ್ರಕಾರ ತುಂಬೆ ಒಂದು ಮಾಹಿತಿ ಕೊಡ್ತಾರೆ. ಪ್ರತಿ ಒಂಜಿ ತಂಡದ ಒಟ್ಟಿಗೆ ಹುಲಿ ಮೆರವಣಿಗೆ, ತಂಡಗಳ ಸಭಾಂಗಣ ಪ್ರವೇಶ ಮತ್ತು ನಿರ್ಗಮನದ ಮೆರವಣಿಗೆಯ ಸೊಗಸಿಗೆ 25,000 ರೂಪಾಯಿ ಬಹುಮಾನ ಇದೆ.
ಹುಲಿವೇಷಧಾರಿಗಳು ಮತ್ತು ಗರಿಷ್ಠ 50 ಅಭಿಮಾನಿ ಪ್ರೋತ್ಸಾಹಕರು ಮೆರವಣಿಗೆಯಲ್ಲಿ ಭಾಗವಹಿಸಬೇಕು. ಅವರಿಗೆ ಪ್ರತ್ಯೇಕ ಆಸನದ ವ್ಯವಸ್ಥೆ ಮಾಡಲಾಗಿದೆ. ಅಂಚಾದೆ ಮೆರವಣಿಗೆದ ಒಟ್ಟಿಗೆ ಅಭಿಮಾನಿ ಬಳಗಲ ಉಂಟು. ಜೋರು ಜಾಸ್ತಿ ಮತ್ತೊಂದು ಮುಂಡಾಸುದಾರಿ ಸಂಘಟನೆಗೆ ಎದುರುಳಿಯುತ್ತದೆ. ಶ್ವೇತ ವಸ್ತ್ರ ಧಾರಣೆ ಮತ್ತೊಂದು ಲಟ್ಟದ ಬಿಲ್ಲ ಇತ್ತದೆ. ಲಟ್ಟದ ಪಿಲಿಕಲಿನ ಮಂಡೆ ಪಿಲಿಕುಲು ತುಂಬೊಂದು ರಡ್ಡಿ ಚಿಟ್ಟೆ ಪಿಲಿಕುಲು ಎನ್ನ ಪಟ್ಟೆ ಪಿಲಿಕುಲು ಒಂಜಿ ಕಪ್ಪು ಪಿಲಿ ಒಟ್ಟು 11 ಮಂಡೆ ಪಿಲಿಕುಲು ಆ ಮೆರವಣಿಗೆ ಬತ್ತ. ಐದರ ವಿಶೇಷ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ 4ನೇ ವರ್ಷದ ನಮ್ಮ ಪಿಲಿ ಪರ್ವ ವೇದವ್ಯಾಸ ಕಾಮತರ್ನ ಸಾರಥ್ಯ ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಮಾರ್ಗದರ್ಶನ ನಡೆದ ಈ ಕಾರ್ಯಕ್ರಮ ಒಂದು 4ನೇ ವರ್ಷ. ಈ 4ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಒಂದು ಟ್ಯಾಬ್ಲೋ ಇತ್ತು. ಆ ಟ್ಯಾಬ್ಲೋ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆದ ಟ್ಯಾಬ್ಲೋ. ಆ ಟ್ಯಾಬ್ಲೋಡು ಬರೆದಿದೆ 4ನೇ ವರ್ಷದ ಸೇವೆ. ನಂದಿಗುಡ್ಡೆ ಫ್ರೆಂಡ್ಸ್ ನೆತ್ತ ಪಿಲಿವೇಷದ ಕಲಾ ಸೇವೆಗೆ ಏತೋ ದಶಕದ ಇತಿಹಾಸ ಇತ್ತಿದವ. ಈ ಕಾರ್ಯಕ್ರಮ 4ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಅಕಲು ಅವೇನು ವಿಶೇಷವಾದ ಆ ಟ್ಯಾಬ್ಲೋ ವ್ಯವಸ್ಥೆ ಆ ಪುದರ್ನ ನಮೂದಿ ಮಂದಿನಕ್ಕೆ ನಿಖಲು ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿ ವರ್ಷ ನಡೆಪಿನ ಕಾರ್ಯಕ್ರಮಕ್ಕೆ ಬರ್ಪಿನ ಒಂದು ಸೂಚನೆ. ನೋಟದ ಮಾನಗಳನ್ನು ಬೇಕಿನ ಪಿಲಿಕುಲು ಮಾತಾ ಪಿಲಿಕಲಿಗೆ ಬೀಲ 15 ಪಿಲಿಕುಲ್ಲ ಮಂಡದಿ ಒಂದು ನಲ್ತಿನಂಚಿನ ಪುರ್ಲು ಬಣ್ಣ ಮಂಡೆಲ ಬಣ್ಣ ರೈತ ಬಣ್ಣ ಐತ ಒಂಜಿ ಕಾಂಬಿನೇಷನ್ ವಾ ಪೊರ್ತುಡಕಲು ಮಂಡೆಲೆತ್ತದು ಟೊಪ್ಪಿದೆಯರೆಂದು ಗೊತ್ತಾಯಿತು. ಆತು ಕ್ವಿಕ್ ಆದ ಲವಣವಿಕೆರೆ 15 ಕಲಾವಿದರು ನಲ್ದಿನ ಪುರ್ಲು ಮುಡಿ ಹಾಕುನ ಸಂದರ್ಭದ ಮಂಡಲಾಕೃತಿಡು ಮಾತ ಸಹ ಕಲಾವಿದರು ಕೊರ್ನಂಚಿನ ಒಂಜಿ ಪ್ರೋತ್ಸಾಹ ಮುಡಿ ಹಾಕದ ಆಯುವಕ್ಕ ಒಂಜಿ ಮಂಡಲಾಕಾರಡು ಒಂಜಿ ವಿಜಯೋತ್ಸವ ರಚನೆ ಮಲ್ತಿನ ಭಾರಿ ಪೊರ್ಲುದ ಪರಿಕಲ್ಪನೆ. ಒಂದು ಈ ಕಾರ್ಯಕ್ರಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಡಲ ಭಾರತೀಯ ಜನತಾ ಪಕ್ಷದ ಮಾತ ಪ್ರಮುಖರನ್ನ ಸಹಕಾರದ ಅಭಿನ ಕಾರ್ಯಕ್ರಮ. ಭಾರತೀಯ ಜನತಾ ಪಕ್ಷದ ಚಿಹ್ನೆ ತಾವರೆ. ಈ ತಂಡ ಆ ತಾವರೆಯನ್ನು ಬೇರೆ ಬೇರೆ ಸಂದರ್ಭದ ರಚನೆ ತೋಜಾನೆ. ತಾವರೆನ ಅಲ್ಲಾದರೆ ವಿದೇಶದ ಒರುಟು ಅಂಚನೆ ಅಖೇರಿಗೆ ಮಾತ ಪಿಲಿಕುಲು ಮಂಡೆ ಮಾಡುವುದು ಬರ್ತ ಎಂಕುಲ್ಲ ಒಂಜಿ ಕಲಾವಿದ ರಾಯರೇಡ್ದಾದ್ರೆ ಎಂಕಲೆ ಗೊತ್ತಾಗ್ಬೋದು. ಕೆಲವು ಸಲ ಸ್ಟೇಜ್ ಇಟ್ಟು ನಮ್ಮ ಎನ್ನಿಲೆ ಕಾಪುಜಿ ಒಂಜಿ ಕಲಾವಿದಾಗ ಮಂಡೆ ಬಾಡೇರೆ ಆಯ್ತು. ಟೊಪ್ಪಿದೆತ್ತದ ಮಂಡೆ ಬಾಡ್ನಾದ ಸಮಯ ಅವರು ಸಮಯ ಹೊಂದಿರ್ತದೆ. ಅಂಡ ಆ ಕಲಾವಿದೆ ಸಮಯ ಪ್ರಜ್ಞೆ ಅಂತ ಬಂದಿದೆ. ಆ ಒಂಜಿ ಕಾಂಬಿನೇಷನ್ ಫಿನಿಶ್ ಆಗೋದು ಮಂಡೆ ಇಚ್ಚಂದೆ ಒಂಜಿ ವೇಳೆ ಎತ್ತರಡು ಬತ್ತಂಡ ತಾರ ಅಂಚಿನ ಚಾಪುಂಡು ಬಂದದ್ದು. ಆ ಕಾಂಬಿನೇಷನ್ಗೆ ತೊಂದರೆ ಆವಂದಿ ಲೆಕ್ಕ ಏರೆಗ್ಲ ಗೊತ್ತಾವಂದಿ ಲೆಕ್ಕ ಆ ಗುಂಪುದೊಟ್ಟಿಗೆ ಬತ್ತದ್ದು ಸೇರ್ನ ಆ ಕಲಾವಿದ ಒಂಜಿ ಅವು ಒಂಜಿ ಸ್ಪರ್ಧಾ ಕನಟ್ಟು ಸ್ಪಾಂಟೇನಿಯಸ್ ಆದ ಪ್ರತ್ಯುತ್ಪನ್ನ ಮತಿತ್ವ ಅಂತ ಬಂದಿವೆ. ಅವು ಈ ತಂಡದ ಕಲಾವಿದರಲ್ಲಿ ಇದ್ದರೆ ಕೊಲ್ಲುದ ಪ್ರಸ್ತುತಿ. ಸೊಲ್ಮೆಲು ನವನೀಶ್ ಶೆಟ್ರಿಗೆ ನನ್ನ ದುಮ್ಮಗು ಎಂಗಲ ಕೆ ಪೇಜ್ ಅವರ್ ಮಾಸ್ಟರ್ ಒಪಿನಿಯನ್ ಬಂದು ಬಂದ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ. ಸೊ ತಂಡದ ಮುಖ್ಯಸ್ಥರು ದಯಮಲ್ತದ ವೇದಿಕೆಗೆ ಬೋರ್ಡ್ ಬಂದ ಭಿನ್ನಯ ಮಲ್ತೊಂದುಲ್ಲ. ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ತಂಡದ ಮಾತಾ ಮುಖ್ಯಸ್ಥರನ್ನ ಕುಲು ಟೀಮ್ ದ ಕುಲು ವೇದಿಕೆಗೆ ಬರಡು.
ಒಂದು ಗುರುಕಾರ್ಲು ಪಕ್ಕಗಳ ಟೀಮ್ ಆದವು ಈ ಪಿಲಿ ಕಲ್ಪಂದಿ ನೀರು ಪಲ್ಲೆ ಕಲ್ಪದ ಗುರುಕುಲಿಯರು ಅಶೋಕ್ ಬಾಬುಗುಡ್ಡೆ ಅಶೋಕ್ ಬಾಬುಗುಡ್ಡೆ ಎಸ್ ನಾದನ್ನೊಂದು ಚಿಂದಿ ಚಿತ್ರಾನ್ನ ಈತಿನಕ ಬಂತಿನ ಪಿಲಿಟ್ ಚಿಂದಿ ಚಿತ್ರಾನ್ನ ಮಗ್ತಿನ ಸುರುತ್ತ ಒಂದೇ ಸೆಕೆಂಡ್ ಹಾಳು ಮಲ್ಪಂದ್ರೆ ತುಳುನಾಡದ ಸಾಂಪ್ರದಾಯಿಕ ಬದುಕುದಾದ ಉಂಡಾಗ ದೀಪಿನ ಎದುರು ದೀಪಿನ ಬೇರೆ ಮಾಡ್ತಿದ್ದಾರೆ ನವನಕ್ಷತ್ರ ಪಂಡಲಕ್ಕೇನೆ ಆ ಮಂಡ ಉಳ್ಳದ ಈತಿನಟ್ಟ ಮಾತೆಲ್ಲ ಮಲ್ಲ ಮಂಡಿ ನೀರೆಲ್ಲ ಪಡೊಂದು ಬದು ಪಕ್ಕ ಟೊಪ್ಪಿ ದೀತಿದ್ದೀರಿ ಅವನಿಗೂ ಸುರುಟು ಕಾಣ್ತೀನಿ ಆಯ್ತು ಒಟ್ಟಿಗೆ ಈಗ ಐಟ್ಲ ಮಸ್ತ್ ಖುಷಿ ಆಯ್ನಿ ಏತ್ ಪಿಲಿಕ್ಕುಲು ಒಂದೇ ಸೆಕೆಂಡ್ ಪೊರ್ತು ಹಾಳು ಮಲ್ಪಂತ ಪೊರ್ತು ಕತ್ತದಾರ ಐಟ್ ತಾಸೆ ದೋಲು ಟ್ರಂಪಿಟ್ ಪೃಥ್ವಿ ಅವರ ಕೈತಪ್ಪಿದೆ ಅದಕ್ಕೊಂದು ಪೃಥ್ವಿ ಪಿಲಿ ಪೃಥ್ವಿ ಇದೆ ಅದಕ್ಕೆ ಪುತ್ರ ಪಿಲಿ ಪೃಥ್ವಿಯಿಂದ ಬಂದ ಸಿನಿಮಾದ ಸುಮಾರು ಪಿಲಿಕಿಲೆಗೆ ತಾಸೆ ಕೊಡುದಿನ ಮಲ್ಲ ಮಹಾ ಸಾಧಕ ಯಾರು ಬೆಂಗಳೂರು ಪ್ರಮೋಷನ್ಗೆ ಬೋರ್ಡ್ ಒಂದಾಂಡ ಆರ ತಾಸದ ಕೂಟನೆ ಪೊಪ್ಪಿನಿ ಡೆಲ್ಲಿಗೆ ಮುಟ್ಟ ಹೋದ್ಬೇಕಿದ್ದಾರೆ ಮಲ್ಲ ಅದ್ಭುತ ಕಲಾವಿದೆ ಅಂಚಿನ ಪ್ರತಿ ಪಕ್ಕಗಳ ಕೂಟದಕ್ಕೆ ಆಯ್ತು ಒಟ್ಟಿಗೆ ಟ್ರಂಪಿಟ್ ನಿಕ್ಲೆಲ್ಲ ಬುರ್ದು ಬಾರ್ದಿ ಮಗ ಆ ತಾಸೆ ದೋಲು ಟ್ರಂಪಿಟ್ ಅವ್ರಿಗೆ ಪೂರಕ ಪೌಲ ಭಾರಿ ದುನ್ನದ ಪೌಲ ಆತ್ ವೆಯ್ಟ್ ಫಾರ್ ಪೌಲ ಪೂರ್ಣ ಮಾತ್ರ ಹಿಪ್ಪಿಲಿ ಇದು ಬಂದ್ವಿ ಯಾನ್ ಯಾಪಲ ಪಂಪೆ ಈ ಪಿಲಿ ಯಾಪಲ ಕೊರಿಯೋಗ್ರಫಿ ಆಯರ ಬಲ್ಲಿ ಆ ಕೊರಿಯೋಗ್ರಫಿದ ಪಿಲಿ ಆಯರ ಬಲ್ಲಿ ಅದಕ್ಕೆ ಸಾಂಪ್ರದಾಯಿಕమైన ಪೌಲೋಡು ಗೊಬ್ಬು ಗಾಂಧಿ అని ಯಾಪಲ ಬಂದ್ವಿ ಆ ಪೌಲೋಡು ಸಾಂಪ್ರದಾಯಿಕమైన ಪೌಲೋಡು వాడి పొల్లుడు ఆ పొల్లుడు ಗೊಬ್ಬುತ್ತಾರೆ అయితే ಒಟ್ಟಿಗೆ ಮುಡಿ ಅಣ್ಣ ಓ ಏನ್ ಮಗವು ಪುರ್ತು ದಾಂತೆ ದಾಲಾಯಿಗೆ ಪುಟ್ಟಂದೆ ಪತ್ತಂದೆ ಐದು ಉರುಳಂದೆ ರಪ್ಪಕ್ಕದಾಗಿದೆ ಕೌಶಿಕ್ ಏನ್ ಬೇರೆ ಬುದಾರ ಮುಡಿ ಹಾಕಿನಾರು ಬೇರೆ ಬುದಾರ ಕೌಶಿಕ್ ಸೂಪರ್ ಮಗ ಆ ಎಂಕಲು ಈ ತರ ಮುಡಿ ಹಾಕಿದ್ರೆ ಏನೇ ಅತ್ಯಂತ ನೀಟಾಗಿ ಕೌಶಿಕ್ ಇದೇ ಸ್ವಲ್ಪ ಸಂದಾಯ ಪಕ್ಕ ಪೆಟ್ರೋಮ್ಯಾಕ್ಸ್ ನಮ್ಮ ಚೇತನ್ ಸರ್ ನಮ್ಮ ಪಿಲಿ ಫೋನ್ ಎದುರು ಪೆಟ್ರೋಮ್ಯಾಕ್ಸ್ ಓದುತ್ತೆ ಪೆಟ್ರೋಮ್ಯಾಕ್ಸ್ ಪತ್ತೊಂದು ಮಂಡ್ಯ ತುಂಬ ಓದುತ್ತೆ ಆಯ್ಕೆ ಮೆಂಟಲ್ ಇರ್ತದೆ ಮೆಂಟಲ್ ಬಂದು ವಿளையாடுறது ಮೆಂಟಲ್ ಬರ್ತದೆ ಮೆಂಟಲ್ ಮಾಡ್ಲೊಂದು ಆಯ್ಕೆ ಚಿಮಿಂದನ್ನ ಪಾರ್ದು ಆಯ್ಕೆ ಗಾಲಿದಿದ್ದೆ ಅವಳು ಅಪ್ಪ ಮೆಂಟಲ್ ಗೊತ್ತು ಆಂಡ ಇಂತ ಏದು ಮೊದಲಾಗ್ತದೆ ಬಂಡ ಚಿಮಿಂದನ್ನೆಲ್ಲ ಪಾರ್ದು ಗಾಲಿಯಲ್ಲಿ ನಿಂತಿರ್ತೀರಿ ಉಳಿಯಾಡ್ದು ಎಲ್ಲಿ ಪೊರ್ಕು ಪಾರ್ದು ಗ್ಯಾಸ್ ಲೈಟ್ ಗೊತ್ತಬೇಕು ಬೊಕೊಂಜಿ ಪೇಜ್ ಅವರು ಸರ್ ಕರಿನ ವರ್ಷ ಪಿಲಿ ಬರ್ಬಾಡು ಕೌಶಿಕ್ ಆರ್ ಮುಡಿ ಹಾಕದು ಕೂಲಿ ಪೋತುಂಡಿ ಕರ್ನ ಅದೇ ಇಂಚಿನ ಬಾರಿ ಪೊರ್ಲುದ ಪೆಟ್ರೋಮ್ಯಾಕ್ಸ್ ಬಾರಾಟ ತಾಸೆ ದೋಲು ಜಂಡ ಮೆರವಣಿಗೆ ಲಟ್ಟೆ ದುಬ್ಬು ಪೂರ ವೆಚ್ಚತನಿಗೆ ಉಜ್ಜೆರ್ಲು ಹೋಗುತ್ತೆ ಉಜ್ಜೆರ್ಲು ಅಡ್ಡ ಲೆಂಕಿರಿಯ ಬೆದುರ ಕಟ್ಟದು ಐಟಿ ತಂದುತ್ತೀರಿ ಇಂಥ ಲಟ್ಟದ ಸ್ವರೂಪ ಬದಲಾಗ್ತದೆ ಅಡ್ಡ ಬಾರಿ ಪೊರ್ಲುದ ಅವಿಗೆ ಟ್ರಕ್ಕಿನ ರೂಪ ಕಾಣ್ತದೆ ಬಾರಿ ಸೋಕುಡು ತುಂಬಿದ್ದಾರೆ ಐಕ್ ಮಾಡಿ ನಿಂತ ಸ್ವಲ್ಪ ಸಂತ ಮಾಡ್ಪ ಕಿನ್ನಿ ಪಿಲಿ ಅಲ್ಲ ಚೂರು ಎದ್ದು ಬರ ಅಣ್ಣ ಪ್ರತಿ ಚೂರು ಕಾರ್ ಬರಕಾಗ್ತದೆ ನಾನು ಬಿಟ್ಟು ಮಾಡಿ ಅದೇ ಬೇಕು కిన్ని పిలి లోకేష్ గంజి జోరైన తాటి ಎಟ್ಟೆ ಚಾತುರ್ಪದ ಬಾಲ ತುಂಬದ ಮಟ್ಟಡೆ ನಂದಿ ಗುಡ್ಡೆ ಮಲ್ಲ ಪಿಲಿಯಾಪಿನ ಪೂರ ಯೋಗ ಭಾಗ್ಯ ದೇವರಿಗೆ ಕೊರಳದ ಬಂದು ಇಡೀ ಟೀಮು ಅದು ಒಟ್ಟಿಗೆ ವಿಶೇಷ ಅಭಿನಂದನೆ ತಾಸದ ಪಿರೋರ್ದು ಅದ್ಭುತ ಬಾರಿ ಸೋಪಡು ಇಡೀ ಅಕ್ಕಿನಲ್ಲಿ ತಾಸದಕ್ಕಲ್ಲ ಸೌರಲ್ಲ ಕೇಂದ್ರಕ್ಕೆ ಬರ್ತದೆ ಆ ನಮ್ಮನೆ ಕೊಟ್ಟು ಕೊಪ್ಪು ಮಾಡ್ತಾರೆ ಬೆಕ್ಕಕ್ಕೆ ಚಂದ ದುಡ್ಡು ಆಗಿರ್ತಾರೆ ಅಕ್ಕಿನ ಸ್ವಲ್ಪ
ಮುಲ್ಪ ಚಿಂದಿ ಚಿತ್ರಾನ್ನ ಅಲ್ಪ ಮೊಸರನ್ನ. ಎಸ್ ಬೊಕರ ಟೀಮದ ಮಾತ ಸಪೋರ್ಟ್ ನಕ್ಲೆಸ್ ಸೊಲ್ಮೆ ಸಂದಾಯ ಮಲ್ತೊಂದು ಕೆ ಪೇಜಾವರ್ ಸರ್ ಬಾರಿ ಪೊರ್ಲುದ ಪಾತ್ರ ಬಂದಿರಿ. ನನ್ನ ತುಂಬುಗು ನಮ್ಮ ವೆಂಕಟೇಶ್ ಭಟ್ ಹಳೆ ಅಂಗಡಿ ಸರ್. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಸುರುಕಾದ ಅಭಿಮಾನಿಗಳಿಗೆ ಎಂದಲು ಥ್ಯಾಂಕ್ಸ್ ಬರ್ಬಾರ್ದು. ಅಭಿಮಾನಿಗಳೇ ದೇವರೊಂದು ಅಭಿಮಾನಿ ದೇವರೊಂದು ಅಗ್ಲೆಗೆ ನಮ್ಮ ಥ್ಯಾಂಕ್ಸ್ ಕೊಡೋಣ ಅಗ್ಲೆದವರೇ ನಿಮಗೆ ನಲ್ತಿನ ಅಂದು ಆತ್ಮ ಕೊರ್ಲೋಟ್ ನಿಮಗೆ ಸಪೋರ್ಟ್ ಕೊರಂತೇವೆ ವಾಟಿನಲ್ಲ ಈ ನಮ್ಮನೆ ಸಪೋರ್ಟ್ ಇರ್ತೀವಿ ಇದೊಂದು ಬೇಜಾರು ಭಾರಿ ಸಪೋರ್ಟ್ ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಪಡೆದು ಸಂಸ್ಕೃತ ಶ್ಲೋಕಂಡು ವಾ ಬೇಲಿಟ್ಲ ಒಂದು ಶ್ರದ್ಧೆ ನಮ್ಮ ಮಂತ್ರ ನಂಡ 5 ದೇವರನ್ನು ದಯ ಬರ್ಕೊಂಡಿಗೆ ಜ್ಞಾನ ತಿಳ್ಕೊಂಡಿಗೆ ಜ್ಞಾನ ಬರ್ಪಿನ ಮಲ್ಲ ಸಂಪತ್ತಿಗೆ ಜ್ಞಾನದ ಸಂಪತ್ತು ಎದುರು ನಂಗೆ ವಾ ಸಂಪತ್ತರ ಲೆಕ್ಕ ಎಂದು ಈ ಕಲಾವಿದರೇನು ಒರಿಯೊರಿಯ ತೂನಗಲ ಪಿಲಿತ ಬಗ್ಗೆ ಬಕ್ಕ ಬಂಡೆ ಪಿಲಿ ಬಂಡ ಏನ್ ಚಪ್ಪಡೊಂದು ಬೇಜಾರು ತರ ಬಂಡೇರಿ ಪಿಲಿ ಬಂಡ ದೇಹ ದಾರ್ಢ್ಯತೆ ಪಿಲಿತ ದೇಹ ದಾರ್ಢ್ಯತೆ ಹೆಚ್ಚಕೊಂಡು ಅಂಚನೆ ನಿಗಲ್ಲ ಪಿಲಿತ ಬೇಷಪಾಡ್ನಾಗಲ್ಲ ಪಿಲಿ ಪ್ರತಿಯೊರಿಯನಲ್ಲ ದೇಹ ದಾರ್ಢ್ಯತೆ ಅಂಚನೆ ಉಂಟು ಅವು ಒರಿಯೊರಿಯನಲ್ಲ ಪ್ರತಿ ಒರಿಯನಲ್ಲ ಎಲ್ಲೇ ಪಿಲಿ ನನಗೆ ಬಿಡುಂಡ ಆರಿ ಬುರ್ಲದ ಜವಣೆದು ಭಾರಿ ಸೋಕಾಗ್ತದೆ. ನನ್ನ ಮೆರವಣಿಗೆ ಬರ್ಪಿನ ಎಂಟ್ರಿ ಬಂದ ಎದುರುಡು ಗುರ್ಕಾರ್ನಾಗಲು ಮುಂಡಾಸ್ಕಟ್ಟದ ಭಾರಿ ಪಿರಾಕದ ಒಂದು ಸಾಂಪ್ರದಾಯಿಕತೆ ಬಣ್ಣದಾದ ಪಂಪಿನ ನಿಗಲು ಈ ತಂಡ ಭಾರಿ ಪುರ್ನುಡು ತೋಜಾದರೆ ಗ್ಯಾಸ್ ಪೈಪ್ ಬರ್ತೀನಿ ಭಾರತ 5 ಅವಳು ಡೋಲು ದಾಸೆ ಟ್ರಂಪೆಟ್ ಆಗಲು 5 ಅವಳು ಪಿಲಿಕುಲು ಆ ಮರಿ ಪಿಲೆ ಜಂಡ ಬೀಜ ಬರ್ತೀನಿ ಬ್ಲ್ಯಾಕ್ ಟೈಗರ್ ಮಂಡದಿ ಒಂದು ಮಂಡದಿ ಜಂಡೆ ಬೀಜ ಅವನ ಬಾಕಿದ ಪೂರ ಮಂಡದಿ ಜಂಡೆ ಬೀಜ ಅವನು ಬರ್ಪಿನ ಟ್ಯಾಬ್ಲೆಟು ಮೂಜಿ ಪಿಲಿಕುಲು ಜಂಡೆ ಬೀಜ ಅವನು ಬರ್ಪಿನ ಒಂದು ಮಾತ ವೇದಿಕೆಗೆ ಎಂಟ್ರಿ ಕೊರ್ಪಿನ ಸುರೂತ ಆ ಜಂಡೆ ಬೀಜ ಅವನ ಸುರೂತ ವ್ಯೂಸ್ ಉಂಟಂತೆ ಅವು ಸೂಪರ್ ಆ ಜಂಡೆ ಅಂಚೆ ಬೀಜ ಪಾರ್ ಮಾಡ್ಕೊಂಡು ಉಂಟು ತುಂಬ ಭಾರಿ ಸೂಪರ್ ಅದು ಬಣ್ಣಗಾರಿಕೆ ಭಾರಿ ಬುರ್ಲಾತು ಧರಣಿ ಮಂಡಲ ಅಪ್ಪೆ ಪಿಲಿ ಮರಿ ಪಿಲಿತ ಒಂದು ಅಭಿನಯ ಭಾರಿ ಬುರ್ಲಾತ ಅಪ್ಪೆ ಪಿಲಿ ಭಾರಿ ಸೋಕು ಬಂದಿದೆ ದಯ ಬಣ್ಣ ಆರು ಭಾರಿ ಇಂಟ್ರೆಸ್ಟ್ ಭಾರಿ ಇನ್ವಾಲ್ವಿಂಗ್ ಆಯ್ತು ಅಪ್ಪೆ ಪಿಲಿ ತಾಸು ಒಂದಾಗು ಟ್ರಂಪೆಲ್ ತಗೊಂಡು ಸೂಪರ್ ದಾದ ಬಂದಿದ್ದೀರಿ ಆ ಪುಟ್ಟದ ಆ ಬೀಚ್ ಬರೋದಿತ್ತು ಇದಕ್ಕಲ್ಲ ಕುಣಿತಾ ಇರ್ತದೆ ಅದ್ರಾಗ ಪೌಲ ಕುಣಿತ ಮರಿ ಪಿಲಿ ಮಂಡದಿ ಇದು ಸುರೂತ್ ಒಂಜಿ ನಲಿತಂಡ ಅವು ಭಾರಿ ಸೋಗುದ ಒಂಜಿ ಪೌಲ ಮರಿ ಪಿಲಿ ಎಲ್ಲೇ ಪಿಲಿ ಮಂಡದಿ ಇದು ನಲಿಪುಣ ಭಾರಿ ಖುಷಿ ಆಗ್ಬೋದು ಎಲ್ಲೇ ಪಿಲಿ ಕಾಲಿ ನಲಿಪುಣದ ಖುಷಿ ಆಗ್ಬೋದು ಮಂಡದಿ ಇದು ನಲಿಪುಣ ಬಂದಂಡ ಅವಳ ಹೆಜ್ಜೆಗಾರಿಕೆ ಭಾರಿ ಕರೆಕ್ಟ್ ಆಗ್ತದೆ ಅದೇ ತಪ್ಪಂದಿನ ಒಂಜಿ ಪೌಲಡು ನಲ್ದು ಬಣ್ಣ ನಿಗಲ ತಂಡದ ಮರಿ ಪಿಲಿ ರಡ್ 4 ಜನ ಬ್ಲ್ಯಾಕ್ ಟೈಗರ್ ನಲಿಕೆ ಪೂರ ಸೂಪರ್ ಅರ್ಥ ಮುಡಿ ಭಾರಿ ಸೂಪರ್ ಆತುಂಡು ಭಾರಿ ಲಾಯ್ಕರು ಮಾಡ್ತಾರೆ ಅರ್ಥ ಮುಡಿ ಹಾಕಿ ಲೆಕ್ಕನೆ ದುಂಬು 7 ಹಾಕಿ ಲೆಕ್ಕನೆ ಒಂಜಿ 7 ಹಾಕಿನ ಸೆಲ್ಫ್ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಮಾಡ್ತಾರೆ ಆ ಖುಷಿ ಆಗಿ ನಾನು ಹಾಕಿ ಒಂದು ಬಣ್ಣದ ಒಂಜಿ ನಲ್ಕಿನ ಆ ಸ್ಟೆಪ್ ಉಂಡತ್ತೆ ಅವು ಭಾರಿ ಸೂಪರ್ ಅರ್ಥ ಮುಡಿ ಹಾಕಿ ಲೆಕ್ಕನೆ ಭಾರಿ ಹೋಗುತ್ತಂಡೆ ಪಿರಾಮಿಡ್ ಮಿತ್ತೊಂದು ಮರಿಪಿಲಿ ಜಂಡವೇ ಒಂದು ಬೀಜವನ್ನು ಭಾರಿ ಬರ್ಲಿತ್ತಂಡೆ ಭಾರಿ ಇಟ್ಟ ಆತಂಡೆ ಎಟ್ಟ ಎನರ್ಜೆಟಿಕ್ ಆಗಿ 20 ನಿಮಿಷ ಭಾರಿ ಫುಲ್ಲಾಗಿ ಮಾಡ್ತಾರೆ ಕಡೆಗೆ ಮುಕ್ತಾಯ ಸೂಪರ್ ಆತ ಮುಕ್ತಾಯ ಆ ವ್ಯೂಸ್ ಪೂರ ಒಳ್ಳೆಯದು ತೂವಲ್ಲಿ ನನ್ನ ವೀಡಿಯೋಡು ಮುಕ್ತಾಯ ಭಾರಿ ಬರ್ಲಾತಂಡೆ ಪರ್ಪದ ಪಿಲಿತ ಕುಣಿಕೆ ಪೌಲ ಕುಣಿಕೆ ಭಾರಿ ಬರ್ಲಾತಂಡೆ ಟೋಟಲಿ ನೋಡ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬು ಹುಟ್ಟಿದಾಗೆಲ್ಲ ಸಾಂಪ್ರದಾಯಿಕ ಶೈಲಿದ ಒಂದು ಪಿಲಿತ ಕುಣಿತ ಈ ವೇದಿಕೆ ಬಾರಿ ಕೊಲ್ಲುಡು ಮೂಡುದು ಬಂದ್ರೆ ಯಾರು ಭಯ ಎಸ್ ಥ್ಯಾಂಕ್ ಯು ಚೇತನ್ ಸರ್ ಒಂದೇ ನಿಮಿಷ ಭಟ್ರು ಒಂಜಿ ಆ ಮುಡಿತ ಬಗ್ಗೆ ಬಂಡೇನೆ 7 ಕುರಿ 7 ಹಾಕೋದಿದ್ರೆ ಆ ಕಾಲಗಳು 7 ಚಾಲೆಂಜ್ ಆಗಿ ಆದ್ರೆ ಕುರಿನ ಹಾಕುವೇನ ಅದು 7 ಹಾಕುವೇನ ಅಂತ ಪೈಪಿನೇ ಒಂದು ಕಲ ಬಾಡುವೇರಿ ಆ ಕಲದ ಮಲ್ಲ ಒಂಜಿ ಗೂಟ ಊರುವೆ ಒಂದು 7 ಎನ್ಮಪೇಟೆ ಹತ್ತಿರದ ಗೂಂಟ ಆ ಗೂಂಟಗೆ ದಾದ ಮಾಡ್ಬಾರ್ದಿಲ್ಲ ಅಲ್ಪ 7 ಹಾಕ್ಯಾರನ ಕುರಿ ಹಾಕ್ಯಾರನ ತಯಾರು ಮಾಡ್ತೀರಿ ಯಾಕಂದ್ರೆ ಕೆಲವರಿಗೆ ಗೊತ್ತು ಜೈತ ಬಗ್ಗೆ ಆಯ ಚಾಲೆಂಜ್ ತೆಗೆದೇನ ಆಯ ಒಂದು ವೇಳೆ ಕುರಿ ಹಾಕಿದ್ದೆ ಅಂದಾಗ
ಆಯ ಒಂಜಿ ವೇಳೆ ಏಳು ಹಾಕಿದೆ ಅಂದಲ್ಲ ಆಯ ಕಾಚ ಜಾರದ ಆ ತೂಟಡ ತಿಕ್ಕದು ಬೋಡು ಒಂದು ಅಪಘಾತ ಸಂಪ್ರದಾಯ ಐದು ಪಕ್ಕ ಏಳು ಪೋಣು ಕುರಿ ಪೋಣು ಇಂಟನಕ್ಕೆ ಮುಡಿ ಸಲ್ಲಿಸಾದ್ರು ಅಂಡ ಆ ದುಂಬದ ಸಂಪ್ರದಾಯ ಬಲಿಷ್ಠ ಆದ ಬಂದು ನಮ್ಮ ಮಾತೆಲ್ಲ ದುಂಬ ಇತ್ತೆಲ್ಲ ತೆರೆಯೋ ನೋಡಿ. ಎಸ್, ಥ್ಯಾಂಕ್ ಯು. ಸೊ ನಮ್ಮ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡದಕ್ಕಲು ಅಣ್ಣ ಪುದರಿಂಚ ಮರಿ ಬಿಲ್ಲಿದ್ದ ಪುದರ್ 8ನೇ ಕ್ಲಾಸ್ ಲುಕೇಶ್ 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 LUKESH 4ನೇ ಕ್ಲಾಸ್ ಬ್ಲಾಕ್ ಟೈಗರ್ ಇದೆ ಪುದರ್ ಪ್ರಜ್ವಲ್ ಪ್ರಜ್ವಲ್ ಉರಿಯಾತನ ವಿಷಯ ಕೆಕೆ ಬೇಜಾರು ಬಂದೇವೆ ಏಕೆಲ್ಲ ಟೀಮುಡು ತೀರ್ಪುಗಾರರ ನಕಲು 4 ಜನ ಎದುರುಡುಲ್ಲ ರದ್ದು ತೀರ್ಪುಗಾರರ ನಕಲು ಥರ್ಡ್ ಅಂಪೈರ್ ಆದ ಸ್ಟೇಜ್ ಇದ್ದ ಪಿರೌಡು ಅಕಲೆ ಪ್ರತ್ಯೇಕ ವ್ಯವಸ್ಥೆ ಮಾಡಿದ್ರೆ ಟಿವಿ ತೂ ಒಂದು ನವೀನ್ ಮಾಸ್ಟರ್ಲ ಬಜಿಲ ಕೇರಿ ಕಮಲಾಕ್ಷರ್ಲ ಅಕಲ ಅವ್ರು ತೀರ್ಪು ಕೊಡೋದು ವಾನಮ್ನೇಡು ಮುಡಿ ಹಾಕಿಯರು ವಾನಮ್ನೇಡು ಮುಡಿ ಹಾಕೋಡು ನೀನು ಪೂರ ಇದಮಿತ್ತಂ ಇಂಚೆನೇ ಪಂಡದೆ ಪಂಪಿನ ಒಂಜಿ ಚಾತುರ್ಪು ಅನುಭವ ಉಪ್ಪುನ ಹಿರಿಯರು ಬಜಿಲಕೇರಿ ಕಮಲಾಕ್ಷರು ಇತ್ತೆ ಮೂಲ ಎದುರುಡು ತೋದೊಂದಿದ್ದೇರು ಅಂಡ ಆರು ಗುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬಡ್ ಆರಂಭದ ದಿನದೇ ಮಾರ್ಗದರ್ಶಕರಾದ ನಮ್ಮ ತೀರ್ಪುಗಾರನ ಒಳಗಡೆ ಹಿರಿಯರಾದ ಆರುಗಳು ಒಂದು ಪ್ರೇಕ್ಷಕರನ್ನ ಎಸ್, ಬಹುಶಃ ನವನೀತನ್ನೇ ಪಂಡಿಲಕ್ಕನೆ ನಮ್ಮ ಕ್ರಿಕೆಟೆಡ್ ಇಂಟರ್ನ್ಯಾಷನಲ್ ಸ್ಟ್ಯಾಂಡರ್ಡ್ಸ್ ಥರ್ಡ್ ಅಂಪೈರ್ ಮಾತ ತೋತ ಆಂಡ ನಮ್ಮ ಊರುದ ಪಿಲಿ ನಲಿಕೆಡ್ಲ ಥರ್ಡ್ ಅಂಪೈರ್ ಪಂಪಿನ ಒಂಜಿ ಸಿಸ್ಟಮ್ ಓಲಾಂಡ್ಲ ಉಂಡು ಪಂಡಾಂಡ ಅವು ನಮ್ಮ ಕುಡ್ಲದ ಪಿಲಿ ಪರ್ಬಡ್ ಉಂಡು ಪಂಡದ ನಮ್ಮ ಮಾತ ಪೆರ್ಮೇಡ್ ಪನ್ನಲಿ ಅಂಚಾದಿನಿ ನಮ್ಮ ತುಳುನಾಡದ ಕಲೆ ಅಂಡಲ ಇಂಟರ್ನ್ಯಾಷನಲ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಅಂಪೈರ್ ದ ಮೂಲಕ ಒಂಜಿ ಜಡ್ಜ್ಮೆಂಟ್ ಕೊರ್ಪಿನಂಚಿನ ಬೇಲೆ ಒಂದುಂಡು ಐಕೋಸ್ಕರ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಒಂಜಿ ವೇದಿಕೆದ ಮೂಲಕ ಧನ್ಯವಾದ ಪನ್ನೊಂದು ಮುಲ್ಪ ನಂದಿಗುಡ್ಡೆ ಟೀಮ್ಗೆ ಸಪೋರ್ಟರ್ಸ್ ನಕುಲು ಎಡ್ಡೆ ತಾಟಿ ಬೊಟ್ಟಿಯರು ಅಕುಲು ಒಂಜಿ ಟೀಮುದ ಸಪೋರ್ಟರ್ಸ್ ನಕುಲು ಅಂಡ ನಿಕ್ಕುಲು ಮಾತ ಟೀಮುದ ಸಪೋರ್ಟರ್ಸ್ ನಕುಲು ಅಂಚಾದ ನಿಕ್ಕುಲು ಅವರ ನಮ್ಮ ನಂದಿಗುಡ್ಡೆ ಟೀಮ್ಗೆ ನಿಕ್ಕಲ ಸಪೋರ್ಟ್ ದ ಕೈ ತಾಟಿ ಕೊರಿಯರಂಡ ಬಾರಿ ಪೊರ್ಲಾಪುಂಡು ದಯಪಂಡ ಅಕುಲು ಕೊರ್ನ ಪೊರ್ಲ ಪಾತ್ರದ ಒಟ್ಟಿಗೆ ನಿಕ್ಕಲ್ನ ತಾಟಿದ ಮಾನಾದಿಗೆ ಅವು ಬಾರಿ ಮಲ್ಲವು ಐಕೋಸ್ಕರ ನಿಕ್ಲಿಗ್ಲ ಧನ್ಯವಾದ ಪನ್ನೊಂದು ಪಿಲಿಪರ್ಬ ಸೀಸನ್ 4 ಈ ಒಂಜಿ ವೇದಿಕೆಡು ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಟೀಮ್ನು ಮಾನಾದಿಗೆ ಮಲ್ಪೆರೆ ಈ ಕಾರ್ಯಕ್ರಮದ ವೇದಿಕೆಗೆ ಬಿರುವೇರು ಕುಡ್ಲ ಈ ಒಂಜಿ ಸಂಘಟನೆದ ಸ್ಥಾಪಕಾಧ್ಯಕ್ಷರ ನೆಚ್ಚಿನ ಉದಯ್ ಪೂಜಾರಿ ಮೆರೆನ್ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ತೊಂದಿಲ್ಲ ಅಂಚನೆ ಗಿರೀಶ್ ಉಪ್ಪಾರ್, ಸಚಿನ್ ಟ್ರೇಡಿಂಗ್ ಸಚಿನ್, ಕುಮಾರ್ ಆಳ್ವಾ, ಗೋಪಾಲ್ ಶೆಟ್ಟಿ ಬ್ಯಾಡ್ಮಿಂಟನ್ ಅಸೋಸಿಯೇಷನ್, ಸಂತೋಷ್ ಶೆಟ್ಟಿ, ಆತ್ಮಶಕ್ತಿ, ಚಿತ್ತರಂಜನ್ ಬೋಳಾರ್, ಟೋನಿ ಅಂಡ್ ಗೈದಾ, ಶ್ರೀಯುತ ಶರತ್, ಸುನಿಲ್ ಬಾಳಿಗ, ರಾಘವೇಂದ್ರ ಹೊಳ್ಳ ಮಕ್ಕಳೇನು ಮಾತೆರೆಲ್ಲ ಕುಡ್ಲ ಪಿಲಿ ಪರ್ಬದ ನೇತೃತ್ವನ ವಹಿಸೊಂದಿನ ನಮ್ಮ ಮಾತೆರ್ನಲ್ಲ ಪೆರ್ಮೆದ ಶಾಸಕರ ನೆಂಚಿನ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಆಯ್ತಾ. ಒಟ್ಟಿಗೆ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಮಾತೆರ್ಲ ಮಿತ್ತ ಚಾವಡಿಗ ಬೋರ್ಡ್ ಪಂದ್ಯಂಕಲು ಭಿನ್ನಯ ಮಲ್ತಂದುಲ್ಲ. ಸೊ ನಮ್ಮ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ತಂಡನ ಮಾನಾದಿಗೆ ಮಲ್ಪನ ಜನಪಡ್ತು. ಬೇಮಲ್ತದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ಟಿ, ಅಧ್ಯಕ್ಷರ ನೆಂಚಿನ ದಿವಾಕರ್ ಪಾಂಡೇಶ್ವರ, ಕಾರ್ಯದರ್ಶಿ ಚೇತನ್ ಕಾಮತ್, ನಮ್ಮ ಮಾತ ಬಿನ್ನೆರೆಲ್ಲ ಮಿತ್ತ ಚಾವಡಿಗ ಲೆತ್ತೊಂದು ಬರಡು ಮಾಜಿ ಸಂಸದರು ಬಿಜೆಪಿದ ಮಾಜಿ ರಾಜ್ಯಾಧ್ಯಕ್ಷರ ನೆಂಚಿನ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವಡು ನಡತೊಂದಿಪ್ಪನ ಪಿಲಿ ಪರ್ಬ ಸೀಸನ್ 4 ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ತುಳುನಾಡದ ಪೆರ್ಮೆದ ನಟೆ ರೂಪೇಶ್ ಶೆಟ್ರನ್, ಬಿಗ್ ಬಾಸ್ ದ ವಿನ್ನರ್ ರೂಪೇಶ್ ಶೆಟ್ರನ್ ನಿಖಲ್ನ ಮಾತನ್ನೆಲ್ಲ ತಾಟಿದ ಮೂಲಕ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡೆ ಎತ್ಕೊಂಡಲ್ಲ ಆಯ್ತಾ. ಒಟ್ಟಿಗೆ ಶರಣ್ ಚಿಲಿಂಬೆ ವೇದಿಕೆ ಬೋರ್ಡ್ ಬಂಡೆಗಳು ಭಿನ್ನಯ ಮಲ್ತೊಂದಿಲ್ಲ. ಜೈ ಸಿನಿಮಾ ನವೆಂಬರ್ 14 ರಿಲೀಸ್ ಆಯಿರುಂಡು. ಸೊ ರೂಪೇಶ್ ಶೆಟ್ರನ್ನ ಒಟ್ಟಿಗೆ ಅರ್ನ ಟೀಮ್ ದಕ್ಕಲು ವೇದಿಕೆಗೆ ಬರಡು ಶರಣ್ ಚಿಲಿಂಬೆ and
ಅನ್ವಿತಾ ಆಚಾರ್ಯ ಮೇರೆಲ್ಲ ನಮ್ಮ ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡುತ್ತಂದಿಲ್ಲ ಮಿತ್ತ ಚಾವಡಿಗೆ ಬರೋದಿಪ್ಪನ ನಮ್ಮ ಮಾತ ಮಲ್ಲ ಬಿನ್ನೇರಿಗೆ ಕುಲ್ದಿನ ಬಿನ್ನೇರ್ ನಕಲು ಒಂಜಿ ತಾಟಿ ಕೊರೆದು ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ಕೊಂಡು ಬಂದ ಭಿನ್ನಾಯ ಮಲ್ತಂದಿಲ್ಲ. ಆಯ್ತಾ ಒಟ್ಟಿಗೆ ಈ ಕಾರ್ಯಕ್ರಮದ ವೇದಿಕೆಗೆ ಕೋಡೆ ಮಂಜೇಶ್ವರ ಪಿಲಿಗೊಬ್ಬು ಪಂಪಿನ ಪೊರ್ಲುದ ಒಂಜಿ ಪಿಲಿತ ಕೂಟನ್ ಆಯೋಜನೆ ಮಲ್ದಿನಾರು ಅಸ್ರ ಪ್ರೊಡಕ್ಷನ್ಸ್ ದ ಲಂಚ್ ಲಾಲ್ ಮೇರೆಗ್ಲ ನಿಖಲ ಮಾತ್ರ ಒಂಜಿ ಮಲ್ಲ ತಾಡಿ ದೊಟ್ಟದು ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡು ಸ್ವಾಗತ ಮಲ್ತಂದಿಲ್ಲ. ತುಳುನಾಡು ಅಂಚನೆ ನಮ್ಮ ಮಾತನ್ನೆಲ್ಲ ಪೆರ್ಮೆದ ನಟೆ ಸ್ವರಾಜ್ ಶೆಟ್ರ್ ಕಾರ್ಯಕ್ರಮದ ವೇದಿಕೆಗೆ ಬರ್ಡು ಬಂದಂಕಲು ಬೆನ್ನಾಯಿ ಮಲ್ತಂದಿಲ್ಲ. ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ಈ ಕಾರ್ಯಕ್ರಮದ ವೇದಿಕೆಗೆ ಗುಳಿಗನ ಪಾತ್ರದ ಮೂಲಕ ನಮ್ಮ ಉಡಲ್ಗೆಂದಿನಾರು ಆ ಹಿಡಿದು ಬೊಕ್ಕ ಸಿನಿಮಾಡ್ಲ ನಟನೆ ಮಲ್ತದ ನಮ್ಮ ಮಾತನ್ನೆಲ್ಲ ಉಡಲ್ಗೆಂದಿನ ನಮ್ಮ ತುಳುನಾಡದ ಪೆರ್ಮೆದ ನಟೆ ಸ್ವರಾಜ್ ಶೆಟ್ರಿಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡೆ ಎತ್ಕೊಂಡಿಲ್ಲ. ಅಂಡ್ ನಮ್ಮ ಬಿಗ್ ಬಾಸ್ ರೂಪೇಶ್ ಶೆಟ್ರಿಗೆ ನಿಖಲ ಒಂಜಿ ತಾಟಿದ ಸ್ವಾಗತ. 14 ತಾರೀಕಿಗೆ ಜೈ ಸಿನಿಮಾ ರಿಲೀಸ್ ಆವೊಂದುಂಡು ಬಹುಶಃ ತುಳುಟು ಸುರೂತ ಸರ್ತಿ ಸುನಿಲ್ ಶೆಟ್ರ್ ₹1 ಕಾಸು ದೆತನೊಂದೆ ತುಳು ಭಾಷೆದ ಮಿತ್ ಅಭಿಮಾನದಿದ್ ಆ ಒಂಜಿ ಪಿಕ್ಚರ್ ಆಕ್ಟ್ ಮಲ್ತೊಂದುಲ್ಲೇರು ಅರೇನು ಕನಪುನಂಚಿನ ಬೇಲೆನು ರೂಪೇಶ್ ಶೆಟ್ರ್ ಮಲ್ದೇರು ಅಂಚಾದಾರೆ ಗೊಂಜಿ ತಾಟಿದ ಮೂಲಕ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಒಂಜಾತ ದಿನ ತುಂಬು ಕಿನ್ನಿ ಪಿಲಿಕ್ಲೆನ ಪೊರ್ಲುಲೆನ್ ತೂತ ಗೋಕರ್ಣನಾಥ ಕ್ಷೇತ್ರದ ನಡತಿನಂಚಿನ ಕಿನ್ನಿ ಪಿಲಿಕಲ್ನ ಆ ಒಂಜಿ ಪೊರ್ಲು ದಯಪಂಡ ನಮಕ್ ನಮ್ಮ ಎಲ್ಲಿಯ ಜೋಕ್ಲಿಗೆ ವೇಷ ಪಾಡ್ದಾಕ್ಲೇನು ವೇದಿಕೆಡೆ ತೂಪಿನೇ ಪೊರ್ಲು ಬಹುಶಃ ಉದಯ್ ಅನ್ನಗೆ ನಿಖಲ ಒಂಜಿ ಜೋರಾಯಿನ ತಾಟಿ ಬರಡು ಆ ಒಂಜಿ ಕಾರ್ಯಕ್ರಮದ ಪಿರೌಡು ಆ ಒಂಜಿ ಆಯೋಜನೆದ ಪಿರೌಡು ಬಿರುವೆರು ಕುಡ್ಲ ಸಂಘಟನೆದ ಮೂಲಕ ಬಡವರಿಗೆ ಇಲ್ಲು ಕಡಿದು ಕೊರ್ಪಿನ ಬೇಲೆ ಆವಡು ಆರೋಗ್ಯದ ಸೇವೆ ಆವಡು ಇಂಚಿನ ಎಡ್ಡ ಬೇಲೆನ್ ಮಲ್ತು ನಿಪುಣ ಬಿರುವೆರು ಕುಡ್ಲ ಸಂಘಟನೆದ ಉದಯಣ್ಣಗ್ಲ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ. ಆಯ್ತಾ ಒಟ್ಟಿಗೆ ವೇದಿಕೆ ಪುನಃ ನಮ್ಮ ಮಾತ ಬೆನ್ನಿರೆಗ್ಲ ಎಂಕಲ ಪಿಲಿಪರ್ಬ ಸೀಸನ್ 4 ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡು ಎತ್ಕೊಂಡು ಯತ್ನಗಳು ದಯಮಲ್ತದ ಪೂರ ಪಿಲಿಕ್ಲೆಗ ಶಾಲು ಪಾಡೋಡು ಒಂದು ಕೇಳೊಂದಿಲ್ಲ. ವೇದಿಕೆ ಪುನಃ ನಮ್ಮ ಬೆನ್ನೇರು ಉದಯ್ ಪೂಜಾರಿ, ಗಿರೀಶ್ ಉಪ್ಪಾರ್, ಸಚಿನ್ ಟ್ರೇಡಿಂಗ್ ದ ಸಚಿನ್ ಕುಮಾರ್ ಆಳ್ವ, ಗೋಪಾಲ್ ಶೆಟ್ಟಿ, ಸಂತೋಷ್ ಶೆಟ್ಟಿ, ಅಂಚನೆ ಆತ್ಮಶಕ್ತಿದ ಚಿತ್ತರಂಜನ್ ಬೋಳಾರ್, ಟೋನಿ ಅಂಡ್ ಗೈದ ಶರತ್, ಸುನಿಲ್ ಬಾಳಿಗ, ರಾಘವೇಂದ್ರ ಹೊಳ್ಳ ಮಾತ ಬಿನ್ನೇರ್ ನಕಲು ಆಯ್ತಾ ಒಟ್ಟಿಗೆ ರೂಪೇಶ್ ಶೆಟ್ರ್, ಸ್ವರಾಜ್ ಶೆಟ್ರ್, ಅಂಚನೆ ನಮ್ಮ ಶರಣ್ ಚಿಲಿಂಬಿ ಮಾತೆರ್ಲ ಒಟ್ಟಾದ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆದ ತಿಲಿಕ್ಲೆಗೆ ಪಿಲಿಪರ್ಬಗ ಪಾಲು ಪಡೆಯನಕ್ಕೋಸ್ಕರ ಗೌರವ ಮನಾದಿಗೆ ಮಲ್ತೊಂದುಲ್ಲೇರು. ಈ ಸಂದರ್ಭಗಳು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರಾಯನಂಚಿನ ಗೌರವಾನ್ವಿತ ನಮ್ಮ ಮಾರ್ಗದರ್ಶಕರಾಯನಂಚಿನ PS ಪ್ರಕಾಶ್ ಉಪಸ್ಥಿತರಿದ್ದಾರೆ. ನಮ್ಮ ಸೇರಿನಂಚಿನ ಮಾತ ಬಂಧುನ ಪರವಾದ ಅವರಿಗೆ ಹೃತ್ಪೂರ್ವಕವಾಗಿನ ಸ್ವಾಗತ ಮತ್ತೊಂದಿಲ್ಲ. ಅದೇ ರೀತಿಯ ನಮ್ಮ ಭಾರತೀಯ ಜನತಾ ಪಾರ್ಟಿಯ ಜಿಲ್ಲೆಯ ಅಧ್ಯಕ್ಷರು ಗೌರವಾನ್ವಿತ ಸತೀಶ್ ಕುಂಪಲ್ ಅರೆಗ್ಲ ಹೃತ್ಪೂರ್ವಕವಾಗಿನ ಸ್ವಾಗತ ಮತ್ತೊಂದಿಲ್ಲ. ಜಾಗರಣ ವೇದಿಕೆದ ಪ್ರಮುಖರು
ಗೌರವಾನ್ವಿತ ವಕೀಲರಾಗಿನ ಹರಿಚಂದ್ರ ವೇದಿಕೆ ಉಪಸ್ಥಿತರಿದ್ದಾರೆ. ಅನೇಕಲ ಯಾನ ವಿಶೇಷವಾದ ಸ್ವಾಗತ ಮಂತ್ರಿಲ್ಲ. ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಪ್ರಮುಖರಾಗಿನ ಕೇಶವ್ ಬಂಗೇರರು ವೇದಿಕೆಯಲ್ಲಿ ಅನೇಕಲ ಯಾನ ರತ್ಪುರಕ್ಕೆ ನಿಂಚಿನ ಸ್ವಾಗತ ಮಂತ್ರಿಲ್ಲ. ಅವೇ ರೀತಿಯ ಉಪಸ್ಥಿತ ಮಾತಾ ಭಕ್ತರಿಗೆ ಆಶಿತ್ ನೋಂಡರು ವೇದಿಕೆಯಲ್ಲಿ ಅನೇಕಲ ಯಾನ ವಿಶೇಷವಾದ ಸ್ವಾಗತ ಮಂತ್ರಿಲ್ಲ. ಮೂಡದ ಅಧಿಕಾರಿಗಳ ಕಿರಣ್ ಕುಮಾರ್ ಅರೆಗಳ ಯಾನ ಸ್ವಾಗತ ಮಂತ್ರಿಲ್ಲ. ಕಾರ್ಪೊರೇಷನ್ ಟೌನ್ ಪ್ಲಾನಿಂಗ್ ಆಫೀಸರ್ ಏನಿನ ಗುರು ಅರೆಗಳ ಯಾನ ಸ್ವಾಗತ ಮಂತ್ರಿಲ್ಲ. ಮಂಗಳೂರದ ಟ್ರಾಫಿಕ್ ಎಸಿಪಿ ಮೇಡಮ್ ವೇದಿಕೆಯಲ್ಲಿ ಅರೆಗಳ ಯಾನ ವಿಶೇಷವಾದ ಸ್ವಾಗತ ಮಂತ್ರಿಲ್ಲ. ಎಸ್ ಸೊ ನಮ್ಮ ಮಿತ್ತ ಚಾವಡಿಡ್ ನಂದಿಗುಡ್ಡೆ ಟೀಮ್ ಬಾಬುಗುಡ್ಡೆ ದಕ್ಲೆಗೆ ಮಾನಾದಿಗಾಂಡ್ ರೂಪೇಶ್ ಅಣ್ಣ ಒಂಚೂರು ಎದುರು ಬಲ್ಲೆತ್ತೀರಿ ಆಯ್ತಾ. ಒಟ್ಟಿಗೆ ಹಂಗಲ್ಲ ಶರಣ್ ಚಿಲ್ಮಿ ಅಣ್ಣ ಇರ್ಲ ಬರೋಡು ನಿಕ್ಲಿ 2 ಜನ ಒಂಚೂರು ಎದುರು ಬತ್ತನ್ನ ಬಾರಿ ಪೊರ್ಲಾಪುಂಡು ಬಂದಲೆ ಅಂಜನೆ ಸ್ವರ ಶೆಟ್ರಲ ದಯಮಲ್ತದ ಎದುರು ಬರೋಡು 3 ಜನ ಅಂದು ಉದಯನ್ ಅತ್ತು ಇರಗೊಂಜಿ ಎಲ್ಲಿಯ ಬೇಲುಂಡು ಪನ್ಪನ. ಓಕೆ ಸೊ ಬಂದಲೆ ನಮ್ಮ ತುಳುನಾಡದ ಮೂಜಿ ಪೆರ್ಮೆದ ಕಲಾವಿದರನ್ನ ಕ್ಲುಲ್ಲೇರು ಸರ್ ಅರೆಗೆ ಪಾಡ್ನ ಬೊಕ್ಕ ನಲಿಪೆರೆ ಬಂಗಾಪುಂಡದಿ ಬೊಕ್ಕದೆ ಪೊಗದ. ಓಕೆ ಸೊ ಹಿಂಗೆಲ್ಲ ಗಿರಿಧರ್ ಶೆಟ್ರು ಸುರೂಕು ಅಕ್ಲಿಗೆ ಮಾನಾದಿಗೆ ಮಲ್ಪೇರು ಐಡ್ದು ಬೊಕ್ಕ ಹೆಂಗೆಲ್ಲ ಪಿಲಿ ಪರ್ಬದ ವೇದಿಕೆಡು ಒಂಜಿ ಬಾರಿ ಪೊರ್ಲುದ ಪಿಲಿ ನಲಿಕೆ ರೂಪೇಶ್ ಶೆಟ್ರು ಬೊಕ್ಕ ಶರಣ್ ಚಿಲಿಮ್ ಯಾರು ಬಾರಿ ಎಡ್ಡೆ ಡ್ಯಾನ್ಸರ್ ಅಂಚಾದಾರು ನಲಿಪೋಡೆ ಹಾಪುಂಡು ಬೊಕ್ಕ ಸ್ವರ ಶೆಟ್ರಲ್ಲ ನಲಿಪುವೇರೆ ಅಂಚಾದ 3 ಜನ ಸೇರಿದು ನಲಿಪೋಡು ಪಂಡ ಎನ್ನ ಒಂಜಿ ರಿಕ್ವೆಸ್ಟ್ ಉಂಡು ತಿನ್ಪಿನ ಉನ್ಪಿನ ಜೋಕುಲೆ ಮರ್ಲು ಪಿರಿ ಪಿರಿ ಪಾತರುನ ಪ್ರಾಯದ ಮರ್ಲು ಜವನಾದಿಗಡು ರೂಪದ ಮರ್ಲು ದುಡ್ಡು ಕಾಸ್ತ ಮಾಮಲ್ಲ ಮರ್ಲು ಅಂಡ ಎಂಕ್ಲೆಗೆ ಮೈಕ ಬತ್ತಿ ಬೊಕ್ಕ ಒಂಜಿ ಮರ್ಲು ನಿಖಿಲ್ಡ ತಾಟಿಕೇನು ಮರ್ಲು ಅಂಡ ಈ ತಾಟಿ ಎಂಕೋಸ್ಕರತ್ ನಮ್ಮ ವೇದಿಕೆ ಪುನಃ 3 ಜನ ಕಲಾವಿದರಿಗೋಸ್ಕರ ಅಕಲು ನಲಿಪೇರು ಐಡು ದುಂಬು ಎಲ್ಲಂಜಿ ಜೈ ರಿಲೀಸ್ ಆಯಿರುಂಡು ನಮ್ಮ ಕುಡ್ಲಡು ಸೇರ್ದಿನ ಅಕಲು ಮಾತೆರ್ಲ ಒರ ಜೈ ಅಂದು ಪಂಡರ್ಂಡ ಅರೆಗೆ ಸಪೋರ್ಟ್ ತಿಕ್ಕಂಡು ಬಂದ ಲೆಕ್ಕ. ಸೊ ಮಾತ ರೆಡಿ ಇಲ್ಲರ ಆರ್ ಯು ಆಲ್ ರೆಡಿ? ಒಂಜಿ 50% ರೆಡಿ ಇಲ್ಲ ಎಂಕ್ಲೆಗ್ 100% ರೆಡಿ ಅಂಡ ಬಾರಿ ಖುಷಿ ಆಪುಂಡು. ಆರ್ ಯು ಆಲ್ ರೆಡಿ? ಓಕೆ ಯಾನ್ 1 2 3 ಪನ್ಪೆ ನಿಕುಲು ಮಾತಿರ್ಲವರ ಜೈ ಅಂದು ಪನ್ನಡು ನಮ್ಮ ಕೇಂದ್ರ ಮೈದಾನಡು ಜನ ಸೇರ್ದಾರ ಪಣದು ಅಲ್ಪ ಜ್ಯೋತಿ ಬನ್ಸ್ ಹಾಸ್ಟೆಲ್ ಮುಟ ಗೊತ್ತಾವಡು. 3 2 1 here we go ಆನ್ ಜೈ ಬಾಡಿಯರು ನಾನು ಆ ಬರಡು ವಿಸಲ್ ತಾಟಿ ಬಾಬಾ ಓಕೆ ರೂಪೇಶ್ ಇತ್ತ ಬಲೆ ಇತ್ತ ಇರ್ ನಾವು ಡೈಲಾಗ್ ಉಂಟು ಅಣ್ಣ ನಕ್ಕಲೆ ಅಕ್ಕ ನಕ್ಕಲೆ ಅಜ್ಜಿ ನಕ್ಕಲೆ ಬರೀತಿಲ್ಲ ನಲ್ತದಾರಿಗೆ ಬಚ್ಚದಂಡು ಪಾಪ ಪಾತಿರ್ಪದಾದ ನಲಿಪದ ಬಂಗಾತು ಅಂದು ಆಂಡಲ ಆರು ಪನ್ಪೇರು ದಯಬಂಡ ಅವರನ್ನ ಸಿಗ್ನೇಚರ್ ಡೈಲಾಗ್. ಹಿಯರ್ ವಿ ಗೋ ರೂಪೇಶ್ ಶೆಟ್ಟಿ. ಅದು ಒಂಜಿ ಎಂಗಿ 20 ಸೆಕೆಂಡ್ ನಲ್ತದೆ ಪಾತಾರ ಒಂದಿಜ್ಜಿ ಆಗ್ಲಿ 25 ನಿಮಿಷ ನಲ್ತದೆ ಆತ ಎನರ್ಜೆಟಿಕ್ ಗುಲ್ಲೇರ್ ಬಣ್ಣ ಆಗ್ಲಿ ಒಂದು ಚಪ್ಪಾಳ ಕೊರಡೆ. ಓಕೆ ಎನ್ನ ಡೈಲಾಗ್ ಏತ್ ಮುಟ್ಟ ಪೋಪುಂಡು ಗೊತ್ತು ಜಾತ ದಮ್ಮುಂಡ ಅಂದ್ರೆ ತೂಕ ಅವೇ ಬೈದನಂಚಿನ ಮಾತ ಅಣ್ಣ ನಕ್ಲೆಗೆ ಅಕ್ಕ ನಕ್ಲೆಗೆ ಅಮ್ಮ ನಕ್ಲೆಗೆ ಆಂಟಿ ನಕ್ಲೆಗೆ ಅಂಕಲ್ ನಕ್ಲೆಗೆ ಅಜ್ಜ ನಕ್ಲೆಗೆ ಅಜ್ಜಿ ನಕ್ಲೆಗೆ ದೊಡಪ್ನಾಗ್ಲೆ ಚಿಕ್ಕಪ್ನಾಗ್ಲೆ ಮಲ್ಲಾಗ್ಲೆ ಎಲ್ಲಾಗ್ಲೆ ಇಲ್ಲಾಗ್ಲೆ ಬರುದಿಲ್ಲ ಮಾತೇನಾಗ್ಲ ಬೇರೆ ಗೊಡೌನು ಪಪ್ಪ ಎನ್ನ ಇತಿಹಾಸಡೆ ಫಸ್ಟ್ ಟೈಮ್ ಈ ಡೈಲಾಗ್ ಬಂದಾಗ ದಮ್ಮು ಕಮ್ಮಿ ಆಗಿ ನಂಗೆ ಅವು ಕ್ರೆಡಿಟ್ ಈರೆಗೆ ಥ್ಯಾಂಕ್ ಯು. ನಾನು ಜಾಸ್ತಿ ದಾಲ ಪಾತಿರುಜಿ ಅದು ಜಾಸ್ತಿ ಪಾತಿರುಜಿನ ಜಾಸ್ತಿ ಪಾತಿರೋ ನಮ್ಮ ಎಂಸಿನಾಗ್ಲಿ ಈ ಕಾರ್ಯಕ್ರಮ ಪಿಲಿ ಪರ್ಬ ಖಂಡಿತವಾದ ನಮ್ಮ ಕುಡ್ಲದ ಮಲ್ಲ ಪರ್ಬ ದಾಯಕಂದು ಕೇಂದ್ರ ವೇದವ್ಯಾಸ ಕಾಮತರು ಸಾಂಸ್ಕೃತಿಕವಾದ ವಿಚಾರ ಅಂತ ಬಂದಾಗ ಧಾರ್ಮಿಕವಾದ ವಿಚಾರ ಅಂತ ಬಂದಾಗ ತುಳು ಭಾಷೆದ ವಿಚಾರ ಅಂತ ಬಂದಾಗ ಏಪಲ ತುಂಬು ಬರ್ಪು ನಂಚಿನ ಒಂದು ಶಾಸಕ್ಕೆ ಅವು ಮಾತ್ರ ಏರಾದುಪ್ಪು
ಕಲಾವಿದ ಆದುಪ್ಪ ಸಾಮಾನ್ಯ ನಾಗರಿಕ ಆದುಪ್ಪು ಒಂಜಿ ಕಾಲ್ ಮನ್ಪುನಾಗ ದಿಕ್ಕುನಂಚಿನ ಒಂಜಿ ಸಾಮಾನ್ಯ MLA ಎತ್ತನಾಡ ವೇದವ್ಯಾಸ ಕಾಮತೇರು ಅರ್ನ ಡ್ರೀಮದ ವೇದಿಕೆ ಒಂದು ನನಾತ್ ವರ್ಷ ಮಲ್ಲ ಮಟ್ಟಾಡು ಈ ವೇದಿಕೆ ವಿಜೃಂಭಣೆ ತುಂಬ ಬೊಬ್ಬಲೆ ಕಾವಡೆ ಅಂಚನೆ ಜಾಸ್ತಿ ಪಾತ್ರ ಜಾಣ ಆಕೇರಿದ ಸ್ವಾರ್ಥದ ಪಾತ್ರ ಬಂದದ್ದು ಮುಗಿಪು ನಮ್ಮೊಂಜಿ ಜೈ ಬಂದ ಒಂಜಿ ಸಿನಿಮಾ ಬರೋದುಂಡು ಇಕ್ಲ ಮಾತ ಗೊತ್ತುಪ್ಪು ಚೇತ್ರಣ್ಣ ಪಂಡೀರು ಸುನಿಲಣ್ಣ ಲೆತೊಂಬತ್ತೆ ಅಂದ ಲೆತೊಂಬೈಜಿ ಯಾನಾಡ ಒಂಜಿ ತುಳು ಸಿನಿಮಾ ಇಂಚ ಉಂಡು ಒಂದು ಪನ್ನಗ ತುಳು ಭಾಷೆಗೋಸ್ಕರ ಯಾನು ಒವೇ ರೀತಿದ ಪೇಮೆಂಟ್ ದೆತ್ತುರುಜಿ ಇಂದು ಪಂಡದ ಮಲ್ತಿನ ಒಂಜಿ ಸಿನಿಮಾ ಸೊ ದಯಮಲ್ತದ ಮಾತಾಡ್ಲ ಎಲ್ಲ ನವೆಂಬರ್ 14 ಆನಾಗ ಥಿಯೇಟರ್ಗೆ ಬರ್ತದೆ ಸಪೋರ್ಟ್ ಮನ್ಪುಲಿಂದ ಕೇಳೋಣ ಅಂಚನೆ ಓಕೆ ಅನ್ನದೆ ಸೊ ಆ ಕೇರಿಗೆ ಪಾಪ ಎಕಡ ದಿಂಚಿ ಚೇತನನ್ನೇ ಚಪ್ಪಾಳೆ ಕೊರ್ಲೆ ವಿಸಿಲ್ ಕೊರ್ಲೆ ಅವು ಕೊರ್ಲೆ ಎಂದು ಕೊರ್ಲೆ ಪನೊಂದುಲ್ಲೇರು ಪಾಡೊಂದುಲ್ಲಾರು ಆಂಡ ಇಂಚದಾಗಲು ಪಾಡ್ನ ಅಂಚದಾಗಲು ಅಂತ ಕಮ್ಮಿ ಪಾಡು ಅವು ಮಾತು ಅವೊಂದುಂಡು ಸೊ ಯಾನೊಂಜಿ MC ಹಿಡ್ದಾದ್ರ ಯಾನಂತ 3, 2, 1 ಪನ್ಪ ನೀಕ್ಲ ಜೋಶ್ ಎಕಡ ಅಡ್ಡೆ ಇತ್ತು ನಾವೇ ಇತ್ತ ಬೋಡು ಇದ ಮಾತಾಡ್ಲ ಒಂಜಾದ ಒಂಜಿ ಸೌಂಡ್ ಮೀನಿ ಮಲ್ತಾರ್ನ ಅಪಗ ನಿಜವಾದಲ ನಮ್ಮ ಪಿಲಿ ಪರ್ವಾಗ ಕಳೆ ಬರ್ಬುಡು ಅವೇ ಮರ್ಯಾದ ಪ್ರಶ್ನೆ ಓಕೆ ಓಕೆ 3, 2, 1 and here we go ಪ್ರೈಸ್ ನಿಕ್ಲೆ ಗುಂಡಾವೆ ಅಣ್ಣ ಓಂದು ಗೊತ್ತು ಜಿ ಪಾಸ್ ಅದೇ ಪತ್ತೆಡ ಬತ್ತೆ ಅದದು ಎಂಕ್ ಪತ್ತೆಡ ಬತ್ತತೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಇರೇಗ 10 ಬೇಗ 10 ಓಕೆ ರೂಪೇಶ್ ಶೆಟ್ರಿಗೆ ಒಂಜಿ ಜೋರೈನ ತಾಟಿ ಕೊರ್ಲೆ ಬಹುಶಃ ಕೇವಲ ಕಲಾವಿದೆ ಮಾತ್ರ ತಾರೆ ಒಂಜಿ ಮಾನವೀಯ ಗುಣ ಒಂಜಿ ಆತ ಸಹಾಯ ಮಲ್ಪನಂಚಿನ ಗುಣಲ್ನಾರು ಬೆಳೆಸೋಂದಿನಂಚಿನ ನಟೆ ಐಕೋಸ್ಕರರಿಗೆ ಧನ್ಯವಾದ ಪಾತ್ರೆ ಬೋಂಡ ಶರಣ್ ಚಿಲ್ಮಿ ಪಾಡ್ಕಾಸ್ಟ್ ಶುರು ಮಲ್ಪೇರು ಅಂಡ್ ಟೈಮ್ ಇಜ್ಜಂದಿ ನಡ್ತರ ಕ್ಷಮೆ ಕೊರಡು ಸ್ವರ ಶೆಟ್ರಿಗ್ಲ ಧನ್ಯವಾದ ಪನ್ನೊಂದು ಎಂಗಲ್ನ ಮಿತ್ತ ಚಾವಡಿ ಪುನಃ ಮಾತ ಬಿನ್ನೇರ್ ನಕ್ಲಿಗೆ ಅಂದು ವೇದಿಕಡಿ ಪುನಃ ಮಾತ ಬಿನ್ನೇರ್ ನಕ್ಲಿಗೆ ಶಾಸಕರು ಆಯ್ತಾ ಒಟ್ಟಿಗೆ ಎಂಗಲ್ಲ ಗಿರಿಧರಣ್ಣೆ ಬೊಕ ದಿವಾಕರ್ ಪಾಂಡೇಶ್ವರ ಮಾತೆಲ್ಲ ಒಟ್ಟಾದ ಶಾಲು ಪಾಡದು ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರದು ಪಿಲಿ ಪರ್ಬ 2025 ಸೀಸನ್ 4 ಈ ಒಂಜಿ ಲೇಸಡ್ ಪಾಲು ಪಡೆಯನೆಗೋಸ್ಕರ ಎಂಗಲ ತಂಡದ ಪರವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಎಂಗಲು ಸೊಲ್ಮೆ ಸುಂದಾಯ ಮಲ್ತೊಂದಲ್ಲ ಬೊಕರ ಧನ್ಯವಾದ ಉದಯ್ ಪೂಜಾರಿ ಗಿರೀಶ್ ಉಪ್ಪಾರ್ ಬೊಕರ ಧನ್ಯವಾದ ಉದಯ್ ಪೂಜಾರಿ ಗಿರೀಶ್ ಉಪ್ಪಾರ್ ಸಚಿನ್ ಕುಮಾರ್ ಆಳ್ವಾ ಗೋಪಾಲ್ ಶೆಟ್ಟಿ ಸಂತೋಷ್ ಶೆಟ್ಟಿ ಚಿತ್ತರಂಜನ್ ಬೋಳಾರ್ ಶ್ರೀಯುತ ಶರತ್ ಸುನಿಲ್ ಬಾಳಿಗ ರಾಘವೇಂದ್ರ ಹೊಳ್ಳ ಪಿಲಿಪರ್ಬಡ್ ಪಾಲು ಪಡೆಯನೆಗೋಸ್ಕರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ವೇದವ್ಯಾಸ್ ಕಾಮತ್ ಅಂಡ್ ನಮ್ಮ ಹೋಲ್ ಟೀಮ್ ದ ಪರವಾದ ನಿಕ್ಲಿಗೆ ಬೊಕರ ಧನ್ಯವಾದ ಪನಂದುಲ್ಲ ಪ್ರತಿ ಕಾರ್ಯಕ್ರಮಗಳ ಮಕ್ಕಳು ಮಲ್ಪನ ಬೇತೆ ಬೇಲೆಡ್ಲ ನಿಖಲು ಸಪೋರ್ಟ್ ಮಲ್ದಾರು ನಿಖಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಡು ಪನ್ಪಿನ ಒಂಜಿ ಎಡ್ಡೆಪ್ಪದೊಟ್ಟುಗು ವೇದಿಕೆ ಪುನಃ ಮಾತ ಬಿನ್ನರ್ ನಕಲು ಎಂಗಲ ಸೆಲೆಬ್ರಿಟಿ ಗೆಸ್ಟ್ ನಕಲು ಮಾತೆಲ್ಲ ಒಟ್ಟಾದ ಒಂಜಿ ಫೋಟೋಗು ಜೊತೆ ಆಡು ಬಂದ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ ಪಿಲಿ ಪರ್ಬ 2025 ನೆತ್ತ ಒಂಜಿ ಪೊರ್ಲುದ ಕ್ಷಣನ ಛಾಯಾಗ್ರಹಣದ ಮೂಲಕ ಸೆರೆ ಹಿಡಿಯುವಂತಹ ಪ್ರಯತ್ನ ಬೊಕರ ಒಂಜೇ ಪಾತೆರಡು ಎಂಗಲ ಮಿತ್ತ ಚಾವಡಿಗೆ ವೈದಿನ ಮಾತ ಮಲ್ಲ ಬಿನ್ನೀರ್ ನಕ್ಲೆಗ್
ಎಂಗಲ ಕೂಟದ ಪರವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಎಂಗಲು ಧನ್ಯವಾದ ಪನದುಲ್ಲ ನನ ಅಕೇರಿದ ರಡ್ ಟೀಮ್ ಕುಡ್ಲ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆಗೆ ಬರಲೇರು ನಿಕಲು ಮಾತ ಕಾತೊಂದುಲ್ಲಾರು ಅಂಡ್ ಐರ್ದು ದುಂಬು ನಮ್ಮ ವೇದಿಕೆ ಪುನಃ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಅಕಲ್ನ ಎಂಟ್ರಿ ಮಸ್ತ್ ಗ್ರ್ಯಾಂಡ್ ಆದಿತ್ತುಂಡು ಸೂಪರ್ ಆದಿತ್ತುಂಡು ಆ ಎಂಟ್ರಿ ದಾಕಾನೆ ಇತ್ತಾಕಲ ಒಂಜಿ ಎಕ್ಸಿಟ್ ನಿರ್ಗಮನ ಸೊ ನಿರ್ಗಮನಕ್ಕೂ ಮುನ್ನ ನಿಕಲ್ನ ತಾಟಿ ಕೊರ್ಂಡ ಅಕಲು ಈತ ಪೊರ್ತು ವೇದಿಕೆಡು ಪೊರ್ಲದ ಒಂಜಿ ಪ್ರದರ್ಶನ ಕೊರ್ನೆ ಖುಷಿಯಾಪಡು ಸೊ ಕುಡ್ಲದ ಮಾತ ಬಿನ್ನಿರ್ನ ತಾಟಿದ ಮೂಲಕ ಬೊಕ್ಕರ ಧನ್ಯವಾದ ಬನದುಲ್ಲ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ. ಮಾತಾಡ್ರಿಗೆ ನಮಸ್ಕಾರ. ಇನಿ ಕುಡ್ಲದ ಶಾಸಕ ಆದ ಯಾನ್ ನಿಕ್ಲಡ ಕೇಳ್ನೀತೆ ಎಲ್ಲೊಂಜಿ ನವೆಂಬರ್ 14 ಬಾರಿ ನೂತನವಾಯಿನಂಚಿನ ವಿನೂತನವಾಯಿನಂಚಿನ ಸುನಿಲ್ ಶೆಟ್ಟಿ ಉಪ್ಪು ನಂಚಿನ ಸಿನಿಮಾ ಓವು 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 ಇತ್ತ ಯಾನ್ ಒಂಜಿಕೇನುವೆ 14 ತಾರೀಕಿಗೆ ಪ್ರಾರಂಭ ಆಪುನ ದಿನನೇ ಸುರುತ್ತ ಒಂಜಿ ವಾರಡ್ ನಮ್ಮ ಪೂರ ತೂಪ ಅಂದ ಪನ್ಪುನಂಚಿನಕ ಯಾನು ಒಂಜಿ ಬೋಲೋ ಭಾರತ್ ಮಾತಾ ಕಿ ಪಾಡುವೆ ನಿಕುಲ್ ಜೈ ಪಾಡೋಡು ಅವ ಬೋಲೋ ಭಾರತ್ ಮಾತಾ ಕಿ ಬೋಲೋ ಭಾರತ್ ಮಾತಾ ಕಿ ಕುಡಲ ಒಂಚೂರು ಜೈ ಬೋಡು ನಮ್ಮ ಊರ್ದ ಜವನಗೆ ನನಲ ಒಂಚೂರು ಜೈ ಆದ ಸಪೋರ್ಟ್ ಕೊಡ ನಂಚಿನ ಜಿಮ್ಮೆದಾರಿ ಏರ್ನ ನಮ್ಮ ಬೋಲೋ ಭಾರತ್ ಮಾತಾ ಕಿ ಧನ್ಯವಾದ. ಒಂದು ನಮ್ಮ ಶಾಸಕರನ್ನ ಮಲ್ಲಗುಣ ಅರ್ಬಣ್ಯ ಈ ಮಂತಿನ ಸಮಾಜಿ ಯಾನ್ ಮಲ್ಪ ಅಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು ಸೋ ಮಚ್.
ನನರೇ ನಮ್ಮ ನಟೆ ನಮ್ಮ ಪೂರೆರ್ಲ ತೂಯಿಲಕನೆ ಕಾಂತಾರ 2 ತೂತ ನನೈತೆ ಕಾಂತಾರ 1 ಬರೊಂದುಂಡು ಆ ಕಾಂತಾರ 1 ಬಾರಿ ಒಂಜಿ ವಿಜೃಂಭಣೆದ ನಾಯಕ ನಟನೆ ಮಲ್ತಿನಂಚಿನ ನಮ್ಮ ಆತ್ಮೀಯ ಮಿತ್ರೆ ಅವಲ ನನ್ನ ಅತಿ ಶೀಘ್ರ ಬರ್ರೆ ಉಂಡು ಅವೇನ್ಲ ನಮ್ಮ ಪೂರ ತೂಪತ್ತ ಬಕ ಇನಿ ವಿನ್ನಾಪು ನಂಚಿನ ಪ್ರಥಮ ಬಹುಮಾನ ಬರ್ಪುನ 1ನೇ ಬಹುಮಾನ 2ನೇ ಬಹುಮಾನ 3ನೇ ಬಹುಮಾನಕ್ಕೆ ಕಾಂತಾರದ ಕಾಯಿನ್ಲ ತಿಕ್ಕೊಂದುಂಡು ಅವೆಲ್ಲ ಇನಿ ನಮ್ಮ ಈ ವೇದಿಕೆ ಮುಖಾಂತರ ಪ್ರೈಸ್ ಬತ್ತಿನಕ್ಲೆ ಕೊರೊಂದುಲ್ಲ ಅಂಚಾದ ಆರ್ಲ ಒಂಜಿ ರಡ್ಡು ಕಾಂತಾರದ ಸಿನಿಮಾದ ಬಗ್ಗೆ ಪಾತ್ರೊಂದಕ್ಕೆ ಏನೊಂದಿಲ್ಲ ಕಾಂತಾರದ ಸಿನಿಮಾದ ಬಗ್ಗೆ ಹೆಚ್ಚದಾದ ಪಾತ್ರಗಳು ಬಂದಿಜ್ಜಿದೆ ಬಟ್ ಕಾಂತಾರಗೆ ಆಲ್ರೆಡಿ ಇತ್ತೆ ಮುರಣಿ ಓಪನಿಂಗ್ ಆಯ್ಬೋಕ ಉಲ್ಪನೆ ಸೀಟ್ ತಿಕ್ಕೊಂದಿಜ್ಜಿ ಮಾತೆರೆಗ್ಲ ಆಲ್ರೆಡಿ ಇತ್ತ ಸೀಟ್ ಬುಕ್ ಆದು ಪೋಂದೇನುವೆ ನಿಖಲ್ ಮಾತೆರ್ಲ ಪೋಯ್ ಸರಿ ಗುರುವೇ ಅದು ತುದುಪರು ಈ ಸರಿ ಗುರುವರ್ ನಿಖಲ್ ಖಂಡಿತವಾದ್ಲ ಮಿಸ್ ಮನ್ಪರು ಒಂದು ಮಸ್ತ್ ಪಿರವದ ಪಿರಾಕದ ಕತೆ ನಿಖಲ್ ಮಾತಾ ಕ್ಯಾರೆಕ್ಟರ್ಲ ಬೇತೆ ರೀತಿರೆ ಬೇತೆ ಕ್ಯಾರೆಕ್ಟರ್ ಅದು ಬರೋದಿಲ್ಲ ನಿಖಲ್ ಮಾತೆರ್ನಲ್ಲ ಆಶೀರ್ವಾದ ಸಿನಿಮಾ ನಿಮಿತ್ತ ಅಂಚನೆ ಪಡೆ ಕಾಂತಾರ ಪನ್ಪಿನ ಅಂಚಿನ ಸಿನಿಮಾ ಇಡೀ ಇಂಡಿಯನ್ ಸಿನಿಮಾದ ಇಂಡಸ್ಟ್ರಿದ ಒಂಜಿ ಮಲ್ಲ ಮೈಲ್ ಸ್ಟೋನ್ ಅವ್ ನಿಖಲ್ ಮಾತೆರ್ಲ ಗೆಂದದು ಕೊಡ್ತೀನಿ ಅವ್ ಗೆಂದದು ಕೊಡ್ತೀನಿ ನಮ್ಮ ತುಳುವೇರಿಂದ ಪನ್ಪಿನಕ್ಕೆ ಹೆಂಗ್ ಖುಷಿ ಆಪುಂಡು ತುಳುನಾಡು ಪುಟ್ಟಿನ ಅಂಚಿನ ಒಂಜಿ ಕಲ್ಚರ್ನೇ ದೇಶ ವಿದೇಶಕ್ಕೆ ಪರಡವನಾಡೆ ನಿಖಲು ಮಾತಿರ್ಲ ಸಾಥ್ ಕೊಡ್ತೀನಿ ನಿಖಲ ಮಾತಿರ್ನಲ್ಲ ಆಶೀರ್ವಾದ ಇಂಚಿನ ಒಪ್ಪಡಂದಕ್ಕೆ ಥ್ಯಾಂಕ್ ಯು ಎಸ್ ಬೊಕೊರ ನಮ್ಮ ಕಾಂತಾರ ಸಿನಿಮಾಗ ಆಯ್ತ ಒಟ್ಟಿಗೆ ಸ್ವರಾಜ್ ಶೆಟ್ರ್ ಮಲ್ಪನ ಮಾತ ಸಿನಿಮಾಗ್ಲ ನಿಖಲ್ನ ಸಪೋರ್ಟ್ ಇಪ್ಪಾಡು ಬಂದ ಬೊಕೊರ ರಿಕ್ವೆಸ್ಟ್ ಮಲ್ತಂದು ಚಿಲ್ಲಿಂಗ್ ವಿತ್ ಚಿಲ್ಮಿ ಒಂಜಿ ಚಿಲ್ ಮಲ್ಪು ಕಥ ಒಂಜಿ ರಡ್ಡು ಪೊರ್ಲುದ ಪಾತೆರ ಒಂಜಿ ಬಡ್ಚಿ ಎಂಗಲ್ ಯೂಟ್ಯೂಬ್ ಡೇ ಪಾತೆರ್ನ ಜಾಸ್ತಿ ಆಪುಣನ್ ಪನ್ಪೇರು ಅಂಚ ಮೂಲ್ ಬಡ್ಚಿ ಬಟ್ ಎಂಕ್ ಈ ವೇದಿಕೆ ಕೊರ್ನೈಕ್ ಥ್ಯಾಂಕ್ ಯು ಕಾಮತ್ ಸರ್ ಇರ್ನ ಸಪೋರ್ಟ್ ಏಪಾಲ ನಂಕುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ನಮ್ಮ ಬಾಯ್ಸ್ ನೊಟ್ಟಿಗೆ ಶೇರ್ ಸ್ಟೇಜ್ ಮನ್ಪುನ ಅವಕಾಶ ಎಂಕೊಂಜಿ ಕೊರ್ನೈಕ್ ಥ್ಯಾಂಕ್ ಯು ಸೋ ಮಚ್ ಆ ಚಿಲ್ಲಿಂಗ್ ವಿತ್ ಚಿಲಿಮಿ ಪಾನೊಂದುಲ್ಲೇರೆ ಎಂಕಲ್ ಆರ್ ಜೈತ ಪ್ರಮೋಷನ್ ಮಲ್ತೇರು ಕಾಂತಾರದ ಪ್ರಮೋಷನ್ ಮಂತೇರು ಯಾನೆನ್ನ ಚಾನೆಲ್ನ ದಾಯ ಬುಡ್ದು ಬಾಡ್ನು ಎನ್ನಲ ಚಾನೆಲ್ನ ತುಲೆ ದ ಪವರ್ ಹೌಸ್ ವೈನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಓಕೆ ಮಾತ ಲೈಕ್ ಮಲ್ದೇರೆ ಸಬ್ಸ್ಕ್ರೈಬ್ ಮಲ್ದೇರೆ ಓಕೆ ಸೊ ನಮ್ಮ ತುಳುನಾಡದಕ್ಕಲು ಮೂಜಿ ಜನಕ್ಕೆಲ್ಲ ಸಪೋರ್ಟ್ ಮಲ್ದಾರೆ ಅಂಚಾದ ಬೊಕ್ಕರ ರೂಪೇಶ್ ಶೆಟ್ಟಿ ಸ್ವರಾಜ್ ಶೆಟ್ಟಿ ಅಂಡ್ ನಮ್ಮ ಶರಣ್ ಚಿಲ್ಬಿ ಮೊಕ್ಕಲ ಮಾತಿನ ಪರವಾದ ನಮ್ಮ ತುಳುನಾಡದ ಮಾತ ಬಿನ್ನೆರೆಗ್ಲ ಧನ್ಯವಾದ ಪನಂದು ಏತೇ ಮಲ್ಲ ಸ್ಟಾರ್ ನಕಲು ಈ ವೇದಿಕೆಗೆ ಬತ್ತುಂಡಲ್ಲ ಈ ವೇದಿಕೆದ ರಿಯಲ್ ಸ್ಟಾರ್ ನಕಲು ಅಲ್ಪ ತಯಾರಾದುಲ್ಲೇರು ನೆಕ್ಸ್ಟ್ ದ ಟೀಮ್ಗೆ ನಿಕಲ್ ಮಾತ ಕಾತನುಲ್ಲರು RJ ಅನುರಾಗ್ ಬಂಗೇರ ರೆಡಿ ಆತೇರೆ ನೆಕ್ಸ್ಟ್ ದ ಟೀಮ್ ವೇದಿಕೆಗೆ ಲೆಪ್ಪರೆ ಸೊ ನಮ್ಮ ಮಾತನ್ನೆಲ್ಲ ಪುಗರ್ತಿದ ನಿರೂಪಕೆ ಅನುರಾಗ್ ಬಂಗೇರ ಆನ್ ಸ್ಟೇಜ್ ಓಕೆ ಚೇತನ್ ಶೆಟ್ರೆ ಇತ್ತೆ ಈರು ಪಂಡರೆ ಮಾತೆರ್ಲ ಕಾತೊಂದುಲ್ಲೆರೆಂದು ಕಾಂಡೇಡ್ ದಿಂಚಿ ಪೂರೆರ್ಲ ಕಾತುಕೊಲ್ದಿನಿ ಪ್ರತಿ ಒಂಜಿ ಪಿಲಿತ ತಂಡಲ್ನ ತೂವೋಡು ದಯಪನ್ನಗ ಬಹುಶಃ ಒಂಜಿ ಪುದರ್ ಪೋಯಿನ ಆತ ತಂಡಲು ಪ್ರತಿ ವರ್ಷಲ ಕೆಲವು ಹೊಸ ತಂಡಲು ಬತ್ತದು ಕೆಲವರನ್ನ ಸರ್ಪ್ರೈಸ್ ಮಲ್ತು ಪೋಪೇರು ಪನಗ ಈ ತಂಡದ ಎಂಕುಲು ಈತ ಎಕ್ಸ್ಪೆಕ್ಟ್ ಮಂತಿಜ್ಜಣ ಅಂಚಾದ ಪ್ರತಿ ವರ್ಷ ಹೊಸ ಸ್ಟಾರ್ ಪಿಲಿಕುಲು ನಮ್ಮ ಕುಡ್ಲದ ಪಿಲಿ ಬರ್ಬಡು ಅಕುಲು ಲಕ್ಕದ ಬರೋದಿಲ್ಲ ಬಹುಶಃ ಕಾರಣನೇ ಈ ವೇದಿಕೆ ಅಂಚಿನ ವೇದಿಕೆ ಇಡಗೆ ಬತ್ತಿನಕ್ಲೆ ಪ್ರತಿಯೊರ್ಲ ಎಂಕುಲು ಗೆಂದೊಡು ಒಂಜಿ ಈತ್ತು ಜನ ಸೇರ್ದಿನಕುಲು ಪೂರೆರ್ಲ ನಿರೂಪಕ ನಕಲು ಪನಂದ ತಾಟಿ ಬೊಟ್ಟಿರಂದಾಂಡ ಆಕ್ಲೆಗೆ ಬಾರಿ ಖುಷಿ ಆಪನು ಈ ಜನ ಅಕುಲು ಪನ್ನುವರು ಅವು ಅನುರಾಗ ಪಂಡಿನಿ ತಾಟಿ ಬೊಟ್ಟುಲೆ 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 ಎಂದು ಪಂಡದು ಬೊಕ್ಕ ಬೊಟ್ಟಿನಿ ಆಂಡ ನಾ ದುಂಬಗ ಬರ್ಪುನಂಚಿತ ತಂಡಲು ನಿಕಲ್ನ ಬಹುಶಃ ಬಾರಿ ಇಷ್ಟದ ಪ್ರೀತಿದ ತಂಡಲು ಅಂಚಾದ ಆಕ್ಲೇನು ಎದುಕೊಂಡು ಹಿಡ್ದುಂಬೋರ ನಮ್ಮ ವೇದಿಕೆ ಕ್ಲಿಯರ್ ಆವಡು ಐಡ್ದು ಬೊಕ್ಕ ಮಲ್ಲ ಪಿಲ್ಲಿಕ್ಲೇನು ವೇದಿಕೆಗೆ ಎದುಕೊನುಗ ಆಂಡ ಒರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕೊಂಚ ಜೋರ್ದ ಕೈತಾಟಿ ಬರೋಡು ದಾಯಗೆಂದು ಬಂಡ ಒಂಜಿ ಕಾಲಡು ಇಂಚಿಂತಿನ ಪಿಲಿಕಲ್ ನಮ್ಮ ತೋಡುಂದಾಂಡ ನಮ್ಮ ಓಡೆ ಓಡೆ ಬೆತೆ ಬೆತೆ ಊರುಗು ಪೋದು ಆ ಪಿಲಿಕಲ್ನ ಪಿರಾವಡು ಬಲ್ತದು ರಶ್ಯದ ನಾಡು ಕಾರ್ಯಕ್ರಮ ತೋಡಿತ್ತು ನಾಣ ಇನಿ ನಮ್ಮ ಮಾಜಿ ಸಂಸದರ ಮಾರ್ಗದರ್ಶನ ನಡಪುನಂಚಿನ ಈ ಪೊರ್ಲ ಕಾರ್ಯಕ್ರಮ ಆಯ್ತು ಒಟ್ಟಿಗೆ ನಮ್ಮ ಶಾಸಕರು ವಿಶೇಷವಾದ ಪಿಲಿತ ಒಂಜಿ ಗೊಬ್ಬುದ ಮಿತ ಅಭಿಮಾನ ದೀದು ಎಸ್ ನಂದಿಗುಡ್ಡೆ ದಕ್ಕಲೆಗೆ ಮುಲ್ಪನಿಕಲ್ನ ಲಟ್ಟೆ ಮೂಲೆ ಉಂಡು ದಯಮಲ್ತದ ನಂದಿಗುಡ್ಡೆ ತಂಡದ ಕುಲ ಪತೊಂದು ಕೊನೊಂದು ವಿನಂತಿನ ಮಂತೊಂದುಲ್ಲ ಎಸ್ ಯಾನ್ ಪನೊಂದು ತಿಲಕನೆ ಈ ಒಂಜಿ ವೇದಿಕೆನ ಸೃಷ್ಟಿ ಮಲ್ತದೇರು ಈ ವೇದಿಕೆ ಸೃಷ್ಟಿ ಮಲ್ತಿನ ಹಿಡಿದವರ ನಮಕಿನಿ ಓಡೆಗ್ಲ ಬಲ್ಪೋಡುಂದಿಜ್ಜಿ ಓಲ್ಲ ಪೋಡುಂದಿಜ್ಜಿ ಸೀದ ಕುಡ್ಲದ ನೇರು ಮೈದಾನಕ್ಕೆ ಬತ್ತದು ಒಂಜಿ ಚೇರ್ ತಿಕ್ಕಿನ ನಾಡ ಐತ್ತು ಪೊರ್ಲು ಬೇತೆ ದಾಲೆಜ್ಜಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ಕುಲ್ಲೊಲಿ ಬಾರಿ ಪೊರ್ಲೋಡೆ ಪೂರ ಪಿಲಿಕ್ಲೆ ತೋಲಿ ಅಂಚಾದು ಒರ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಕ್ಕೆ ಜೋರ್ದ ತಾಟಿ ಬೋಡು ಮಾತೆಲ್ಲ ತಾಟಿ ಬಿಟ್ಟೋಡು
ಪ್ರತಿ ವರ್ಷಲ ಈ ಪೊರ್ಲುನು ತೂಪುನೈತ ಪಿರೋಡಾಕುಲು ಎತ್ತೋ ತಿಂಗಳು ಬೇಲೆ ಮಲ್ಪೇರು ಆ ಬೇಲೆ ಆಯಿ ಬೊಕ್ಕಲ ಇನಿತ ದಿನ ನಮ್ಮ ಕಾರ್ಯಕ್ರಮ ತೂನಗಲ ಅಕುಲು ಬೇಲೆ ನಿಭಾಯಿಸೊಂದುಲೇರು ಸೊ ಅಂಚಾದ ಪ್ರತಿ ಒರಿಯ ಕಾರ್ಯಕರ್ತೆ ಏರು ಈ ಒಂಜಿ ನಮ್ಮ ಪಿಲಿ ಪರ್ಬಗ ಬೆನ್ಪೇರು ಅಕ್ಲೆಗೆ ಎಂಗುಲು ಸೊಲ್ಮೆ ಸಂದಾಯ್ತ ಮಲ್ಪ ಅಕಲ್ನ ಇಲ್ಲದಕ್ಲೆಗೆ ಎಂಗುಲು ಸೊಲ್ಮೆ ಸಂದಾಯ್ತ ಮಲ್ಪ ಮುಖ್ಯವಾದ ಮೂಲು ಸೇರ್ ನಂಚಿನ ನಿಖಿಲೆಗೆ ಎಂಗುಲು ಸೊಲ್ಮೆ ಸಂದಾಯ್ತ ಮಲ್ಪ ದಯಪನ ನಿಖುಲು ಉಮೇದು ಇಂಜಿಂಜಾವ್ ನಿಖುಲು ಏತ್ ಜನ ಸೇರ್ವರು ಏತ್ ಬೊಬ್ಬೆ ಕೇನುಂಡು ಏತ್ ತಾಟಿ ಕೇನುಂಡು ಐತ ಮಿತ್ತಿಲ್ಲ ಕಾರ್ಯಕ್ರಮದ ಯಶಸ್ಸುಂಡು ಅಂಚಾದು ಇಲ್ಲಿ ಸೇರಿರುವಂತಹ ಪ್ರತಿಯೊಬ್ಬ ಹುಲಿ ಕುಣಿತದ ಅಭಿಮಾನಿಗೆ ಮಂಗಳೂರಿನ ಒಂದು ಕಲೆ ಏನಿದೆ ಸಂಸ್ಕೃತಿ ಏನಿದೆ ಅದನ್ನ ಎತ್ತಿ ಹಿಡಿಬೇಕು ಅನ್ನುವಂಥದ್ದು ನಮ್ಮ ಒಂದು ಪ್ರಯತ್ನಕ್ಕೆ ನೀವು ಕೂಡ ಜೊತೆಯಾಗ್ತಾ ಇದ್ದೀರಿ. ಹಾಗಾಗಿ ನಿಮಗೆ ನಾವು ಮೊದಲನೇದಾಗಿ ಧನ್ಯವಾದಗಳನ್ನ ಕೃತಜ್ಞತೆಯನ್ನ ಅರ್ಪಿಸ್ತಾ ಇದ್ದೀವಿ. ಈಗಾಗಲೇ ಒಟ್ಟು 8 ತಂಡಗಳು ಈ ವೇದಿಕೆ ಮೇಲೆ ಬಂದು ತಮ್ಮ ಹುಲಿಯ ಗರ್ಜನೆಯನ್ನ ಮಾಡಿ ಹೋಗಿಯಾಗಿದೆ. ಇನ್ನು ಕೇವಲ 2 ತಂಡಗಳು ಮಾತ್ರ ಬಾಕಿ ಉಳಿದಿರುವಂತದ್ದು. ಹಾಗಾಗಿ 9ನೇ ತಂಡವನ್ನ ಈ ಒಂದು ಕಾರ್ಯಕ್ರಮದ ಪ್ರಾವಿಡೆಂಟ್ ಫಂಡ್ ಇಲಾಖೆದ ಕೇಂದ್ರ ಸರ್ಕಾರದ ಇಲಾಖೆದ ಕಮಿಷನರ್ ಆಗಿನ ರಾಜೀವ್ ಮುಖರ್ಜಿ ಸರ್ ಅವರು ಉಪಸ್ಥಿತರಿದ್ದಾರೆ. ಅವರಿಗೆ ಮಂಗಳೂರಿನ ಎಲ್ಲ ಜನತೆಯ ಪರವಾಗಿ ಅವರಿಗೆ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನ ಕೊಡ್ತಾ ಇದ್ದೇನೆ. राजीव मुखर्जी सर, आपको हार्टली वेलकम. ये पिली पर्बा कंपटीशन के लिए आप आया है, आपको हार्टली वेलकम कर रहा हूँ. आप ये संपूर्ण कार्यक्रम आप देखना है, आपको मैंगलोरियन की तरफ से हृत्पूर्वक स्वागत है. ಎಸ್ ಸೊ ಈ ಕಾರ್ಯಕ್ರಮಕ್ಕೆ ಬರೀ ಮಂಗಳೂರಿಗರು ಮಾತ್ರ ಅಲ್ಲ, ಬೇರೆ ಬೇರೆ ಜಿಲ್ಲೆಗಳಿಂದ ಬೇರೆ ಬೇರೆ ರಾಜ್ಯಗಳಿಂದ ಅವ್ರನ್ನ ಕರೆತಂದು ಅವ್ರಿಗೂ ಕೂಡ ನಮ್ಮ ಸಂಸ್ಕೃತಿಯ ಪರಿಚಯವನ್ನ ಮಾಡಿ ಎಷ್ಟು ದೈವಿಕವಾಗಿರುವಂಥದ್ದು ನಮ್ಮ ಸಂಸ್ಕೃತಿ ಅಂತ ತೋರುವಂಥದ್ದು ನಮ್ಮ ಕೆಲಸ. ಇದೀಗ ಆಲ್ ರೈಟ್ ಮಾತ ರೆಡಿಯಾ? ತಾಟಿ ಬೋಟದ ಬೊಬ್ಬೆ ಪಾರದು ಬಚ್ಚಿದನ ಏರೆಗ್ ಮಾತ ಬಚ್ಚಿದನ್ ತುಕ ಏರೆಗ್ಲೆ ಜದೆ ದಾಯಗೆಂದು ಬನ ನಾ ದುಂಬಾಗ ನಿಕಲು ಕೊಡಲ ಜಾಸ್ತಿ ತಾಟಿ ಬೋಟು ಹಾಕೊಂಡು ಕಾರ್ಯಕ್ರಮದ ದುಂಬುದ ತಂಡನ ವೇದಿಕೆಗೆ ಎದುಕೊಂದು. ಬಹುಶಃ ನಮ್ಮ ಸಂಸದರು ಕೂಡ ಹೇಳಿದ್ರು, ನಮ್ಮ ಹುಲಿವೇಷ ಅನ್ನುವಂಥದ್ದು ಬರಿಯ ಕುಣಿತ ಮಾತ್ರ ಅಲ್ಲ, ಬರಿಯ ಆಟ ಮಾತ್ರವಲ್ಲ, ಇದಕ್ಕೆ ದೈವಿಕವಾದಂತಹ ಕಳೆ ಇದೆ. ಇದೊಂದು ಹರಕೆಯ ರೂಪದಲ್ಲಿ ನಾವು ದೇವಿಗೆ ಅರ್ಪಿಸುವಂಥದ್ದು ಅಂತ. ದಸರಾ ಸಂದರ್ಭ, ನವರಾತ್ರಿಯ ನವದುರ್ಗೆಯರ ಪ್ರತಿಷ್ಠೆಯಾಗಿ ಅವರನ್ನು ನಾವು ಪೂಜಿಸುವಂತಹ ಈ ಸಂದರ್ಭದಲ್ಲಿ, ದೇವಿಯ ಆರಾಧನೆ ಆಗುವಂಥ ಸಂದರ್ಭದಲ್ಲಿ ಬಹುಶಃ ದೇವಿ ಈ ಭೂಲೋಕಕ್ಕೆ ಕಾಲನ್ನ ಇಟ್ಟಿರುವಂಥದ್ದು ದುಷ್ಟರ ಶಿಕ್ಷಣೆಗಾಗಿ. ಹಾಗಾಗಿ ಯಾವ ದುಷ್ಟರ ಶಿಕ್ಷಣೆ ಆಯಿತೋ ಆಗ ದೇವಿಯ ವಾಹನವಾದಂತಹ ಹುಲಿ ಕುಣಿಯಿತು ಅನ್ನುವಂಥದ್ದು ನಮ್ಮ ವಾಡಿಕೆ. ಈತ ದಾಯಗೆ ಅನ್ ದೇವಿನ ಬಗ್ಗೆ ಪರಂದುಲ್ಲ ಎಂದು ಬಂದಾಗ ಇನಿ ಮಂಗಳಾಬಿಗೆನ ಪುದರದೆ ತೊಂದು ಕುಡ್ಲಡು ಒಂಜಿ ಮಲ್ಲ ಪುದರಾಯಿನ ಚಿಂತಿನ ಕ್ಷೇತ್ರ ಇನಿಕ್ ಕುಡ್ಲಗ ಖಾಲಿ ಒಂಜಾತ ದೇವರ ಮಾತ್ರ ಸುತ್ತಲ ದೇವಿ ದೇವರ ನಮ್ಮನ್ನು ಕಾತೊಂದುಲ್ಲೇರು. ಪುಳಿನಾಪರ್ಪುನ ಪಂಪನ ಚಿಂತನ ಊರು ಇತಿಹಾಸ ಇತ್ತನಿಗೆ. ಆ ಪುಳಿನಾಪುರತ್ತ ದೇವಿ ಆ ಇಡೀ ನಮ್ಮ ಕುಡ್ಲಗ ಒಂಜಿ ಕರಿಛಾಯ ಬಂದಾಗ ನಮ್ಮನ್ನು ಇಡೀ ರಕ್ಷಣೆ ಮಂತದ ಈ ಒಂಜಿ ಕುಡ್ಲ ಪಂಪಿನ ಊರುನು ಒರಿಪಾದಿನ ಚಿಂತಿನ ದೇವಿ ಇತ್ತನ ನಾವು ಶ್ರೀ ರಾಜರಾಜೇಶ್ವರಿ ಅಮ್ಮ ಅಂಚಾದ್ರ ಅಪ್ಪ ರಾಜರಾಜೇಶ್ವರಿ ಅಮ್ಮನ ಪುದರ್ ಪನ್ನಗನೆ ಮೂಲೊಂಜಿ ವಿಶೇಷವಾದ ಚಿಂತಿನ ಸಂಚಾರ ಆಪಡು ಅಪ್ಪನ ಸೇವೆಗೆ ಎಂದು ಜೈದಿನ ಚಿಂತಿನ ಪಿಲಿಕುಲು ಇನಿಕ್ ಪಿಲಿತ ಕ್ಷೇತ್ರ ಅಕಲ್ಲನೆ ಒಂದು ವಿಶೇಷವಾದ ಚಾಪನ ಮೂಡಿಸಾದು ಇಡೀ ಜಿಲ್ಲೆ ಮಾತ್ರ ತಂದೆ ಪ್ರತಿ ಒಂದು ದೇಶಡ್ಲ ಈ ಪುದರಕ್ಕೆ ಎನ್ನಗ ಪ್ರತಿಯೊರು ಎಕ್ಕಂದೆಲ್ಲ ಅಪ್ಪರಿಗೆ ದಯಪನಗ ಆ ಪಿಲಿಕಲ ತೂಪನ ಪೊರ್ಲೇಬೇತೆ ಅಪ್ಪ ರಾಜರಾಜೇಶ್ವರಿ ಅಮ್ಮನ ಒಂದು ಆಶೀರ್ವಾದನ ಪತೊಂದು ಪೋಯಿನ ಪ್ರತಿ ವೇದಿಕೆಗಳ ಅಕಲ್ನ ಕಲೆತ ಮುಖಾಂತರ ಒಂದು ವಿಶೇಷ ವಿಜೃಂಭಣೆ ಕನ್ಪನ ಚಿತ್ರ ತಂಡ, ಅಪಾರ ಅಭಿಮಾನಿನ ಕುಲ್ಲ ಒಟ್ಟು ಸೇರಿದ ಚಿತ್ರ ತಂಡ, ಇತ್ತೆ ವೇದಿಕೆಗೆ ಬರೋಂದು ಪುನಃ ಚಿತ್ರ ತಂಡ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಜೋರ್ದ ತಾಟಿ ಬರೋಡು.
20 ನಿಮಿಷಗಳ ಸಮಯಾವಕಾಶವನ್ನು ಮುಗಿಸಿದಂತಹ ಪೊಳಲಿ ಟೈಗರ್ಸ್ ಇದೀಗ ಪರ್ಬದ ಪಿಲಿ ಐಕ್ವಿನಿಕ್ಲಿಗೆ 2 ನಿಮಿಷ ಸಮಯಾವಕಾಶ ಕೊರೊಂದು ಸ್ವಂಚಾದ ಪರ್ಬದ ಪಿಲಿ ದುಂಬರಡು ತಾಸದಕ್ಕುಲ್ ರೆಡಿ ಅವಡು ಅಂಚನೆ ಪೊಳಲಿ ಟೈಗರ್ಸ್ ನಿಕಲ್ಲ ಪರ್ಬದ ಪಿಲಿಕ್ ನಿಕಲ್ನ ಸಮಯಾವಕಾಶ ಇತ್ತೆ ಶುರು ಆಗುಂಟು. ಪುರಲ್ದಪ್ಪನ ಮೋಖದ ಬೋಳಿಲು ಪೊಳಲಿ ಟೈಗರ್ಸ್ ಗಂಜಿ ಜೋರ್ದ ಕೈತಾಡಿ ಬೋರ್ಡ್ ನಿಕಲ್ನ ತಂಡನ ದುಂಬುಲೆ ತೊಂದು ಕಡೆ ಪಂಡಿಲಕನೆ ನವರಾತ್ರಿದ ಸಂದರ್ಭಡು ಆ ನವದುರ್ಗೆನ ಆರಾಧನೆ ಮಲ್ಪಂಚಿತ್ತಿನ ಪೊರ್ತುಡು ದುರ್ಗೆನ ವಾಹನ ಪಿಲಿಕುಲು ಬಾರಿ ಖುಷಿಟ್ಟು ನಲಿಪಂಚಿತ್ತಿನ ಒಂಜಿ ಸಂದರ್ಭಗೆ ಆತೇ ಖುಷಿಟ್ಟು ಎತ್ತ ವರ್ಷದಿಂದ ಅಪ್ಪನ ಸೇವೆ ಮಲ್ತೊಂದು ಬೈದಿನ ಚಿತ್ರ ತಂಡ ಇನಿ ನಮ್ಮ ವೇದಿಕೆಗಳ ಬೈದಿನ ಇದೊಟ್ಟಿಗೆ ಮಾತೆರ್ನಲ ಅಭಿಮಾನದ ಒಂಜಿ ತಂಡ ಅಂಚಾದಾಗ್ಲಿಗೆ ಸ್ವಲ್ಪ ಸಂದಾಯ ಮಲ್ತೊಂದು ತಂಡದ ನಿರ್ವಾಹಕರನ್ನ ಕುಳಿತು ನಕುಲ್ಲ ವೇದಿಕೆಗೆ ಬರಡೊಂದು ಕೆಲವೊಂದು ನಮ್ಮ ದಂಚಿಗೆ ಪೋಯಿ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಕದ್ರಿ ನವನೀತ್ ಶೆಟ್ರ್ ಪುಳಿನಾಪುರತ್ತ ದೇವಿನ ಸೇವೆ ಮಲ್ಪನ ಚಿತ್ತಿನ ಈ ಪಿಲಿಕಲ್ನ ಪ್ರದರ್ಶನದ ಬಗ್ಗೆ ಇರ್ನ ಒಂಜಿ ರಡ್ಡು ಪಾತ್ರ ಮುಖ್ಯಸ್ಥರು ದಯಮಲ್ತದ ವೇದಿಕೆಗೆ ಬರಡೊಂದು ಕೇಳೋದಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನೆಲೆಯಲ್ಲಿ ನಡೆಪುನ 4ನೇ ವರ್ಷದ ಪಿಲಿ ಪರ್ವ ಈ ವರ್ಷ ವೇದವ್ಯಾಸ ಕಾಮತೇರನ 10 ಟೀಮುಗಳು ಉಂಟು. ವೇದವ್ಯಾಸ ಕಾಮತೇರನ ವರ್ಮನೆ ಟೀಮು ಪುರಲ್ದಪ್ಪನ ಮೋಕೆದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್ ಪುರಲ್ದಕ್ಕೆಲ್ಲ ಉದರ ಬಂದಾಗನೇ ಪ್ರೇಕ್ಷಕರೇ ತಾತಿದ ಸ್ವಾಗತನ ಕೊರಿಯರು ಯಾಕಂದ್ರೆ ನಿರೂಪಕರು ಬರೋದಿದ್ದೇವೆ ಎಂಕಲಿಗೆ ಎಂಕಲೊಂಜಿ ಬೇಲೆ ಹೆಚ್ಚಾದ ಹೂವೆ ಕಾರ್ಯಕ್ರಮ ತಾಟಿ ಬೊಟ್ಲೆ ಎಂದು ಮನ್ಪಿನಂಚಿನ ಒಂಜಿ ಬೇಲೆ ಆಂಡ ಕುಡ್ಲದ ಪಿಲಿ ಬರ್ಬಾಡು ಆ ಬೇಲೆ ಇಜ್ಜಂದಿ ಲೆಕ್ಕ ಮಲ್ತ ಪ್ರೇಕ್ಷಕರು ಮಲ್ಪುವೇರು ಆ ಪಿಲಿತ ತಂಡಲೆದ ಪುದರ್ ಬನ್ನಗನೆ ಪುರಲ್ದ ಪಿಲಿಕುಲ್ನ ರಂಗ ತೂದು ಅತ್ತಂದ ನಲಿಕೆ ತೂದು ಗುರ್ತಬತ್ತೊಡೊಂದಿಜ್ಜಿ ಆಕೆಲ್ಲ ಹಿಮ್ಮೇಳದ ಸ್ವರ ದೂರಣಿಕೆಯನ್ನಾಗನೆ ಗೊತ್ತಾಗ್ಬಿಡ ಪುರಲ್ದ ಪಿಲಿಕುಲು ಬಾರಿ ಆಕರ್ಷಕವಾಗಿನ ಆ ಹಿಮ್ಮೇಳ ಮೆರವಣಿಗೆ ಬರ್ತದೆ ಅವಳು ಆ ವೇದಿಕೆ ಪ್ರತ್ಯೇಕವಾಗಿನ ವೇದಿಕೆ ಉಂಟು ಹಿಮ್ಮೇಳದಕ್ಕೆ ಆ ವೇದಿಕೆ ಉಂತುದು ಅಕುಲು ಒಂಜಿ ನಿಮಿಷ ಬಾರಿಸಿನ ಅವು ಇಡೀ ಸಭೆನೆ
ಮಾತೆನ್ನ ದೃಷ್ಟಿ ಆ ಕಲತಡೆಗೆ ಪೂರ್ ಲೆಕ್ಕ ಮಾಡ್ತೇನೆ. ಅವು ಒಂಜಿ ಅನುಭವಿ ತಂಡಕ್ಕೆ ಮಾತ್ರ ಸಾಧ್ಯ. ಅಂಚಿನ ಒಂಜಿ ಎಡ್ಡೆ ಗಟ್ಟಿದ ಹಿಮ್ಮೇಳ ಉಪ್ಪುನ ತಂಡ ಪುರದಪ್ಪಿನ ಮೋಕೆದ ಮುಳ್ಳಿಲು ಎಂಟ್ರಿ ಆರಂಭಡೆ ಆ ಮೂಜಿ ಸಾಲೆ ಅವು ಬಲ್ಲೆ ಭತ್ತದ ವೈತಿ ಲೆಕ್ಕ ಸರಳ ರೇಖೆ ಅವು ಆತ ಪರ್ಫೆಕ್ಷನ್ ಇತ್ತಿನ ಆರಂಭಡೆ ಆ ಮೂಜಿ ಲೈನ್ ಉಂತಿದಿನ ಈ ಮೇಟು ತೂಂಡ ಆ ರಡ್ಡಿ ಕಾರದ ಇಡೇಟಿತ್ತಿನ ಆ ಗ್ಯಾಪ್ ಆತ ಶೋಕುಡು ಬಹುಶಃ ವಿಡಿಯೋಗ್ರಾಫರ್ ನಕ್ಲೆ ಪುರ ಆ ಚಿತ್ರಣ ದಿಕ್ಕುದುಪ್ಪು ಅಪ್ಪೆ ಪಿಲಿ ಏರಣ್ಣ ಅಪ್ಪೆ ಪಿಲಿ ಪುದರೆಂಚ ಲಿಖಿತ್ ಲಿಖಿತಿನ ಆಳಂಗ ಬಣ್ಣ ಮಂಡೆ ಬೀಲ ಅಭಿನಯ ಮಾತ ಸೂಪರ್. ನಮ್ಮ ಸ್ಪರ್ಧಾ ನಿಯಮಡು ರಂಗು ನಲಿಕೆ ಧರಣಿ ಮಂಡಲ ಹಿಮ್ಮೇಳ ಮುಡಿ ಅಂಚನೆ ಕಿನ್ನಿ ಪಿಲಿ ಪರ್ಬದ ಪಿಲಿ ಕಪ್ಪು ಪಿಲಿ ನೆಕ್ ಪೂರ ಅಂಕ ಉಂಟು. ಅಪ್ಪೆ ಪಿಲಿಗೆ ಪ್ರತ್ಯೇಕವಾಯಿನ ಬಹುಮಾನ ಇಚ್ಚಿಡರ ಅಪ್ಪೆ ಪಿಲಿನ ರೋಲ್ ಇಡೀ ಪಿಲಿವೇಶ ತಂಡದ ಮಲ್ಲ ಅವರಿಗೆ ಕಥಾನಾಯಕ ಇದ್ದಿಲ್ಲ. ತಂಡನ ನಿರ್ದೇಶನ ಮಲ್ಪುನ ಜವಾಬ್ದಾರಿ ಧರಣಿ ಮಂಡಲಡೆ ಸಾಮಾನ್ಯವಾದ ನಡೆದು ತುಂಬು ಭಾಗವಹಿಸಿದ ತಂಡ ಅಲ್ಲ. ಕನಿಷ್ಠ 7-8 ನಿಮಿಷ ಧರಣಿ ಮಂಡಲಕ್ಕೆ ತೆತ್ತೊಂಡ ಪುರಲ್ದ ತೆತ್ತೊಂಡ ಸಮಯ 4-5 ನಿಮಿಷ ಮಾತ್ರ. 5 ನಿಮಿಷದ ಒಲೈ ಭಾರಿ ಪೂರ್ವದ ಪ್ರಸ್ತುತಿಯನ್ನು ಮಲ್ದೇರಿ 5 ಬೊಕ್ಕ ಆಜಿನೇ ನಿಮಿಷ ಸಾಧಾರಣ 10 ನಿಮಿಷದ ಮುಟ್ಟ ಒಂದು ನಲಿಕೆದ ವೈವಿಧ್ಯ ತೋಜಾರ ನಿಮಗೆ ಐಟೆ ಸಾಂಪ್ರದಾಯಿಕ ಪಿಲಿವೇಷದ ಕುಣಿತದ ಬೇತೆ ಬೇತೆ ಮರ್ಗಿಲ್ದೊಂಜಿ ದರ್ಶನನೇ ಆ ನಲಿಕೆಡು ಆಜೆಡ್ದು 10ನೇ ನಿಮಿಷದ ಅವಧಿಡು ನಿಗಳು ಮಲ್ತು ತೋಜಾರು ಐಕಾತ್ರ ಅಭಿನಂದನೆಲು. ಆ 4 ಜನದ ಒಂಜಿ ಟೀಮ್ ಒಂಜಿ ಯಕ್ಷಗಾನದ ಶೈಲಿ ಒಂಜಿ ಅರ್ಧ ಕಿರಿಕಿ ಹಾಕದ ಮುಂದಿನ ಒಂಜಿ ಹೊಸ ಹೆಜ್ಜೆಗಾರಿಕೆಲ್ಲ ಸ್ವಾಗತಾರ್ಹ ತಾಳಬದ್ಧವಾಯಿನ ಕುಣಿತವು ಪೂರ್ಣ ಪ್ರಮಾಣದ ಆ 20 ನಿಮಿಷದ ಅವಧಿನ ಉಪಯೋಗ ಮಲ್ತಂಡ ಐದ ಕೊರ್ಲು ಬಂಗಾರದ ಪುರುಪಾಗಿ ಕಮ್ಮೆನ ಬತ್ತಿ ಲೆಕ್ಕ ಒಂದೊಂಜಿ ಕೆಬಿ ಪಾತೆರ ಮುಡಿ ಹಾಕನಾಗ ನಿಕಲೊಂಜಿ ಫಾರ್ಮೇಶನ್ ಒಂಜಿ ವಿ ಶೇಪ್ ದ ಫಾರ್ಮೇಶನ್ ಮಲ್ತದೆ ಆ ಮುಡಿ ಹಾಕುನ ಪಿಲಿ ಪರ್ಪಡು ಏತ್ ಪ್ರಾಧಾನ್ಯತೆ ಉಂಡು ಪನ್ಪಿನೇನೆ ಏನಾಗಿ ದೀದು ಬಾರಿ ಪೊರ್ಲುದ ಒಂಜಿ ಪೂರ್ವ ನಿಯೋಜಿತ ವ್ಯವಸ್ಥೆಡು ಮುಡಿ ಹಾಕಿಯರು ಪೊರ್ಲಾಂಡು ಅಭಿನಂದನೆಲು ಮೊಡಲಿ ಟೈಗರ್ಸ್ ಟೀಮ್. ಸೋಲ್ಮೇಲು ಕದ್ರಿ ನವನೀತ್ ಶೆಟ್ರಿಗೆ ಬಾರಿ ಪೊರ್ಲುಡೆ ಇಡೀ ಮೊಕಲ್ನ ಪಿಲಿತ್ತೊಂಜಿ ಗೊಬ್ಬುದಾದೊಂಡ ಐಟು ಉಲಾಯಿಡಿತ್ತಿನ ಚಿತ್ರ ವಿಶೇಷ ತೆರೆಪಾದ ಕೊರಿಯರು ಐತ ಒಟ್ಟಿಗೆ ಕೆ ಪೇಜಾವರ್ ಮಾಸ್ಟರ್ ಒಟ್ಟಿಗುಳ್ಳಿರು ಈ ಮಣ್ಣದ ಕಲೆತ ನಲಿಕೆದ ಬಗ್ಗೆ ಇವ್ರನ್ನ ರಡ್ಡು ಪಾತ್ರ ನವನಿತೇರು ಬಾರಿ ಪೊರ್ಲುಡು ಪಂಡೇರು ವಾವಾ ಪುರ್ತುಡು ಎಂಚೆಂಚ ಆತಲು ಬಂದು ಸದರ್ನ ಸೊಲ್ಮೇಲು ನಿಕಲ್ನ ಗುರುಕುಲಿ ಏರು ನೆತ್ತ ಗುರು ಏರು ಒಂದು ಬುದ್ಧರ್ಕೆಲ್ಲ ಹರೀಶಣ್ಣೆ ಹರಿಶಣ್ಣ ಬಾರಿ ಪುರ್ಲುದ ಪೌಲ ಸರ್ ಬಾರಿ ಪುರ್ಲುದ ಪೌಲ ಪಂಡ ಬಾರಿ ಪುರ್ಲುದ ಪೌಲ ಚಾನ್ಸಲೆ ತೂಪಿನಿ ಕಡಿಮೆ ಸಾಂಪ್ರದಾಯಿಕಕ್ಕೂ ಪ್ರಾಧಾನ್ಯತೆ ಕೊಡ್ಪೇನೆ ಎಲ್ಲಿಯ ವಿಚಾರ ಪಂಡ್ರೆ ಇಷ್ಟಪಡ್ಪೇನೆ. ಕರಿನ ವರ್ಷ ಉಡುಪಿಡೊಂಜಿ ಪಿಲ್ಲರಿಕೆ ಆಗುತ್ತದೆ ಪುಲ್ಲುಲ್ಲ ಪಿಲ್ಲಿನಲಿಕೆ ಒಂಜಿ ಸುಮಾರು 10 ಟೀಮ್ ತಂಡ ಬೈದೇನೆ ಸುರುತ್ತ ಒಂಜಿ ಇನಾಮ್ ಹಾಕಿನ ಒಂಜಿ ತಂಡದ ಕಡೆ ಒಂಜಿ ಇಂಟರ್ವ್ಯೂ ಮತ್ತೆ ಅಡಿತೇನೆ ಕಮೆಂಟ್ಸ್ ಇಡಕ್ಕೆ ಅಂಟೆ ಈಗ ಒಲ್ತು ಬೈದಿನ ಮಗ ಅಂತೆ ದುಬೈ ಇರ್ತದೆ ಅಂಟೆ ಈಗ ಅವಾಗ ಶಾಕ್ ಕಾಣ್ ಈಗ ದುಬೈಲಿ ನಿಮಗೆ ಪಿಲಿ ಕಲ್ಪದಿನ ಆ ಪಿಲಿದ ಗುರುಕುಲಿ ಏರಿಕೆ ಅಂಟೆ ಇಜ್ಜಿ ಸರ್ ಎಂಗ್ ಯೂಟ್ಯೂಬ್ ಇತ್ತು ನಿಮ್ಮಂಟೆ ಈಗ ಶಾಕ್ ಕಾಣ್ ಯೂಟ್ಯೂಬ್ ಓವೆಲ್ ಫಾಲೋ ಮಾಡ್ತಾರೆ ಧ್ಯಾನ ಬರೋದು ನಿಕ್ಲೆ ಬಂದು ಬರಕಂಟೆ ಇಜ್ಜಿ ಸರ್ ಈರೇ ಪನ್ಪೆ ಬುಡ್ಸಿ ಇಕ್ಲೆ ಪನ್ಪ ಅವು ಕುಡಲ್ ತಪ್ಪೆನ ಬೋಕೆದ ಮುಳ್ಳಿನ ಆ ಒಂದು ಯೂಟ್ಯೂಬ್ ಮಾಡಿಟೇಷನ್ ಪೌಲನ್ ನಾರ್ತ್ ಬಂದು ದುಬೈ ಮಲ್ದಿನ ಒಂದು ಸತ್ಯ ಘಟನೆ ನಿಕಲ್ ಎದುರು ಪಂಡೆ
ನಿಜವಾದ ಸತ್ಯ ಅದು ಪೊನ್ನುಲ ಪಿಲಿ ಅದ್ಭುತವಾದ ಮುಲ್ಪ ಯಾಕಡೆ ಕಿಶೋರ್ ಇರ್ತಾರೆ ಯಾಕ ಕೋಆರ್ಡಿನೇಟರ್ ಅದು ಪೋಯರ್ದು ಜೋಡು ಕಿಶೋರಮ್ಮ ಚೆಟ್ಟಿ ಅದ್ರ ಪಕ್ಕ ಒಂದು 2-3 ಜನ ರಾಕೇಶ್ ಮತ್ತು ಗುಳು ಜನ ಹಂಚಿದ್ದಾರೆ ಇಚ್ಚಿತ್ತಿನ ಪೊನ್ನುದ ಟೀಮುನು ಅವೇನು ಯೂಟ್ಯೂಬ್ ಮುಖೇನ ಒಂದು ಜಗತ್ತಿಗೆ ತೋಜಾಯಿರ ಟೀಮ್ ಇದ್ರಿಂದ ಅವು ಪುರಾಣ ತಪ್ಪೇನು ಮೋಕಿದ ಅಪ್ಪೆ ಬಿಲ್ಲಿದ್ದ ಅಪ್ಪಣದ ಬಂಡೆ ಉಜ್ಜೂರ ಬಂಡೆ ತೋಜಾಲೆ ಮಗ ಅವರು ಅಪ್ಪೆ ಬಿಲ್ಲಿ ಪಾಡ ತೋಜಾಲೆ ಭಾರಿ ಪೂರ್ಣ ಮಾಡಿ ಭಾರಿ ಪೂರ್ಣ ಕೆಲಸ ಅಬ್ಸರ್ವ್ ಮಾಡಿ ಆಪಿಸಿನಕ್ಕೂ ಎಸ್ ಎಸ್ ತುಲೆ ಆಯ್ತು ಪುರ್ಲು ತುಲೆ ಅವು ನೀವು ಅಪ್ರೋಚ್ ಅವು ನಿಜವಾದ ಒಂದು ಅಪ್ಪೆ ಬಿರಿತ ಪುರ್ಲು ಆ ಮಂಡ್ಯದ ರಂಗು ನಮ್ಮ ಮೇಯ್ತ ರಂಗು ಪಕ್ಕ ಬೀಲದ ರಂಗಲ್ಲಿ ತೂತಾಯಲ್ಲಿ ಪೂರ ಮೂಜಿಲ ಒಂಜೇ ಲೆಕ್ಕ ಬೇಕು ಐದು ಪಕ್ಕ 2 ಪಾತ್ರ ಹೆಚ್ಚಿ ಐದು ಒಟ್ಟಿಗೆ ಮುಡಿ ಬಾರಿ ಪುರ್ಲುಡು ಪೋತುನು ಅವು ಏತು ಎಂಚಿನ ಬಂದು ನಮ್ಮ ಮೂಜಿ ಜನ ಮುಡಿನ ಎಗ್ಗುಲು ತುಪ್ಪಿನತ್ತೆ ಸಂತಲ್ಲ ಮುಡಿನ ಎಗ್ಗುಲು ತುಪ್ಪಿನ ಎಗ್ಗುಲಿಂದ ಕಣ್ಣು ತುಪ್ಪಿನ ಮಾತ್ರ ಮುಲೇರ್ದೊಂಜಿ ಗ್ಯಾಂಗ್ ಉಂಟು ಮುಡಿ ತುಪ್ಪಿನ ಬಜರಾಕೇರಿ ಕಮಲಕ್ಷೇತ್ರ ಪಕ್ಕ ನವೀನೇರು ಬಂದು ಮಂಗಲದೇವಿದ ನವೀನೇರು ಅಕ್ಕನ ಬಾರಿ ಕರೆಕ್ಟ್ ಆದ ಫಾಲೋ ಮಾಡ್ಬೇರಿ ಅವು ಪುರ್ಲು ಹಾಕಿದ್ದಾರೆ ಪರಪದ ಪಿಲಿತ ಪೌಲ ಎಟ್ಟಿ ಆಗ್ತದೆ ಧರಣಿ ಮಂಡಲ ಮೇರೆ ಸರ್ಪಳ್ಳ ಬಾರಿ ಎಟ್ಟಿ ಆಗ್ತದೆ ಕೋಆರ್ಡಿನೇಷನ್ ವೆರಿ ಸೂಪರ್ ಸಾಂಪ್ರದಾಯಿಕವಾದ ಚಿತ್ರ ಕೋಆರ್ಡಿನೇಷನ್ ವೆರಿ ಸೂಪರ್ ನನ್ನ ತಾಸೆ ಪಕ್ಕ ಲೋಲು ಪಕ್ಕ ಅಣ್ಣ ಈ ಗಡ್ಡದಾರ ಪುದಾರ್ಕೆ ಚೂರು ಅನ್ರಾಗೆ ಆ ಗಡ್ಡದಾರ ರವಿ ಪೊಳಲಿ ಅದೇ ಹೆಚ್ಚಿನ ಪೆಟ್ಟಮ್ಮ ಹೆಚ್ಚಿನ ಪೆಟ್ಟವು ಮೈ ಮಗಳೊಂದು ಆಯ್ತು ಒಟ್ಟಿಗೆ ಯಾನ್ ಯಾಪಲ ಪಂಪೆ ಅದೇ ಕೆಲವು ಸಾರಿ ತಾಸದಾಕ್ಲೇನು ದೋಲ್ದಾಕ್ಲು ಗೊಬ್ಬ ಇರೋದಂಡ ಇದು ದೋಲ್ದಾರ ತಾಸದಾಕ್ಲೇನು ಗೊಬ್ಬದೆ ಬಟ್ಲು ಬನಂತೇಳಿ ಮಾಸ್ಟರ್ ಆ ದೋಲ್ದಾರೇನೊಂದು ತೂಲೆ ಎಂಚಿನ ಕೈಪು ಎಂಚಿನ ಚಾಪು ಬಣ್ಣದೆ ಅವು ನಿಜವಲ್ಲ ಆತ ಪುರ್ನುಡು ದೋಲ್ದಾರ ಬೈದ್ರೆ ಅಂಚೆ ಟ್ರಂಪಿಟ್ ಆ ನಿಗಲ ಭಕ್ತಿ ಗೀತೆ ಅವಾರ್ಡ್ ఒక 5 ಪೂರಕವೈನ ಚಿತ್ರ వారి ಪುರ್ನುದ ಟ್ರಂಪಿಟ್ 2 ಪಾತ್ರ ಇಟ್ಟು ಒಟ್ಟು ಸಂತಲ್ಲ ಇಡೀ ಟೀಮ್ದ ಓಲ್ಡ್ ಟೀಮ್ ಉಳಿದ್ರೆ ಬಾರಿ ಅದ್ಭುತವೈನ ಒಂದು ನಿಗಲ ಪ್ರದರ್ಶನ ಕೊಡ್ತಾರೆ ಈಗಲೇ ಅಭಿನಂದನೆ ಬರಂತಾರೆ ಸೊಲ್ಮೇಲು ಶ್ರೀಯುತ ಕೆ ಪೇಜಾವರ್ ಮಾಸ್ಟರ್ ಅಂಚನೆ ವೆಂಕಟೇಶ್ ಭಟ್ ನಮ್ಮೊಟ್ಟಿಗೆ ವೆಂಕಟೇಶ್ ಮಾಸ್ಟ್ರೆ ಇಡೀ ತಂಡದ ಪ್ರದರ್ಶನದ ಬಗ್ಗೆ ಇರ್ನ 2 ಪಾತ್ರ ಪುರಲ್ದಪ್ಪನ ಮೋಕೆದ ಕೊಳ್ಳಿಲು ಒಳಲಿ ಟೈಗರ್ಸ್ ಅಕಲು ಬನ್ನಗನೆ ಮಾತೆಲ್ಲ ಬರೋರ ಅಡಿಮೇಲೆ ಆಪೇನು ಪುರಲ್ದಾಕಲು ಬನ್ನಗನೆ ಮಾತೆಲ್ಲ ದಾದರಾಜಿ ಹೊಸತನ ಉಂಟು ಐಟ್ ದಾದನ ಹೊಸತನ ತೂಡು ಮಾಡ್ತೀನಿ ಅಭಿಪ್ರಾಯ ಆಕಲು ಬಾರಿ ಎಕ್ಸ್ಪೆಕ್ಟೇಷನ್ ಇದಕ್ಕೆ ಬೇರೆ ಐಕೆ ಸರಿಯಾದ ನಿಗುಲು ಆ ಎಕ್ಸ್ಪೆಕ್ಟೇಷನ್ ಜಿಂಜಾದ ಅವು ಭಾರಿ ಖುಷಿದ ಈ ಸಂಗತಿ ಮೆರವಣಿಗೆ ಭಾರಿ ಫುಲ್ ಲಟ್ಟೆಡ್ ಬ್ಲಾಕ್ ಟೈಗರ್ ಜಂಡ ಬೀಜ ಆಗ್ತದೆ ಬಣ್ಣಗಾರಿಕೆ ಮಟ್ಟಿಗೆ ಗಾಲ ಬಣ್ಣರಿಗೆ ಐತಿ ಭಾರಿ ಸೂಪರ್ ಬಣ್ಣ ಸೂಪರ್ ಭಾರಿ ತಿಳಿತ ಮಂಡೆ ಗದ್ದಾವನ ಭಾರಿ ಒಂಜಿ ತುರ್ಲಿತ್ತು ಸುರುಟು ಬರ್ತದೆ ವೇದಿಕೆ ಬರ್ತದೆ ಮರಿಗಿಲಿ ಒಂಜಿ ಸುರುಟು ಬರ್ತದೆ ಮಂಡೆ ಒಂಜಿ ಗದ್ದಾವನ ಭಾರಿ ಗುರ್ಲಿತ್ತು ಧರಣಿ ಮಂಡಲರು ಹೊಸತನ ಭಾರಿ ಕಣ ಇದ್ದಾರೆ ಧರಣಿ ಮಂಡಲ ವಿಭಿನ್ನ ರೀತಿಯ ಪ್ರದರ್ಶನ ಮಾಡ್ತದೆ ಭಾರಿ ಪೂರ್ಣ ಮಾಡ್ತಾರೆ ಅಪ್ಪೆ ಪಿಲಿತ ನವನೀತ್ ಶೆಟ್ಟರ್ ಬರ್ಲಿಕ್ಕನೆ ಆ ಇಡೀ ಒಂದೇನು ತಂಡನ ಕಂಟ್ರೋಲ್ ಮಾಡ್ಬಿಡಂಚಿನ ಒಂಜಿ ಜವಾಬ್ದಾರಿ ಅಪ್ಪೆ ಪಿಲಿಗುಂಡು ಆ ಅಪ್ಪೆ ಪಿಲಿ ರೈಸನ್ನ ಲೆಕ್ಕ ಅಪ್ಪೆ ಪಿಲಿತ ಮಂಡೆ ಲಂಚನೆ ತೂದು ದೀಪ ಅದು ತೋಜಾಯರು ಮಾತರಿಗೆ ಭಾರಿ ಸೂಪರ್ ತಾಸೆ ಡೋಲೆ ಅಂತ ಪಣಂದೈತೆ ಮುಲ್ಪ ಆ ಡೋಲ್ ಕೈತು ಪಾಡ್ನಾಗ ಮುಖಲ್ಲ ಕಾರ್ ಎತ್ತರ ಹೋದಿದ್ದಾನೆ ಟ್ರಂಪೆಟ್ ದಾಖಲು ಪದ ಏತು ಹೊರ್ತದ ಬೇರೊಂದು ಬಣ್ಣದಾಗಲೇ ಗೊತ್ತುಂಡ ಏತು ಪದ ಓದ್ತೀರಿ ಆತ ಪದಕುಲ ಪುರ್ನುಡು ಮುಗುಲವೇನು ಪ್ರಸ್ತುತಿ ಮಾಡ್ತದೆ ತೋಜಾತಾರೆ ಬಾರಿ ಪುರ್ನುಡು ಒಂಜಿ ಪೌಲದ ಮಟ್ಟ ಪಂಪಿನ ನಾಂಡ ಒಂಜಿ ಜನ ನಲ್ಪುಣಾವಡು 2 ಜನ ನಲ್ಪುಣಾವಡು 3 4 5 ಜನ ಒಟ್ಟು ನಲ್ಪುಣ ಪೂರಲ ಸೂಪರ್ ಆತಂಡು ಐಟ ನಾಲ ಕೊರತೆಯನ್ನು ನಾಡರಿಗೆ ಐನು ಜೋಡಿ ಪಿಲಿಕುಲು ಉಂಟುದು
ಒಂಜಿ ಪಿಲ ಬಲ್ಟಿ ಬಾಟ್ನಿ ಕೂಡ ಅವೇ ಚಲೋಟು ಎದುರು ಬಲ್ಟಿ ಬಾಟ್ನಿ ಹೊಸತನ ನಿಗಳನ್ನ ಬಾರಿ ಖುಷಿಯಾನ ತೂವರ ಬಾರಿ ಬುರ್ಲಾದ ಆಯ್ದ ಬಕ್ಕ ಅರ್ಥ ಮುಡಿ ಹಾಕಿನ ಲಾಯ್ಕ್ ಆಗ್ತದ ಬುರ್ಲಾದ ಪರ್ಪದ ಪಿಲಿ ಸೂಪರ್ ದಾಳ ಪಾತ್ರೆ ಪರ್ಪದ ಪಿಲ್ಲ ಸೂಪರ್ ದಾಳ ಪಾತ್ರೆ ಒಟ್ಟಾರೆ ಬಂದ್ಬಿಟ್ಟು ನನ್ನ ಬರೋದಾಗಲ್ನ ಈ ಟೀಮು ಬಾರಿ ತುರ್ನುಡು ಈ ವೇದಿಕೆಗೆ ಪರಿಸ್ಥಿತಿ ಮಾಡ್ತಾರೆ ನಿಗಳ ಅಭಿನಯನು ನಿಗಳ ಗೇಮನು ಆವಾಡು ರೆಡ್ಡಿ ಮಾಡ್ಕೊಂಡು ಬಂದ ಅಭಿಪ್ರಾಯಗಳು ಅಭಿನಂದನೆ ಕೊಡ್ತು ಸೋಲ್ಮೇಲು ಇಡೀ ತಂಡಕ್ಕೆ ಆಯ್ತು ಒಟ್ಟಿಗೆ ಕೊಡೊಂಜಿ ವಿಚಾರ ನಮ್ಮ ಮಾಜಿ ಸಂಸದರೆಲ್ಲ ಬಾರಿ ಭಂಗ ಬರೋದಿಲ್ಲ ರೈತ ಒಟ್ಟಿಗೆ ನಮ್ಮ ಶಾಸಕರೆಲ್ಲ ಭಂಗ ಬರೋದಿಲ್ಲ ನಮ್ಮ ಒಂಜಿ ಕಲೆ ಮಲ್ಲಮಟ್ಟದ ಬುಳೆಯೋಡು ಒಂದು ಅಂಚಾದ ಒಂಜಿ ಜೋರ್ದ ತಾಟಿ ಬೋರ್ಡು ದಯಾಗಿ ಬಂದಾಗ ಖಾಲಿ ಕುಡ್ಲದ ಕುಲ್ ಮಾತ್ರ ತಿನಿಕ್ ಮಣಿಪುರದ ಕುಲ್ಲ ಪಿಲಿನಲ್ಲಿ ಚಿಂತಿನ ತಂಡ ಮೂಲುಲ್ಲ ಅಂಚಾದ ನಮ್ಮ ಪಿಲಿ ಖಾಲಿ ಕುಡ್ಲಗ ಸೀಮಿತ ಆತಜಿ ಅಕಲು ಅಕಲ ಊರುಗು ಬೋರು ಪನ್ಪೇರು ವಾ ಪಿಲಿಕುಲು ಕುಡ್ಲದ ಒಂಜಿ ಜೋರ್ದ ತಾಟಿ ಬಾಡು ಪೂರ ಕುಡ್ಲದ ಪಿಲಿಕಲ್ ನಾಕ್ಲಾಯ್ ಒಂದು ನಿಮಿಷ ಜಡ್ಜೆನವರದು ಸೌಂಡ್ ಕೇಳ್ತಾ ಇತ್ತಲ್ಲ ಇಲ್ಲ ಅಂತ ಸ್ವಲ್ಪ ಇತ್ತ ವೇದಿಕೆ ಪುನಂಚಿತಿನ ಈ ಪೊರ್ಲದ ತಂಡಗ್ ಮಾನಾದಿಗೆ ಮಲ್ಪರೆ ನಮ್ಮ ತೀರ್ಪುಗಾರರು ಪೂರ್ವೆಲ್ಲ ಪನ್ಪುಲಕನೆಂದು ಶಾಸಕರಿಡಿ ವೇದವ್ಯಾಸ ಕಾಮತೆರ್ನ 10 ತಂಡಲ್ ಇನಿ ಪ್ರದರ್ಶನ ಕೊರ್ಪುನು ಸ್ಪರ್ಧೆ ಬೇತೆ ಪ್ರದರ್ಶನ ಬೇತೆ ಅಂಚಾದ ಅರ್ನ ತಂಡಲೆಗೆ ಇನಿಕ್ ಈ ವೇದಿಕೆಗೆ ಬತ್ತಿನ ಈ ಕಾರ್ಯಕ್ರಮನ ಪೊರ್ಲು ಮಂತ್ ಕೊರ್ನಕ್ಕೆ ಸ್ವಲ್ಪ ಸಂದಾಯ ಮಲ್ತೊಂದುಲ್ಲ ಈ ವೇದಿಕೆಗೆ ಈ ಒಂದು ಘನತೆವೆದ್ದ ವೇದಿಕೆಗೆ ನಾವು ಬಹಳ ಹೆಮ್ಮೆಯಿಂದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜಿಲ್ಲಾಧಿಕಾರಿಗಳು ನಮ್ಮ ಜೊತೆಗೆ ಆಗಮಿಸಿದ್ದಾರೆ ಅವರನ್ನ ಜೋರಾದ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಸ್ವಾಗತಿಸಬೇಕು ನಮ್ಮ ಜೊತೆಗೆ ಶ್ರೀ ದರ್ಶನ್ HV IAS ನಮ್ಮ ಹೆಮ್ಮೆಯ ಜಿಲ್ಲಾಧಿಕಾರಿಗಳು ಬಹುಶಃ ಈ ಕುಡ್ಲದ ಪಿಲಿ ಪರ್ಬದ ವೇದಿಕೆಗೆ ಮೊದಲನೇ ಸಾರಿ ನಾವು ಅವರನ್ನ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ ಹಾಗಾಗಿ ನಾವೆಲ್ಲರೂ ಜೋರಾದ ಚಪ್ಪಾಳೆಯೊಂದಿಗೆ ನಮ್ಮ ಜಿಲ್ಲಾಧಿಕಾರಿಗಳನ್ನ ವೇದಿಕೆಗೆ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ ಅದರ ಜೊತೆಗೆ ಇವತ್ತು ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮ ನಾಯಕರು ಜೊತೆಯಾಗಿದ್ದಾರೆ ನಮಗೆ ಪ್ರೇರಣೆಯ ಶಕ್ತಿ ಯುವಕರಿಗೆ ಸ್ಫೂರ್ತಿ ನಮ್ಮ ಮಾನ್ಯ ಸಂಸದರು ಶ್ರೀ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರ್ ಅವರು ಕೂಡ ಆಗಮಿಸಿದ್ದಾರೆ ಅವ್ರಿಗೂ ಕೂಡ ಚಪ್ಪಾಳೆಯ ಸ್ವಾಗತವನ್ನ ಕೋರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ ವೇದಿಕೆಗೆ ಅವರನ್ನ ಸ್ವಾಗತಿಸ್ತಾ ಇದ್ದೀನಿ ಹಾಗೆ ಅದೇ ಸಮಯದಲ್ಲಿ ವಿ ಆಲ್ಸೋ ಹ್ಯಾವ್ ದ ಪ್ರೆಸೆನ್ಸ್ ಆಫ್ प्रोविडेंट फंड कमिश्नर श्री राजीव मुखर्जी जी आपका भी हम इस स्टेज पर इस मंच पर तहे दिल से स्वागत करते हैं श्री राजीव जी आपका भी हार्दिक स्वागत चार्टर्ड अकाउंटेंट संघದ ನಿಕಟ ಪೂರ್ವ ಅಧ್ಯಕ್ಷರು ಗೌತಮ್ ಪೈ ನಮ್ಮ ಜೊತೆಗೆ ವೇದಿಕೆಯಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ ಅವರನ್ನ ಕೂಡ ವೇದಿಕೆಗೆ ನಾವು ಸ್ವಾಗತಿಸ್ತಾ ಇದ್ದೀವಿ ಭಾರತೀಯ ಜನತಾ ಪಾರ್ಟಿಯ ಜಿಲ್ಲೆಯ ಅಧ್ಯಕ್ಷರು ನಾಯಕರು ನಮ್ಮೆಲ್ಲರ ಯುವಕರ ಒಂದು ಸ್ಫೂರ್ತಿಯ ಒಂದು ಶಕ್ತಿ ಅಂತ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ ಶ್ರೀಯುತ ಸತೀಶ್ ಕುಂಪಲಲ್ ಅವರು ನಮ್ಮ ಜೊತೆಗಿದ್ದಾರೆ ಅವ್ರನ್ನ ಕೂಡ ವೇದಿಕೆಗೆ ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೀವಿ ಕಲ್ಕುರ ಪ್ರತಿಷ್ಠಾನ ನಮ್ಮ ಈ ಮಣ್ಣಿನ ಕಲೆಗೆ ಬಹಳಷ್ಟು ಮಹತ್ವ ಕೊಡುವಂತಹ ಪ್ರತಿಷ್ಠಾನ ಅದರ ಶ್ರೀ ಪ್ರದೀಪ್ ಕುಮಾರ್ ಕಲ್ಕೂರ್ ಅವರು ನಮ್ಮ ಜೊತೆಗೆ ಈ ವೇದಿಕೆಯಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ ಅವ್ರನ್ನ ಕೂಡ ವೇದಿಕೆಗೆ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೀವಿ ಕೆನರಾ ಶಿಕ್ಷಣ ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರು ಡಿ ವಾಸುದೇವ್ ಕಾಮತ್ ಉದ್ಯಮಿಗಳು ನಮ್ಮ ಜೊತೆಗೆ ಈ ಕಾರ್ಯಕ್ರಮದಲ್ಲಿ ದೊಡ್ಡ ಮಟ್ಟಿನ ಸಹಕಾರವನ್ನ ಕೂಡ ನೀಡಿದ್ದಾರೆ ಅವ್ರನ್ನ ಕೂಡ ವೇದಿಕೆಗೆ ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೀವಿ ಅದೇ ರೀತಿಯಾಗಿ ಈ ಒಂದು ದೊಡ್ಡ ಹಬ್ಬ ಕುಡ್ಲದ ಪಿಲಿ ಪರ್ವ ನಡಿಬೇಕಂತಾದ್ರೆ ಅದಕ್ಕೆ ಮುಖ್ಯ ನೇತೃತ್ವವನ್ನು ವಹಿಸಿದಂತಹ ನಮ್ಮ ನೆಚ್ಚಿನ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಅದರ ಜೊತೆಗೆ ನಮ್ಮ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ ಶೆಟ್ಟಿ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಅದೇ ರೀತಿಯಾಗಿ ನಮ್ಮ ಅಧ್ಯಕ್ಷರು ಶ್ರೀ ದಿವಾಕರ್ ಪಾಂಡೇಶ್ವರ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಮತ್ತೋರ್ವ ಸದಸ್ಯ ಬಹಳಷ್ಟು ದುಡಿಯುವಂತ ಚೇತನ್ ಕಾಮತ್ ಅವ್ರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಈ ಹುಲಿಗಳ ತಂಡಕ್ಕೆ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಲಲಿ ಟೈಗರ್ಸ್ ತಂಡಗೆ ಕುಡ್ಲದ ಪಿಲಿ ಪರ್ವದ ವೇದಿಕೆ ಮಲ್ಪನ ಚಿಂತಿನ ಮಾನಾದಿಗೆ
ತುಳುನಾಡಿನ ಸಾಂಪ್ರದಾಯಿಕ ಕಲೆ ಹುಲಿ ವೇಷಕ್ಕೆ ವಿಶೇಷವಾದ ವೇದಿಕೆಯನ್ನು ಕಲ್ಪಿಸಿಕೊಟ್ಟು ಅದರ ಜೊತೆಗೆ ಇಷ್ಟು ವಿಜೃಂಭಣೆಯಿಂದ ನಾವು ಹೆಮ್ಮೆಯಿಂದ ನಮ್ಮ ಕಲೆಯ ಪ್ರದರ್ಶನವನ್ನ ಒಂದು ಸ್ಪರ್ಧಾಕೂಟದ ನೆಪದಲ್ಲಿ ಮಾಡ್ತಿರುವಂತದ್ದು. ಈ ಮೂಲಕ ಬರೀ ನಮ್ಮ ಜಿಲ್ಲೆಗೆ ಮಾತ್ರ ನಮ್ಮ ಕಲೆ ಸೀಮಿತವಾಗಿದೆ. ಇದನ್ನ ದೇಶಗಳಲ್ಲಿ ವೀಕ್ಷಿಸುವಂತಹವರಿದ್ದಾರೆ. ಸುಮಾರು ವಾಹಿನಿಗಳ ಮುಖಾಂತರ ನಾವು ಲೈವ್ ಟೆಲಿಕಾಸ್ಟ್ ಅನ್ನು ಕೂಡ ಮಾಡ್ತಾ ಇದ್ದೇವೆ. ಇಡೀ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇದು ನಮ್ಮ ಮಾಜಿ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಇವರ ಮಾರ್ಗದರ್ಶನದ ಸಂಸ್ಥೆ. ಅದರ ಜೊತೆಗೆ ನಮ್ಮ ನೆಚ್ಚಿನ ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್ ಇವರ ನೇತೃತ್ವದಲ್ಲಿ ಅದರ ಜೊತೆಗೆ ಅವರ ಒಂದು ಸಂಪೂರ್ಣವಾದ ಸಹಕಾರದಲ್ಲಿ ನಡೆಯುವಂತಹ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಕ್ಕೆ ಭಾರತೀಯ ಜನತಾ ಪಾರ್ಟಿಯ ಹಿರಿಯ ನಾಯಕರುಗಳು ಕೂಡ ಜೊತೆ ಆಗ್ತಾ ಇದ್ದಾರೆ. ಯಾಕಂತ ಹೇಳಿದ್ರೆ ನಮ್ಮ ಕಲೆಯನ್ನ ಉಳಿಸುವಂಥದ್ದು, ನಮ್ಮ ಕಲೆಯನ್ನ ಬೆಳೆಸುವಂಥದ್ದು ನಮ್ಮ ಆದ್ಯ ಕರ್ತವ್ಯ. ಈ ಮಣ್ಣಿನ ಕಲೆಗೆ ಶ್ರೇಷ್ಠತೆಯನ್ನು ತರುವಂತಹ ಕೆಲಸವನ್ನ ಭಾರತೀಯ ಜನತಾ ಪಾರ್ಟಿಯ ಎಲ್ಲ ನಾಯಕರು ಜೊತೆಗೆ ಸೇರಿ ಮಾಡುವಂತಹ ಇದೇ ವಿಜೃಂಭಣೆಯ ಸ್ಪರ್ಧೆ, ಅದು ಕುಡ್ಲದ ಪಿಲಿ ಪರ್ಬ. ಅದರ ಜೊತೆಗೆ ಇವತ್ತಿಗೆ ನಮ್ಮ ಜಿಲ್ಲೆಯ ಆರಕ್ಷಕ ವರ್ಗ ಆಗಿರ್ಬೋದು, ಅದರ ಜೊತೆಗೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆ ಆಗಿರ್ಬೋದು, ಇವರೆಲ್ಲರೂ ಕೂಡ ದೊಡ್ಡ ಮಟ್ಟಿನ ಸಹಕಾರವನ್ನು ಈ ಕಾರ್ಯಕ್ರಮಕ್ಕೆ ನೀಡಿದ್ದಾರೆ. ಅದಕ್ಕೆ ಸಾಕ್ಷಿಯಾಗಿ ಬಹುಶಃ ಈ ವೇದಿಕೆಯಲ್ಲಿ ಇದೀಗಾಗಲೇ ಸ್ವಲ್ಪ ಸಮಯದ ಹಿಂದೆ ನಮ್ಮ ಹೆಮ್ಮೆಯ ಕಮಿಷನರ್ ಸರ್ ಈ ವೇದಿಕೆಗೆ ಆಗಮಿಸಿದ್ರು. ನಮ್ಮ ಕಲೆಯನ್ನ ಅವರು ಕೂಡ ಆಸ್ವಾದಿಸಿದ್ರು. ಅದ್ರ ಜೊತೆಗೆ ನಮ್ಮ ಜಿಲ್ಲೆಯ ಜಿಲ್ಲಾಧಿಕಾರಿಗಳು ದರ್ಶನ್ ಸರ್ ಈ ವೇದಿಕೆಯಲ್ಲಿ ನಮ್ಮ ಜೊತೆ ಆಗ್ತಾ ಇದ್ದಾರೆ. ಬಹಳ ಹೆಮ್ಮೆಯ ವಿಚಾರ. ನಮ್ಮ ಅಧಿಕಾರಿಗಳು ಕೂಡ ನಮ್ಮ ಕಲೆಗೆ ಆದ್ಯತೆಯನ್ನ ಕೊಟ್ಟು ಮನ್ನಣೆಯನ್ನ ಕೊಟ್ಟು ಅದನ್ನ ಬೆಳೆಸುವಂತಹ ಪ್ರೇರೇಪಿಸುವಂತಹ ಶಕ್ತಿಯಾಗಿದ್ದಾರೆ. ಹಾಗಾಗಿ ಬಹಳ ಹೆಮ್ಮೆಯಿಂದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ನಮ್ಮ ಜಿಲ್ಲಾಧಿಕಾರಿಗಳನ್ನು ಮತ್ತೊಮ್ಮೆ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಪ್ರತಿ ಹುಲಿ ತಂಡಕ್ಕೆ ಅವರಿಗೆ ಗೌರವದ ಫಲಕದ ಜೊತೆಗೆ ಪ್ರೋತ್ಸಾಹಕರ ಧನವನ್ನ ಕೂಡ ನಾವು ಈ ಸ್ಪರ್ಧೆಯಲ್ಲಿ ನೀಡುತ್ತಾ ಇದ್ದೇವೆ. ಬೆಳಗಿನಿಂದ ಆರಂಭವಾದಂತಹ ಕಾರ್ಯಕ್ರಮದಲ್ಲಿ ಈ ಜಿಲ್ಲೆಯ ಹೆಸರಾಂತ ಅಧಿಕಾರಿಗಳು, ಉದ್ಯಮಿಗಳು, ಸಿನಿತಾರೆಯರು ಎಲ್ಲರೂ ಸೇರುವಂತಹ ದೊಡ್ಡ ವೇದಿಕೆ. ಒಂದು ಖಾಲಿ ರಂಗುಪಾರ್ದಿನ ಪೀಳಿಗೆಗೆ ಮಾತ್ರ ಕುಡ್ಲದ ಪ್ರತಿ ಪೀಳಿಗೆ ಈ ವೇದಿಕೆಗೆ ಬತ್ತಬಹುದು ಅಂಚಾದೆ. ನಾವಾಗಲೇ ಕಮಿಷನರ್ ಸಾಹೇಬರು ಹುಲಿಗಳ ಜೊತೆಗೆ ಒಂದು ಸಿಂಹ ಅಂತ ಹೇಳಿದ್ವಿ. ನಮ್ಮ ಜಿಲ್ಲಾಧಿಕಾರಿಗಳು ಕೂಡ ನಮಗೆ ಹುಲಿಗಳ ರೀತಿಯಲ್ಲಿ ಈ ವೇದಿಕೆಗೆ ಬಂದು ಸೇರಿದ್ದಾರೆ. ಒಂದು ಜೋರಾದ ಚಪ್ಪಾಳೆ ಬರಬಹುದು. ಯಾಕಂತ ಹೇಳಿದ್ರೆ ನಾವು ಮಂಗಳೂರಿಗರು ಆತಿಥ್ಯಕ್ಕೆ ಹೆಸರುವಾಸಿಯಾದವರು. ಹಾಗಾಗಿ ಅವರನ್ನ ಮತ್ತೊಮ್ಮೆ ಸ್ವಾಗತಿಸ್ತಾ ನಮ್ಮ ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್, ಹಾಗೆ ಅದರ ಜೊತೆಗೆ ನಮ್ಮ ಗೌರವಾಧ್ಯಕ್ಷರು ಶ್ರೀ ಗಿರಿಧರ್ ಶೆಟ್ಟಿ, ಹಾಗೆ ನಮ್ಮ ಅಧ್ಯಕ್ಷರು ಶ್ರೀ ದಿವಾಕರ್ ಪಾಂಡೇಶ್ವರ, ಚೇತನ್ ಕಾಮತ್, ಕಾರ್ಯದರ್ಶಿಗಳು ಇವರೆಲ್ಲರ ಜೊತೆಗೆ ಸೇರಿ ಜಿಲ್ಲಾಧಿಕಾರಿಗಳಿಗೆ ನಮ್ಮ ಸಕಲ ಗೌರವಗಳನ್ನು ಅರ್ಪಿಸಿ ಕುಡ್ಲದ ಪಿಲಿಪರ್ಬ ವೇದಿಕೆಗೆ ಅತ್ಯಂತ ಗೌರವದಿಂದ ಹಾಗೆ ಪ್ರೀತಿಯಿಂದ ಸ್ವಾಗತವನ್ನ ಕೋರ್ತಾ ಇದ್ದಾರೆ. ತಾವು ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆಗೆ ಆಗಿರುವಂತದ್ದು ಬಹಳಷ್ಟು ಶಕ್ತಿಯನ್ನು ನೀಡಿದೆ ಸರ್. ಈ ಮೂಲಕವಾಗಿ ಇನ್ನಷ್ಟು ನಮ್ಮ ಕಲೆಯನ್ನ ಬೆಳೆಸುವಲ್ಲಿ ಉಳಿಸುವಲ್ಲಿ ತಮ್ಮ ಒಂದು ಸಹಕಾರ ಕೂಡ ನಮ್ಮ ಜೊತೆಗೆ ಯಾವ ರೀತಿಯಲ್ಲಿ ಮುಂದೆ ಇದೆಯೋ ಮುಂದಕ್ಕೂ ಕೂಡ ಇದೇ ರೀತಿಯಾಗಿ ಮುಂದುವರಿಲಿ ಅಂತ ನಾವು ಆಶಿಸ್ತೀವಿ. ಸೇನೆಯ ಕಾರ್ಯವನ್ನ ನಿರ್ವಹಿಸಿ ಸೇವಾ ಕಾರ್ಯವನ್ನ ಮಾಡಬೇಕು ಅನ್ನುವಂತಹ ದೃಷ್ಟಿಯೊಂದಿಗೆ ನಾನು ಹುಟ್ಟಿದಂತಹ ಮಣ್ಣಿನ ಕಂಪನ್ನ ಇಡೀ ವಿಶ್ವಕ್ಕೆ ಸಾರಬೇಕು, ಅಭಿವೃದ್ಧಿಯನ್ನ ಮತ್ತಷ್ಟು ಎತ್ತರಕ್ಕೆ ತೆಗೆದುಕೊಂಡು ಹೋಗಬೇಕು ಅನ್ನೋ ನಿಟ್ಟಿನಲ್ಲಿ ನಮ್ಮ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡರ್ ಅವರಿಗೆ ನಾವು ಆತ್ಮೀಯ ಸ್ವಾಗತವನ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಮ್ಮ ಎಲ್ಲ ಸೇರಿರುವಂತಹ ಮಂಗಳೂರಿನ ಪ್ರತಿ ಓರ್ವ ಪ್ರಜೆಯ ಪರವಾಗಿ ಅತ್ಯಂತ ಗೌರವದ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಹಾಗೆ ಅದೇ ರೀತಿಯಾಗಿ ಪ್ರಾವಿಡೆಂಟ್ फंड ना कमिश्नर श्री राजीव मुखर्जी सर वेदिके ले रहे। सर हमने पहले भी कहा था कि ये जो हमारा
भागों का खेल है। ये सिर्फ इस धरती के लिए, सिर्फ इसी के लिए नहीं है, पर पूरा विश्व में इसका प्रचार होना चाहिए। और हम बहुत ही गर्व मानते हैं कि आप यहां पे आए और आप भी हमारे इस बेहतरीन कला के बारे में आपकी जगह में भी बात करोगे, तो हम आपका भी तहे दिल से स्वागत करते हैं सर। राजीव मुखर्जी सर, ಚಾರ್ಟರ್ಡ್ ಅಕೌಂಟೆಂಟ್ ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರು ಗೌತಮ್ ಪೈ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರಿಗೂ ಕೂಡ ಆತ್ಮೀಯ ಸ್ವಾಗತವನ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಇದರ ಪರವಾಗಿ ನಾವು ಅರ್ಪಿಸ್ತಾ ಇದ್ದೀವಿ. ಭಾರತೀಯ ಜನತಾ ಪಾರ್ಟಿಯ ಜಿಲ್ಲೆಯ ಅಧ್ಯಕ್ಷ ಸ್ಥಾನವನ್ನ ವಹಿಸಿಕೊಂಡು ನಮ್ಮಂತಹ ಯುವಕರನ್ನ ಸದಾ ತನ್ನೊಟ್ಟಿಗೆ ಜೊತೆಗೆ ಕರೆದುಕೊಂಡು ಹೋಗುವಂತಹ ನಾಯಕರು, ನಮ್ಮ ಪ್ರೀತಿಯ ನಾಯಕರು ಶ್ರೀ ಸತೀಶ್ ಕುಂಪಲ. ಇವ್ರಿಗೂ ಕೂಡ ಅತ್ಯಂತ ಗೌರವದ ಸ್ವಾಗತವನ್ನ ನಾವು ಈ ವೇದಿಕೆಯಲ್ಲಿ ಅವರಿಗೆ ಸ್ವಾಗತವನ್ನು ಕೋರಿ ಬರಮಾಡಿಕೊಳ್ತಾ ಇದ್ದೇವೆ. ಕಲೆ, ಸಂಸ್ಕೃತಿ, ಆಚಾರ, ವಿಚಾರ, ಈ ಮಣ್ಣಿನ ಕಂಪು ಇದನ್ನ ಉಳಿಸಿರುವಲ್ಲಿ ಕಲ್ಕೂರ ಪ್ರತಿಷ್ಠಾನದ ಒಂದು ಬಹಳ ದೊಡ್ಡ ಸೇವೆಯೂ ಕೂಡ ಇದೆ. ಪ್ರದೀಪ್ ಕುಮಾರ್ ಕಲ್ಕೂರ್ ಅವರಿಗೆ ಅತ್ಯಂತ ಗೌರವದ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಅದೇ ರೀತಿಯಾಗಿ ಕೇಂದ್ರ ಶಿಕ್ಷಣ ಸಮೂಹ ಸಂಸ್ಥೆಗಳ ಅಧ್ಯಕ್ಷರು, ಉದ್ಯಮಿಗಳು ಡಿ ವಾಸುದೇವ್ ಕಾಮತ್ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರಿಗೂ ಕೂಡ ನಾವು ಅವರದೇ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಕೋರ್ತಾ ಇದ್ದೀವಿ. ಯಾಕಂತ ಹೇಳಿದ್ರೆ ಕಾರ್ಯಕ್ರಮಕ್ಕೆ ಬರೀ ವೀಕ್ಷಕರಾಗದೆ ಅವರು ಪ್ರೋತ್ಸಾಹಕರಾಗಿ ಕೂಡ ದೊಡ್ಡ ಮಟ್ಟಿನ ಸಹಕಾರವನ್ನು ನೀಡಿದ್ದಾರೆ. ಇಲ್ಲಿ ಯಾವ ವ್ಯವಸ್ಥೆ ಕಡಿಮೆ ಆದರೂ ಕೂಡ ಅಣ್ಣ ತಮ್ಮಂದ್ರು ಇಬ್ಬರು ಇದ್ದಾರೆ, ಹಾಗಾಗಿ ನಮಗೆ ಯಾವುದೇ ಭಯ ಇಲ್ಲ. ವೇದಿಕೆಯಲ್ಲಿರುವಂತಹ ನಮ್ಮ ಜಿಲ್ಲಾಧಿಕಾರಿಗಳಿಗೆ ಮತ್ತೊಮ್ಮೆ ಸ್ವಾಗತವನ್ನ ಕೋರ್ತಾ ತಾವು ನಮ್ಮೆಲ್ಲರನ್ನ ಉದ್ದೇಶಿಸಿ ಒಂದೆರಡು ಮಾತನ್ನ ಆಡಬೇಕು ಅಂತ ನಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೀವಿ ಸರ್. ಇಲ್ಲಿ ನೆರೆದಿರುವ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ಸಮಸ್ತ ಜನತೆಗೆ ನವರಾತ್ರಿಯ ಹಾಗೂ ದಸರಾ ಹಬ್ಬದ ಶುಭಾಶಯಗಳು. ಇಂಥ ಒಂದು ಕಾರ್ಯಕ್ರಮಕ್ಕೆ ಮೊದಲೇದಾಗಿ ಎಲ್ಲ ಕಾರ್ಯಕ್ರಮದ ಆಯೋಜಕರು ನನಗೆ ಆಹ್ವಾನ ನೀಡಿದಾಗ ನಾರ್ಮಲಿ ಕಾರ್ಯಕ್ರಮ ಹೇಗಿರುತ್ತೆ ಅಂತ ಕೇಳೋದು ಒಂದು ರೂಢಿ. ಸೊ ನಾನು ಯಾರನ್ನೇ ಕೇಳಿದ್ರು ಒಂದು ಹೇಳಿದ್ದು, ಕಾರ್ಯಕ್ರಮಕ್ಕೆ ನೀವು ಹೋದರೆ ಗೊತ್ತಾಗುತ್ತೆ ಸರ್, ಇಂಥ ವಿಜೃಂಭಣೆಯಿಂದ ನಡೆಯುವಂಥ ಕಾರ್ಯಕ್ರಮಗಳು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಇದ್ದಾವೆ ಅಂದರೆ ಅದು ಇದು ಒಂದು ಅಂತ. ಅದಕ್ಕೇ ನಾನು ಹೇಳಿದೆ, ಎಷ್ಟೇ ತಡವಾದರೂ ಪರವಾಗಿಲ್ಲ ಖಂಡಿತ ಬರ್ತೀನಿ ಅಂಥೇಳಿ. ಅದೇ ರೀತಿ ಬಂದಿದ್ದೀನಿ. ಹಾಗೂ ಇವರ ಒಂದು ಏನು ಕುಣಿತ ನಾವು ಇಲ್ಲಿ ನೋಡಿದೆ, ಬಹಳ ಖುಷಿ ಆಯಿತು. ನಾನು ಚಿಕ್ಕಮಂಗ್ಳೂರಿನಲ್ಲೆಲ್ಲ ಸ್ವಲ್ಪ ನೋಡ್ತಿದ್ದೆ, ಬಟ್ ಇಷ್ಟು ದೊಡ್ಡದಾಗಿ ಅಲ್ಲಿ ಇದು ಮಾಡ್ತಾ ಇರಲಿಲ್ಲ. ಇಂಥ ಒಂದು ಕುಣಿತನ ಮತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಲು ಅವಕಾಶ ಕೊಟ್ಟಂಥ ತಮ್ಮೆಲ್ಲರಿಗೂ ಮತ್ತೊಮ್ಮೆ ನಾನು ಧನ್ಯವಾದಗಳನ್ನ ಅರ್ಪಿಸ್ತಾ, ಈ ವೇದಿಕೆ ಮೇಲೆ ಪರ್ಫಾರ್ಮೆನ್ಸ್ ಮಾಡಿರುವಂಥ ಎಲ್ಲ ತಂಡಗಳಿಗೂ ನಾನು ಶುಭ ಹಾರೈಸಿ ಒಳ್ಳೆ ಮನೋರಂಜನೆ ನೀಡಿದಂಥ ತಮ್ಮೆಲ್ಲರಿಗೂ ಮತ್ತೊಮ್ಮೆ ನಾನು ಧನ್ಯವಾದಗಳನ್ನ ಅರ್ಪಿಸ್ತೇನೆ. ಥ್ಯಾಂಕ್ ಯು. ಧನ್ಯವಾದಗಳು ಸರ್. ಇದೇ ರೀತಿಯಾಗಿ ತಮ್ಮ ಸಹಕಾರ ನಮ್ಮ ತಂಡದ ಜೊತೆಗೆ ಇರಲಿ ಅಂತ ನಾವು ಕೇಳಿಕೊಳ್ತಾ, ನಮ್ಮ ಸಂಸದರ ವೇದಿಕೆಯಲ್ಲಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚಾವಟರ್ ಅವರಿಗೆ ಒಂದು ಜೋರಾದ ಚಪ್ಪಾಳೆ ಬರಬೇಕು. ಬಹುಶಃ ಭಾರತದ ಇಡೀ ವಿಶ್ವಕ್ಕೆ ಒಂದು ಸಂದೇಶವನ್ನ ಸಾರಿದ್ರು, ನಾವು ಯಾವುದೇ ರೀತಿಯಾಗಿ ಕೂಡ ಉಗ್ರ ರೀತಿಯ ಯಾವುದೇ ವರ್ತನೆಗಳನ್ನು ಸಹಿಸುವಂತವರಲ್ಲ ಅಂತ. ಸೊ ಇಂಟಾಲರೆನ್ಸ್ ಟುವರ್ಡ್ಸ್ ಟೆರರಿಸಂ, ಆ ಮೆಸೇಜ್ ಅನ್ನ ಇಡೀ ನಮ್ಮ ಭಾರತ ದೇಶದಲ್ಲಿರುವಂತಹ ಅಷ್ಟೂ ಸಂಸದರಲ್ಲಿ ಒಂದು 5 ರಿಂದ 9 ಜನರ ತಂಡ ವಿಶ್ವಕ್ಕೆ ಹೋಗಿದೆ. ಅದರಲ್ಲಿ ನಮ್ಮ ಮಂಗಳೂರಿನ ಸಂಸದರಿದ್ದಾರೆ ಅಂತ ಹೇಳಿದ್ರೆ ನಾವು ಹೆಮ್ಮೆಯಿಂದ ಚಪ್ಪಾಳೆಯನ್ನು ತಟ್ಟಬೇಕು. ನಮ್ಮ ಧ್ವನಿ ವಿಶ್ವಕ್ಕೆ ಸಾರುವಂತ ಸಂಸದರ ವೇದಿಕೆ ಇದ್ರೆ ನಿಮ್ಮ ಧ್ವನಿ ಜೋರಾಗಿ ಕೇಳಬೇಕು ಅಂತ ನಾವು ಕೇಳಿಕೊಳ್ತಾ ಇದ್ದೇವೆ ಸರ್. ಮಾತೆರೆಗ್ಲ ಸುಲ್ಮೇಲೆ ಏನು ಕಾಂಡೆ ಅವರ ಪಾತ್ರದ ಅಂಚಾದ್ರೆ ಏನು ಪಣ್ಣಿ ವೆದವಸರಡು ಪಿರೋರ ಪಾತ್ರೆನ ಬರ್ಚಿ ಪಿರೋರ ಪಿಲಿತ ಗೊಬ್ಬು ತೂಕ ಅಂಚಾದ್ರೆ ವಿಶೇಷವಾದ ಪ್ರತಿ ವರ್ಷದ ಲೆಕ್ಕನೆ ಈ ವರ್ಷಲ ಬಾರಿ ಪೊರ್ಲುಡು ಕೂಟನ ಆಯೋಜನೆ ಮಂತಿನ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರು, ಗೌರವಾಧ್ಯಕ್ಷರು, ಪ್ರತಿಯೊಂದು ಸದಸ್ಯರೆಗ್ಲ ವಿಶೇಷವಾದ ಅಭಿನಂದನೆ ಮಂತೊಂದು ನಮ್ಮ ಶಾಸಕರನ್ನ ವೇದವ್ಯಾಸ ಕಾಮತ್ರೆಗ್ಲ ಪಿರೋರ ವಿಶೇಷವಾದ ಅಭಿನಂದನೆ. ಈ ಕೂಟದ ಪಾಲ್ಪಡೆದಿನ ಪ್ರತಿಯೊಂಜಿ ಜವನಿಯರ್ನ ತಂಡಗ್ಲ ಅಪ್ಪೆ ಉಲ್ಲಾಲ್ ದಿನ ಆಶೀರ್ವಾದ ಉಪ್ಪಡೊಂದು ಈ ಸಂದರ್ಭದ ಪ್ರಾರ್ಥನೆ ಮಂತೊಂದು ನಿಕ್ಲೆ ಮಾತೆರೆಗ್ಲ ನವರಾತ್ರಿದ ಬೊಕ್ಕ ಮಾರನೇ ಮೀದ ದಸರಾ ಪರ್ಬದ ಶುಭಾಶಯಗಳನ್ನು ಪಿರೋರ ಸಲ್ಲಿಕೆ ಬಂತಂದು ಮಾತೆರೆಗ್ಲ ಎಡ್ಡಾವಾಡು. ಜೈ ಹಿಂದ್, ಜೈ ಶ್ರೀರಾಮ್. ಸೋಲ್ಮೇಲೆ ಸರ್, ಅಂಚನೆ ಈ ವೇದಿಕೆಯಲ್ಲಿ वी हैव द प्रेजेंस ऑफ द प्रोविडेंट फंड कमिश्नर राजीव मुखर्जी जी, आपका हम तहे दिल से स्वागत करते हैं सर. कैसा लगा ऐसे शेयरों को सिर्फ हम टीवी में देखते हैं या जूम में देखते हैं या कैलेंडर में देखते हैं, यहाँ नाचते हुए देख रहे हैं आप, कैसे लगा हमारा ये?
सबसे पहले नमस्कार आप सबको। आज के जो शुभ शाम है जो है नवरात्रि तथा दशहरा के जो है आप सबको जो अग्रिम जो है शुभेच्छा। मैं पहली बार जो है अभी अप्रैल में इस मैंगलोर दक्षिण कन्नड़ डिस्ट्रिक्ट का मुझे पोस्टिंग मिला है और ये आज ये जो फंक्शन है टाइगर डांस जो है मुझे पहली बार देखने का मौका मिला है। मैं बहुत बहुत ऑर्गेनाइजर स्पेशली जो वेद व्यास कामाजी ऑनरेबल एमएलए है उनको बहुत बहुत धन्यवाद देता हूँ। इतना बढ़िया सा फंक्शन इन्होंने ऑर्गेनाइज किया है। हमें एक चीज भूलना नहीं चाहिए, जो हमारी संस्कृति, जो कनाडा की संस्कृति, दक्षिण कनाडा की संस्कृति अति अति सुंदर और मधुर है। ये जो इस तरह का जो फंक्शन ऑर्गेनाइज करने से जो क्या होता है, हमारे संस्कृति जो आज के नवे बच्चे इनको प्रेरणा मिलता है, जो हमारे संस्कृति जो कितना गहरा है और कितना अच्छाई है उसमें। हम लोग जो है आज के ज़माने में जो आधुनिक नृत्य और गान से जो है हमारे संस्कृति को भूल जाते हैं। तो इस तरह का जो फंक्शन जो ऑर्गेनाइजर ने अरेंजमेंट किया है, इससे जो है हमारे संस्कृति को बहुत बहुत आगे प्रगति मिलता है, लोगों का जो है इसका जो है सोचने का मौका मिलता है। तो बहुत बहुत ऑर्गेनाइजर को। और इस अवसर में मैं जो है हमारे जो करीब जो है हमारे जो एमपी सर है वो भी आए हुए हैं, हमारे जो है डीसी या दर्शन सर जी वो भी आए हुए हैं, इनको भी जो है मैं बहुत बहुत बधाई देता हूँ आने के लिए। जो है बहुत बहुत अच्छा लगा उनसे दोबारा मिलके जो है। और आप सबको स्पेशली मैंगलोर शहर के सभी लोगों को जो है मेरा बहुत बहुत प्यार और बड़ों का मेरा प्रणाम, बहुत बहुत धन्यवाद। थैंक यू। आपका भी हम तहे दिल से धन्यवाद कहते हैं सर, क्योंकि आप जो यहाँ पे आए ये तो एक हमारी एक साक्षी है कि ये सिर्फ इस धरती के लिए नहीं पर पूरा विश्व में ये ऐसे ही गूंजेगा। ಪ್ರದೀಪ್ ಕುಮಾರ್ ಕಲ್ಕೂರ್ ಅವರು ವೇದಿಕೆಯಲ್ಲಿದ್ದಾರೆ, ಅವ್ರಿಗೊಂದು ಜೋರಾದ ಚಪ್ಪಾಳೆಯ ಸ್ವಾಗತವನ್ನ ಕೋರಬೇಕು. ಕೃಷ್ಣ ವೇಷವನ್ನ ಪ್ರತಿ ಮನೆಯಲ್ಲೂ ನಾವು ಇವತ್ತು ಆಚರಿಸ್ತಾ ಇದ್ದೇವೆ, ಅದರಲ್ಲಿ ನಿಮ್ಮ ಒಂದು ದೊಡ್ಡ ಸಹಕಾರ ಇದೆ. ಈ ಕಾರ್ಯಕ್ರಮದ ಬಗ್ಗೆ ಒಂದೆರಡು ಮಾತನಾಡಬೇಕಾಗಿ ಕೇಳಿಕೊಳ್ತೇನೆ ಸರ್. ನಾವು ತುಳುವರು ಅನುಷ್ಠಾನದಲ್ಲಿ ಗಟ್ಟಿ ಕನ್ನಡಿಗರು, ರಾಷ್ಟ್ರಾಭಿಮಾನ ದೇಶಾಭಿಮಾನದಲ್ಲಿ ಅಗ್ರಗಣ್ಯರು. ಅದರ ಅನಾವರಣದ ಪುಟ್ಟ ಸ್ವರೂಪ ನಮ್ಮ ಕಲೆ ಸಂಸ್ಕೃತಿ. ಇದು ಯಾದೇವಿ ಸರ್ವಭೂತೇಶು ಶಕ್ತಿ ರೂಪಣೆಯ ನೆಲೆಯಲ್ಲಿ ಹುಲಿಯ ರೂಪದಲ್ಲಿ ನಮಗೆ ಇಲ್ಲಿ ಪ್ರದರ್ಶಿತವಾಗಿದೆ. ನಾನು ಇಷ್ಟೇ, ಇವತ್ತು ನಮ್ಮ ಜಿಲ್ಲಾಧಿಕಾರಿಗಳಿದ್ದಾರೆ, ಅಧಿಕಾರಿಗಳಿದ್ದಾರೆ, ಸಂಸದರಿದ್ದಾರೆ, ಜನನಾಯಕರಿದ್ದಾರೆ. ನಮ್ಮ ಈ ಹುಲಿ ವೇಷ ಮರಕಾಲು ಸಹಿತ ಮುಂದೊಂದು ದಿನ ಗಣರಾಜ್ಯೋತ್ಸವದ ಪೆರೇಡ್ನಲ್ಲಿ ಭಾಗವಹಿಸುವಂತೆ ಭಗವಂತ ಅನುಗ್ರಹಿಸ್ತೀನಿ ಅಂತ ಆ ಮಹಾತಾಯಿಯಲ್ಲಿ ಭಿನ್ನವಿಸುತ್ತಾ, ವೇದವ್ಯಾಸರೇ ನಾವೆಲ್ಲರೂ ಒಂದಾಗಿ ಕಲೆ ಸಾಹಿತ್ಯ ಸಂಸ್ಕೃತಿಯನ್ನು ಉಳಿಸೋಣ, ಬೆಳೆಸೋಣ. ನಮ್ಮ ಮನೆಯ ಅಂಗಳದಲ್ಲಿ ಹುಲಿ ವೇಷಕ್ಕೆ ಪ್ರಾಧಾನ್ಯತೆಯನ್ನು ಕೊಡೋಣ ಅಂತ ಹೇಳ್ತಾ ಶುಭಾಶಯಗಳೊಂದಿಗೆ ವಿರಮಿಸ್ತಾ ಇದ್ದೀನಿ. ಧನ್ಯವಾದಗಳು ಸರ್. ಗಣ್ಯರೆಲ್ಲರೂ ಸೇರಿ ಈ ಕಾರ್ಯಕ್ರಮಕ್ಕೆ ಬಹಳಷ್ಟು ಶಕ್ತಿಯನ್ನ ತುಂಬುತ್ತಾ ಇದ್ದಾರೆ. ಹಾಗಾಗಿ ಇಲ್ಲಿಯವರೆಗೂ ಬಂದಿರುವಂತಹ ನಮ್ಮ ಎಲ್ಲ ಅತಿಥಿಗಳನ್ನ ಗಣ್ಯರಿಗೆ ನಾವು ನಮ್ಮ ನಮನಗಳನ್ನ ಕೃತಜ್ಞತೆಯನ್ನ ಸಲ್ಲಿಸುವ ಜೊತೆಗೆ ಕಾರ್ಯಕ್ರಮವನ್ನ ಮುಂದುವರಿಸ್ತಾ ಇದ್ದೀವಿ. ವೇದಿಕೆಯಲ್ಲಿ ಇರುವಂತಹ ತಂಡ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಒಂಜಿ ಜೋರ್ದ ಬೊಬ್ಬೆ ಕುಡೋರಕ್ಕೇನು ಗನ ದಯಪನ್ನಾಗ ನನ್ನಡದ ಬೊಕ್ಕನಕ ಬೊಬ್ಬೆಕೇನು ನಂಚಿಂತಿನ ಅವಸರ ಇಜ್ಜಿ ಕಾರ್ಯಕ್ರಮ ಮುಗಿಯೊಂದು ಬರೋದು ನಂಚ ಜೋರ್ದ ತಡೆಬಾರ್ದುಕ. ಎಸ್, ಯಾವ ಒಂದು ರೀತಿಯಲ್ಲಿ ವೇದಿಕೆಗೆ ನೀವು ಆಗಮನವನ್ನ ಮಾಡಿದ್ದೀರೋ ಅದೇ ಒಂದು ಸೌಂದರ್ಯದೊಂದಿಗೆ ತಾವು ವೇದಿಕೆಯಿಂದ ನಿರ್ಗಮಿಸುವಂತ ಸಮಯ.
ಸೊಲ್ಮೇಲು ಇಡೀ ತಂಡಗ ಆಯ್ತ ಒಟ್ಟಿಗೆ ನಮ್ಮ ಕೊಡೊಂಜಿ ಜೋರ್ದ ತಾಟಿನ ಒಟ್ಟಗ ಭಾರತ್ ಸರ್ವಿಸಸ್ ಈ ವೇದಿಕೆಯನ್ನು ಸ್ವಚ್ಛ ಮಲ್ತೊಂದು ಪುನಂಚಿತ್ತಿನ ಇಡೀ ತಂಡಗೊಂಜಿ ಜೋರ್ದ ತಾಟಿ ಬರ ನಮ್ಮ ಇಡೀ ಮನೋರಂಜನೆ ನನ್ನೊಟ್ಟು ಅಕಲ ಸೇವೆನ ಮಲ್ತೊಂದುಲ್ಲೇರು ಆಯ್ತ ಒಟ್ಟಿಗೆ ಮೂಲು ಈತ್ ಜನ ಸ್ಟೂಡೆಂಟ್ಸ್ ನಕಲ್ ತೋಜೊಂದುಲ್ಯರ್ ಸ್ಟೂಡೆಂಟ್ಸ್ ನಕಲ್ ತಿರೋದಾಕುಲ್ ಸ್ಟೂಡೆಂಟ್ಸ್ ಅತ್ತ ಎದುರ್ದಾಕಲು ಮೊಕ್ಲೆಗೊಂಜಿ ಜೋರ್ದ ತಾಟಿ ಬಾರ್ದ ಯಾಕಂದಾಗ ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಮೊಕಲು ಎಕಡದಿಂಚಿ ವೇದಿಕೆಗೆ ಬತ್ತ ತಿರ್ತು ಸ್ಮರಣಿಕೆಯನ್ನು ಪತ್ತೊಂದು ಪೂರ್ವಗಳ ಶಾಲ್ ಪಡೆದು ಪಾತ ಬಚ್ಚದು ಭಂಗ ಬರಂದಿತ್ತಿರಂದ ಇತ್ತಲ ಉಮೇದುಂಡು ತಾಟಿ ಜೋರು ಬಾಡಿ ಈ ಜೋಪಿಗೆ ಪ್ರತಿ ವರ್ಷ ಒಪ್ಪೇರು ಸೊಲ್ಮೇಲ್ ನಿಗ್ನ ಇಡೀ ತಂಡಾಗ ದುಂಬದ ತಂಡ ಲೆಪ್ಪರ ವೇದಿಕೆಗೆ ಚೇತನ್ ಶೆಟ್ಟಿ ಮೇರನಿಯನ್ನ ಎದುಕೊಂದುಲ್ಲೆ ಅಂಚನೆ ಅನುರಾಗ್ ಒಂಜಿ ತಾಟಿ ಆ ಕುಲ್ದಿನ ಇಡೀ ಸಭೆಗೆ ನೀರು ಪಟ್ಟೊಂದುಲ್ಲೇರು ಪಂಡ ಇತ್ತವಂತ ಬಾಜಲ್ ಕಮ್ಮಿ ಬಟ್ ಎಕಾಡ್ ದೊಂಬುದ ಬರ್ತೋಡು ಬಾಜಲಾನಗ ಈತ ಜನಕ್ಲ ನೀರಿನ ಪಟ್ಟಿನ ಆ ಟೀಮ್ ದಾಖಲೆಗ್ಲ ಒಂಜಿ ನಿಕ್ಲ ತಾಟಿದ ಮೂಲಕ ಸೊಲ್ಮಿಸ್ನ ಮಲ್ತೊಂದು ಪಿಲಿ ಪರ್ಬದ ಈ ಒಂಜಿ ಲೇಸದ ನಿರೂಪಣೆ ಮಲ್ತಿನ ನಮ್ಮ ತುಳುನಾಡದ ಪೆರ್ಮೆದ ನಿರೂಪಕೆ ಅನುರಾಗ್ ಬಂಗೇರ ಮೇರೆಗೆ ನಮ್ಮ ಶಾಸಕರ ನೆಚ್ಚಿನ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ವೇದಿಕೆಗೆ ಬರ್ತದೆ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರದು ಎಂಗಲ ಕುಡ್ಲದ ಪಿಲಿ ಪರ್ಬ ಸೀಸನ್ 4 ಈ ಒಂಜಿ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರನೆಕ್ ಅರೆಗೆ ಮಾನಾದಿಗೆ ಮಲ್ಪಡು ಬಂದ್ಯಾನ ಕೇನೊಂದಿಲ್ಲ ಬಹುಶಃ ನಮ್ಮ ತುಳುನಾಡದ ಮಲಮಲ್ಲ ಸ್ಟೇಜ್ದ ಕಾರ್ಯಕ್ರಮ ಅವು ಫಿಲ್ಮ್ ಅವಾರ್ಡ್ ದ ಕಾರ್ಯಕ್ರಮ ಇಪ್ಪು ಅತ್ತಂಡ ಬೇತೆ ಮಲಮಲ್ಲ ಕಾರ್ಯಕ್ರಮದ ನಿರೂಪಕೆ ಅನುರಾಗ್ ಮುರಣಿ ಮೈಸೂರದ ದಸರಾಡ್ಲ ನಿರೂಪಣೆ ಮಲ್ತು ಬೈದೇರು ಅಂಚಾದ್ ನಮಕ್ ತುಳುನಾಡದಕ್ಲಿಗೆ ಮಾತಾಡಗ್ಲ ಪೆರ್ಮೆ ಮುಖರ ನಿಖಲ ತಾಟಿದ ಮಾನಾದಿಗದ ಒಟ್ಟಿಗೆ ಎಂಗಲ ಪಿಲಿ ಪರ್ಬ ಸೀಸನ್ 4 ಈ ಒಂಜಿ ಕಾರ್ಯಕ್ರಮದ ನಿರೂಪಣೆಗೋಸ್ಕರ ಅವರಿಗೆ ಗೌರವನ ಸಂದಾಯ ಮಲ್ಪಡು ಎಂಗಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಸರ್ ಬೊಕ್ಕರು ನಮ್ಮ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ತೊಂದಿಲ್ಲ ಆಯ್ತ ಒಟ್ಟಿಗೆ ಅನುರಾಗ್ ಸ್ಟೇಜ್ ದ ಸ್ವಚ್ಛತೆದ ಬಗ್ಗೆ ಬಂಡರು ಅಂಡ ಇಡೀ ಗ್ರೌಂಡ್ ಕೊರ್ನಗ ಎಂಚೆಪ್ಪುಂಡ ಅಂಚನೆ ನನ್ನ ಒಂಜಿ ದಿನ ಕರಿದಾಯ್ಬೊಕ್ಕ ಮೂಲೊಂಜಿ ಪಿಲಿ ಪರ್ಬ ಆತಿನನೆ ಇಜ್ಜಿ ಪನ್ಪುಲಕ ಆತೊಂಜಿ ಸ್ವಚ್ಛತೆಗೆ ಆದ್ಯತೆ ಕೊಡ್ತಾರೆ ಸೊ ಸ್ವಚ್ಛ ಮಂಗಳೂರು ಪನ್ನಡ ಬಂದಾಂಡ ನಮ್ಮ ಕಾರ್ಯಕ್ರಮ ಆಯ್ಬೊಕ್ಕಲ್ಲ ಅಲ್ಪ ಸ್ವಚ್ಛತೆ ಬೋಡು ಸೊ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗೆ ಐಕೋಸ್ಕರ ಒಂಜಿ ಜೋರಾಯಿನ ತಾಟಿದ ಮೂಲಕ ನಮ್ಮ ಧನ್ಯವಾದನ ಈ ಒಂಜಿ ವೇದಿಕೆದ ಮೂಲಕ ಪನ್ನದು ಅನುರಾಗ್ ಬಂಗೇರ ಮೇರೆಗೆ ನಮ್ಮ ಶಾಸಕರ ನೆಚ್ಚಿನ ವೇದವ್ಯಾಸ್ ಕಾಮತ್ ಸರ್ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ತೊಂದುಲ್ಲರು ಸೊ ದಯಮಲ್ತದ ಎಂಗಲ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ ವೇದಿಕೆ ಬೇಡ ಪಂದ್ಯಾನ ಭಿನ್ನ ಮಲ್ತೊಂದಲ್ಲ ಆಯ್ತಾ ಒಟ್ಟಿಗೆ ಗಿರಿಧರ್ ಶೆಟ್ಟಿ ಗೌರವಾಧ್ಯಕ್ಷರು ವೇದಿಕೆ ಎಡೆತದ ಅನುರಾಗ್ ಬಂಗೇರ ಮೇರೆಗೆ ಈ ಒಂಜಿ ಚಾವಡಿದ ಮಾನಾದಿಗೆ ಬಹುಶಃ ಈತ್ ಮಲ್ಲ ಕಾರ್ಯಕ್ರಮ ಆನಾಗ ಈ ಊರುಡು ಪುಟದ ನಂಚಿತ ನಿರೂಪಕನಕ್ಲಿಗೆ ಬಾರಿ ಒಂಜಿ ಆಸೆ ಉಪ್ಪುಂಡು ಮಲ್ಲ ಕಾರ್ಯಕ್ರಮಗ ಆನಾಗ ಯಾ ನಿರೂಪಣೆ ಮಲ್ಪಡೋದು ಸುರುಕಾದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗೆ ಎಂಕ್ಲೆಗೆ ಅವಕಾಶ ಕೊರನಾಗ ಸೊಲ್ಮೆ ಸಂದಾಯದ ಬಂದದ್ದು ಚೇತನ್ ಶೆಟ್ಟಿ ಮೇರೆಗೊಂಜಿ ಜೋರ್ದ ತಾಟಿ ಬೇಡಿ ಆರು ಪಂಡೇರು ಕುಡ್ಲದ ಮಲಮಲ್ಲ ಕಾರ್ಯಕ್ರಮ ಯಾನ್ ಉಪ್ಪೇನ್ ಯಾನ್ ಇಜ್ಜಿಂದ ಆರು ಉಪ್ಪೇರ್ ಅಂಚ ಅದು ಕೋಡದ ದಿನ ಮಂಜೇಶ್ವರ ನಡತಿನ ಚಿಂತನ ಪಿಲಿತ ಕಾರ್ಯಕ್ರಮ ಕಾಂಡೇಡ್ದು ರಾತ್ರಿ ಮುಟ್ಟ ನಿರೂಪಣೆ ಮದ್ದದು ನೀ ಕೂಡ ನಮ್ಮ ಕಾರ್ಯಕ್ರಮ ಸೇರೊಂದರು ದೈಜೀವಾಳದ ಮುಖಾಂತರ ನಿತ್ಯ ನಿರಂತರವಾದ ನಂಗೆ ಸುದ್ದಿ ಬಿತ್ತರ ಮನ್ನ ಚಿಂತನ ಚೇತನ್ ಶೆಟ್ಟಿಗೆ ಸೊಲ್ಮೆ ಸಂದಾಯದ ಮಲ್ತೊಂದಿಲ್ಲ ಪಿರರ ಎಗಲ ಜಿಲ್ಲೆದ ಮಾಜಿ ಸಂಸದರು ಅರ್ನ ಒಂಜಿ ಮಾರ್ಗದರ್ಶನ ನಡಪನ ಚಿಂತನೆ ಈ ಕಾರ್ಯಕ್ರಮ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಲ್ಲ ಮಟ್ಟದ ಸಹಕಾರ ಮಾರ್ಗದರ್ಶನ ನಡಪನ ಚಿಂತನೆ ಕಾರ್ಯಕ್ರಮ ಆಯ್ತು ಒಟ್ಟಿಗೆ ಎಗಲ ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ಒಂಜಿ ನೇತೃತ್ವ ಪುನಚಿಂತನ ಕುಡ್ಲದ ಪಿಲಿ ಪರ್ಬ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊಡಕ್ಕೆ ಸೊಲ್ಮೆ ಸಂದಾಯತ ಮಲ್ತೊಂದು ತುಂಬದ ಪಿಲಿ ಅಕೇರಿದ ಪಿಲಿತ ತಂಡ ಬರರೆಂಡು ಚೇತನ್ ಶೆಟ್ರೆ ನನ್ನ ಎಂಕುಲು ಜಾಸ್ತಿ ಪಾತೆರಿಂದ ನಿಕ್ಕುಲು ಮನಸ್ಸು ನೆನಪಾರು ದಯಪಂಡ ನಿಕ್ಕುಲು ದಾಯಕ ಆತೊಂದುಲ್ಲರು ಬಂದು ಎಂಕ್ಲಿಗೆ ಮಾತು ಗೊತ್ತುಂಡು ಬಂದುಲೆ ನಮ್ಮ ತುಳುನಾಡು ಕಂಬಳಗೆ ಫ್ಯಾನ್ಸ್ ಉಳ್ಳರು ನಮ್ಮ ತುಳುನಾಡು ಯಕ್ಷಗಾನಕ್ಕೆ ಫ್ಯಾನ್ಸ್ ಉಳ್ಳರು ನಮ್ಮ ತುಳುನಾಡು ನಾಟಕ ಕಲಾವಿದರಿಗೆ ಫ್ಯಾನ್ಸ್ ಉಳ್ಳರು ಚಿತ್ರ ಕಲಾವಿದರಿಗೆ ಫ್ಯಾನ್ಸ್ ಉಳ್ಳರು ಆಂಡ ನೆಕ್ ಮಾತ ಏತ್ ಫ್ಯಾನ್ಸ್ ಉಳ್ಳರ ಐತ ಲಕನೆ ಈ ತಂಡಗೆ ನಮ್ಮ ಕುಡ್ಲಡು ಮಲ್ಲ ಫ್ಯಾನ್ ಬೇಸ್ ಉಂಡು ಅಂಚಾದ ನಮ್ಮ ಕುಡ್ಲದ ಮಾತ ಬಿನ್ನೆರ್ನ
ಒಂದು ಮಲ್ಲ ತಾಟಿ ಮಲ್ಲ ವಿಸಲ್ ಮಲ್ಲ ಬೊಬ್ಬೆ ಮಂಗಳಾಂಬೆನ ಆಶೀರ್ವಾದನ ಪಡೆದು ಪಿದಡಿನಂಚಿನ ತಂಡ ಒವೇ ಒಂಜಿ ಸ್ಪರ್ಧೆಗೆ ಬತ್ತರಂಡಲ ಪೋನಗ ಮಂಗಳಾಂಬೆನ ಆಶೀರ್ವಾದಡು ಒಂಜಿ ಬಹುಮಾನನು ಪಡೆದು ಪೋಪಿನಂಚಿನ ನಮ್ಮ ಕುಡ್ಲದ ಪುಗಾರ್ತದ ತಂಡ ದಟ್ ಈಸ್ MFC ಮೊಳರೆಟ್ಲ ಫ್ರೆಂಡ್ ಸರ್ಕಲ್ಗೆ ಪಿಲಿ ಪರ್ಬ 2025 ವೇದಿಕೆಗೆ ಸ್ವಾಗತ. ಯಾನ್ ಎಕಡೆ ಪಂಡೆ ಈ ತಂಡಕ್ಕೆ ಮಲ್ಲ ಫ್ಯಾನ್ ಬೇಸ್ ಉಂಡು ಪಂಡದು ಅಂಚ ಅದು ಕುಲ್ದಿನ ನಿಕ್ಕಲು ಮಾತಿರ್ಲ ಏತು ಜೋರಾದ ತಾಟಿ ಕೊರ್ಪಾರು ಆ ತಾಕಲ್ನ ಎನರ್ಜಿ ಜಾಸ್ತಿ ಆಗ್ಬಿಡು. ಸೊ ಒನ್ಸ್ ಅಗೈನ್ ಮ್ಯಾಂಗ್ಳೂರ್, ಪ್ಲೀಸ್ ವೆಲ್ಕಮ್ MFC ಆನ್ ಸ್ಟೇಜ್.
MFC ತಂಡದ ಪರ್ಬದ ಪಿಲಿ ತಯಾರಾವಡು. MFC ತಂಡದ ಪರ್ಬದ ಪಿಲಿ ಸಮಯ ಶುರು. MFC ಎತ್ತು ಪೊರ್ಲುದ ನಲಿಕೆ ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು, ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು, ಹುಲಿ ಕುಣಿದರೆ MFC ಕುಣಿತದಂತಿರಬೇಕು. ಆದರೆ ಕೈ ಚಪ್ಪಾಳೆ ಹೊಡೆದರೆ ಮಂಗಳೂರಿನ ಜನರ ಚಪ್ಪಾಳೆ ಅಂತಿರಬೇಕು. ಈ ಪರ್ಫಾರ್ಮೆನ್ಸ್ಗೆ ನಮ್ಮ ಏತು ತಾಟಿ ಕೊಂಡಲ ಕಮ್ಮಿ ಐಟ್ಲ ಆ ಕಿನ್ನಿ ಪಿಲಿಕುಲು ರಡ್ಡು ಜನ ಎದುರು ಬಲೆ. ಓಕೆ, ನೆಟ್ಟು ಒಂಜಿ ಪೊಣ್ಣು ಬಾಲೆ ಉಂಡು ಶೌರ್ಯ ಬೊಕ ಅಭಿಜ್ಞಾ ಕುಡ್ಲದ ಜನಕಲ್ಡ ಒಂಜಿ ರಿಕ್ವೆಸ್ಟ್ ನಿಕಲ್ಡ ಅಕಲು ನಲ್ತಿನ ಪೊರ್ಲು ನಮ್ಮ ತೂತ ಅಂಚಾದ ಆ ಎಲ್ಲಿಯ ರಡ್ಡು ಜೋಕ್ಲಿಗೆ ನಮ್ಮ ಮಲ್ಲ ತಾಟಿ ರಡ್ಡು ಕೈ ಮಿತ್ತು ನಲ್ತದ ಶೌರ್ಯ ಬೊಕ್ಕ ಅಭಿಜ್ಞಾ. ಅಮೇಝಿಂಗ್, ಥ್ಯಾಂಕ್ ಯು ಸೊಲ್ಮೇಲು, ಥ್ಯಾಂಕ್ ಯು ವೆರಿ ಮಚ್, ಥ್ಯಾಂಕ್ ಯು. ಸೊ ದಯಮಲ್ತದ ನಮ್ಮ MFC ತಂಡದ ಪ್ರಮುಖರು ಮಾತಿರ್ಲ ವೇದಿಕೆಗೆ ಬರಡು ಪಂದ್ಯಾನ ಭಿನ್ನಯ ಮಲ್ತೊಂದಲ್ಲ. MFC ತಂಡದ ಪ್ರಮುಖರು ವೇದಿಕೆಗೆ ಬರಡು. ಕುಡ್ಲದ ಪಿಲಿಪರ್ಬ 2025 ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಆಯೋಜನೆ ಮಲ್ತಿನ ಈ ಒಂಜೆ ಪಂಥದ ಕಡೇತ ತಂಡ. ಸೊ ನಮ್ಮ ತೀರ್ಪುಗಾರರು ಅನ್ನೊಂದು ಕಮೆಂಟ್ಸ್ ಆದೆ. ಸೊ ಕೆ ಪೇಜಾವರ್ ಸರ್. ಎಸ್, ಓಕೆ ಓಕೆ ಏರ್ಲಾಪುಂಡು ಏರಮ್ಮ ನಿಕಲಿಟ್ಟು ಗುರ್ಕಾರೆ ಗುರ್ಕಾರ್ಲು ಏರೆ ಹಲೋ ಟಿಕ್ಕಿ ಗುರ್ಕಾರ್ಲು ಏರು ಕೇಳಿದ್ವಿ ಈರೇನಾ ತರುಣ್ ಚೇತನ್ ಸರ್ ಚೂರ್ ಮೈಕ್ ಕೊರ್ಲಾರೆ. ಎಸ್ ಪುದರ್ ಪಲ್ಲೆಮ್ಮ ತರುಣ್ ಮೇರ್ನ ಇಪ್ಪತ್ತಾರನ ನಿತಿನ್ 5 ಪಕ್ಕ ಚಿತ್ತರಂಜನ್ ಸರಿ. ಇದು ನಿಖಲ್ನ ಕಲ್ಪದಿನ ಗುರು ಯಾನ ಸರ್ ತರುಣ ಎಸ್ ಸರ್. ಇಲ್ಲಿ ಡ್ಯಾನ್ಸ್ ಕ್ಲಾಸ್ ಹೋತಾರ
ಪಿಲ್ಲಿ ನಲ್ತಿನಲ್ಲಿ ಏನಾಗ್ತದಿನ ಇಜ್ಜೆ ನಾನು ಆಕ್ಚುಲಿ ಡಾನ್ಸ್ ಕೊರಿಯೋಗ್ರಾಫರ್ ಬಟ್ ಡಾನ್ಸ್ ಫೀಲ್ಡ್ ಸ್ಟಾರ್ಟ್ ಮಂತಿನಿ ಪಿಲಿಟೆ ಎಲ್ಲೇ ಪುನರ್ದಿಂಚ ಪಾಡೊಂದಿತ್ತ ಪಿಲ್ಲಿ ಕೇಳಿಕೆಂಡ ಸಂಪ್ರದಾಯ ಮೀರುದು ಜಾರ ಥ್ಯಾಂಕ್ ಯು ಸರ್ ಆಸ್ ಎ ಡ್ಯಾನ್ಸರ್ ಅಂಡಲ್ಲ ಸಂಪ್ರದಾಯ ಮೀರುದು ಜಾರ ಬೊಕ್ಕ ನಮ್ಮ ಬೇತೆ ಬೇತೆ ಈವೆಂಟ್ ಕೆಲವು ಡಾನ್ಸ್ ತೂನಾಗ ನೆಟ್ ವಾ ಮರ್ಕಿಳು ವಾ ಸ್ಪೀಡ್ ಬೋರ್ಡ್ ಅಡೆ ದಿಂಜದ ಇರ್ಲೂರಿ ಪಿಲ್ಲಿ ನಲಿಕೆ ದಾರ ಹೇಳ್ತಾವ್ರ ಅದು ದಿಂಜ ಅನ್ಪತ್ತ ನನ್ನ ಒಂಜಿ ಅನಿಕಲ ಮೂಜಿ ಜಂತ ತುಳು ನಾಡ್ದ ಶಾ ಯಾನ್ ಎಕಡರ ಪಂಡೆ ತುಳು ಅಪ್ಪನ ಮಟ್ಟದ ಬೆಚ್ಚ ಬೆಗ್ಗರೆ ನಮ್ಮ ಉಡಾದ ಒಳ್ಳೆ ಇಪ್ಪಡದು ಅವೇನು ನಿಗಳು ಎದುರು ಕಾಣದ ಬಾರಟ ಅವಾರ್ಡ್ ಲಟ್ಟೆ ಅವಾರ್ಡ್ ಜಂಡೆ ಅವಾರ್ಡ್ ವೈಕ್ಲ ಕೊರತೆ ಇಚ್ಚಿ ಕೋಆರ್ಡಿನೇಷನ್ ಸೂಪರ್ ಕೋಆರ್ಡಿನೇಷನ್ ಸೂಪರ್ ನನಜಿ ತರುಣ್ ಒಂದು ರಂಗಿ ಏರ್ಪಾಡಿದ್ರಿ ಮಗ ಅಣ್ಣಣ್ಣೆ ಅಣ್ಣನೇನಾ ಓಲ್ತಾರ ಮಂಜೇಶ್ವರ ಸೈಡ್ ಐಕ್ಯಕ್ಕೇನು ಅಣ್ಣನ ರಂಗ್ ಅವು ನೆಗತ್ತು ತೋಜುಂಡು ಮಂಜೇಶ್ವರಡ್ ಬಾರಿ ಪುದರ್ದ ರಂಗದಾರ ಅಣ್ಣನ್ನೆ ಬಾರಿ ಪುರ್ಲುಂಡು ಬಾರಿ ಸೂಪರ್ ಪಾತ್ರೆ ಒರಿಯನ ಮಾತ್ರ ಬೆರಿದ ಚೂರು ರಂಗ್ ಜಾರ್ತದೆ ಒರಿಯ ಮಾತ್ರ ತೋಜೋಡು ಬೊಕ್ಕ ಮಾತ್ರ ಬೆರಿತ ರಂಗ್ ಅಂಚೆನೆ ಉಂಡು ಬಾರಿ ಪುರ್ಲುದ ಒಜ್ಜೆ ನಲಿಕೆ ಮಂಡ್ಯ ಪಿಲಿಯಾವಾಡು ಎಡ್ ಬೊಕ್ಕ ಒಂಬ ನಿಮಿಷದ ಸುರುವಾಯಿ ನೆಡ್ದು ನಿಗುಲು ಚಾವಡಿಗೆ ಕಾರ್ದೀನ್ ಹಿಡಿದ ಬೊಕ್ಕ ರಂಗದ ಕಲಕ್ಕೆ ಕಾರ್ದೀನ್ ಹಿಡಿದ ಬೊಕ್ಕ ಕಲಕ್ಕೆ ಕಾರ್ದೀನ್ ಹಿಡಿದ ಬೊಕ್ಕ ಒಂಬ ನಿಮಿಷ ಉಂಡತೆ ಒಂಜಿ ಸೆಕೆಂಡು ಹಾಳು ಮಾಡ್ತಿದ್ದ ಅವನಿಗಲ್ಲ ಚಾತುರ್ಪ ಒಂಜಿ ಸೆಕೆಂಡ್ ಎಂಕ್ಲೆಗರ ಮೇ ಇಲ್ಮನೆ ಅವನು ಯಾನು ಬಡ್ರ ಮನೆ ದಪ್ಪಿನಿ ಬಡ್ರ ಜನ ಮನೆ ದಪ್ಪಿನಿ ಯಾನ್ ಅವನಿ ತೆರಡಿಕೇನು ಇಂಚ ಮತ್ತೊಂದುತ್ತ ಆತ ಪುರ್ಲು ದಪ್ಪಿಲಿ ಯಾನ್ ಚೇತನ್ ಸರ್ ಒಂಜಿ ಸುರುಟೆ ಒಂಜಿ ಬುಡಿಯರು ಅವು ರಡ್ಡು ಪೊಣ್ಣುಲು ನಿಂಗೆ ಗೊತ್ತು ದುಂಬೆ ರಡ್ಡು ಪೊಣ್ಣುಲು ಒಂಜಿ ಪೊಣ್ಣು ಗೊತ್ತದೆ ಒಂಜಿ ಪೊಣ್ಣು ಒಂಜಿ ಆನಂದ್ ಗೊತ್ತು ನಿಂಗೆ ಅವರು ತುಂಬ ಒಂಜಿ ಬೇರೆ ವಿಷಯ ಗೊತ್ತಾಗ್ತದೆ ಅಕ್ಲು ಪ್ರಾಕ್ಟೀಸ್ ಮಾಡ್ಕೊಂಡ ದಾದ ಸಮಥಿಂಗ್ ದಾದನ ಬಾಲ ಚೂರು ಉತ್ತಲೆ ಮಗ ಇಟ್ಟು ಪೊಣ್ಣೆ ರಾಣಿ ಪೊಣ್ಣು ಇರ ಆನೆ ಎತ್ತೆ ಕ್ಲಾಸ್ ಮಗಿರಿ ತರ್ಡ್ ಬೊಕ್ಕ 4 ಮೂಜಿ ಬೊಕ್ಕ 4 ತರ್ಡ್ ಬಣ್ಣ ಮೂಜಿನೇ ಕ್ಲಾಸೇ ಹೆಂಗ್ ಗೊತ್ತು ಜೋ ಇಂಗ್ಲಿಷ್ ಬರ್ಪೂಜೆ ಹೆಂಗೆ ಮೂಜಿನೇ ಕ್ಲಾಸ್ ಪಕ್ಕ 4ನೇ ಕ್ಲಾಸಾ ಸೂಪರ್ ಮಗ ಸೂಪರ್ ಪಾತ್ರೆ ಜವೆ ಭಾರಿ ಶೋಕುದ ಒಂಜಿ ಎನರ್ಜಿ ಪಂಡ ಆ ಮಲ್ಲಕ್ಲೇರ್ದ ಜಾಸ್ತಿ ಎನರ್ಜಿ ನೀ ಜೋಗುಲ್ ಮಲ್ತದೆ ಒಂಜಿ ಯಾನು ಮಲ್ಲಕ್ಲೇರ್ ತೂಪಿನ ಇರ್ದಿಲ್ಲ ಆ ಜೋಗುಲ್ ಸ್ವಲ್ಪ ಸ್ಟೆಪ್ ತಪ್ಪಿರೋದು ಕಾತೋದುತ್ತೆ ದೇವಣ್ಣ ಯಾರು ಟೀಚರ್ ಯಾನ್ ಜೋಕಲ್ಲ ಕೆಲವು ಡ್ರಾಮನ ನನ್ನೊಂಜ ಬೊಕ್ಕೊಂಜ ಮಲ್ಪೊಂದು ತಿನ್ನಿರ್ದವರ ಅದು ಸ್ವಲ್ಪ ತಪ್ಪಿರೋದು ಗುಂದುಪ್ಪ ಅಂಚೆ ಹಿಡಿದವರ ಆ ಜೋಗು ಒಂಜಿ ಕಟೆಟ್ಟೆ ಅಕ್ಲೆ ಪಂದು ಕೊಡ್ತಿದ್ದು ಒಂಜಿ ತಪ್ಪಿಚ್ಚೆ ಆತ ಸೋಕು ಹಾಕುತ್ತೆ ಒಂಜೇ ಪಾತ್ರ ಪಟ್ಬಿಟ್ಟು ಫೋರ್ಸೇಬಲ್ ಗೇಮ್ ಫೋರ್ಸ್ ಪಾತ್ರ ಜೈಟ್ ಬೊಕ್ಕ ಈತ್ ಪಿಲಿಕಿಲಿಡು ಒಂಜಿ ಚಕ್ರ ಹಾಕಿದಿನ ಸುರುಟು ಒಂದು ಮನ್ಪೆ ಚಕ್ರ ಹಾಕಿದ ನಲಿಕೆ ಬರ್ತದಿನ ತರುಣ್ ಚಕ್ರ ಹಾಕಿದ ನಲಿಕೆ ಹಾಕಿದಿನ ನಿಗುಲ್ ಮಾತ್ರ ಬೊಕ್ಕ ಎಲ್ಲ ಚಕ್ರ ಹಾಕದ ಇಡೀ ಗ್ರೂಪ್ ಚಕ್ರ ಹಾಕಿದ್ರೆ ಎಲ್ಲ ನಲಿಕೆ ಮಾಡ್ತಿದ್ದೀರಿ ಚಕ್ರ ಬಾರಿ ಪೊಲ್லுடுಕಂದರೆ ಪ್ರಾಕ್ಟೀಸ್ ಏತು ದಿನದ ಪ್ರಾಕ್ಟೀಸ್ ಆಲ್ಮೋಸ್ಟ್ 1 ತಿಂಗಳ ಅನ್ಸು ಏತೆ 1 ತಿಂಗಳದ ಜಾಸ್ತಿ ಆವ ಹೆಜ್ಜಿ ಇನ್ನಿ ಕೊಂಚ 2 ದಿನ ಜಾಸ್ತಿ ಆದಪ್ಪು 2 ದಿನ ಜಾಸ್ತಿ ಆದಪ್ಪು ಇನ್ನಿಕ ಸರಿ ಬೊಕ್ಕ ಇಡೀ ಗೇಮ್ ಇಡೀ ಗೊಬ್ಬುಡು ಒಂಜಿ ಗೊಬ್ಬು ರಿಪೀಟ್ ಆಗ್ತದೆ ಅವು ಡೋಲ್ ಕೃಷ್ಣನ್ನೇ ಕೃಷ್ಣನ್ನೇ ಕೃಷ್ಣನೇ
ನವೀನ್ ವಾಮಂಜೂರ್. ಸೂಪರ್ ಮಗ ದಾಸ ನೂರು ಬಣ್ಣ ದಾಸ ಬಣ್ಣ ಟ್ರಂಪಿಟ್ ಬಣ್ಣ ಟ್ರಂಪಿಟ್ ಅವನಿಗೆ ಅಲ್ಪ ಟ್ರಂಪಿಟ್ ಮಾಡ್ತಾರೆ ಒಂಜಿ ಕಡೆ ಮಾತ್ರ ಸ್ಟಿಲ್ ಆಗ್ತಾರೆ ಒಂಜಿ ಕಡೆ ಮಾತ್ರ ಸ್ಟಿಲ್ ಆಗಿ ಅಪ್ಪ 17 ಮಂದಿ 22 ಸೆಕೆಂಡ್ ವರ ಸ್ಟಿಲ್ ಆಗಿ ಆ ಸ್ಟಿಲ್ ಆಗಿ ಬೊಕ್ಕ ವಿದಿನ್ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಒಂದು ಬರಲಿ ಆ ಬರ್ತದ ಕೂಡ ಸುಮಾರು ಅಪ್ಪಗ ಮಕ್ಕಳು ಹೈಗಿರಿ ನದಿ ಮಾಡಿದ್ರೆ ಹೈಗಿರಿ ನದಿ ಬರ ಸ್ಲೋ ಪದ್ಯ ಅವರು ಮುಕ್ತಾಯ ಕಾಣದೆ ಟ್ರಂಪಿಟ್ ಹಿಡಿದರು ಹೈಗಿರಿ ನದಿ ಮುಕ್ತಾಯ ಮತ್ತು ಮಲ್ಪೋಡಲ್ಲ ಅವರು ಕಡೆಗೆ ಎಂಡ್ ಬಂದ ಬರ ಸ್ಪೀಡ್ ರನ್ ಮಾಡ್ತಾರೆ ಅವನಿಗೆ ಅಲ್ಲಿ ಗೆದ್ದು ಚಾಂದ್ರು ಅಂಜೆ ಕಾಲಿ ಫುಲ್ಲ ಗೊಬ್ಬು ಗೊತ್ತಿಲ್ಲ ನಾನು ಹಾಕಿದಲ್ಲ ಇದು ಮುಲ್ಪದ ಕಣ್ಣು ಜನ ಮಾತ್ರ ನಡದೆ ಒಳ್ಳೆಯದು ಮಲಮಲ ಪಿಲಿಗಳು ಬಜರಂಗಿ ಕಮಲಕ್ಷಣ ಬಗ್ಗೆ ನಮಗೆ ಅವರು ನಿಗಮ ದಾರ ತಪ್ಪು ಒಪ್ಪುಕೊಂಡು ಅದನ್ನ ಪತ್ರಿಕೆ ಬರಬೇಕು ಅಂಜೆ ಈ ಪುರ್ಲದ ಬಣ್ಣ ಪುರ್ಲದ ಗಿರಿ. ಎಸ್, MFC ಕೂಟದ ಬಾರಿ ಪೊರ್ಲದ ಪಿಲಿತ ಗೊಬ್ಬುದ ಬಗ್ಗೆ ನಮ್ಮ KK ಪೇಜಾವರ್ ಸರ್ ಮಾತಾಡಿದ್ರೆ ಓಕೆ. ಮುಳಿಹಿತ್ಲು ಫ್ರೆಂಡ್ಸ್ ಕ್ಲಬ್ ನಿಕಲು ಮೆರವಣಿಗೆ ಬರ್ಪಿನೇ ಬಾರಿ ಪೊರ್ಲು ಮೆರವಣಿಗೆ ಎದುರುಡು ಕೊಂಬು ಭಾರತ ಗ್ಯಾಸ್ ಲೈಟ್ ಜೆಂಡ ಮೆರವಣಿಗೆ ತಾಸೆ ಡೋಲು ಟ್ರಂಪೆಟ್ ಐತೆ ಇದೇಟ್ ಗ್ಯಾಸ್ ಲೈಟ್ ಐತೆ ಇದೇಟ್ ಗ್ಯಾಸ್ ಲೈಟ್ ರದ್ದು ಸುರುಟು ಐದು ಬಕ್ಕ ಕೂಡ ಆ ಗಾಡಿ ಟ್ಯಾಬ್ಲೆಟ್ ಬರ್ನಾಗ ಐದು ಒಂದು ಗ್ಯಾಸ್ ಲೈಟ್ ಐದು ದಾದಾಂಡ ಕತ್ತಲೆ ಊರು ಅಂದ್ ಆ ಕಲ್ಪನೆ ಬಾರಿ ಸೋಗುತ್ತಂಡ ಬನ್ನಾಗ ಟ್ರಂಪೆಟ್ದಾಗಲು ಉರ್ತುದಿನ ಪದ ಸ್ವಾಮಿ ಮುಖ್ಯ ಪ್ರಾಣ ಅವನದು ಅವು ಅಲ್ಪರ್ದು ಬಾರಿ ಪುರ್ಲದ ಒಂಜಿ ಪದ ಐದು ಸರಿಗಿಯಾದಿತ್ರ ಒಂಜಿ ನಲಿಕೆ ವೇದಿಕೆದ ಎಂಟ್ರಿ ಕೇವಲ ರಡ್ಡು ಪಿಲಿ ಐದು ಬಕ್ಕ ರಡ್ಡು ಚಿಟ್ಟೆ ಬಿಲಿ ಮರಿ ಬಿಲಿ ರಡ್ಡು ಚಿಟ್ಟೆ ಬಿಲಿ ಐದು ಬಕ್ಕ ಬ್ಲ್ಯಾಕ್ ಟೈಗರ್ ಅವು ಇನಿಮುಟ್ಟುಲ ಆ ವೇದಿಕೆ ಸುರುಟು ಅಂಚೆ ಏರ್ಲ ಬೈದಿದ್ದೇರು ಅವು ಎಂಕ್ಲೆಗೆ ಬರೋ ದಾದ ಮುಖಲ್ನ ದಾದನ ಬೇತದ ಪೇಜಾವರಡ ಬಂಡೆ ದಾದ ಒಂದು ಕತೆ ಬೇತ ತಾಲವಿನಿ ಉಂಡ ಅಂದ ಸ್ಟೋರವನ್ನು ಬಾರಿ ಸೋಕಾತ ಬ್ಲ್ಯಾಕ್ ಟೈಗರ್ ಹೊರಾನೆ ಲೈಟ್ ಬದ ಉನ್ಮಲ್ಪನ ಬಾಕಿದಾಕಲು ಹೊರಾನೆ ಮತ್ತೆ ಪೂರ ಜಿಂಜಿದು ಅವೇನು ಗಿಡ ಹತ್ತದ್ದು ಪಾತದ್ದು ನಾತದ್ದು ಅವನಿ ಆ ಕಲ್ಪನೆ ಕವಿ ಕಲ್ಪನೆ ಅವನ್ ಪೆರೈ ಬಾರಿ ಪೊರ್ಲಾತ ಐದು ಬಕ್ಕ ಸೀದಾ ಬತ್ತು ಧರಣ ಮಂಡಲ ಬರ್ತಾರೆ ಅಪ್ಪೆ ಪಿಲಿತಲ ಮರಿ ಪಿಲಿತಲ ಕುಣಿತ ಒಂಜಿ ಆಹಾ ಆ ಮರಿ ಪಿಲಿಕುಲು ಒಂಜಿ ಪೊಣ್ಣ ದುಪ್ಪರಯ್ಯವು ಅಂಡ್ ಅವು ಏರ್ಲ ಪೊಣ್ಣೊಂದು ಪಂಡ್ರೆಗೆ ಬಾರಿ ಬಂಗೊಂಡು ಆ ಪಿಲಿತ ಪೆಜ್ಜೆ ಪಿಲಿತ ಪೌಲ ಪೇಜಾವರ್ ಸಾರ್ ಪಂಡ್ಲೆಕ್ಕನೆ ಮಲ್ಲ ಪಿಲಿಕುಲ ಒಂಚೂರು ಅಕಲ್ನ ಎದುರ್ದು ಒಂಚೂರು ಎಲ್ಲಿ ಆಯ್ರ ಅಂದ ಆತ್ತಲ ಒಂಜಿ ಪೊರ್ಲುದ ಒಂಜಿ ಆ ಪೌಲ ಕುಣಿತ ಅಪ್ಪೆ ಪಿಲಿತ ಬೇಲೆ ಬಾರಿ ಆಕ್ಟಿವ್ ಚಾತುರ್ಪು ಬಾರಿ ಆಕ್ಟಿವ್ ಬಂದ ಬಾರಿ ಆಕ್ಟಿವ್ ಈರು ಆತ ಆಕ್ಟಿವ್ ಇಂತ ಮಾತ್ರ ಬಾಕಿದಾಗಲು ಇರ್ನೊಟ್ಟು ಬರ್ಪೇರು ಈರು ಇಜ್ಜಿರಿಂದ ಬಾರಿ ಬಂದ ಈರ್ನ ಅಪ್ಪೆ ಪಿಲಿ ಪಾಡ್ನೆಗೆ ಸಾರ್ಥಕ ಆ ರಡ್ಡು ಪಿಲಿಗುಲು ಮರಿತ ಪಿಲಿ ಮರಿ ಪಿಲಿಗುಲು ಆಕುಲ್ಲ ಬಾರಿ ಹೋಗು ಐತ ಇಡೇಟ್ ಬಾಕಿದಾಗುಲು ಆಕುಲು ಬಾರಿ ಪೊರ್ಲುಡು ಸಾತ್ ಕೊರೊಂದುತ್ತೇರು ತರಣಿ ಮಂಡಲನು ವಿಭಿನ್ನ ರೀತಿಯ ಬಾರಿ ಪೊರ್ಲುಡು ಪ್ರದರ್ಶನ ಮಾಡ್ತಾರೆ ಬಾರಿ ಪೊರ್ಲುಡು ಬಂದ ಎಡುಮ ನಿಮಿಷ ಬಾರಿ ಪೊರ್ಲುಡು ಪೇಜಾವರ್ ಒಂಜಿ ಚೂರ್ಲ ಒಲ್ಪಲ ಅಜೆ ತಪ್ಪಂದೆ ಒಂಜಿ ಚೂರ್ಲ ಕೊರತದ ಅಂದೆ ಪೆಜ್ಜೆ ತಪ್ಪಂದೆ ಆ ಒಂಜಿ ವೇದಿಕೆಯನ್ನು ಪೂರ ನಿಗಲು ಪೂರ್ಣ ಪ್ರಮಾಣಡು ಬಳಸಂದ ಪೌಲ ಕುಣಿತದ ಬಗ್ಗೆ ಬರ್ಕೊಂಡು ದಂಡ ಮರಿಪಿಲಿ ಸುರುಟು ರಡ್ಡು ಪೌಲ ಪಾಟ್ನಾಗ ಓ ತಿಗಲೆ ಕಾರ್ಬಡ್ಲೆ ಕಾಣು ಸುರೂತ ರಡ್ಡು ಪಿಲಿಗಳು ಬದುಕು ಬಾರಿ ಬಿಲಿ ಮರಿ ಬಿಲಿ ಪೌಲ ಕುಣಿತ ಸುರುಟು ಬತ್ತಿನ ಬಾರಿ ಸೋಕಾತ ರಡ್ಡು ಮೂಜಿ 4-5 ಜನ ನಲ್ದಿನ ಬಾರಿ ಪುರ್ಲಾತಂಡು ಕಸರತ್ತು ಬಾರಿ ಪುರ್ಲಾತಂಡು ತಾಸೆ ಡೋಲು ಟ್ರಂಪೆಟ್ ದಾಖಲೆಯಿಂದ ಆಲ ಪಂಡ್ರೆಗೆ ಇಜ್ಜಿ ಟ್ರಂಪೆಟ್ ದಾಖಲು ಹುಡ್ತಿದ್ದಿನ ಪದಗಳು ಬಾರಿ ಪುರ್ಲಿತ್ತಂಡು ತಾಸೆ ಡೋಲ್ ದಾಖಲ ಪಂಡ್ರೆಗೆ ಇಜ್ಜಿ ಆಕುಲೆಗೆ ಬೊಡ್ತಿಲೆಕ್ಕ ನಿಕಲು ಬಡ್ತಿನ ಆಕುಲು ಬಾರಿ ಕಾಂಬಿನೇಷನ್ ಕೋಆರ್ಡಿನೇಷನ್ ಪೌಲ ಕುಣಿತಡು ಬೇತೆ ಬೇತೆ ನಮ್ಮನೆಡು ಪಿಲಿಕುಲು ಒಂದು ಮಲ್ತೊಂದು ಉಪ್ಪನಾಗ ಅವಳು ಕಸರತ್ತು ಮಲ್ತೊಂದು ಉಪ್ಪನ ಬಾಕಿದ ಬಿಲಿಗುಲ್ಲ ಬೇತೆ ಬೇತೆ ಕಸರತ್ತು ಮಲ್ತದ್ದು ಆ ವ್ಯೂಸ್ ಜನಗಳಿಗೆ ಬಾರಿ ಸೋಕು ತೋಜೊಂದಿತ್ತಂಡು
ಅಂಚೆ ಸುತ್ತಾಡು ಉಂಟು ಮನಿ ಬಂದು ಉಂಟೊಂದು ಆಕಲ ತಗಲ್ ಮಲ್ಪಟ್ಟು ನಮ್ಮ ರೆಸ್ಟ್ ದೆಪ್ಪುಗ ಬಂದು ಮಲ್ತೊಂದು ಬಾಕಿದ ಕುಲ್ಲು ಆಕಲಿಗೆ ಸಾತು ಕೊರೊಂದು ಬೇತೆ ಬೇತೆ ನಮ್ಮ ನಡಿ ಕುಲ್ಲುದು ಐತೆ ಮಿತ್ತು ಊರಿ ಕುಲ್ಲುದು ಬಾಕಿ ಅಂಚಿ ಭಾರಿ ಪುರ್ಲಾತದ ನಾವು ಯಾಕಲಿಗೆ ಓವೇನ್ ತೂಪಿನಿ ಓವೇನ್ ಬುಡ್ಪಿನಿಂದ ಆತದ ಪುರ್ಲಾತದ ಆ್ಯಂಡ್ ಪರ್ಪದ ಬಿಲಿತ ಪೌಲ ಕುಣಿತ ಸೂಪರ್ ಆತು ಸೋತುಂಡಲ್ಲ ಪರ್ಪದ ಬಿಲಿ ಬಾರಿ ಪುರ್ಲುಂಡು ಟೋಟಲಿ ದಾದ ಪಂಡ್ಪುಂಡು ಬಂದಾಗ MFC ದಾಕಲ್ನ ಟೀಮು ಬಾರಿ ಪುರ್ಲುಡು ಈ ವೇದಿಕೆಯನ್ನು ಜಿಂಜಾತನ ಕಡೆತ ಟೀಮು ಬಾರಿ ಪುರ್ಲುಡು ಬಂಡ ಜನಕ್ಕೂ ಮಾತೆ ಕುಲ್ದೀರು MFC ಬರ್ಕೊಂಡು ಬಂಡದ್ದು ಅವೇನು ನಿಗಲು ಪುರ್ಲುಡು ಪಿಲಿತ ನಲಿಕಿನ ದೆತ್ತು ತೋಜಾಯರು ಎಲ್ಲಿಯ ಜೋಕುಲೇರ್ದು ಬತ್ತನೆ ಅಪ್ಪೆ ಪಿಲಿ ಮುಟ್ಟಲ್ಲ ತಾಸೆದಾಕಲು ಅಕಲ್ನ ಜಾತ್ರೆ ಪುಂಡು ತೋದೆಯಾರೆ ಡೋಲ್ದಾರ 6ನ ಜಾತ್ರೆ ಪುಂಡು ತೋಜಾರೆ ಟ್ರಂಪೆಟ್ ದಾಕಲು ಅಕಲ್ನ 6ನ ಜಾತ್ರೆ ಟೋಟಲಿ ಬಾರಿ ಪುರ್ಲಾತಂಡು ದೇವರ ಎಡ್ಡ ಮಲ್ಪಡು ಇಂಚನೆ ಬರೋಂದೋಪುಲೆ ಸೊಲ್ಮೇಲೆ. ಥ್ಯಾಂಕ್ ಯು ವೆಂಕಟೇಶ್ ಭಟ್ರಿಗೆ. ಸೊ ನಮ್ಮ MFC ತಂಡದ ಈ ಒಂದು ಪರ್ಫಾರ್ಮೆನ್ಸ್ ಬಗ್ಗೆ ಕದ್ರಿ ನವನೀತ್ ಶೆಟ್ರ್ ಎದುರುಡು ತೋಜೊಂದುಂಡು ಪಿಲಿತ ಬಂಡಿ ಮೂಲು ತೋಜೊಂದುಂಡು ಒಂದು ಒಂಜಿ ನಮ್ಮನ ಒಂಜಿ 25 ವರ್ಷ ಪಿರಲೆ ತೊಪ್ಪುಂಡು ನಮ್ಮ ಮಂಗಳಾದೇವಿದ ಬೋಳಾರ ಮಾರಿಯಮ್ಮನ ಅಂಚನೆ ಮಂಗಳೂರು ದಸರಾ ಮಂಗಳೂರು ಶಾರದೋತ್ಸವದ ಮೆರವಣಿಗೆಯಲ್ಲಿ ಪೂರ ಇಂಚಿನ ಹಿಂದಿದ ಕೈಲಿ ಕಟ್ಟಿದಿನ ಅಂಚಿನ ಬಂದರದ ಗಾಡಿಡು ಆ ಪಿಲಿಕುಲು ಪೋಪಿನಂಚಿನ ಶೈಲಿದ ಒಂದು ಮರು ಸೃಷ್ಟಿನಿ ಮಲ್ತಿನ ಜಗದಾಂಬಾ ಹುಲಿ ಮುಳಿಹಿತ್ತು ಫ್ರೆಂಡ್ ಸರ್ಕಲ್ 41ನೇ ವರ್ಷದ ಅನುಭವದ ಹಿನ್ನೆಲೆಡು ಇನ್ನೇ ಪಂತಗೆ ಬೈದಾರೆ ವೇದವ್ಯಾಸ ಕಾಮತೇರ್ನ 10ನೇ ತಂಡವುದು ಕೊಂಬುದಕ್ಕೆಲ್ಲ ಆ ಜೋಡು ಕೊಂಬು ಐತ ಶಬ್ದನೆ ಸಭಾಸದರೆಡ ಒಂಜಿ ಉತ್ಸಾಹನೆ ಜಿಂಜಾಂಡು ನೋಟದ ಮಾಲೆ ಪಾಡ್ದಿನ ಪಿಲಿವೇಷಧಾರಿಲು ಮಾರನೇ ಮಿದ ಮೆರವಣಿಗೆ ಈ ಸಭಾಂಗಣದ ಉಲೈ ಬರ್ಪಿನ ಒಂಜಿ ಅನುಭೂತಿನ ಕೊರುಂಡು 4 ಪಿಲಿಕಲ್ನ ಎಂಟ್ರಿ ಆದ 4 ಕಾರಡು ಆ ಬಲ್ಪುನ ಪೊರ್ಲು 10 ತಂಡಡು ಈ ತಂಡಡು ಮಾತ್ರ ತಿಯರಿದಿಕ್ಕಿನ ಪಿಲಿ ವೇಷಪಾಡ್ನಕ್ಕಲು ಮಾತ್ರ ರಡ್ಡು ಕಾರಡ್ ನಲ್ಪುವೇರು ಆಂಡ ಪಿಲಿ ಕಾರಡು ನಡಪುನು 4 ಕಾರಡು ಅವಳ ಏತ್ ಸ್ಪೀಡ್ ಆ ಕಿನ್ನಿ ಪಿಲಿಕುಲು ನಿಂತುವಲ್ಲಮ್ಮ ಕಿನ್ನಿ ಪಿಲಿಕುಲು ಆ ಯಕಡೆ ಎಂಟ್ರಿ ಆನಾಗ 4 ಕಾರಡ್ ಬಲ್ತಾರತ್ತ ಎಂಚ ಪೇಜಾವರ ಮಾಸ್ಟ್ರೆ ಇಡೀ ತಂಡದ ಬೇತೆ ಸ್ವರೂಪದ ಕುಣಿಕೆದ ಬಗ್ಗೆ ಪಂಡೇರು ನಿಕಲ್ನ ಅಭ್ಯಾಸ ಲಕ್ಕದ ತೋಜುಂಡೊಂದು ನೆನಪು ಮಲ್ತೇರು ಏತ್ ನಿಕಲು ಪ್ರಾಕ್ಟೀಸ್ ಮಲ್ದಾರೆ ಪನ್ಪಿನೇನೆ ವೇದಿಕೆ ನಿಕಲು ತೋಜಾದಾರೆ ಏಪ ಬಂಡ ಪ್ರಾಕ್ಟೀಸ್ ಮಲ್ಪುನಾಗ ಎಂಕಲು ನಾಟಕ ಡಾಂಡ ಮೋನೆಗೆ ಮೇಕಪ್ ಪಾಡಂದೆ ಡ್ರೆಸ್ ಕಟ್ಟದು ಮ್ಯೂಸಿಕ್ ದಕ್ಕಲು ಇತ್ತದು ಸ್ಟೇಜ್ ಪ್ರಾಕ್ಟೀಸ್ ಇಂದ ಮಲ್ಪರೆ ಉಂಡು ಆಂಡ ಮೋನೆಗೆ ಬಣ್ಣ ಬಾಡ್ರೆ ಹೆಜ್ಜಿ ಸ್ಟೇಜ್ ಪ್ರಾಕ್ಟೀಸ್ ಆಂಡಲ್ಲ ಪಿಲಿ ವೇಷಡವು ಸಾಧ್ಯನೇ ಹೆಜ್ಜಿ ಮೇಯ್ಕ್ ರಂಗ್ ಪಾಡ್ದು ಅಭ್ಯಾಸ ಮಲ್ಪರೆ ಸಾಧ್ಯ ಹೆಜ್ಜಿ ಆಂಡ ನಿಕಲ್ನ ಫೈನಲ್ ಪರ್ಫಾರ್ಮೆನ್ಸ್ ಫಿನಿಶಿಂಗ್ ಆನಾಗ ಒಂಜಿ ಫಾರ್ಮೇಶನ್ ಉಂತಿಯಾರು ಐಟ್ ಚಿಟ್ಟೆ ಪಿಲಿಲು ಕಾಂಬಿನೇಷನ್ ದ ಜಾಗಡೇ ಇತ್ತುಂಡು ಅಂದ ಅವೇನು ಈ ಮೇ ತಕ್ಕಲು ಇಂಕುಲು ಪೂರ ತುಯ್ಯ ಬಹುಶಃ ಆಮೇಕ ಅವು ತೋಜಾದಿತ್ತಂಡ ಇಡೀ ಪ್ರೇಕ್ಷಕರ ಲಕ್ಕದುಂತದ್ದು ನಿಕಲೆಗೆ ತಾಟಿ ಬಿಟ್ಟುದು ಬೇರೆ ಅವರ ತೋಜವಲ್ಯವು ಅಕೇರಿದ ಅವೇನ ನಿಧಾನವಾದ ಆ ಸ್ಟಿಲ್ ಉಂತುಲೆ ಐಟ್ ಆಮೇಟ್ ಈಮೇಟ್ ತೋಜು ನಂಚಿನ ಚಿಟ್ಟೆ ಪಿಲಿ ಕಿನ್ನಿ ಪಿಲಿ ಬ್ಲ್ಯಾಕ್ ಪಿಲಿದ ಪೊಸಿಷನ್ ಅವೇನು ಪ್ರೇಕ್ಷಕರ ಆ ಮಂಡೆ ಪಿಲಿ ಈ ತಂಡದ ಪರ್ಫಾರ್ಮೆನ್ಸ್ ಬಗ್ಗೆ ನನೊಂಜಿ ಪನ್ಪಿನಿಂದ ನಿಖಲ್ನ ಧರಣಿ ಮಂಡಲ ಸುಮಾರು 7 ನಿಮಿಷ ಇತ್ತುಂಡು
ಆ 7 ನಿಮಿಷದ ಅವಧಿಡ್ ನಮ್ಮ ಫೋಟೋಗ್ರಾಫರ್ ನಕುಲು ಸ್ಟಿಲ್ ಫೋಟೋ ದೆತ್ತೊಂದು ಪೋತುಂಡ. ಆ 7 ನಿಮಿಷದ ಅವಧಿದ ಸ್ಟಿಲ್ ಫೋಟೋಸ್ ದೆತ್ತೊಂದು ಪೋತುಂಡ. ಕಡಿಮೆ ಅಜಿಪ ಫೋಸ್ ಐಟಿ ತಿಕ್ಕುದು ಆತ ವೈವಿಧ್ಯತೆ ಐಟಿತ್ತಂಡ. ವಾ ಆಂಗಲ್ಡ್ ತೂಂಡಲ ಹೊರತು ಐನ ಪೊಸಿಷನ್ ಹತ್ತವು ಐಟ್ ಬದಲಾವಣೆ ಇತ್ತಂಡ. ಹಿಮ್ಮೆಳದಕ್ಕೆಲ್ಲ ಸಾತ್ ಬೋರ್ಡು ಮಂಡ್ಯ ತಿರುಕಲು ರದ್ದು ಚಿಟ್ಟೆ ಬಿಡಿ, ರದ್ದು ಬಿಟ್ಟಿ ಬಿಡಿ, ಒಂದು ಕಪ್ಪು ಬಿಡಿ, ನಡುಗೊಂದು ಅಪ್ಪ ಬಿಡಿ. ಬಿಳಿಪರ್ಪದ 10 ತಂಡಗಳಿದೆ. ಅಕೇರಿದ ತಂಡ ಮುಳುಗಿತ್ತು ಫ್ರೆಂಡ್ ಸರ್ಕಲ್ದಾಗೆಲ್ಲ ಪಂಥದ ಮುಗಿತಲ ಎಂಚ ಮಲ್ದೇವೆ. ತಿರುಗಲೆ ಮುಡಿಯಾಕ್ ನಗ ನಿಕಲ್ನ ಕಾಂಬಿನೇಷನ್ ಐತ ಒಟ್ಟಿಗೆ ಪರ್ಬದ ಪಿಲಿ ಒಂದು ಪರ್ಬದ ಪಿಲಿ ಬಂದ ರೋಲಿಂಗ್ ಟ್ರಾಫಿ ಪುನಃ ಒಂದು ವಿಭಾಗ ವೈಯಕ್ತಿಕ ಬಹುಮಾನ ನೆಕ್ಕೊಂಡು ಆ ವೈಯಕ್ತಿಕ ಬಹುಮಾನ ವಾ ತಂಡದ ಪಿಲಿಗೆ ತಿಕ್ಕೊಂಡ ಅಖಿಲೆಗೆ ಆ ಇಡೀ ವರ್ಷ ಎಂಕುಲು ಪರ್ಬದ ಪಿಲಿ ಪಂಪಿನಂಚಿನ ಒಂಜಿ ಪೆರ್ಮೆ ಆ ಪರ್ಬದ ಪಿಲಿ ನಲ್ಪುನಾಗ ಇಡೀ ತಂಡದ ಕೊರ್ನಂಚಿನ ಒಂಜಿ ಸಪೋರ್ಟ್ ಇಡೀ ತಂಡಕ್ಕೆ ಒಂಜಿ ಅಭಿನಂದನೆ ಕೊರ್ಪೆ. 20 ನಿಮಿಷದ ಅವಧಿಡ್ ಒಡ್ಕದ ಅಂತೆ ಇಡೀ ಟೀಮ್ದಕ್ಕೆಲ್ಲ ಟೋಟಲ್ ಪರ್ಫಾರ್ಮೆನ್ಸ್ ಜನ ಮೆಚ್ಚುಗೆ ಪಡೆಯಿನ ಪಿಲಿ ತಂಡ ಅದು ಜಗದಂಬಾ ಪಿಲಿ ಮುಳುಗಿದ್ದು ಫ್ರೆಂಡ್ ಸರ್ಕಲ್ ಮುಡ್ದು ಬೈದಿದ್ದು ಅಭಿನಂದನೆ. ಬೊಕೊಂಜಿ ವಿಚಾರ ನಮ್ಮ MFC ಟೀಮ್ ದಕ್ಕಲು ತೆರಿಕೊಂಡ್ರೆ ಜೆಂಡೆ ಅವು ವಿಶೇಷವಾದ ಒಲಿಟ್ಟು ಮಲ್ದಿರ್ಗೆ ಅಂಚಾದ ಆ ಒಂದು ವಿಚಾರಲ್ಲ ನಮ್ಮ MFC ಟೀಮ್ ದಕ್ಕಲು ತೆರಿಪಾದೇರು. ಸೊ ಆ ವಿಚಾರಲ್ಲ ತೆರಿಪ ಒಂದು ಇತ್ತೆ ನಮ್ಮ ಟೀಮ್ಗೆ ಮಾನಾದಿಗೆ ಮಲ್ಪರೆ MFC ಟೀಮ್ಗೆ ಪಿಲಿಪರ್ಬ 2025 ನೆತ್ತ ಮಾನಾದಿಗೆನೆ ಸಲ್ಲಿಕೆ ಮಲ್ಪರೆ ದಯಮಲ್ತದ ಕಾರ್ಯಕ್ರಮದ ವೇದಿಕೆಗೆ ಅಸ್ತ್ರ ಪ್ರೊಡಕ್ಷನ್ಸ್ ಅಸ್ತ್ರ ಗ್ರೂಪ್ ದ ಲಂಚುಲಾಲ್ ಮೇರೆಗೆ ನಿಖಿಲ ಒಂಜಿ ಜೋರಾಯಿನ ತಾಟಿದ ಮೂಲಕ ನಮ್ಮ ಪಿಲಿಪರ್ಬ 2025 ವೇದಿಕೆಗೆ ಮೋಕೆದ ಸ್ವಾಗತ ಮಲ್ತಂದಿಲ್ಲ. ಬಹುಶಃ ನಮ್ಮ ಕುಡ್ಲಡ್ ಮಸ್ತ್ ಜನ ಶ್ರೀಮಂತರು ಉಳ್ಳೇರು ಆಂಡ ಹೃದಯ ಶ್ರೀಮಂತಿಗೆಡು ಕಾಸನ್ನು ಕೊರ್ಪಿನೆಟ್ಟು ಲಂಚುಲಾಲ್ ಖಂಡಿತವಾದ್ಲ ಅರ್ನ ಬೇಲೆ ನಮ್ಮ ಮೆಚ್ಚೋಡ ಆಯ್ನೇನೆ ಕೋಡೆದ ದಿನ ಮಂಜೇಶ್ವರಡು ಆ ಊರುದ 7 ತಂಡ ಬತ್ತದು ಮಂಜೇಶ್ವರದ ಪಿಲಿಗೊಬ್ಬು 2025 ಬಾರಿ ಪೊರ್ಲುಡ್ ಆಯೋಜನೆ ಮಲ್ದರು. ಸೊ ಇನಿ ನಮ್ಮ ಪಿಲಿ ಪರ್ಬದ ಕೂಟಕ್ಕೆ ಬೈದೇರು. ಸೊ ದಯಮಲ್ತದ ನಮ್ಮ ಲಂಚುಲಾಲ್ ವೇದಿಕೆಗೆ ಬೋರ್ಡ್ ಬಂದು ನಮ್ಮ ರಿಕ್ವೆಸ್ಟ್ ಮಲ್ತಂದಲ್ಲ ಆಯ್ತ. ಒಟ್ಟಿಗೆ ರಮೇಶ್ ಹೆಗ್ಡೆ ನಮ್ಮ ಬಿಜೆಪಿದ ನಾಯಕರು ವೇದಿಕೆಗೆ ಬರಡು. ಗುರು ಟೌನ್ ಹಾಲ್ ಮೆರೆಲ್ನ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡೆ ಸ್ವಾಗತ ಮಲ್ತಂದಲ್ಲ. ಶ್ರೀನಿವಾಸ್ ನಾಯಕ್ ಇಂದಾಜೆ ಪತ್ರಕರ್ತ ಸಂಘದ ಅಧ್ಯಕ್ಷರು ವೇದಿಕೆಗೆ ಬರಡು. ರಮೇಶ್ ಹೆಗಡೆ ಮೇರ್ಲಾ ವೇದಿಕೆಗೆ ಬರಡು. ಲಲ್ಲೇಶ್ ಕುಮಾರ್ ಮೇರ್ಲಾ ವೇದಿಕೆಗೆ ಬರಡು. ಅವೇ ರೀತಿದ ತೇಜಾಕ್ಷ ಮರೋಳಿ ಮೇರ್ಲಾ ಒಂಜಿ ವೇದಿಕೆಗೆ ಬರಡು ಒಂದು ಕೇನೊಂದುಲ್ಲ ಬಕ್ಕ ಮೋಹನ್ ಪೂಜಾರ್ಲು ಪ್ರವೀಣ್ ನಿಡ್ಡೇಲ್ ರಾಹುಲ್ ಶೆಟ್ಟಿ ಬಕ್ಕ ರವಿಚಂದ್ರ ಶಕ್ತಿನಗರ
ಅಗ್ರಜದ ಬಿಲ್ಡರ್ಸ್ ಮಾಲಕರು ಸಂದೇಶ್ ಶೆಟ್ರು ವೇದಿಕೆಗೆ ಬರಡು ಒಂದು ಕೇಳೊಂದಿಲ್ಲ ಬಕ್ಕ ಸಂತೋಷ್ ಭಂಡಾರಿ ಬಕ ಕ್ಯಾಂಪಸ್ ಅನಂತ್ ನಾಯಕರ್ಲ ವೇದಿಕೆಗೆ ಬರಡು ಒಂದು ಕೇಳೊಂದಿಲ್ಲ ಡೆಕೋರೇಷನ್ ಸಂಘದ ಅಧ್ಯಕ್ಷರಾಯನಂಚಿನ ಸುಲಕ್ಷಣ್ ರೈಲ ವೇದಿಕೆಗೆ ಬರಡು ಒಂದು ಕೇಳೊಂದಿಲ್ಲ ಶಿವಪ್ರಸಾದ್ ಹೆಗಡೆ SGKದ ಮಾಲಕೆರೆ ಆರ್ಲ ದಯಮಾಲ್ತದ ವೇದಿಕೆಗೆ ಬರಡು ಒಂದು ಕೇಳೊಂದಿಲ್ಲ ಅಂಚನೆ ನಮ್ಮ ಪಿಲಿ ಪರ್ಬ ಕೂಟದ ಚಾವಡಿಗೆ ಬೈದಿನ ನಮ್ಮ ಮಾತ ಮಲ್ಲ ಬೆನ್ನೆರೆಗೆ ಪಿಲಿ ಪರ್ಬದ ಇಡೀ ಪೆಂಡೋಲ್ದ ವ್ಯವಸ್ಥೆನು ಬಾರಿ ಪೊರ್ಲುಡು ಮಲ್ದಿನ ಶಿವಪ್ರಸಾದ್ ಹೆಗ್ಡೆ SDK ಅರೆ ನಮ್ಮ ಪಿಲಿ ಪರ್ಬ ಕೂಟದ ಈ ಒಂಜಿ ಲೇಸದ ಚಾವಡಿಗೆ ಮೋಕೆಡೆ ಎತ್ಕೊಂಡಲ್ಲ ಸೊ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಆಯ್ತಾ ಒಟ್ಟಿಗೆ ಗಿರಿಧರ್ ಶೆಟ್ರು ದಿವಾಕರ್ ಪಾಂಡೇಶ್ವರ ಅಂಚನೆ ಸೌಂಡ್ಸ್ ಬಕ್ಕ ಲೈಟ್ಸ್ ದ ವ್ಯವಸ್ಥೆ ದೇವರಾಜ್ ಕರ್ಕೇರ ನಮ್ಮ ಪಿಲಿ ಪರ್ಬದ ಈ ವೇದಿಕೆ ಇತ್ತು ಬ್ಯೂಟಿಫುಲ್ ಆದ ಕಲರ್ಫುಲ್ ಆದ ತೋಜರು ಪಂದಾಂಡ ಖಂಡಿತವಾದ್ಲ ಲೈಟ್ಸ್ ದ ವ್ಯವಸ್ಥೆ ಬಾರಿ ಮುಖ್ಯ ಪಡು ಆಯ್ತಾ ಒಟ್ಟಿಗೆ ಸೌಂಡ್ಸ್ ದ ವ್ಯವಸ್ಥೆ ನಮ್ಮ ತುಳುನಾಡು ಒಲ್ಪನೆ ಒಂಜಿ ಕಾರ್ಯಕ್ರಮ ಇತ್ತಂಗ್ಲ ಅವೇನು ಬಾರಿ ಪೊರ್ಲುಡು ಸುಧಾರ್ಪುನ ನಮ್ಮ ದೇವ್ ಸೌಂಡ್ಸ್ ದ ಹೋಲ್ ಟೀಮ್ಗು ಆಯ್ತಾ ಸೌಂಡ್ ಇಂಜಿನಿಯರ್ ಸೌಂಡ್ ಆಪರೇಟರ್ ಲೈಟ್ ಆಪರೇಟರ್ ಪ್ರತಿ ಒಂಜಿ ನಮ್ಮ ಟೆಕ್ನಿಕಲ್ ಟೀಮ್ ದಕ್ಲೆಗ್ಲ ನಮ್ಮ ಈ ಒಂಜಿ ವೇದಿಕೆದ ಮೂಲಕ ಧನ್ಯವಾದ ಪನಂದಿಲ್ಲ ಸೊ ನಮ್ಮ ಕಾರ್ಯಕ್ರಮದ ವೇದಿಕೆಡು ಶ್ರೀನಿವಾಸ್ ನಾಯಕ್ ಇಂದಾಜೆ ರಮೇಶ್ ಹೆಗಡೆ ಲಲ್ಲೇಶ್ ಕುಮಾರ್ ತೇಜಣ್ಣ ಮರೋಳಿ ಅರುಣ್ ಶೇಟ್ ಮೋಹನ್ ಪೂಜಾರಿ ಪ್ರವೀಣ್ ನಿಟೇಲ್ ರಾಹುಲ್ ಶೆಟ್ಟಿ ರವಿಚಂದ್ರ ಶಕ್ತಿನಗರ ಅಂಚನೆ ಸಂದೇಶ್ ಶೆಟ್ಟಿ ಫ್ರಮ್ ಅಗ್ರಜ ಬಿಲ್ಡರ್ಸ್ ಸೊ ನಮ್ಮ ಮಾತ ಬಿನ್ನಿರ್ನಕಲ ಒಟ್ಟಾದ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊರ್ನಂಚಿನ ತಂಡ MFC ಟೀಮದ ಮಾತ ಪಿಲಿಕಲೆಗೆ ಶಾಲದ ಮಾನಾದಿಗೆ ಆಯ್ತಾ ಒಟ್ಟಿಗೆ ಪಿಲಿ ಪರ್ಬದ ಅಂಚನೆ ಶ್ರೀಯುತ ಅರುಣ್ ಶೇಟ್ ಸರ್ ಈರ್ಲ ವೇದಿಕೆಗೆ ಬರಡು ಪಂಡದ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಪರವಾದ ಎಂಗಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ವಿನಯ ಮಲ್ದಂಗಲ ನಮ್ಮಲ್ತದ MFC ದ ಮಾತ ಪಿಲಿಕಲು ಅವರ ಕುಲ್ಲೂಡು ಅಂಜನೆ ನಮ್ಮ ಮಿತ್ತ ಚಾವಡ್ಡಿ ಪುನಃ ಬಿನ್ನೇರ್ ನಕ್ಲೆಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಗಿರಿಧರಣ್ಣೆ ಅಂಚನೆ ದಿವಾಕರಣ್ಣೆ ಬೊಕ ಶಾಸಕರು ಒಟ್ಟಾದ ಶಾಲು ಪಾಡ್ದು ನಮ್ಮ ಪಿಲಿ ಪರ್ಬರ್ 2025 ಈ ಒಂಜೆ ಪುರ್ಲ ಲೇಸದ ಚಾವಡಿಗ ಮೋಕೆಡೆ ಎತ್ಕೊಂಡು ಬಂದ್ಯಾನ ಬಿನ್ನೆ ಮಲ್ತೊಂದಲೆ ಬಹುಶಃ ಎಂಗೆಲ್ಲ ಪಿಲಿ ಪರ್ಬದ ಕಾರ್ಯಕ್ರಮ ಮಾತ್ರ ಆತು ತುಳುನ ಸಾಂಸ್ಕೃತಿಕ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ಪು ನಂಚಿನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಸಾಕಾರ ಕೊರಂದು ಬೈದಿನಕಲು ಸೊ ನಮ್ಮ ಲಂಚುಲಾಲ್ ಮೆರೆಗ್ಲ ನಮ್ಮ ಧನ್ಯವಾದ ಪನಂದುಲ್ಲ ಆಯ್ತಾ ಒಟ್ಟಿಗೆ ವೇದಿಕೆ ಪುನಃ ಮಾತಾ ಬಿನ್ನಿರೆಗು ಸಂದೇಶ್ ಶೆಟ್ರೆಗು ನಮ್ಮ ಸೊಲ್ಮೆಸ್ನ ಮಲ್ತೊಂದಲ್ಲ ಆಯ್ತಾ ಒಟ್ಟಿಗೆ ರಮೇಶ್ ಹೆಗಡೆ ಲಲ್ಲೇಶ್ ಕುಮಾರ್ ತೇಜಣ್ಣ ಅರುಣ್ ಶೇಟ್ ಮೋಹನ್ ಪೂಜಾರಿ ಪ್ರವೀಣ್ ನಿಟೇಲ್ ರಾಹುಲ್ ಶೆಟ್ಟಿ ರವಿಚಂದ್ರ ಶಕ್ತಿನಗರ ಮಾತಾ ಬಿನ್ನಿರೆಗ್ಲ ಎಂಗಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಎಂಕಲ್ನ ಧನ್ಯವಾದ ಸಲ್ಲಿಕೆ ಮಲ್ತಂದು MFC ತಂಡದ ಕುಲು ಬರೀ ಪೊರ್ಲುದ ಪ್ರದರ್ಶನ ಕೊಡ್ತೇನೆ ನನ್ನ ಒಂತೆ ಪೊರ್ತಡು ಎಂಗಲ ಆಜಿ ಜನ ತೀರ್ಪುಗಾರರು ಕೊರ್ಪಿನಂಚಿನ ತೀರ್ಪುನು ನಮ್ಮ ಈ ವೇದಿಕೆ ದಿಯರಿಲ್ಲ KK ತೇಜ ವರ್ಸನ್ ನವನೀಶ್ ಶೆಟ್ರು ರೋಹನ್ ತೊಕ್ಕೊಟ್ಟು ವೆಂಕಟೇಶ್ ಭಟ್ ಹಳಿಯಂಗಡಿ ಆಯ್ತಾ ಒಟ್ಟಿಗೆ ಥರ್ಡ್ ಅಂಪೈರ್ ಆದ ನಮ್ಮೊಟ್ಟದು ನವೀನ್ ಮಾಸ್ತರ್ ಆಯ್ತಾ ಒಟ್ಟಿಗೆ ಬಜ್ಲಕೇರಿ ಕಮಲಾಕ್ಷ ಒಟ್ಟು 5 ಜನ ತೀರ್ಪುಗಾರರು ಪಿಲಿ ಪರ್ಬರ್ 2025 ಪಂತದ ವಿನ್ನರ್ಸ್ ರನ್ನರ್ಸ್ ಟೀಮ್ನ ಈ ಒಂಜಿ ವೇದಿಕೆ
ಅಕಲು ಅಳೆದು ತೂಗಿ ಅಂಕವನ್ನ ಕೊಟ್ಟು ಈ ಒಂದು ವೇದಿಕೆಯಲ್ಲಿ ಆ ಒಂದು ವಿನ್ನರ್ಸ್ ತಂಡದ ಘೋಷಣೆ ನೆರವೇರೋದಕ್ಕಿದೆ. ಅಂಡ್ 5 ದುಂಬು ಈ ವೇದಿಕೆ ಒಂಜಿ ಜುಗಲ್ ಬಂದಿ ಉಂಡು. ಸೊ ಅಲ್ಪ ಅಕ್ಲೆಗೆ ಮಾರ್ಕ್ ಪಾಡ್ರೆ ಒಂತೆ ಆಯ್ತಾ ಮಾತ ಮಾರ್ಕ್ಸ್ ಕೌಂಟ್ ಮಲ್ಪರೆ ಒಂತೆ ಟೈಮ್ ಬೋರ್ಡ್ ಆಪಡು. ಸೊ ನಮ್ಮ ವೇದಿಕೆ ಪುನಃ ಸಂದೇಶ್ ಶೆಟ್ರು ಅಗ್ರಜ ಬಿಲ್ಡರ್ಸ್ ನೆತ್ತ ಮಾಲಕರು ಅರೆಗೆ ನಮ್ಮ ಧನ್ಯವಾದ ಬನದಲ್ಲ ಎಂಗಲ ದೇವರಾಜ್ ದೇವ್ ಸೌಂಡ್ಸ್ ದ ಮಾಲಕರು ಬಾರಿ ಪ್ರತಿ ವರ್ಷಲ ಈ ವೇದಿಕೆಯನ್ನು ಪೊರ್ಲು ಜಿಂಜಾದ ಕೊರ್ಪಿನಾರರು ಅವು ಲೈಟ್ಸ್ ಆವಡು ಸೌಂಡ್ಸ್ ದ ವ್ಯವಸ್ಥೆನು ಬಾರಿ ಪೊರ್ಲೂರು ನೆರವೇರಿಸಾವರು. ಸೊ ನಮ್ಮ ದೇವ್ ಸೌಂಡ್ಸ್ ಟೀಮ್ಗೆ ನಮ್ಮ ಧನ್ಯವಾದ ಬನದಲ್ಲ. ಎಂಗಳ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರು ಶ್ರೀನಿವಾಸ್ ನಾಯಕ್ ಇಂದಾಜೆ ಪಿಲಿ ಪರ್ಬದ ಈ ಒಂಜಿ ಲೇಸದ ಚಾವಡೆಡು ಅರೆಗೆ ಶಾಲದ ಮಾನಾದಿಗೆ ಎಂಗಳ ಗೌರವ ಅಧ್ಯಕ್ಷರ ನೆಂಚಿನ ಗಿರಿಧರ್ ಶೆಟ್ಟಿ ಬೊಕ್ಕ ಇಡೀ ಕೂಟದ ಮಾತ ತಂಡದ ಪರವಾದ ಎಂಕಲು ಸೊಲ್ಮೆ ಸಂದಾಯ ಮಲ್ತಂದಲ್ಲ. ಆಯ್ತಾ ಒಟ್ಟಿಗೆ ನಮ್ಮ ಪಿರೌಡು ಶಾಸಕರನ್ನ ಬೇತೆ ಬೇತೆ ಕೆಲಸ ಕಾರ್ಯಡು ಅವು ಪಕ್ಷದ ಚಟುವಟಿಕೆ ಆವಡು ಅತ್ತನ ಬೇತೆ ಬೇತೆ ಕೆಲಸ ಕಾರ್ಯಡು ಅರೆಗೆ ಸದಾ ಸಾತ್ ಕೊರ್ಪುನಂಚಿನ ಟೀಮ್ ಶಾಸಕರನ್ನ ಬಲ್ಲ ಪಂದು ಪನ್ನಲ್ ನಮ್ಮ. ಸೊ ಅಕ್ಲೆಗ್ಲ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಡು ಸೊಲ್ಮೆ ಸಂದಾಯ ಮಲ್ತಂದು ಎಂಗೆಲ್ಲ ಪಿಲಿ ಪರ್ಬ 2025 ಸೀಸನ್ 4 ಒಂಜಿ ಮಾನಾದಿಗದ ಗೌರವ ಗಿರಿಧರ್ ಶೆಟ್ರು ವೇದವ್ಯಾಸ್ ಕಾಮತ್ ಆಯ್ತಾ ಒಟ್ಟಿಗೆ ದಿವಾಕರ್ ಪಾಂಡೇಶ್ವರ ಮಾತೆಲ್ಲ ಒಟ್ಟಾದ ಮಾನಾದಿಗೆ ಮಲ್ತೊಂದುಲ್ಲೇರು ಲಲ್ಲೇಶ್ ಕುಮಾರ್ ತೇಜಣ್ಣ ಮರೋಳಿ ರಮೇಶ್ ಹೆಗ್ಡೆ ಮಕ್ಕಳಿಗೆ ಮಾತೆರೆಗ್ಲ ನಮ್ಮ ಸೊಲ್ಮೆ ಸಂದಾಯ ಮಲ್ತೊಂದಿಲ್ಲ. ರಾಹುಲ್ ಶೆಟ್ಟಿ ನಮ್ಮ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಅರೆಗ್ಲ ನಮ್ಮ ಧನ್ಯವಾದ ಬನದಲ್ಲ. ಫ್ಲವರ್ಸ್ ಮಾಲಕರ್ನ ಅಸೋಸಿಯೇಷನ್ ಡೆಕೋರೇಷನ್ ಮಾಲಕರ್ನ ಅಸೋಸಿಯೇಷನ್ ನೇತ ಅಧ್ಯಕ್ಷರು ಸುಲಕ್ಷಣ್ ರೈ ಮೆರೆಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದು. ನಮ್ಮ ಇಡೀ ಟೀಮ್ ದಯಮಲ್ತದ ಒಂಚೂರು ಎದುರು ಬತ್ತದ ಮಾತಾರಲ್ಲ ನಮ್ಮ ಪಿಲಿ ಪರ್ಬ 2025 ಸೀಸನ್ 4 ನೆತ್ತ ಒಂದು ಗ್ರೂಪ್ ಫೋಟೋದು ಛಾಯಾಚಿತ್ರಕ್ಕೆ ಎಲ್ಲರೂ ಜೊತೆಯಾಗಬೇಕಾಗಿ ನಾನು ಕೇಳ್ಕೊಳ್ತಾ ಇದ್ದೇನೆ. ಅಂಚನೆ ಓಕೆ ಆಯ್ತಾ ಒಟ್ಟಿಗೆ ಒಂಜಿ ಸ್ಪೆಷಲ್ ಶಾಲದ ಮಾನಾದಿಗೆ ಕುಡ್ಲದ ಪಿಲಿ ಪರ್ಬದ ಒಂಜಿ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ಬೈದಿನಕಲು ಮಾತಿರಲ್ಲ ಅರ್ನೊಟ್ಟಿಗೆ ಒಂಜಿ ಸೆಲ್ಫಿ ದೆತ್ತೊಂದಿತ್ತೇರು ಫೋಟೋ ದೆತ್ತೊಂದಿತ್ತೇರು ಹನುಮಂತು ಬಾರಿ ಪೊರ್ಲದ ವೇಷರ್ನ. ಸೊ ಹನುಮಂತಗೊಂಜಿ ಜೋರಾದ ತಾಟಿ ಕೊರದು ಧನ್ಯವಾದ ಪನೊಂದು ಎಂಗಲ ಕುಡ್ಲದ ಪಿಲಿ ಪರ್ಬ ಸೀಸನ್ 4 ಯಜ್ಞದ ಲೇಸದ ಒಂಜಿ ನೆಂಪದ ಕಾಣಿಕೆ ಹನುಮಂತು ಮೇರೆಗ್ಲ ನಮ್ಮ ಧನ್ಯವಾದ ಪನದಲ್ಲ. ಸೊ ನಮ್ಮ ಮಾತಾ ಮಲ್ಲ ಬಿನ್ನೀರ್ ಮೆಕ್ಲೆಗೆ ಬೊಕ್ಕರ ಎಂಗೆಲ್ಲ ಕೂಟದ ಪರವಾದ ವೇದವ್ಯಾಸ್ ಕಾಮತ್ ಗಿರಿಧರ್ ಶೆಟ್ರು ಆಯ್ತಾ ಒಟ್ಟಿಗೆ ಎಂಗೆಲ್ಲ ಇಡೀ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ
ಅಧ್ಯಕ್ಷರ ನೆಚ್ಚಿನ ದಿವಾಕರ್ ಪಾಂಡೇಶ್ವರ ಅಂಡ್ ಹೋಲ್ ಟೀಮ್ ದ ಪರವಾದ್ಯಗಳು ಧನ್ಯವಾದ. ಪನ್ನೊಂದು ಟೀಮ್ MFC ಬಾರಿ ಒಂಜಿ ಗ್ರ್ಯಾಂಡ್ ಎಂಟ್ರಿಡ್ ವೇದಿಕೆಗೆ ಬೈದೇರು. ಯಾನ್ ಎಕಡೆ ಪಂಡ್ರೆ ಪೋಯಿನಿ ಅಕಲು ಫುಲ್ ಅಂಚಿ ಮೋನೆ ತಿರ್ಗಾದೆ ನಲ್ತೊಂದಿತ್ತೇರು. ಬಟ್ ಒರ ಎಕಡೆ ಇಂಚಿ ನಿಕ್ಲಂಚಿಲ ತೋದು ನಲ್ದೇರು. ಪಾಪ ನಿಕ್ಲೆಗೆ ಬೇಜಾರುಂಡ ನಿಕ್ಲೆ ಗೊತ್ತುಂಡು, ಬೆರಿಯ ತೋಜುನು ಪಾಪ ಮಸ್ತ್ ಪರ್ಫಾರ್ಮೆನ್ಸ್ ಆಂಡ ಒರ ನಿಕ್ಲಂಚಿ ತೋದು ನಲ್ದೇರು. ಅಂಚ ನಮ್ಮ MMC ಟೀಮ್ ದಕ್ಲೆಗೆ ನಿಕ್ಲ ಈ ಸೈಡ್ ದಕ್ಲ ಒಂಜಿ ತಾಟಿ ಕಮಾನ್ ಎವ್ರಿವನ್. ಯಸ್ ಥ್ಯಾಂಕ್ ಯು. ಸೊ ಅವೇ ತಾಟಿಡ್ ಟೀಮ್ MFC ಮೊಕಲ ನಿರ್ಗಮನ.
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಮಾಜಿ ಸಂಸದರು ಅವರ ಮಾರ್ಗದರ್ಶನದಲ್ಲಿ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಇವರ ದಕ್ಷ ಮಾರ್ಗದರ್ಶನದಲ್ಲಿ ಅದರ ಜೊತೆಗೆ ನಮ್ಮ ನೆಚ್ಚಿನ ನಾಯಕರು ಜನರ ಜೊತೆಗೆ ಬೆರೆತುಕೊಂಡು ಜನರ ಹಿತವನ್ನ ಬಯಸುವಂತಹ ನಮ್ಮ ಶಾಸಕರ ನೇತೃತ್ವದಲ್ಲಿ ನಡೆಯುವಂತಹ ಒಂದು ಅದ್ಭುತವಾದಂತಹ ಕರಾವಳಿಯ ಕಲೆಯನ್ನ ಎತ್ತಿ ಹಿಡಿದು ಇಡೀ ವಿಶ್ವಕ್ಕೆ ಸಾರುವಂತಹ ಒಂದು ಕಾರ್ಯಕ್ರಮ ಕುಡ್ಲದ ಪಿಲಿಗೊಬ್ಬು ಬಾರಿ ಪೋರ್ತುವುದು ಕಾಂಡಿಡಿದಿಂಚಿಕೊಳ್ಳುವುದು ನಮ್ಮ ಕುಡ್ಲದ 10 ಪುಗಾರ್ಥದ ತಂಡಲು ಅಕ್ಲೆ ನೀ ವೇದಿಕೆಗೆ ಒಂಜಿ ಕಡೆಟ್ ಸ್ಪರ್ಧೆ ಎಂದಾನೆ ಕುಡುಂಜಿ ಕಡೆಟ್ ಕುಡ್ಲಡ್ ನವರಾತ್ರಿದ ಸಂದರ್ಭ ಬಹುಶಃ ಮಾತ್ರೆಗಳು ಒಂಜಿ ಕಣ್ಣು ಜಿಂಜ ಮಲ್ಪನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಅಂಚಾದ ಸುರುಕಾದು ನಮ್ಮ ಈತ ಪೊರ್ತು ಕಾರ್ಯಕ್ರಮ ತೂದ ಸುಮಾರು ತಾಟಿ ಕೇಂದ್ರ ಇತ್ತ ಮನಸ್ಸಿಡ್ದು ಕೇಳೋದಿಲ್ಲ ಆಯೋಜಕರಿಗೆ ಒಂಜಿ ಜೋರದ ತಾಟಿ ಬೊಟ್ಟುಗ ದಯಪನ್ನ ಪ್ರತಿ ವರ್ಷ ನಮಗೋಸ್ಕರ ಹಾಕಲು ಒಟ್ಟು ಸೇರಿದ ಈತ ಮಲ್ಲ ಕಾರ್ಯಕ್ರಮ ಉಂಡು ಮಲ್ಪೇರಿ ಇಂಚಿಗುಲ್ ನಗುಲ್ ತಾಟಿಯೇ ಬೊಟ್ಟೊಂದಿಜ್ಜಾರು ಇಂಚಿ ತಿರುಗುದು ಬಂಡ ಮಾತ್ರ ಅದೇ ಹೊರ ಜೋರದ ತಾಟಿ ಪಾಡು ಕಾರ್ಯಕ್ರಮ ಆಯೋಜನೆ ಮಲ್ಪನ ಈತ ಬಂಗೊಂಡು ಒಂದು ಬಹುಶಃ ಅಕಲ್ನ ಕೇಂದ್ರ ನಾನೈತೆ ಗೊತ್ತಾವು ಅಕಲು ಇಡೀ ಕಾಂಡಿಡಿದ ಕಾರ್ಯಕ್ರಮ ತೂದುಪ್ಪೇರ್ ಅಂಚದ ಅಕ್ಲೆಗೆ ಸೊಲ್ಮೆ ಸಂದಾಯದ ಮಲ್ತೊಂದು ನಮಕ್ ಒಂಜಿ ದಿನದ ಒಂದು ಕಾರ್ಯಕ್ರಮ ಅಂಡ್ ಅಕ್ಲೆಗೆ ಅವು ಒಂಜಿ ತಿಂಗಳದ ಶ್ರಮ ಸೊ ಬೇತೆ ಬೇತೆ ಫೀಲ್ಡ್ ಬೇಲೆ ಮಲ್ಪನಕಲು ಆ ಬಯ್ಯದ ಕೊರ್ತು ಮೀಟಿಂಗ್ಸ್ ಬರ್ತದೆ ಪ್ರತಿ ಒಂಜಿ ಅರೇಂಜ್ಮೆಂಟ್ ಬೇರೆ ಮಲ್ಪೇರು ಅಂಚಾದ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ರು ಅಂಚನೆ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ ಕಾರ್ಯದರ್ಶಿ ಚೇತನ್ ಕಾಮತ್ ಮೊಕ್ಲಿನ ಒಟ್ಟಿಗೆ ಎಂಗಲು ಪನಡಾಯಿನ ಕೆಲವು ಪುದರು ನಮ್ಮ ನರೇಶ್ ಶೆಣೈ ಅರೆಗೊಂಜಿ ಜೋರಾಯಿನ ತಾಟಿಗರುಡು ನಿಖಲ ಟೀಮ್ ದ ಕ್ಯಾಪ್ಟನ್ ಆದ ಮಾತ ಬೇಲಿಡ್ಲಾರು ನಿಖಲೊಟ್ಟಿಗೆ ಕೂರು ಅರೆಗೆ ಸೊಲ್ಮೆಸನೆ ಮಲ್ತೊಂದಲ್ಲ ಅಶ್ವಿತ್ ಕೊಟ್ಟಾರಿ ಅರೆಗ್ಲೆ ಒಂಜಿ ಜೋರಾಯಿನ ತಾಟಿದ ಮೂಲಕ ಸೊಲ್ಮೆಲು ಕಿರಣ್ ಶೆಣೈ ಆರು ಅಲ್ಪ ಇತ್ತೆಲ್ಲ ಬೇಲೆಡಿ ಬಿಸಿ ಇಲ್ಲರಿ ಸೊ ಜೋರಾಯಿನ ತಾಟಿದ ಮಾನಾದಿಗೆ ಜಗದೀಶ್ ಕದ್ರಿ ಅರೆಗ್ಲ ಇಡೀ ನಮ್ಮ ಕೂಟದ ಬರವಾದು ಮಾತ ಬಿನ್ನಿನ ಬರವಾದ ಎಂಕಲು ಸೊಲ್ಮೆಸದೆ ಮಲ್ತೊಂದಲ್ಲ ಅಂಚನೆ ಸಹಾನ್ ಯತೀಶ್ ಬೈಕಂಪಾಡಿ ಲಲಿತ್ ಮೆಂಡನ್ ನರೇಶ್ ಪ್ರಭು ಸೂರಜ್ ಕೊಂಚಾಡಿ ಅನಿಲ್ ಬೋಳೂರು ರಾಘವೇಂದ್ರ ಒಳ್ಳ ಸಂಜಯ್ ಪೈ ವಿಖ್ಯಾತ್ ಶೆಟ್ಟಿ ಯಾನ್ ಮಾತ ಬುದರ್ಲ ಒಟ್ಟಿಗೆ ಬಂಡೆ ಸೊ ಮಕ್ಕಳಿಗೆ ಮಾತರೆಗಳ ಒಂದು ಒಟ್ಟಾದ ಜೋರದ ತಾಟಿದ ಮೂಲಕ ನಮ್ಮ ಧನ್ಯವಾದ ಪನಂದು ಕಾರ್ಯಕ್ರಮದ ವೇದಿಕೆ ನಮ್ಮ ಪೆರ್ಮೆದ ಶಾಸಕರುವರ ಮಿತ್ ಬತ್ತದ ಸತೀಶ್ ಬೊಕ್ಕ ಶಶಿ ಅಕ್ಲೆಗ್ಲ ನಮ್ಮ ಧನ್ಯವಾದ ಪನದಿಲ್ಲ ಪುದರ್ ಬುಡ್ದು ಬೋದಿತ್ತಂದ ದಯಮಲ್ತದ ಮಾಪ್ ಮಲ್ಪಲೆ ಇತ್ತೆ ಇಡೀ ಕಾಂಡೇರ್ದಿಂಚ ಮುಲ್ಪ ದಾದಾಂಡಲ ಮೆಡಿಕಲ್ ಎಮರ್ಜೆನ್ಸಿ ಅಂಡ ಸಮಸ್ಯೆ ಆಯರೆ ಬಲ್ಲಿ ಪಂದು ಕೆಎಂಸಿ ಐತ ಒಟ್ಟಿಗೆ ವೆಲ್ಲೋಕದ ಹಾಸ್ಪಿಟಲ್ ದ ಸ್ಟಾಫ್ ನಕಲು ನರ್ಸ್ ಬಕ್ಕ ಡಾಕ್ಟರ್ಸ್ ನಕಲು ನಮಕ್ ಸಾಥ್ ಕೊಡ್ತೇರೆ ಆಂಬ್ಯುಲೆನ್ಸ್ ದ ವ್ಯವಸ್ಥೆ ಆವಾಡು ಅತನ ಮಾತ ರೀತಿಡ್ಲ ಮೆಡಿಕಲ್ ಎಮರ್ಜೆನ್ಸಿಗೆ ಸಕಲ ಸಿದ್ಧತದ ಮೂಲಕ ಅಕಲು ಮೂಲಿತ್ತೇರೆ ಕಾಂಡೇರ್ದ ಈತ್ ಬರ್ತು ಸೊ ಅಕ್ಲೆಗೆ ನಮ್ಮ ಈ ಪೊರ್ತೋಡು ಧನ್ಯವಾದ ಪನದು ಸರ್ ದಯವಿಟ್ಟು ತಾವು ವೇದಿಕೆಗೆ ಆಗಮಿಸಬೇಕಾಗಿ ನಾನು ಕೇಳ್ಕೊಳ್ತಾ ಇದ್ದೇನೆ ಕೆಎಂಸಿ ಮತ್ತು ವೆಲ್ಲಾಕ್ ಆಸ್ಪತ್ರೆಯ ಸ್ಟಾಫ್ನವರಿಗೆ ನಾವು ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ ಕುಡ್ಲದ ಪೀಲಿ ಪರ್ಬದ ವೇದಿಕೆ ಅಕ್ಲೆಗೆ ಒಂಜಿ ಗೌರವನ ಸಲ್ಲಿಕೆ ಮಲ್ಬೋಡು ಬಂದ ನಮ್ಮ ಬೆನೆ ಮಲ್ತೊಂದು ಈತ ಜನ ಸೇರ್ಮಂಚಿತಿನ ಕಾರ್ಯಕ್ರಮ ಖಾಲಿ ಮನೋರಂಜನೆ ಮಾತ್ರ ಅತ್ತೆ ಶಾಸಕರು ಅರ್ನ ಇಡೀ ಜನಕಲ್ನ ಬಗ್ಗೆ ಒಂಜಿ ವಿಶೇಷವಾಯಿನಂಚಿನ ಕಾಳಜಿನ ದೀದು ಒಂಜಿ ಆಂಬ್ಯುಲೆನ್ಸ್ ಆವಡು ಡಾಕ್ಟರ್ ಆವಡು ಮುಲ್ಪ ದಾಲ ಆಪುಚ್ ದಯಪನ್ನಗ ಮೂಲ ಆಶೀರ್ವಾದದ ವೇದಿಕೆ ಎಂದು ಆಂಡಲ ಒಂಜಿ ಡಾಕ್ಟರ್ ಅಥವಾ ಒಂಜಿ ನರ್ಸ್ ಒಟ್ಟಿಗೆ ಒಂಜಿ ಆಂಬ್ಯುಲೆನ್ಸ್ ವ್ಯವಸ್ಥೆನ ಮಲ್ತದೆ ಸಂಪೂರ್ಣ ಸಕಲ ಸಿದ್ಧತೆ ಆಪುನಂಚಿನ ಕಾರ್ಯಕ್ರಮ ಕುಡ್ಲದ ಪಿಲಿಗೊಬ್ಬು ಹಾಗಾಗಿ ನಿಮಗೆ ನಮ್ಮ ಸಮಿತಿಯ ಪರವಾಗಿ ಸೇರುವಂತಹ ಎಲ್ಲರ ಪರವಾಗಿ ನಮ್ಮ ಹೃದಯಾಂತರಾಳದ ಕೃತಜ್ಞತೆಯನ್ನು ಅರ್ಪಿಸ್ತಾ ಇದ್ದೀವಿ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಕುಡ್ಲದ ಪಿಲಿ ಪರ್ಬ ಇದರ ನೇತೃತ್ವವನ್ನ ವಹಿಸಿಕೊಂಡಿರುವವರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದರೂ ಕೂಡ ಎಲ್ಲ ಕ್ಷೇತ್ರದ ಜನರ ಪ್ರೀತಿಯನ್ನ ಗಳಿಸಿರುವಂತಹ ಒಬ್ಬ ಜನನಾಯಕ. ಅದೊಂದು ಕಾರ್ಯಕ್ರಮಕ್ಕೆ ಹೋದ್ರೆ ಸಣ್ಣ ಮಗುವಿನಿಂದ ಹಿಡಿದು ಹಿರಿಯರ ತನಕ ಮಾತನಾಡಿಸುವಂತಹ ಒಂದು ಸೌಜನ್ಯ ಪ್ರೀತಿಯ ಒಂದು ನಾಯಕ ಖಂಡಿತವಾಗ್ಲೂ ವೇದವ್ಯಾಸ್ ಕಾಮತ್ ಅವರು. ಹಾಗಾಗಿ ಇಡೀ ಕೂಟದ ಪರವಾದ ನಮ್ಮ ಮೆಡಿಕಲ್ ಎಮರ್ಜೆನ್ಸಿ ಟೀಮ್ ದೊಟ್ಟಿಗೂ ನಮಕ್ಕೆ ಸಹಕಾರ ಕೊಡ್ತೀನ. ಕೆಎಂಸಿ ಆಯ್ತಾ ಒಟ್ಟಿಗೆ ವೆಲ್ಲಾಕ್ ಆಸ್ಪತ್ರೆಯ ಎಲ್ಲ ಸಿಬ್ಬಂದಿಗಳಿಗೆ ನಾವು ಈ ಕಾರ್ಯಕ್ರಮದ ವೇದಿಕೆಯ ಮುಖೇನ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಅದರ ಜೊತೆಗೆ ಒಂದು ಗಮನಾರ್ಹ ವಿಷಯ, ಇವತ್ತು ಇಲ್ಲಿ ದುಡಿಯುವಂತಹ ಇಷ್ಟೂ ಜನರು ಕೂಡ ಈ ಕಲೆಯ ಮೇಲೆ ಪ್ರೀತಿಯನ್ನ ಇಟ್ಟು ಬಂದವರು. ಅದರಲ್ಲೂ ವಿಶೇಷವಾಗಿ ಇಡೀ ಈ ಜಾಗದ ಪ್ರೊಡಕ್ಷನ್ ಅನ್ನು ಏನು ನೋಡ್ತಾ ಇದ್ದೀರಾ, ಈ ಪ್ರೊಡಕ್ಷನ್ ನ ಜವಾಬ್ದಾರಿಯನ್ನು ವಹಿಸಿಕೊಂಡು ಅದನ್ನ ಅತ್ಯಂತ ಅದ್ಭುತವಾಗಿ ನಿಭಾಯಿಸಿರುವಂತಹ ತಂಡ. ಮುಖ್ಯವಾಗಿ ಹೇಳಬೇಕು ಅಂತಂದ್ರೆ ಯಾವುದೇ ಫಲಾಪೇಕ್ಷೆ ಇಲ್ಲ, ವಿದೌಟ್ ಎನಿ ಕಾಸ್ಟಿಂಗ್. ಓವೇ ಕಾಸಿನ ತೊಂದರೆ ಮೂಲ ಇಡೀ ಪ್ರೊಡಕ್ಷನ್ ವ್ಯವಸ್ಥೆ ಮಂತ್ರಿನ
ಯೂತ್ ಆಫ್ GSB ತಂಡ ಕೊಂಚ ಜೋರ್ದ ಕೈತಾಡಿ ಬರೋದು ಹಾಗೆಂದು ಬಂದಾಗ ಅಕಲ್ನ ಇಡೀ ತಂಡ ಮೂಲವು ಫಲಾಪೇಕ್ಷೆ ಇಜ್ಜಂದ್ರೆ ನಮ್ಮ ಈ ಒಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಬರಂದಿಲ್ಲ ಯೂತ್ ಆಫ್ GSB ಇಡೀ ತಂಡಕ್ಕೆ ನಾವು ಧನ್ಯವಾದ ಅರ್ಪಿಸ್ತಾ ಇದ್ದೀವಿ. ಕಾರ್ಯಕ್ರಮ ಮುಗಿಂಡಿರಂದು ಎನ್ನದು ಇಲ್ಲಗ ಹೋಗಿನಾಗ್ಲಿಗೆ ಒಂಚೂರು ಬೇಜಾರಾವ್ ದಯ ಬಂದಾಗ ಇಡೀ ಕಾರ್ಯಕ್ರಮದ ವಿಶೇಷವಾದ ಚಿತ್ರ ಸ್ಪರ್ಧೆ ಇತ್ತ ವೇದಿಕೆ ನಡಪರೋಣ ನಮ್ಮ ಬರೋದು ಇತ್ತ 10 ಪಿಲಿಕಲ್ನ ತಂಡ ಅಕಲು ವೇದಿಕೆಗೆ ಬಂದ ಅಕಲ ಪ್ರದರ್ಶನ ಮಲ್ಪಿರಂದು ಆಡ ನಂಗೆ ಮಾತಾಡಲಿ ಗೊತ್ತುಂಡು ವೇದಿಕೆ ಉಪ್ಪುನಂಚಿತ್ತಿನ ಪಿಲಿಕಲ್ಲು ಆ ಒಂಜಿ ಪೌಲದ ಕುಣಿತನ ಮಲ್ಪಡೊಂದಾಡ ಐಕ್ ತಾಸದ ಪೆಟ್ಟು ಬೂರೋಡಿಗೆ ಮುಖ್ಯವಾದ ಪಿಲಿಕಲ್ನ ಒಟ್ಟಿಗೆ ಪಿಲಿಕಲ್ ನಲಿಪವನಂಚಿನಕಲು ವೇದಿಕೆ ಇಡಲೇರು ಇನಿ ಕಾಂಡಿಡ್ದು ಬಯ್ಯ ಮುಟ್ಟ 10 ತಂಡಲು 3 ಭಾಗವಹಿಸಿದ್ರು ಹೊರ ತಾಸೆ ಡೋಲು ವಾದ್ಯ ಟ್ರಂಪೆಟ್ ಕೊಂಬು ದಕ್ಲೆಗೆ ಒಂಜಿ ಜೋರ್ದು ತಾಟಿ ಬರಡು ಐತ ಒಟ್ಟಿಗೆ ಇತ್ತದ ವಿಶೇಷದಾದ ಅಂದು ಬಂದಾಗ ನಿಖಲ್ ವೇದಿಕೆ ಇಡ್ತು ಒಂದುಲ್ಲ ರಡ್ ತಾಸೆದ ತಂಡ ಬತ್ತದು ಉಂಟೊಂದುಂಡು ಐತ ಒಟ್ಟಿಗೆ ಇಡೀ ಬತ್ತಿನಕ್ಲೆಗೆ ಒಣಸದ ವ್ಯವಸ್ಥೆ ಮುಲ್ಪ ಮನೋರಂಜನೆ ಆವಡು ಐತ ಒಟ್ಟಿಗೆ ಮಧ್ಯಾಹ್ನ ಬಂಜಿ ನಿಲಿಕೆ ಒಣಸಲಾವಡು ವಿಖ್ಯಾತ್ ಬೋಳಾರ್ ಮೇರೆಗೆ ನಮ್ಮ ಈ ಒಂಜಿ ವೇದಿಕೆದ ಮೂಲಕ ಈ ಒಂಜಿ ಒಣಸದ ವ್ಯವಸ್ಥೆಯನ್ನು ಬಾರಿ ಪೊರ್ಲುಡು ಆರ್ಗನೈಸ್ ಮಲ್ದಿರಾರು ಸೊ ವಿಖ್ಯಾತ್ ಬೋಳಾರ್ ಅವರಿಗೆ ನಮ್ಮ ಧನ್ಯವಾದ ಪನೊಂದು ದಯಮಲ್ತಿದಾರ ವೇದಿಕೆಗೆ ಬತ್ತದೊಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಬಡು ಬಂದ ರಿಕ್ವೆಸ್ಟ್ ಮಲ್ತೊಂದಲೆ ವಿಖ್ಯಾತ್ ಬೋಳಾರ್ ಮೇರೆಗೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ಈ ಒಂದು ವೇದಿಕೆಯ ಮೂಲಕ ಧನ್ಯವಾದ ಪನೊಂದೆಂಗಲ ನೆಂಪುದ ಕಾಣಿಕೆ ವಿಖ್ಯಾತ್ ಬೋಳಾರ್. ರಡ್ ತಾಸದ ತಂಡದ ವೇದಿಕೆಗೆ ಬತ್ತ ಒಂದು ಪುಂಡಾಗೆಂದು ಬಂದಾಗ ವಿಶೇಷವಾದ ಒಂಜಿ ಅಂಚನೆ ಈ ವೇದಿಕೆ ನಮ್ಮ ನಮ್ಮ ಕಲೆ ಸಂಪ್ರದಾಯ ಉತ್ತೇಜನ ಮಾಡ್ಕೊಂಡು ಪೊರ್ತುಡು ಸುಮಾರು ಜೋಕುಲುಲ್ಲ ಸುತ್ತಲ ವೇದಿಕೆಗೆ ಬರ್ಪನ ಬರ್ಚಿ ನಿಕುಲು ಓಲು ಉಂತೊಂದರ ಅಲ್ತದ ಒಂಚೂರು ದುಂಬತ್ತು ಪಿಲಿನ ಅಲಿಪೋಲಿ ಎಸ್ ಉಲಾಯಿಗೆ ಬರಲಿ ಬಟ್ ಜೋಕುಲು ಏತೆಲೆಲ್ಲೆ ಜೋಕುಲು ಕಿನ್ನೆ ಜೋಕುಲು ಓಲು ಪಿಲಿನ ಅಲ್ತೊಂದಿತ್ತೀರ ಅಕ್ಲೆಗೋಸ್ಕರ ವಿಶೇಷವಾದ ಒಂದು ಅವಕಾಶ ಉಂಡು ಅಕುಲು ಈಡೆಗೆ ಬರ್ತದೆ ಎದುರು ಉಂಟದು ಪಿಲಿನ ಅಲಿಪೋಲಿ ಸುತ್ತಲ ಮಲ್ಲಕಲೆಗಳ ಪಿಲಿನಲ್ಲಿ ಪೇರೆ ಆಸೆ ಉಂಡು ಒಂದು ಗೊತ್ತು ನಾನು ಚಂದಿಕುಲು ಕುಲ್ಲುದೆ ಮಂಡೆ ಆಡವಲಿ ಓಲೋಲು ಕುಲ್ದಾರು ಅಲ್ಪನೆ ಕುಲ್ದು ಮಂಡೆ ಕೈ ಆಡಾಡ ಐತಾತ ಪೊರ್ಲು ಬೇತೋಲೆಚ್ಚಿ ಇದು ಕಾರ್ಯಕ್ರಮದ ಈ ಸ್ಪರ್ಧೆದ ವಿಶೇಷತೆ ಬಂದಿಲ್ಲ ರಡ್ಡು ತಂಡನ ಉಂಟಾದ ಒಂಜಿ ಚೇತನ್ ಶೆಟ್ಟನ ಮರ್ಗಿಲ್ದುಂಡು ಬೊಕೊಂಜಿಯನ್ನ ಮರ್ಗಿಲ್ದುಂಡು ಸೊ ಅದು ಇಂಚಿಡ್ದು ರವಿ ಅಣ್ಣನ ತಂಡ ತಯಾರಾತನ್ ಅಂಚಿ ಇರ್ನ ರವಿ ಅಣ್ಣನ ಟೀಮ್ ಇಂಚಿಡ್ದು ಎಂಕ್ಲೆನ ಪ್ರಶಾಂತ್ ಇರ್ನ ಟೀಮ್ ಇತ್ತೆ ನಡಪುನ ಕೆಲಸದ ಬಂದಾಗ ಒಂಜಿ ಪ್ರಥಮ ಬಾರಿಗೆ ಇಂತಹ ಒಂದು ವೇದಿಕೆಯಲ್ಲಿ ಮೊಟ್ಟ ಮೊದಲನೆಯ ಬಾರಿಗೆ ಇಲ್ಲಿಯವರೆಗೂ ಕೂಡ ತಾಸೆಯವರು ಡೋಲವರು ಕೆಳಗೆ ನಿಂತ್ಕೊಳ್ತಾ ಇದ್ರು ಈಗ ಅವ್ರನ್ನ ವೇದಿಕೆಗೆ ಕರೆದಿದ್ದೀವಿ ಇದು ಒಂದು ಜುಗಲ್ ಬಂದಿ ಈ ರಡ್ಡು ತಂಡದ ನಡುಟು ಒಂದು ಜುಗಲ್ ಬಂದಿ ಆಪನು ಅಂಚಾದ ಇನಿ ಪೋತು ಜೆಪ್ಪುನ ಹಿಡಿದು ಮುಂಜಿ ಬಾರಿ ಪೊಲದ ತಾಸೆ ಡೋಲು ವಾದ್ಯ ಟ್ರಂಪೆಟ್ ಕೇಂದು ನನ್ನ ಎಲ್ಲಂಜಿ ಮುಟ್ಟೋಕೆ ವೀಟ್ ಅಂಚನೆಯ ಬೊಟ್ಟು ಒಂದು ಪೋಡು ಏಪಲಕಲು ಟೀಮ್ ನಲಿಪುನಗ ತಿರ್ತಿರ್ದು ಬೊಟ್ಟುವೇರು ಆಂಡ ಇತ್ತೆ ರಡ್ಡು ಟೀಮ್ ಮುಖಾಮುಖಿಯಾದ ಬೊಟ್ಟೊಂದಿಪ್ಪನು ಸೊ ಅಕಲ್ನ ಓವರ ಕಲಾ ಚಾತುರ್ಪುನು ತೋಜಾಯರೆ ಅಕ್ಲೆಗೆ ಅವಕಾಶ ಉಂಡು ಅಂಚಾದು ಎಂಗಲ ಪ್ರಶಾಂತರ್ನ ಟೀಮ್ ರೆಡಿ ಆತನ ಅನುರಾಗ್ ಇರ್ನ ಟೀಮ್ ರೆಡಿ ಉಂಡು ಅಕ್ಕೆಲ್ನೆ ಎಂಕಲ್ನ ಟೀಮ್ ಯಾಕಡೆ ಬನ್ನಗನೆ ರೆಡಿ ಆತನ ಅಕುಲು ಇಲ್ಲರ್ದು ಪಿದರ್ದು ಬನ್ನಗನೆ ರೆಡಿ ಆದ ಬೈದಿನ್ ತೋಜೆ ಹೊರ ಒಂಜಿ ಪೆಟ್ಟಿ ಬೂರುಂಡೆ ಬೊಕ ಉಂತುಚಿ ಅಂಚ ಬಣ್ಣ ಅಂಚಿದ ಟೀಮ್ ರೆಡಿ ಆತಿಂದ ಕುಲ್ಲ ತಯಾರಾದುಲ್ಲೇರಿ ಅಡ್ಡು ಒಂತಿನ ಎಂಕಲೇರೆಲ್ಲ ಪೋಡಿಗೆ ಒಂದುಂಡು ಬೊಟ್ಟುವೇರ ಅಂದೆ ಬೊಟ್ಟುವೇರಿ ನಂಕು ಬೊಟ್ಟು ಜಿಂಡೆ ಒಂದು ನಿಮಿಷ ಅಕುಲು ಬೊಟ್ಟೋರು ಬಂದಾಂಡ ಮೊಕ್ಕಲು ಒಂಚೂರು ಬೊಟ್ಟಿಯರಿಂದ ಒಂದು ಕೆಲಸ ಅನ್ಪುಗ ಈರು ಪ್ರಶಾಂತ್ ಅವ್ರನ್ನ ಟೀಮ್ಗೆ ಏನು ತಾಟಿ ಬರ್ಕೊಂಡು ತುಕ್ಕ ಯಾನ್ ರವಿ ಅಣ್ಣನ ಟೀಮ್ಗೆ ತಾಟಿ ಬರ್ಕೊಂಡು ತುಕ್ಕ ಓಕೆನಾ ಎಸ್ ಎಸ್ ಸುರುಮಲ್ಪುರ ಇರು ಬರ್ಚಿ ಇರೆಡ್ತು ಅಂಚ ಸುರು ಪರ್ಫಾರ್ಮೆನ್ಸ್ ಮಲ್ತಿನ ಟೀಮ್ ಅಂಚ ಐದು ಬೊಕ್ಕ ಓಕೆ
ಅಂಚಾದ ಈಪೆದ ಸೈಡ್ ಹಿಡಿದು ರವಿ ಅಣ್ಣನ ಟೀಮ್ ಉಂಡು, ಅಂಚಿ ಸೈಡ್ ಹಿಡಿದು ಪ್ರಶಾಂತ್ ಅಣ್ಣನ ತಂಡ ಉಂಡು. ರಡ್ಡೇಕ್ಲ ತಾಟಿ ಬೊಟ್ಟುಲೆ ನಿಖುಲು ಅಣ್ಣ ನಿಖಲ್ನ ತಾಟಿ ಒಯ್ಕ್ ಜೋರುಕೆ ಏನಡು ತೂಕ ಐದು ಬೊಕ್ಕ ಅಕಲ ತಾಸ ಜೋರುಕೆ ಏನಡು ರೆಡಿ ಆದ ಮಾತೆಲ್ಲ. ಸೊ ಈ ಸೈಡ್ ಪುನಂಚಿತ್ತಿನ ನಮ್ಮ ರವಿ ಅಣ್ಣನ ತಂಡಗೆ 3, 2, 1 ಪನ್ನಗ ತಾಟಿ ಬೊಬ್ಬೆ ವಿಸಿಲ್ ಓಲ್ ಹಾಕೊಂಡು ಒಟ್ಟು ಸೌಂಡ್ ಅವ್ರು ನಂಗೆ ರೆಡಿ. ಆಲ್ರೈಟ್ 3, 2, 1 ಲೆಟ್ಸ್ ಗೋ. ಮಸ್ತ್ ಅಭಿಮಾನಿಲು ಅತ್ತೆ ನೆಟ್ಟಿ ಎಂಚ ಬಂಡ ಪಕ್ಷಾಂತರ ಮಲ್ದೇರು ಕೆಲವರು ಪಂಡ ಎನ್ನ ಟೀಮ್ ಆಂಡ ಅಂಚಿದಾಕ್ಲ ಒಟ್ಟಿಗೆ ಮೊಕ್ಕಲ ಬೊಟ್ಟುದೇರು ಅಕಲು ಮೋಕೆಡು ಬೊಟ್ಟಿ ನಂಚಾದ ಮೋಕೆ ಅಂತ ತೊನಗ ಮಲ್ಲೆಜಿ ಕೂಡ ಸಪೋರ್ಟರ್ಸ್ ಅಂದತೆ. ಓಕೆ ಇತ್ತೆ ಒಂದು ಮಾತ ತಮಾಷೆಗೆ ನನ್ನ ಜಾಸ್ತಿ ಕೇಂದ್ರ ನಿಖುಲ್ ಇಂಕ್ಲೆಗ್ ಬೊಟ್ಟುವರು ದೇ ಪಂಡ ಒಂಜಿ ಮಧ್ಯಾಹ್ನ ಕಾಂಡೆ ಸುರುಮಲ್ದಾರ್ ನಿಖುಲ್ ಬೊಟ್ಟಾರೆ ಅಂಚ ಜಾಸ್ತಿ ನಿಖಿಲ್ ನಮ್ಮ ಒಯ್ತೊಂದು ಬೋಬುಜ ಮಾತಾಡಿಯಾ ಎಂಚ ಪಿರೌಡ್ ಅಣ್ಣ ನಕುಲ್ ಮಾತಾಡಿಯಾ ನಿಖಿಲ್ ಯಾವಿ ಪಣ ರಡ್ಡು ಜನಕ್ಲ ಒಂದೇ ರೀತಿಯ ಸಪೋರ್ಟ್ ಉಂಡು ಅಂತ ಅಂಚಾದ್ ನಮ್ಮ ಇತ್ತೆ ತೂಕ ಈ ರಡ್ಡು ಜಂತ ಜುಗಲ್ ಬಂದಿ ಏತು ಜೋಡು ಬರ್ಪುಣು 16 ಗಂಟೆಗೆ ಈತು ತಾಟಿ ದಿಗ್ಗಿದ್ದು ಬಂಡ ಕುಡ್ಲಡ್ ಅವು ಗ್ರೇಟ್ ವಿಚಾರ ಅಂಚದ ಅಕುಲು ಬಾರಿ ಪೊರ್ರಡು ಬೊಟ್ಟಿದೇರು ಒಂಜಾವಡು ಮೊಕ್ಕಲು ಬೊಟ್ಟುನ ಸಮಯ ಸರಿ ಅಪಗಂಡ ಇಂಚಿರ್ದು ರವೀಣ ತಂಡ ಅಂಚಿರ್ತದೆ ಪ್ರಶಾಂತನ ತಂಡ ಮೊಕುಲ್ನ ಜುಗಲ್ ಬಂದಿದ ಸಮಯ ಇತ್ತ ಶುರು. ತಾಟಿಲ ಒಟ್ಟಿಗೆ ಸೇರ್ತು ಕೋಚು. ಇದು ರವಿ ಅಣ್ಣನ ತಂಡದ ಒಂಜಿ ಚಾತುರ್ ಪುಂಡಾಂಡ ಇತನಿ ಇರ್ನ ತಂಡದ ತೂಕ ರೆಡಿ. Sure. ರಡ್ಡೆ ತಂಡದಲ್ಲ ತಾಸದ ಪೆಟ್ಟು ಡೋಲ್ದ ಪೆಟ್ಟಿಗೆಯಿಂದ ಇತ್ತ ಟ್ರಂಪೆಟ್ ದಕೊಲ್ಲ ಉಂಟೊಂದು ರಂಚಾದು
ದುಮ್ಮಗ ಜುಗಲ್ ಬಂದಿದ್ದಾದ ಬನಗ ಒಂಜಿ ಟ್ರೆಂಡಿಂಗ್ ಪದ್ಯ ಜನಕ್ಲೆ ಗೊತ್ತುಂಡು ಅಕ್ಕದು ಒಂಜಿ ವೇಳೆ ಜೋರು ತಾಟಿ ಬೊಟ್ಟಿ ಅಂದ್ರೆ ಟ್ರೆಂಡಿಂಗ್ ಅಂತ ಓಕೆ ಇತ್ತ ಎಂಕಲ್ನ ಏಪಲ ಟ್ರೆಂಡಿಂಗ್ ಇಡಪ್ಪುನ ಸಾಂಗ್ ಅವು ಎವರ್ ಗ್ರೀನ್ ಸಾಂಗ್
ಲೋರ ಜೋರ್ದು ತಾಟಿ ಬರೋಡು ಪ್ರಶಾಂತನ ತಂಡಗಳ ಬಾರಿ ಪೊರ್ಲು ಒಂಜಿ ಎವರ್ ಗ್ರೀನ್ ಸಾಂಗ್ ಇತ್ತೆ ಲಾಸ್ಟ್ ಒಂಜಿ ಮೊಕಲ್ನ ಒಂಜಿ ಪದ್ಯ ಮೊಕಲ್ನ ಒಂಜಿ ಪದ್ಯ ಆಂಡ ಐಡ್ ದುಂಬು ತಾಸೆ ಬೊಟ್ಟುನಾಗ ಪಿಲಿಕುಲ್ ನಲಿ ಪೊಡತೆ ಚೇತನ್ರ ಎಸ್ ಇತ್ತ ಪಿಲಿಕುಲ್ ಇಜ್ಜತೆ ಮೂಲುಪ್ಪುನ ಪಿಲಿಕುಲ್ ಒಂಜೆ ನಿಕುಲು ಕುಲ್ದಿನ ಪಿಲಿಕುಲ್ ಒಂಜಿ ಎಲ್ಲಿ ಹೆಲ್ಪ್ ಮನ್ಪೋಲಿ ಅಂಕಲೆ ನಿಕುಲು ಮಾತಾಡ್ಲ ಅಕುಲು ಆತು ಪೊರ್ಲುಡು ತಾಸೆ ಬೊಟ್ಟೊಂದುಲ್ಲೇರ್ ನಿಕುಲ ರಡ್ಡು ಕೈ ಅಗಲ ಮಲ್ತದೆ ಒಂಜಿ ಪಿಲಿ ಮಂಡಾಡಕಲ ಅಟ್ಲೀಸ್ಟ್ ಮಂಡಾಡವಲೆ ಮಾತಾಡ್ಲ ನಮ್ಮ ಊರ್ದ ನಮ್ಮ ಕಲೆ ನಮ್ಮ ಮೀನಿ ಈತ ತೆರ್ತು ಪತ್ತು ಜನ ನನ್ನ ಬೊಕ್ಕ ಬಾಕಿ ತಗೊಳ್ಳಿ ಏರ್ದೇರ್ಪು ನಮ್ಮ ತೀರ್ಥ ತೂಲು ಅಂತೂ ಒಂದಿಲ್ಲ ನಲಿಪೇರ ಒಂದು ಪಜ್ಜೆ ಬಾಡ್ರ ಬಂಗ ಒಂಜಿ ಕೈ ಆಗಲ್ಲ ಮನ್ಪೊಲಿ ಮಾತಾಡ್ಲ ತುಕ ಮಾತಾಡಲ ಕೈ ಅವ್ರು ಆಗಲ್ಲ ತುಕ ಎವ್ರಿಬಡಿ ಮಾತಾಡ್ಲ ಕೈ ಆಗಲ್ಲ ಅವ್ರು ಪಿಲಿತಲಕ ಎಸ್ ರಡ್ಡು ಕೈ ಮೊಬೈಲ್ ತಿರ್ತದೆ ಮೊಬೈಲ್ ತಿರ್ತಿದಿಲೆ ಮೆಸೇಜ್ ಮನ್ಪುಲೆ ಬನ್ನಗ ಲೇಟ್ ಆವು ಒಂದು ನನ್ನ ಪೊರ್ತುಂಡು ಅಂಚಾದು ಕೈ ಆಗಲ್ಲ ಮಂತದ್ದು ಪೂರ ಇಲ್ಲ ಪೂರ ನಮ್ಮ ಇತ್ತೆ ಪಿಲಿಕುಲೆ ಅವಳು ಮಲ್ಲ ಪಿಲಿಕುಲು ಕುಲ್ದ ಮೂಲಂತ ಪಿಲಿಕುಲಿಲ್ಲ ಮೂಲಂತ ಇಲ್ಲ ಎಡ್ಡೆ ನಲ್ತಿನಕ್ಲೆ ದಾಲ ಪ್ರೈಸ್ ಉಂಡ ಎಡ್ಡೆ ನಲ್ತಿನಕ್ಲೆ ಪ್ರೈಸ್ ಉಂಡು ಉಂಡತೆ ಹಾ ಐಫೋನ್ ಅಕಲ್ಡ ಇತ್ತನ ಅಕಲ್ ಇಲ್ಲ ಪೋ ಚಾರ್ಜ್ ದೀದ ಅಕಲು ಐನ್ ಇಲ್ಲ ನಿಖಿಲ್ ಐಫೋನ್ 16 ನಿಖಿಲೆಗೆ ಓಕೆ ರೆಡಿ ಪೂರ ಇರ್ಲ ಏರ್ಲ ಮೋಸ ಮಲ್ಪೆರ ಬಲ್ಲಿ ನಿಕಲು ಕುಡ್ಲದ ಅಕಲು ಆನಂದ ಆಂಡ ನಿಖಿಲೆಗೆ ಪಿಲಿಪಂಡ ಇಷ್ಟ ಅಂದ ಆಂಡ ಖಂಡಿತವಾದ ನಿಕಲು ಮಲ್ಪೋಡು ಬರೀ ರೀತಿನ ದೋಸ್ತಿಲು ಅಂತ ಫೋರ್ಸ್ ಮಲ್ಪೆ 3 2 1 ಲೆಟ್ಸ್ ಗೋ Abela. ಓಕೆ ಬಾರಿ ಶೋಕದ ಅಲ್ಪ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕುಲ್ಲ ನಲಿಪೇರ ರೆಡಿ ಆತೀರಿ ಮುಲ್ಪ ಎಂಗಿಲ್ಲ ಲೋಕನಾಥ್ ಅರೆಗೊಂಜಿ ತಾತಿ ಕೊರಕ ದಯಬಂಡ ಆರ್ ಅಲ್ಪ ವಾ ಜಾಗೆಡೆ ನಲ್ತೇರೆ ಆ ಜಾಗೆಗೆ ಕುಡ್ಡಿಬಾರ್ದ ಆರು ಹೋತೀರ ಅವು ಅರ್ನ ನಲ್ತಿನ ಜಾಗೆ ಕೊರಪಿನ ಮಾನದಿಗೆ ಮರ್ಯಾದೆ ಥ್ಯಾಂಕ್ ಯು ಸರ್
ಆಯ್ತು ಒಟ್ಟಿಗೆ ಇಂಚಿ ತಗೊಳ್ಳು ಒಂಚೂರು ನಲ್ಲಿ ಪಡತ ಕೈ ಓಡ್ನಿಕಲ್ಲ ಎಸ್ నెక్ నలిపోడనమ్మా ಬದಿಲ ಕೇರಿ ಕಮಲಾಕ್ಷರಗೊಂದು ಜೋರದ ಪಾಟೆ ಓಕೆ ಎಂಗಳ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಪಿಲಿಕುಲೋರ ಇತ್ತೆ ನಡುಕು ಬರೋಡು ಒಂದು ನಿಮಿಷ ಆಯ್ತು ಒಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಸದಸ್ಯರ ವೇದಿಕೆಗೆ ಬರ್ತಾರೆ ಆಯ್ತು ಒಟ್ಟಿಗೆ ಇನಿ ಒಂದು ವಿಶೇಷವಾದ ಕಾಯಿನ್ ಉಂಡು ನಮ್ಮಡ ಅವು ಇಡೀ ವಿಶ್ವನೇ ನಮ್ಮ ಆಚಾರ ವಿಚಾರದಡೆ ಹೊರ ತಾರೆ ದೆರ್ತು ತೂಪುಲಕ ಮಂತಿನ ಚಿತ್ರ ಕಾಂತಾರ ಸಿನಿಮಾ ಎಂಚ ಪಿಲಿತ ಬಗ್ಗೆ ನಮ್ಮ ಬಾರಿ ಹೆಮ್ಮೆನೆ ಪಡೆಪನ ಅಂಚೆ ನಮ್ಮ ಕಲೆತ ಬಗ್ಗೆ ನಮ್ಮ ಮಣ್ಣದ ಕಲೆತ ಬಗ್ಗೆ ನಮ್ಮ ಹೆಮ್ಮೆನೆ ಪಡೆ ಪಂಚಾದ ಲೋಕಕ್ಕೂ ಸಾರ್ನಂಚಿದ ಸಿನಿಮಾ ಕಾಂತಾರದ ಕುಡಂಜಿ ಭಾಗ ಬರೊಂದುಂಡು ಐತನೇ ಒಂದು ವಿಶೇಷವಾದ ಬೊಳ್ಳಿದ ಕಾಂತಾರದ ಕಾಯಿನ್ ಉಂಡು ಅಂಚಾದ ಈ ವೇದಿಕೆಡು ಅವೇನು ಎಂಕುಲು ನಿಖಿಲ ದುಂಬು ದಿಯೊಂದುಲ್ಲ ಅವು ಕಾಯಿನ್ ಎಂಚ ತೋಜುನುಂದು ಆಂಡ ಆ ಕಾಯಿನ್ ಈ ವೇದಿಕೆ ಎಂಕುಲು ಬಿಡುಗಡೆ ಮಲ್ಪುನಗ ಇಂದೊಂದು ಅವಕಾಶ ಏಪಲ ತಿಕ್ಕಂದು ರಡ್ಡು ತಂಡ ಉಂಡು ಏತ್ತು ಜುಗಾಲ್ ಬಂದಿ ಮಂತರ ನಿಖುಲು ಅಣ್ಣೆ ಮೇಗೆ ನಕಲಕ ಅಂಚಾದ ರಡ್ಡು ತಂಡಲ ಒಟ್ಟಿಗೆ ಈ ನಮ್ಮ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ರಿ ದಕಲ ಕಾಂತಾರದ ಬೊಳ್ಳಿದ ಕಾಯಿನ್ ಒಂಜಿ ಪಿದೈ ಉಡ್ನಾಗ ತಾಸೆ ರಡ್ಡು ಮೇತಲ ಒಟ್ಟಿಗೆ ಬತ್ತನ ಎಂಚಾಪಡು ಒಂದು ಕೇನ್ಗ ನಿಖುಲು ಕನ್ನಡ ಪಾತ್ರ ನಿಖಿಲೆ ಗೊತ್ತುಂಡು ಎಂಚಿನ ಅಂದು ಅಂಚಾದೆ ಪೂರ ಅಂಡೆ ಫಲ ನಕುಲೆ ಮೂಲು ಸ್ಪರ್ಧೆದಾಲೆ ಅಂಚಾದೆ 3, 2, 1 ಲೆಟ್ಸ್ ಗೋ కాటిగోడు జోరైన చెప్పాడు
ಅಂಚನೆ ಒಂದು ಮಲ್ಲ ಪಿಲಿಯುಂಡು ಕೋಡಿಕೆರೆದ ಶಾನ್ ಒಂದು ಬರೋದು. ಬಹುಶಃ ಭಯಂಕರ ಎಸ್ ಸೂಟ್ ಆಪಿನೇ ಸಾಂಗ್ ಕಾಂತಾರ ಫಿಲ್ಮ್ ದನೆ ಸಾಂಗ್ ಅನ್ನು ಪ್ಲೇ ಮಾಡಿದ್ದಾರೆ. ನಮ್ಮ ಟೈಮ್ಲೆಸ್ ಜ್ಯುವೆಲರಿ ಆಭರಣ ಜ್ಯುವೆಲರ್ಸ್ ದಕ್ಕಲ ಕಾಂತಾರದನೆ ಕಾಯಿನ್ ಈ ವೇದಿಕೆಡು ನಮ್ಮ ಮಾತೆಲ್ಲ ದುಮುದಿ ಒಂದಲ್ಲ ಐತೊಟ್ಟಿ ಕೊಡೊಂಜಿತು ನನ್ನ ಜುಗಲ್ ಬಂಡಿ ಎಂದು ಪಂಡ ಎಸ್ ಸ್ಪರ್ಧೆ ಎತ್ತನಲ್ಲ ಒಟ್ಟಿಗೆ ನಿಗಳು ಉರುಪಿಲೆ ಎಂದು ಬಂದಾಗ ಇಂದು ನಮ್ಮ ತಾಸದಕಲಿನ ಶಕ್ತಿ ಒಂಜೇ ತಂಡ ಅದು ಕೊಟ್ಟಿರಿ ಅಕ್ಲೆಗೆ ಒಂಜಿ ಜೋರ್ದ ತಾಟಿ ರಡ್ಡು ತಂಡಗಳ ಒಂಜಿ ಜೋರ್ದ ತಾಟಿ ಅಂಚನೆ ಕಾಂಡರ್ ರೀತಿಯ ಪೂರ ತಾಸ ದಕ್ಲೆಗಿಲ್ಲ ಡೋಲ್ ದಕ್ಲೆಗಿಲ್ಲ ವಾದ್ಯ ದಕ್ಲೆಗಿಲ್ಲ ತಂಪೆರ್ ದಕ್ಲೆಗಿಲ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದು ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ನಂಗೆ ಬಾರಿ ಪೊರ್ಲುದ ಕಾಂತಾರ ನನ್ನ ಬಿಡುಗಡೆ ಆರೋಪುರ ಚಿತ್ತಿನ ಸಿನಿಮಾ ಇಡೀ ಥಿಯೇಟರ್ ಬುಕ್ ಆತನು ಎಲ್ಲಂಜಿ 2 ತಾರೀಕು ದಾನಿ ಬಿಡುಗಡೆ ಆಗೊಂಡು ಆಯ್ತಾ ಬೊಳ್ಳಿದ ಒಂಜಿ ಕಾಯಿನ್ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಕಾಂತಾರ ಸ್ಪೆಷಲ್ ಬೊಳ್ಳಿದ ಕಾಯಿನ್ ಅಂಚಿಡು ರವಿ ಅಣ್ಣನ ತಂಡಗೆ ಕೊರಿಯರಿಂದಾಂಡ ಆಯ್ತ ಒಟ್ಟಿಗೆ ಇಂಚಿಡು ಪ್ರಶಾಂತ್ ಅಣ್ಣನ ತಂಡಗಳ 2 ತಂಡಗಳ ಜೋರ್ದ ತಾಟಿ ಬರೋ 2 ತಂಡದ ಕುಲ್ಲ ಮುಖ್ಯಸ್ಥರು ಪ್ರಶಾಂತ್ ಅಣ್ಣೆ ದುಂಬರಡು ರವಿ ಅಣ್ಣೆ ದುಂಬಲೆ ಆ ಒಂಜಿ ಕಾಯಿನ್ ಒಂಜಿ ಮಾತ್ರ ತೋಜವ್ರು ದಯಪನ್ನಾಗ ಪೂರ್ವಗಳ ಬಾರಿ ಒಂಜಿ ಆಸೆ ಉಂಡು ಅವು ಕಾಯಿನ್ ಇಂಚುಂಡು ತೂಯರೆ ಬೊಳ್ಳಿದ ಕಾಂತಾರ ಸಿನಿಮಾ ಬಿಡುಗಡೆ ಆಪನ ಚಿತ್ತಿನ ಪೊರ್ತುಡು ನಮ್ಮ ಮಣ್ಣದ ಕಂಪನಿ ನಮ್ಮ ಇಡೀ ಒಂಜಿ ಅಸ್ಮಿತದಾದ ಅವಿನ ಇಡೀ ವಿಶ್ವದ ಸಾರಿನ ಚಿತ್ತಿನ ಸಿನಿಮಾ 2 ತಂಡದ ಕುಲ್ಲ ಒಂಜಿ ದುಂಬರಡು ಕುಡ್ಲದ ಪಿಲಿ ಪರ್ಬದ ವೇದಿಕೆಡು ಕಾಂತಾರ ಕಾಯಿನ್ ಶೋ ಮಲ್ತೊಂದುಲ್ಲೆರು ಆಭರಣ ಟೈಮ್ಲೆಸ್ ಜ್ಯುವೆಲರ್ ದಕ್ಕಲ್ಲ ಕಾಂತಾರ ಕಾಯಿನ್ ಒಂಜಿ ಪೂರ್ಣ ಜೋರ್ದ ತಾಟಿ ಸಿನಿಮಾ 2 ತಾರೀಕು ದಾನಿ ವಿಶ್ವದ ಒರ್ಮೆಲ ಬಿಡುಗಡೆ ಆರಂಡು ಇತ್ತೆಗಲೇ ಟಿಕೆಟ್ ತಿಕ್ಕೊಂಡು ಇಜ್ಜಿ ಪೂರ ಫುಲ್ ಆಗ್ತದೆ ಅಂಚಾದೆ ಅಕಲ್ನ ಒಂಜಿ ಕಾಯಿನ್ 2 ತಂಡಗಳ ಅಂಚಾದ ಗೆಂದಿನ ತಂಡ ಒಂದು ಪನ್ನಾಗ ನಮ್ಮ ಕುಡ್ಲದ ತಾಸದ ಕುಳು ನಮ್ಮ ಕುಡ್ಲದ ಡೋಲ್ದ ಕುಳು ಕುಡ್ಲದ ಟಂಪರ್ದ ಕುಳು ಅಂಚಾದ ಜೋರ್ದ ತಾಟಿ 2 ತಂಡಗಳ ಸೊಲ್ಮೆಲು ಈ ಅವಕಾಶ ಮಂತಕೋರ್ನ ನಿಖಿಲೆಗೆ ಸೊಲ್ಮೆ ಸಂದಾಯಿತ ಮಾಡ್ಕೊಡು ಥ್ಯಾಂಕ್ ಯು. ಸೊ ಮಾತಿರ್ಲ ಕಾತೊಂದಿಪ್ಪನು ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ವಿನ್ನರ್ಸ್ ಏರ್ ಬಂದ ತೂಪಿನ ಹೊರತು ನಮ್ಮ ಕಾರ್ಯಕ್ರಮದ ವೇದಿಕೆಗೆ ಮಾತ ತೀರ್ಪುಗಾರರು ವೇದಿಕೆಗೆ ಬೋರ್ಡ್ ಬಂದ ನಮ್ಮ ಭಿನ್ನಯ ಮಲ್ತೊಂದಿಲ್ಲ ಒಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ತಂಡದ ಪ್ರತಿ ಒಂಜಿ ಸದಸ್ಯರನ್ನ ಕುಲ ಜೊತೆ ಆವಡು ದಯಪಂಡ ಒಂದು ನಿಖಿಲ್ನ ವೇದಿಕೆ ನೆಕ್ಕೋಸ್ಕರ ನಿಖಲು ಪರಿಶ್ರಮ ಬಂದರು ಅಂಡ ಇತ್ತ ನಿಖಲು ವೇದಿಕೆ ಮಾತೆಲ್ಲವರ ಒಟ್ಟಾಂಡ ಉತ್ತುಯ್ಯರ ಬಾರಿ ಪೊರ್ಲಾಪಡು ಸೊ ಪ್ರತಿ ಒಂಜಿ ಸದಸ್ಯರೆಲ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡು ಸ್ವಾಗತ ಮಲ್ತೊಂದಿಲ್ಲ ಆಯ್ತು ಒಟ್ಟಿಗೆ ಇನಿತ ತೀರ್ಪುಗಾರರು ಕಾಂಡೇಡ್ದಿನಿ ಮುಟ್ಟ 10 ಬಲಿಷ್ಠ ತಂಡಲದ ಪ್ರದರ್ಶನ ತೋದು ಪ್ರತಿ ಸೆಕೆಂಡ್ ಆಯ್ನ ಚಿಂತನ ವಿಚಾರ ವೇದಿಕೆ ನಂಗೆ ತೆರಿಪಾದಿಯರು ತೀರ್ಪನ್ನು ಮಾತ್ರ ಕೊರ್ಜೇರು ಮೂಲು ಕುಲ್ದಿನ ಚಿಂತನ ಪ್ರತಿಯೊರೆಗ್ಲ ಪಿಲಿತ ಏಸ ಬಣ್ಣದ ಆಯ್ತ ನಲಿಕೆ ಬಣ್ಣದ ಕುಣಿತ ದಾದ ಬಣ್ಣ ತೋಜಾದ ಕೋರ್ನ ಚಿಂತನ ಮಮಲ್ಲ ಜ್ಞಾನದ ಭಂಡಾರ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ಟನಿಂಕಲು ವೇದಿಕೆಗೆ ಎದುಕೊಂಡಿಲ್ಲ ಯಕ್ಷಗಾನ ನಾಟಕ ಇಂಚಿನ ಸುಮಾರು ಕಲೆ ಪ್ರಕಾರಗಳನ್ನ ತೊಡಗಿಸಕ ಒಂದು ಆಯ್ತು ಒಟ್ಟಿಗೆ ಒಂಜಿ ಖ್ಯಾತ ಮಧ್ಯಮದ ವಕ್ತಾರಾದ್ಲಿಂಗಲೊಟ್ಟಿಗೆ ವೇದಿಕೆಗೆ ಎದುಕೊಂಡಿಲ್ಲ ಅಂಚನೆ ಎಂಕಲೊಟ್ಟಿಗೆ ನಮ್ಮ ಮಣ್ಣದ ಪ್ರತಿ ಕಂಪನು ನಂಗೆ ತೆರಿಪಾವನ ಚಿತ್ತಿನ ಕೆ ಪೇಜಾರ್ ಮಾಸ್ಟರ್ ಅರೆಲ್ಲ ವೇದಿಕೆಗೆ ಎದುಕೊಂಡಿಲ್ಲ ಪಿಲಿ 12 ನಂಗೆ ನೆನಪಾಪನು ಬಜಲಿಕೆ ಕಮಲಾಕ್ಷಣ್ಣೆ ಅರ್ನೊಂಜಿ ಪೆಟ್ಟು ಅರ್ನೊಂಜಿ ನಲಿಕೆ ಅಂತ ಏತ್ ಅಭಿಮಾನಿ ಇನಿಕ್ಲಿಲ್ಲ ಅರೆಲ್ಲ ವೇದಿಕೆ ಎದುಕೊಂಡಿಲ್ಲ ತರಡಂಪೆರಡು ಕಮಲಾಕ್ಷಣ್ಣೆ ತಾಲೀಮು ಒಂದು ಬಂದಾಗ ನಂಗೆ ನೆನಪಾಪ ನವೀನ್ ಮಾಸ್ಟರ್ ಕುಡ್ಲದ ಪ್ರತಿ ತಾಲೀಮದ ಕಲಾವಿದ ಏರುಲ್ಲನ ಆರ್ ನವೀನ್ ಮಾಸ್ಟರ್ ನಡೆಗೆ ಹೋದು ಕಲ್ತಿನ ಕುಲ ಅಂಚಾದೆ ನವೀನ್ ಮಾಸ್ಟರ್ ವೇದಿಕೆ ಎದುಕೊಂಡಿಲ್ಲ
ವೆಂಕಟೇಶ್ ಭಟ್ರೆಂಗಲೊಟ್ಟಿಗೆಲ್ಲರು ಒಂಜಿ ಮೇಟ್ ಪುಲಿತ ಕಲಟ್ ಒಂಜಿ ಮೇಟ್ ತಾಲಿಂದ ಕಲಟ್ ಬೊಕೊಂಜಿ ಮೇಟ್ ನಳಪಾಕ ಮನ್ಪುನ ಇಟ್ಲ ಅವ್ರು ಬಾರಿ ನಿಸ್ಸಿಮೇರು ಅಂಚ ಅರೆಲ್ಲ ಈ ವೇದಿಕೆ ಎದುಕೊಂಡ ಸುಮಾರು ಉತ್ಸವವಾಗಿ ಏತೋ ಜನಕ್ಕೆ ಬಂಜಿ ಜಿಂಜಾದರು ಅಂಚ ಅರೆಲ್ಲ ವೇದಿಕೆ ಎದುಕೊಂಡು ಐತೊಟ್ಟಿಗೆ ನನೊಂಜಿ ಮಾಮಲ್ಲ ಪಿಲಿ ಏತೋ ವರ್ಷದ ದುಂಬು ಕುಡ್ಲ ಕಾತೊಂದಿ ಚಿತ್ತಿನ ಒಂಜಿ ಬಾರಿ ಕಸರತ್ತದ ಪಿಲಿಯಿಂದ ಬರಲಿ ರೋಹನ್ ತೊಕ್ಕೊಟ್ಟು ಎಂಗಳೊಟ್ಟಿಗೆ ವೇದಿಕೆ ಅರೆಲ್ಲ ಎಂಗಲು ವೇದಿಕೆ ಎದುಕೊಂಡಿಲ್ಲ. ನಮ್ಮ ಮಾತಾ ತೀರ್ಪುಗಾರರಿಗೂ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲದ ಪೆಲಿ ಪರ್ವ 2025 ಪರ್ವದ ಗೌರವಾಧ್ಯಕ್ಷರಾನಿಂಚಿದ ರೋಹಣ್ಣೆ ಖಾಲಿ ಪಿಲಿ ಮಾತ್ರ ಕಬಡ್ಡಿದ ಮಲ್ಲ ನಮಕ್ ನರೇಶ್ ಒಟ್ಟಿಗೆ ದಿವಾಕರ್ ಪಾಂಡೇಶ್ವರ ನೆಂಪದ ಕಾಣಿಕೆಯನ್ನು ಕೊರೆದು ಗೌರವ ಸಂದಾಯ ಮಲ್ತೊಂದುಲ್ಲರು. ಪ್ರತಿ ವರ್ಷದ ಕುಡ್ಲದ ಪೆಲಿ ಪರ್ವ ಅವು ಸಕ್ಸಸ್ ಆವಡ್ ಬಂದಾಂಡ ಇಡೀ ಟೀಮ್ ದೊಟ್ಟಿಗೂ ಎಂಗೆಲ್ಲ ತೀರ್ಪುಗಾರರನ್ನ ಪರಿಶ್ರಮ ಉಂಟು ದಯಪಂಡ ಕಾಂಡೇರ್ದು ಬಯ್ಯ ಮುಟ್ಟ 10 ತಂಡಲ್ಲ ಅಕಲು ಕೊರ್ನಂಚಿನ ಚಾತುರ್ಪದ ಬಗ್ಗೆ ಎಡ್ಡದ ಪಾತ್ರದ ಒಟ್ಟಿಗೆ ಜಡ್ಜ್ಮೆಂಟ್ ಕೊರ್ಬೆನಂಚಿನ ಬೇಲೆ. ಸೊ ನಮ್ಮ ಮಾತ ಕುಡ್ಲದ ಈ ಆಜಿ ಜನ ತೀರ್ಪುಗಾರರಿಗ ಹೊರ ನಿಖಿಲ ತಾಟಿದ ಮೂಲಕ ಎಂಕಲು ಸೊಲ್ಮೆಸನ ಮಲ್ತೊಂದಿಲ್ಲ ನಮ್ಮ ಕುಡ್ಲ ಪಿಲಿ ಪರ್ಬ ಸೀಸನ್ 4 ವೇದಿಕೆದ ಮೂಲಕ. ತೀರ್ಪುಗಾರರಿಗೆ ಕುಡೋರ ಐಕಲ್ನ ಉಡಲ್ ದಿಂಜಿ ಸೊಲ್ಮೆಸಂದಾಯ್ತು ಮಲ್ತೊಂದು ತೀರ್ಪುಗಾದ ಕಾತೊಂದುಲ್ಲ ಅಂಚಾದೆ ನಾನು ಒಂತೆ ಪೊರ್ತುಡು ಈ ವೇದಿಕೆಡೆಗಳು ತೀರ್ಪು ನಿಖಲದು ಮುದಿಯೋದಿಲ್ಲ. ಆತ್ಮೀಯ ಬಂಧುಗಳೇ, ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನೆಲೆಯಿಂದ ನಾಲ್ಕನೇ ವರ್ಷದ ಪಿಲಿ ಪರ್ಬದ ಫಲಿತಾಂಶ ಬಹುಮಾನ ವಿತರಣೆ ವೇದವ್ಯಾಸ ಕಾಮತಿರ ಬಲ್ಲೆ ಗಿರಿಧರಣ್ಣ ದಿವಾಕರ್ ಬಲ್ಲೆ ನಮ್ಮ ಆರಂಭಡದೆ ಪನೊಂದುಲ್ಲ ನೆಟ್ಟು ಪಾಲು ಪಡೆಯಿನ 10 ತಂಡಲ ವೇದವ್ಯಾಸ ಕಾಮತೆರ್ನೇ ತಂಡ ಅಂಚಾದೆ ಏರು ಬಹುಮಾನ ಗೆಂದಿಂಡಲ ವೇದವ್ಯಾಸರೆ ಗೆಂದಿಲೇಕ ಅಂಚಾದೆ ಸುರು ಕೊಂಜಿ ವೇದವ್ಯಾಸರೆ ಕೊಂಜಿ ತಾಟಿ ಬಿಟ್ಟದು ಅಭಿನಂದನೆ ಗೊರ್ಕ ಆಜಿ ಜನ ತೀರ್ಪುಗಾರರೇ ಇಂಕಲು ತೀರ್ಪು ಕೊಡ್ತಾ 4 ಜನ ಎದುರುಡಿತ್ತಿಂಡ ಕಮಲಾಕ್ಷರ್ಲ ನವೀನ್ ಮಾಸ್ಟರ್ಲ ಉಳ ಇತ್ತಿದು ಟಿವಿ ತೂವೊಂದು ಅವೇನು ರೀಪ್ಲೇ ಮಲ್ತೊಂದು ಪೂರ್ಣ ಮಾಹಿತಿ ತೊಂದು ಸ್ಪರ್ಧಾ ನಿಯಮಲೇನು ಗಮನಕ್ಕೆ ದೀದು ಅಂತಿಮ ವಿಜೇತರನ್ನ ಪಟ್ಟಿನ ತಯಾರು ಮಲ್ದ ಸುರುಕು ವೈಯಕ್ತಿಕ ಬಹುಮಾನ ಕಿನ್ನಿ ಪಿಲಿ ಇಡ್ದೆ ಶುರು ಮಲ್ಪುಗ ದಯಪಂಡ ಇತ್ತದ ಕಿನ್ನಿ ಪಿಲಿಯೇ ಬೊಕ್ಕ ಮಲ್ಲ ಪಿಲಿ ಆಪಿನ ಇತ್ತ ವಾ ಪಿಲಿವೇಷದಾರ್ಲೆಡ ಕೇಂಡಲ್ಲ ಅಕುಲ್ ಪನ್ಪಿನಿ ಎಂಕುಲು ಎಲ್ಲಿಯಪ್ಪುನಾಗ ಪಿಲಿಬಾರ್ದ ಅಂದ ಆ ಎಲ್ಲಿಯಪ್ಪುನಾಗ ಆ ಒಂಜಿ ರಂಗದ ತಾಸೆದ ಆ ಕಮ್ಮೆನ ಒರೆಂಕಿಂಡ ಬೊಕ್ಕ ಅವು ಜೀವನ ಪರ್ಯಂತ ಆ ಪ್ರೀತಿ ಉಪ್ಪುಂಡು ಅಂಚಾದೆ ಆ ಕಿನ್ನಿ ಪಿಲಿಕ್ಲ ವಿಶೇಷವಾಯಿನ ಒಂಜಿ ಮಾನಾದಿಗೆನೆ ಪಿಲಿ ಪರ್ಬ ಕೊಡ್ತುಂಡು ಕಿನ್ನಿ ಪಿಲಿತ ಬಹುಮಾನ ಘೋಷಣೆ ತಂಡದ ಪುದರ್ ಪನ್ಪ ಮರಿ ಹುಲಿ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಎಂಎಫ್ಸಿ ಟೀಮದ ಕಿನ್ನಿ ಪಿಲಿ ಬಹುಶಃ ಎಕಡರ್ನ ಪ್ರದರ್ಶನ ತೂನಗನೆ ಅವು ಮಾತರ್ನೆಲ್ಲ ಉಡಲಿಗೆಂದಿನ ಪ್ರದರ್ಶನ ಇತ್ತೆ ಪಿಲಿ ಪರ್ಬದ ವೇದಿಕೆ ಆ ರಡ್ಡು ಕಿನ್ನಿ ಪಿಲಿಕ್ಲ ವೇದಿಕೆ ಬರೋಡು ಎಸ್ ಎಂಎಂಸಿದ ರಡ್ಡು ಕಿನ್ನಿ ಪಿಲಿಕುಲ್ಲ ಸೊ ಎಲ್ಲ ಪಿಲಿಕ್ಲ ಗಂಜಿ ಮಲ್ಲ ತಾಟಿ ಬರಡು
ಸ್ವೇರ್ ರಡ್ಡ್ ಪಿನ್ನಿ ಕಿಲಿಕುಲು ಒಂಜಿ ಶೌರ್ಯ ಬೊಕೊಂಜಿ ಅಭಿಜ್ಞ ಈ ರಡ್ಡ್ ಜೋಕ್ಲೆ ಒಂಜಿ ಜೋರ್ದ ತಾಟಿ ಬರೋಡು ఆయన పుదర్న ఆయనకి ఎనుక పుదరించా ಶೌರ್ಯ గట్టి బన ಶೌರ್ಯ యాయిజి నల్ల బనడు ఎన్న పుదర్ ಶೌರ್ಯ ಇತನಿಗೆ ಈ ಬಹುಮಾನ ತಿಕ್ಕಿನತ್ತ ಈ ಸ್ಪರ್ಧೆದ ಪುದರಿಂಚ ಪಿಲಿಪರ್ಬ ಪಿಲಿಪರ್ಬ ಪಿಲಿಪರ್ಬದ ನನೊಂಜಿ ಕಿನಿ ಬಿಲಿಯರು ಅಭಿಜ್ಞ ಅಭಿಜ್ಞಾ ಆಯ್ತ ರಡ್ಡು ಜನಟ್ಟು ಏರು ಗಟ್ಟಿ ಬಂದಿಂದುಕ ಪರ್ಬದ ಪಿಲಿ ಆತ ಓ ಪರ್ಬ ಪಿಲಿ ಪರ್ಬ ಕುಡ್ಲದ ಪಿಲಿ ಪರ್ಬ ಗಟ್ಟಿ ಬನ್ಲೆಗೆ ಕುಡ್ಲದ ಪಿಲಿಪರ್ಬ ಕಿನ್ನಿ ಪಿಲಿಕ್ಲೆಗೆ ಇರುವೆರೆಗೆ ಆ ಬಹುಮಾನ ಬಲೆ ಶಾಸಕರನೊಟ್ಟಿಗೆ ದಯಪಂಡ ಈ ಜೋಕುಲು ನನ್ನ ಮಲ್ಲ ಪಿಲಿಯಾನಗ ಅವನಿ ತಾಟಿ ಬಟ್ಲ ಈ ಜೋಕ್ಲೆಗೆ ಕಿನ್ನಿ ಪಿಲಿ ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ದ ರಡ್ಡು ಜೋಕ್ಲೆಗೆ ದಿಕ್ಕಿದಂಡು ಒಂದು ಕರಿ ವರ್ಷ ಲಾಸ್ಟ್ ಇಯರ್ ನಿಕ್ಕೆ ಬಹುಮಾನ ದಿಕ್ಕಿದಂಡ ಲಾಸ್ಟ್ ಇಯರ್ ಕರಿನ ವರ್ಷಲ ಕಿನ್ನಿ ಪಿಲಿ ಶೌರ್ಯ ಈ ಸಲ ಸತತ ರಡ್ಡನೇ ವರ್ಷ ಶೌರ್ಯಗೆ ಬೊಕ್ಕ ಅಭಿಜ್ಞ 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 ಅವನಿ ತಾಟಿ ಬಟ್ಲೆ ಎಂಎಫ್ಸಿ ದ ಕಿನ್ನಿ ಪಿಲಿಕಲು ಶೌರ್ಯ ಅಂಡ್ ಅಭಿಜ್ಞ ಪಿಲಿಪರ್ಬ 2025 ಕಿನ್ನಿ ಪಿಲಿತ ವಿಜೇತರು ವಿನ್ನರ್ಸ್ ನಕ್ಲಿಗೆ ಬೊಕ್ಕರೆಂಗಲು ಸಲ್ಮಸನ ಮಲ್ತೊಂದಿಲ್ಲ ನಿಖಿಲ ತಾಟಿದ ಮೂಲಕ ರಡ್ಡು ಜೋಕ್ಲೆಗೆ ಎಡ್ಡ ಬನ್ಪಿನ ಶುಭಾಶಯದ ಒಟ್ಟಿಗೂ ಆ ಜೋಕ್ಲೆಗೆ ಎಂಕ್ಲೆಗೆ ಇರುವೆರೆಗೆ ಒಂಜೆ ಇನಮ ಕೊಡ್ತೇರು ಅಕಲು ಬೇತೆ ಬೇತೆ ಇಲ್ಲದ ಅಕಲು ಒಂಜೆ ಟೀಮ್ ಉಡುಪ್ಪುನು ಅಕಲಿಗೆ ನನೊಂಜಿ ಸ್ಮರಣಿಕೆನು ಎಲ್ಲ ಎತ್ತಾವ ಅಭಿಜ್ಞ ಶೌರ್ಯ ಅವನಿತ ಇರುವೆರ್ಲ ಒಟ್ಟಿಗೆ ಬದೊಲ್ಲೆ ನನೊಂಜಿ ಟ್ರಾಫಿ ಎಲ್ಲ ಕೊರ್ಪ ಬ್ಲ್ಯಾಕ್ ಟೈಗರ್ ಕಪ್ಪು ಪಿಲಿ ಕಪ್ಪು ಪಿಲಿ ಕಪ್ಪು ಪಿಲಿ ಕ್ರಮ ಸಂಖ್ಯೆ 7 ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಟ್ಯಾಲೆಂಟ್ಸ್ ಟೈಗರ್ ತುಳುನಾಡು ಇದೆಯಾ ಟ್ಯಾಲೆಂಟ್ಸ್ ಈಗ ತುಳುನಾಡಿನ ಕಪ್ಪು ಪಿಲಿ ಇತ್ತಂಡ ದಯಮಲ್ತದ ವೇದಿಕೆ ಬರೋಡು ಅತ್ತಂಡ ಟೀಮ್ ದ ಕ್ಲಿಯರ್ ಅನ್ಲ ಇಚ್ಚೇರ ಉಳ್ಳೇರ ನೆಕ್ಸ್ಟ್ ಕಮಲಾಕ್ಷರ ದುಂಬಲೆ ಕಮಲಾಕ್ಷರನ್ ತೂನಾಗ ಎಂಕಲು ಬಾಲ್ಯಾಡು ಕಮಲಾಕ್ಷರ್ ಕುರಿಯಾಕುವರಿಗೆ ಪನ್ಪಿನವು ಕುಡ್ಲಡು ಮಲ್ಲ ಸುದ್ದಿ ಆ ಕುರಿಯಾಕುನ ಪರಂಪರೆಡು ಮಸ್ತ್ ಹಿರಿಯ ಕಲಾವಿದರ ನಕುಲು ಮಲ್ತಿನ ಸಾಧನೆ ಈ ಪಿಲಿವೇಷಗೆ ಇಂಚಿನ ಒಂಜಿ ಮಾನ್ಯತೆ ತಿಕ್ಕೊಡು ದಾಂಡ ಕಮಲಾಕ್ಷರ್ ನಂಚಿನ ಸಾಧಕರ ನಕುಲು ಆ ಪಿಲಿವೇಷಡ್ ಪೊರ್ಂಬುದು ಈ ವರ್ಷ 97ನೇ ವರ್ಷ ಬಜಿಲಕೇರಿ ಕೃಷ್ಣಪ್ಪನವರ ಹುಲಿ ಮಂಗಳೂರು ಶಾರದೋತ್ಸವಗೆ ಇತ್ತ ಕುರಿಯಾಕರೆಜ್ಜಿ ಐತ ಪಗತೆಗೆ ಮುಡಿಯಾಕುನ ಆ ಮುಡಿಯಾಕುನಲ್ಲ ಒಂಜಿ ಚಾಲೆಂಜ್ ಇಡೀ ತಂಡದ ಸಮಗ್ರ ಪ್ರಶಸ್ತಿಗೆ ಆ ತಂಡದ ಕುಲು ಮುಡಿನ ಸಮಕಟ್ಟಡು ಹಾಕೊಂಡ ಐಕ್ ಪೂರ್ಣ ಅಂಕ ತಿಕ್ಕೊಂಡು ಮುಡಿ ಫೇಲ್ ಆಂಡ ಮಸ್ತ್ ಅಂಕ ಕಮ್ಮಿ ಆಪುಂಡು ಅಂಚ ಅದು ಪಂತಡು ಸ್ಪರ್ಧೆದ ಗೆಲ್ಮೆನಾಗಿ ಕಾರಣ ಆಪಿನ ಮುಡಿ ಹಾಕುನ ಕಲಾವಿದರು ಇಜ್ಜಂದಿನ ಹಿಡ್ದಾತ್ರ ಕೆಲವರ ಟೀಮ್ ಕೊರಲ್ಲ ದುಂಪೇರು ತೂಪೇರು ಎಂಕೆಲ್ಲ ತಂಡಡು ಮುಡಿ ಹಾಕುನಕುಲು ಇಜ್ಜೇರು ಬಂಡದು 10 ತಂಡಡ್ಲ ಎಡೆಡ್ಡೆ ಜವನೇರು
ಮುಡಿಯಾಕುನ ಆ ಕೆಲಸನ ಪೊರ್ಲುಡು ಮಲ್ದೇರು ಅಂಡ ಆ 10 ತಂಡಲೆಡು ವಿಶೇಷವಾದ ಥರ್ಡ್ ಅಂಪೈರ್ ನಕುಲು ಕಮಲಾಕ್ಷರ್ ಬೊಕ್ಕ ತಾಲೀಮ್ ಮಾಸ್ಟರ್ ನವೀನಣ್ಣೆ ಅಕುಲು ಉಲ ಇತ್ತದು ಕ್ಲೋಸ್ ಅಪ್ಪುಡು ಒಂಜತ್ತು ಅವೇನೊಂಜಿ 10 ಸಲ ತೂದು ಮುಡಿಯಾಕು ನೆಟ್ಟು ಏರು ಚಾಂಪಿಯನ್ ತೂಕ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ವರ್ಷಗ ನಮ್ಮ ಪಿಲಿ ಪರ್ಬಗೋಸ್ಕರನೇ ಅಕಲು ಅಸ್ತಮಿಗೆ ಪಿಲಿ ಪಾಡ್ನಲ್ಲ ಬೊಕ್ಕ ಪಿಲಿ ಪರ್ಬಗೋಸ್ಕರನೇ ಪಿಲಿ ಪಾಡ್ದು ಈ ವೇದಿಕೆಗೆ ಬರ್ಪನಂಚಿನ ಒಂದು ಟೀಮ್ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಸೊ ನಮ್ಮ ಎಕಾಡು ನಿಕುಲು ಏತ್ ಸಪೋರ್ಟ್ ಮಲ್ದರ್ ಬಂದೆಂಕ್ಲೆ ಗೊತ್ತುಂಡು ಇತ್ತ ನಿಖಿಲ್ ನಕುಲು ಪ್ರೈಸ್ ದತ್ತಂದ್ರ ಬನ್ನಗ ನಿಖಿಲ್ನ ಸಪೋರ್ಟ್ ಎಂಚ ಪಡು ಒಂಜಿ ಜೋರಾಯಿನ ತಾಟಿದ ಮಾನಾದಿಗೆ ಒಟ್ಟಿಗೂ ವೇದಿಕೆಗೆ ಎತ್ಕೊಂಡಿಲ್ಲ. 1 ನಿಮಿಷ ಕರೀನ ವರ್ಷ ಮುಂದುವೇ ಪಂತಡ್ ಮುಡಿ ಹಾಕಿನ ಕಲಾವಿದನ ಲೆತ್ತದು ಅರ್ನ ಪರಿಚಯಕ್ಕೆ ಎಂದಿತ್ತ ಕರೀನ ವರ್ಷ ಮುಂದುವೇ ವೇದಿಕೆ ಪಿಲಿಪರ್ಬ ಸೀಸನ್ ಮೂಜೆಟ್ ಮುಡಿ ಹಾಕಿನರಡ ಯಾನ್ ಇಂಚಕ್ಕೆ ಎಂದಿತ್ತೆ ಅಣ್ಣ ಇನ್ನ ಪುದರೆಂಚ ಕೌಶಿಕ್ ಎಂಚ ಕೌಶಿಕ್ ಕೌಶಿಕ್ ಎಂದು ಆರ್ಲ ಪೋಯ್ ವರ್ಷ ಬಂತೇರು ಬಾರಿ ಪೊರ್ಲುಡು ಮುಡಿ ಹಾಕ್ಯಾರು ಆ ಮುಡಿನ ಕುಡೋರ ಹಾಕೊಲ್ಯ ಅಂದಕ್ಕೆ ಎಂಡೆ ಅಪಗದಾದ ಬಂಡರ್ ಹಾವು ಬಂಡೇರು ಅಂಡ ಬರಿಟಿತ್ತಿನ ಕಮಲಾಕ್ಷರಿ ಬಂಡೇರು ಬುರ್ಚಿ ಇಂದು ಏನನ್ನು ಒಯ್ತದ ಬಂಡೇರು ಅವು ಮುಡಿ ಬಲ್ಲೊಂತೆ ಲೂಸ್ ಆದುಪ್ಪುಂಡು ಸುರುತ್ತ ಸಲ ಆಕರೆ ಹಾಪುಂಡು ಲೂಸ್ ಆಯಿನ ಮುಡಿನ ಆಕರೆ ಅಂತ ಬಂಗೊಂಡು ಬುರ್ಚಿ ಬಂಡದು ಬಲ್ಲು ಲೂಸ್ ಆತಂಡು ಅವೇನ್ ತೂದೆ ಯಾರು ಬಂಡೇರು ಬುರ್ಚಿಯಿಂದ ಆಂಡಲ ಕೌಶಿಕ್ ಮುಡಿ ಹಾಕಿಯರು ಬಹುಜನರ ಅಪೇಕ್ಷೆಯ ಮೇರೆಗೆ ಮುಡಿ ಹಾಕಿಯರು ಅರೆಗೆ ಇನಾಮಲ್ಲ ತಿಕ್ಕಂಡು ತಾಟಿಲ ಬೂರುಂಡು ಐತೊಟ್ಟಿಗೆ ಅರ್ನ ಕೂಲಿಲ ಬೂರು ಎತ್ತು ಕೂಲಿ ಬೋಣ ಒಂಜಿ ಕೂಲಿ ಇಜ್ಜಿ ಹೊರ ಕೂಲಿ ಬಿಡ್ಲೆಗೆ ಅಲೆ ಈ ಪಿಲಿತ ಕಲಾವಿದನ ಗುರ್ತತಿ ಕೊಡು ಉಂದಾಂಡ ಅಲೆ ಕೂಲಿ ಉಂಡಾಂಡ ಒಂಜಿ ಕೂಲಿ ಇಜ್ಜಂದಿನ ಕಲಾವಿದೆ ಪಿಲಿವೇಷದಾರಿಯರಿಂದಿಕೆ ಎಂಡ ಮುಳಿ ಹಿತ್ಲುದ ನಂದಿಗುಡ್ಡೆ ಬಾಬುಗುಡ್ಡದ ಇರ್ನ ಊರೋಲಣ್ಣ ಕಾರ್ಯಕರ್ತರು ರ್ಯಾಶ್ ಆಗಬಾರದು ಕಂದುಕ ಅರ್ನ ಇಲ್ಲಿ ಕಂದುಕ ಕೌಶಿಕ್ ಒಂಜಿ ಕೂಲಿ ಬೋಂಡಲ ಮಲ್ಲೆಜ್ಜಿ ಈ ವರ್ಷ ಚಾಲೆಂಜ್ ಇಡೆ ಎಂಕಲಿಗೆ ಧೈರ್ಯ ಎತ್ತಿಜಾರಡ ದಯಬಂಡ ಮಾತ ಟೀಮುದ ಪ್ರಮುಖರನ್ನೆಲ್ಲ ಎತ್ತದ ಒಂಜಿ ಮೀಟಿಂಗ್ ಮಲ್ದ ವೇದವ್ಯಾಸ ಕಾಮತ್ತೇರು ಪೊಕ್ಕಡು ಆಯೋಜನೆ ಮಲ್ದಿನತ್ತು 10 ತಂಡದ ಪ್ರಮುಖರನ್ನ ಕುಲ್ ಬತ್ತದು ಅಕಲೆಡ ಸ್ಪರ್ಧಾ ನಿಯಮಲೇನು ಪಂಡದು 5 ಬೊಕ್ಕ ವ್ಯವಸ್ಥಿತವಾದ ನಡತಿನಂಚಿನ ಈ ಅನುಕ್ರಮಣಿಕೆ ಅಂಚನೆ ಮಾತೆರಲ್ಲ ಎತ್ತದು ಚೀಟಿದ ಎತ್ತದು ಈ ಅನುಕ್ರಮಣಿಕೆ ಪುರ ಆತಿ ನಾವು ಅಂಚಾದ ಮುರಣಿ ಬನ್ನಗಾರ ಕೂಲಿ ದೋಜಾಯರು ಎನ್ನ ಕೂಲಿ ಬೋತುಂಡು ಈ ಸಲ ಆಕರೆ ಉಂಡಕ್ಕೆ ಎನ್ನಾಗ ಅಂದು ಬಂಡೇರು ಅಂಚಾದ ಧೈರ್ಯ ಮಲ್ತದು ಮುಡಿ ಹಾಕದು ಆ ಬಹುಮಾನನ ಗೆಂದದೇರು ಏತ್ತು ತೀರುಂಡು ಆತ ತಾಟಿ ಬಿಟ್ಟು ಅಶ್ಮಿತ್ ಕೊಟ್ಟಾರ್ಲು ಇನಾಮ್ ಕೊರ್ಪೇರು ಆ ತಾಟಿ ಆಯ್ಜಿ ಅತ್ಯುತ್ತಮ ಮುಡಿ ಎಸೆತ ಮತ್ತೊಮ್ಮೆ ಅಭಿನಂದನೆಗಳು ಕೌಶಿಕ್ ಅವರಿಗೆ. ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ತಂಡದ ಇಡೀ ಟೀಮ್ದ ಸಪೋರ್ಟರ್ಸ್ ನ ಪರವಾದ ಬೊಕ್ಕರಾರಿಗೆ ಸಲ್ಲಿಸನೆ ಮಲ್ತಂದಲ್ಲ. ಥ್ಯಾಂಕ್ ಯು ವೆರಿ ಮಚ್. ಪರ್ಬದ ಪಿಲಿ ರೋಲಿಂಗ್ ಟ್ರಾಫಿ ಉಂಡು ಮೂಲು ಆ ರೋಲಿಂಗ್ ಟ್ರಾಫಿ ತೂವೊಂದುಂಡು ವಾಮೈಕ್ ಪೋಡು ಉಂದು ವಾಮೈಕ್ ಪೋಂಡಲ ಅವು ಒಂತೆ ಸಮಯ ನೊಟ್ಟಿಗೆ ಇತ್ತದು ಕೂಡ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಕ್ಕೆ ಬರ್ತದೆ ಬರ್ಪಿ ವರ್ಷಕ್ಕೆ ತಯಾರಾಪುಂಡು ಸತತ 3 ವರ್ಷ ಅವೇನು ಪರ್ಬದ
ಪರ್ಬದ ಪಿಲಿ ಇನಾಮು ಗೆಂದಂಡ ಆ ಟ್ರಾಫಿ ಆ ಕಲಾವಿದಗೆ ಶಾಶ್ವತವಾದ ತಿಕ್ಕೊಂಡು ಪರ್ಬದ ಪಿಲಿ ಒಂದೆಲ್ಲ ಆಜಿ ತೀರ್ಪುಗಾರರ ನಕಲು ಮಾತ ಸ್ವರೂಪದ ತೂದು ಪರ್ಬದ ಪಿಲಿ ಮುಳಿಯಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬ ಹುಲಿ ಅಣ್ಣ ಪುದರೆಂಚ ತಿಲಕ್ ಮಂಜೇಶ್ವರ ತಿಲಕ್ ಮಂಜೇಶ್ವರ ಪರ್ಬದ ಪಿಲಿ ಬಹುಮಾನ ಅಣ್ಣ ನಡೆದು ತುಂಬ ಒಳ್ಳೆ ಇಂಡಿವಿಜುವಲ್ ಬಹುಮಾನ ತೆಗೆದಿದ್ದೇನೆ ಇಂದು ಫಸ್ಟ್ ಟೈಮ್ ಫಸ್ಟ್ ಟೈಮ್ ತಿಕ್ಕಿನಿಂದು ಫಸ್ಟ್ ಟೈಮ್ ಇದನ್ನ ಸಂಭ್ರಮ ಒಂಜಿ ಬಲ್ಲಿ ನಿರೀಕ್ಷೆ ಮಲ್ದಾರ ಆ ನಲಿಪ್ನಾಗ ಪಂಡ ಟೀಮ್ ದಕ್ಕೆ ಮಸ್ತ್ ಜೋಶ್ ಕೊರೊಂದಿತ್ತೇರಿ ಆಯ್ತು ಮತ್ತೆ ಒಂಜಿ ಹೋಪ್ ಇತ್ತು ತಿಕ್ಕೊಂಡು ಬಂದು ಅಂಚ ಯಾನಿತ್ತೆ ಅನೌನ್ಸ್ಮೆಂಟ್ ಪಂಡ ತುಂಬ ಕೊನೊಂದಿತ್ತೆ ಪಂಡ ಇಜ್ಜಿ ತಿಕ್ಕುಜಿ ಇದು ಇಂದು ಬಾರಿ ಪೊರ್ಲುದ ಒಂದು ಪಿಲಿಯ ಚಿರತೆ ಒಂದು ರೋಲಿಂಗ್ ನರೇಶರ ಏತು ದಿನ ದಿಯರ 10 ದಿನ ದಸರಾ ಕರೆಯು ನಡೆ ಮುಟ್ಟ ಇದನ್ನ ಇಲ್ಲಟಲ್ಲ ಕೊನೋಲಿ ಬೊಕ್ಕ ನಿಕೆಲ್ನ ಟೀಮ್ ದಕ್ಕಲ್ನ ಒಟ್ಟಿಗೆಲ್ಲ ದೀವೋಲಿ ಎಲ್ಲ ಮೆರವಣಿಗೆ ಉಂಟತ್ತ ಎಲ್ಲ ಅಂಜಿಪುರ ಆ ಮೆರವಣಿಗೆ ಎಲ್ಲ ದಯ ಬಂಡ ಇರು ಒಂಜಿ ಟೀಮನು ಪ್ರತಿನಿಧಿಸಿದ ಬೈದಾರೆ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ ಜಗದಾಂಬ ಹುಲಿ ಆ ತಂಡ ಆ ಇಡೀ ತಂಡ ಇರು ಪರ್ಬದ ಪಿಲಿ ನಲ್ಪುನಗ ಕೊರ್ತಿನ ಪ್ರೋತ್ಸಾಹಲ ಇರೆಗ ಆ ಇನಾಮತಿಕರ ಕಾರಣ ಆದುಂಡು ಅವರ ಅಭಿನಂದನೆ ತಾಟಿದ ಅಭಿನಂದನೆ ಕೊರ್ಕ ಎಸ್ ಎಂಗೆಲ್ಲ ತಂಡದ ಶಾನು ಕೋಡಿಕೆರೆ ಜಗದೀಶ್ ಕದ್ರಿ ಈ ಒಂಜಿ ಟ್ರೋಫಿನ ಕೊರ್ದು ಪರ್ಬದ ಪಿಲಿ ತಿಲಕ್ ಮಂಜೇಶ್ವರ ಮೇರೆಗೆ ಕುಡ್ಲದ ಪಿಲಿ ಪರ್ಬದ ಪಿಲಿತ ಗೌರವನ ಸಂದೇಹ ಮಲ್ತೊಂದೆಲ್ಲರೂ ಶಾನು ಕೋಡಿಕರೆ ಆಯ್ತ ಒಟ್ಟಿಗೆ ಜಗದೀಶ್ ಕದ್ರಿ ನನ ಪಂತಡ್ ಬೇತೆ ಬೇತೆ ವಿಭಾಗಲು ಪಿಲಿ ಪರ್ಬಡ್ ಅತ್ತಂಡ ಒಂಜಿ ಪಿಲಿವೇಷ ಆ ಪಿಲಿವೇಷ ಬನ್ನಗ ಐಟ್ ಧರಣಿ ಮಂಡಲ ಆ ಧರಣಿ ಮಂಡಲದ ಇತಿಹಾಸಲ ಬಾರಿ ರೋಚಕವಾಯಿನವು ಆ ಧರಣಿ ಮಂಡಲ ಪಂಪಿನ ಪದ್ಯ ಆರಂಭ ಆತಿನೇ ನಮ್ಮ ಕುಡ್ಲಡ್ ಎಮ್ಮೆ ಕೆರೆತ ಪಿಲಿತಕುಲು 1975 ಬೊಕ್ಕ 76 ಆ 77 ಅವಧಿಡ್ ದಿಗ್ಗರ್ಸ್ ಇಂಡಿಯಾದಕುಲು ನಡಪಾದಿತ್ತಿನ ಸುರೂತ್ತ ಪಿಲಿ ಪಂತದ ಸಂದರ್ಭಡ್ ಗಳಸಿದಿನ ಉಪಯೋಗ ಮಲ್ದಿನ ಆ ಸಾಹಿತ್ಯ ಧರಣಿ ಮಂಡಲ ಮಧ್ಯದೊಳಗೆ ಪುಣ್ಯಕೋಟಿ ಕತೆ ನಂಗೆ ಶಾಲೆಡಿತ್ತಿ ನಾವು ಆ ಪುಣ್ಯಕೋಟಿದ ಕತೆ ಒಂಜಿ ಸಂಗೀತ ಸ್ವರೂಪಡ್ ಮಾತ ತಂಡದ ಕುಲು ಆ ಅಪ್ಪೆ ಪಿಲಿ ನಲಿಕೆಗೆ ಅವಿನ ಉಪಯೋಗ ಮಲ್ಪುವೇರು ಬಾರಿ ಪೊರ್ಲುದ ಒಂಜಿ ರೂಪಕದ ವ್ಯವಸ್ಥೆ ಡುಪುನ ಧರಣಿ ಮಂಡಲ ಅವು ಎಡ್ಡೆ ಅಂಡ ಆ ಟೀಮುಗು ಒಂಜಿ ಮಲ್ಲ ಪುದರ್ಲ ಗದರ್ಲ ಒಂಜಿ ಎಡ್ಡೆ ಕಲಾವಿದರ್ನ ಟೀಮ್ ಇತ್ತಿನ ಮಾತ್ರ ಆ ಧರಣಿ ಮಂಡಲನ ರೈಸಾಯರ ಹಾಕೊಂಡು ಧರಣಿ ಮಂಡಲ ಲೆಜೆಂಡ್ ಟೈಗರ್ಸ್ ಕುಡ್ಲಾ ಪಮ್ಮಿ ಕೊಡಿಯಲ್ ಬೈಲ್
ಚೆಕ್ ಏತ್ ಪೊರ್ಲುದ ಗಳಿಗೆ ಪನ್ನಗ ಧರಣಿ ಮಂಡಲದ ಪದ್ಯದ ಒಂಜಿ ಇನಾಮನು ಕೊರ್ನ ಪೊರ್ತುಡ್ ನಂಗೆ ಪಮ್ಮಿ ಕೊಡಿಯಾಲ್ ಬೈಲ್ ವೇದಿಕೆಗೆ ಬರಂದುಲ್ಲ ಅದಕ್ಕೊಂಜಿ ಜೋರ್ದ ಕೈತಾಟಿನ ಕೊರ್ದು ವೇದಿಕೆಗೆ ಸ್ವಾಗತ ಮಲ್ತಂದುಲ್ಲ. ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ಪಮ್ಮಿ ಕೊಡಿಯಾಲ್ ಬೈಲ್ ಈ ಪ್ರಶಸ್ತಿನ ಧರಣಿ ಮಂಡಲ ಈ ವಿಭಾಗದ ಬಹುಮಾನ. ರಂಗ್ ಪಿಲಿ ರಂಗ್ ಪಿಲಿವೇಷ ರೈಸೋಡು ఉందాండ ಆ ಪಿಲಿವೇಷ ನಲಿಕೆ ಬೊಕ್ಕ ವೇಷ ಐಕ್ 50-50 ಅಂಕಲು ಒಂಜಿ ಪಿಲಿ ಆಳಂಗ ಐತ ಬಣ್ಣಗಾರಿಕೆ ಅವು ಪ್ರಧಾನ. ಆ ಬಣ್ಣಗಾರಿಕೆ ಟೊಪ್ಪಿಡ್ದು ಬತ್ತಿನ ಮಂಡೆ ಬೀಲ ಒಂದು ಪೂರ ಸೇರ್ದು ಚಿಟ್ಟೆ ಪಿಲಿ ಪಟ್ಟೆ ಪಿಲಿ ಕಪ್ಪು ಪಿಲಿ ಒಂದಿನ ಮಾತ ತೂದು ತಂಡಡಿತ್ತಿನ 15 ಪಿಲಿಕ್ಲೆನ ರಂಗಿನ ತೂದು ಥರ್ಡ್ ಅಂಪೈರ್ ನಕುಲು ಐಡ್ ದುಂಬು ಮಾತ ತಂಡಲೆದ ಒಂಜಿ ಗ್ರೂಪ್ ಫೋಟೋ ಇತ್ತಂಡು. ಆ ಗ್ರೂಪ್ ಫೋಟೋ ಮಾತ ತಂಡದ ಕಲಾವಿದರಿಗೆ ಸ್ಮರಣಿಕೆದ ರೂಪಡ್ಲ ಕೊಡ್ತ. ಆ ಸುರುತ ಸ್ಟೇಜಿಡೆ ಆ ಬಣ್ಣಗಾರಿಕೆದ ಪೊರ್ಲುನ್ ತೂವಲಿ ರಂಗ್ ಪಿಲಿ ರಂಗ್. ಈ ಬಹುಮಾನ ಕ್ರಮ ಸಂಖ್ಯೆ ಒರ್ಂಬ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್. ಅತ್ಯುತ್ತಮ ಬಣ್ಣಗಾರಿಕೆ ಪುರಲ್ದಪ್ಪಿನ ಮೋಕಿದ ಬೊಳ್ಳಿಲು ಇಮ್ದ ಕುಳಿಯರಾನ್ ಲಿಪ್ಪಿನ ದೈಮಲ್ತದ ವೇದಿಕೆ ಬರಡು ಬಂದಕ್ಕೆ ಏನಂದಿಲ್ಲ. ಅತ್ಯುತ್ತಮ ಬಣ್ಣಗಾರಿಕೆ ಪಿಲಿ ಪರ್ವದ ಈ ನಮ್ಮನ ಜೊತಂಡ್ರೆ ಪೊಳಲಿ ಟೈಗರ್ಸ್ ಪುರಲ್ದಪ್ಪಿನ ಮೋಕಿದ ಬೊಳ್ಳಿಲು ತಂಡದ ವೇದಿಕೆಗೆ ಬರಂದಿಲ್ಲರಿ. ತಾಸೆ ರಂಗೆ ಬಲೆ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಬಣ್ಣಗಾರಿಕೆದ ಬಹುಮಾನ ಒಂದ್ಲೆಣ್ಣ ನನೊಂಜಿ ಹಿಮ್ಮೇಳ ತಾಸೆ ಹಿಮ್ಮೇಳ ಇಡೀ ಸೆಟ್ಟಿಗೆ ಈ ಎಡ್ಡೆ ಹಿಮ್ಮೇಳ ಇತ್ತಿನ ಮಾತ್ರ ಆ ಪಿಲಿಪರ್ಬ ರೈಸುಂಡು. ತಾಸೆ ಹಿಮ್ಮೇಳ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್. ಪುರಲ್ದಪ್ಪೆನ ಮೋಕಿದ ಬೊಳ್ಳಿಲು ಟೀಮ್ದ ತಾಸೆ ಹಿಮ್ಮೇಳ ಟೀಮ್ ದಕ್ಕಲು ವೇದಿಕೆಗೆ ಬರಂದಿಲ್ಲರು. ರವಿ ಎಣ್ಣೆ ಪೊಳಲಿದಾರು ಸೋನಿಕಿಲ್ನ ತಾಟಿದ ಮೂಲಕರಿಗೆ ಸ್ವಾಗತ ಮಲ್ತಂದಿಲ್ಲ. ಶ್ರೀಯುತ ರವಿ ಪೊಳಲಿ ಪುರಲ್ದಪ್ಪೆನ ಮೋಕೆದ ಜೋಕುಲು ರವಿ ಪೊಳಲಿ ಒಂಜಿ ತಾಟಿ ಬಟ್ಲೆ ಪ್ರವೇಶ ಬೊಕ್ಕ ನಿರ್ಗಮನ ಮೆರವಣಿಗೆ ಪಿಲಿವೇಷ ನಮ್ಮ ಬಾಲ್ಯದ ಜೀವನ ನೆನಪು ಮಲ್ತಂಡ. ತಾಸೆದ ಪೆಟ್ಟಿಗೆ ಸಾತಿಗೆ ನಮ್ಮ ಪಿಲಿತ ಬೆರಿಯೇ ಪೋಪ ಒಂಜಿ ಇಲ್ಲರ್ದು ಬೊಕ್ಕೊಂಜಿ ಇಲ್ಲಡೆ ಪೋನಾಗಲ್ಲ ತಾಸೆದಕ್ಕಲು ತಾಸೆ ಬೊಟ್ಟೊಂದೇ ಉಪ್ಪುವೇರು ಪಿಲಿತಕ್ಕಲು ನಲ್ತೊಂದೇ ಒಂಜಿ ಇಲ್ಲರ್ದು ಒಂಜಿ ಬಿತ್ತಲಿರ್ದು ಬೊಕ್ಕೊಂಜಿ ಬಿತ್ತಲಿಗೆ ಪೋಪಿನ ಐದು ಬೊಕ್ಕ ಮೆರವಣಿಗೆ ಆ ಪಿಲಿತ ಬೇತೆ ಬೇತೆ ಸ್ವರೂಪಂತೂತ ವಾ ಪರಿಕರನ ನಂಗೆ ವೇದಿಕೆ ಕನೆಯರೆಜ್ಜಿ ಮೆರವಣಿಗೆಗೆ ಉಪಯೋಗ ಮಲ್ಪೊಲಿ ಪನ್ಪಿನ ರೂಲ್ಸ್ ಇತ್ತಂಡು. ಮೆರವಣಿಗೆ ಗಾತ್ರ ಪ್ರತ್ಯೇಕವಾಯಿನ ಇನಾಮನು 25,000 ರೂಪಾಯಿದ ನಗದು ಬಹುಮಾನ ಈ ಮೆರವಣಿಗೆ ಪ್ರವೇಶ ಬೊಕ್ಕ ನಿರ್ಗಮನ ಕೊರ್ಪುಂಡು. ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ
ಕೊಂಬು ಲಟ್ಟೆ ಬಲೆ ಈ ಬಹುಮಾನ ಕೇರಳಕ್ಕೆ ಬೋಂಡು ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ ಮುಲ್ಲೆ ಬಲೆ ಬಲೆ ಒಂಜಿ ತಾಡಿ ಬಟ್ಲೆ ಪ್ರವೇಶ ನಿರ್ಗಮನ ನನ್ನ ತಂಡ ಪ್ರಶಸ್ತಿಲು ಆ ತಂಡಡೆ ಶಿಸ್ತಿನ ತಂಡ ಪಂಪಿನ ಒಂಜಿ ವಿಶೇಷ ಬಹುಮಾನ. ಈ ಶಿಸ್ತಿನ ತಂಡದ ಪರಿಗಣನೆ ಈ ಸ್ಪರ್ಧೆ ಏನೊಂದು ಸಾಯಿನ ತಕ್ಷಣ ನಡೆದು ಆರಂಭ ಆಪುಂಡು. ಎಂಟ್ರಿ ಲೆವೆಲ್ ಹಿಡಿದು ಆರಂಭರ್ದು ಐದು ಬೊಕ್ಕ ನಮ್ಮ ಸಂವಹನ ಸಮಯ ಪರಿಪಾಲನೆ నేను ಪೂರ ಗಮನಗದಿ ಒಂದು ಇನಿತ ಕುಡ್ಲದ ಪಿಲಿಪರ್ಬ ಸಮಯಕ್ಕೆ ಸರಿಯಾದ ಆರಂಭ ಆದರೆ ಕಾರಣ ಸುರೂತ್ತ ತಂಡ ಸಮಯಕ್ಕೆ ಸರಿಯಾದ ಅರ್ಧ ಗಂಟೆ ದುಂಬರೋಡು ಬಂಡ 1 ಗಂಟೆ ದುಂಬೆ ಬರ್ತದೆ. ಅವಳು ಗ್ರೂಪ್ ಫೋಟೋಕು ಉಂತಿದಿನ ಶಿಸ್ತಿನ ತಂಡ ಪ್ರಶಸ್ತಿನ ಟೀಮ್ ಪರಶುರಾಮ್ ಬಹುಶಃ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಕ್ಕಲು ಶಿಸ್ತು ಡಿಪ್ಪುನು ಮಾತ್ರ ಬರ್ಪಿನ ಟೀಮುಲ ಶಿಸ್ತುನು ಮೇಂಟೈನ್ ಮಲ್ಪೋಡು ಪಂಪಿನ ನಿಟ್ಟಿಡು ಕೊರ್ಪಿನಂಚಿನ ಪ್ರಶಸ್ತಿ ಮುಲ್ಪ ಸ್ವಚ್ಛತೆಗೆ ಆದ್ಯತೆ ಕೊರ್ಪ ಪ್ರತಿಯೊಂಜಕ್ಲ ಆದ್ಯತೆ ಕೊರ್ಪಿನಂಚಿನ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಟೀಮ್ ಪರಶುರಾಮ್ ದಕ್ಲೆಗೆ ನಮ್ಮ ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ಶಿಸ್ತಿನ ತಂಡ ಪಂಪಿನ ಪ್ರಶಸ್ತಿ ಕೊರಂದಿಲ್ಲರು. ಸೊ ನಮ್ಮ ಶಿಸ್ತುದ ತಂಡ ಒಂಜಿ ಶಿಸ್ತುದ ತಾಟೆ ಕೊರದು ನಮ್ಮ ಸಲ್ಮಸುಂದಾಯ ಮಲ್ಬುಗ ನನ್ನ ತೃತೀಯ ದ್ವಿತೀಯ ಪ್ರಥಮ ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ಚಾಂಪಿಯನ್ ತಂಡಲು ಘೋಷಣೆ ಆನಾಗ ಆ ತಂಡದ ವೇಷಪಾಡ್ದಿನ ಮಾತ ಕಲಾವಿದರು ವೇದಿಕೆ ಬರೋಡು ಆಯ್ತ ಒಟ್ಟಿಗೆ ಆ ತಂಡದ 3 ಜನ ಪ್ರಮುಖರು ಮಾತ್ರ ವೇದಿಕೆ ಬರೋಡು ಒಂದು ವಿನಂತಿ. ಪ್ರತಿ ತಂಡದ 3 ಪ್ರತಿನಿಧಿನಕುಲು ದಯಬಂಡ ಈ ವೇದಿಕೆ 5 ಬೊಕ್ಕ 3 ಬಹುಮಾನ ವಿತರಣೆ ಆಯಿ ಬೊಕ್ಕ ಸಮಯ ಇತ್ತಿಂದ ಬೊಕ್ಕ ಮಾತೆರೆಗಳ ವೇದಿಕೆಗೆ ಬರ್ತದೆ. ಗ್ರೂಪ್ ಫೋಟೋ ದೆಪ್ಪರೆ ಅವಕಾಶ ಉಂಡು. ಬಹುಮಾನ ಸುರುತ ಸಲ ವಿತರಣೆ ಆನಾಗ ಪಿಲಿವೇಷಧಾರಿಲು ಮಾತ್ರ ಐತ ಒಟ್ಟಿಗೆ ಆ ತಂಡದ 3 ಪ್ರಮುಖರು ಮಾತ್ರ ಬರುಡು. ದಯ ಮಲ್ತದೆ ಈ ಶಿಸ್ತುನು ಪಾಲನೆ ಮಲ್ಪಡು ಒಂದು ವಿನಂತಿ ಮಲ್ತೊಂದು. ತೃತೀಯ ಬಹುಮಾನ ಉಡುಪಿ ಜಿಲ್ಲೆಗೆ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ. ಕಾರ್ಕಳ ಟೈಗರ್ಸ್ ನಮ್ಮ ಪಿಲಿಪರ್ಬಡು ಸುರೂತ ಸರ್ತೆಗಳು ಪಾಲ್ ಪಡೆಯೊಂದು ಪುನಂಚಿನ ತಂಡ ಆಂಡ ಸುರೂತ ಸರ್ತಿಯೇ ಮೂಜಿನೆತ್ತ ಇನಾಮನ್ನು ಪಡೆಯೊಂದಿಲ್ಲರು. ಸೊ ಕಾರ್ಕಳ ಟೈಗರ್ಸ್ ದ ಪಿಲಿಕುಲು ಬೆಂಬಲಿಸಿದ ವೇದಿಕೆಗೆ ಬರುವ ತಂಡದ ಮುಖ್ಯಸ್ಥರು ಬೋಳ ಪ್ರಶಾಂತ್ ಕಾಮತ್ ಸರ್ ಇರ್ಲ ವೇದಿಕೆ ಬಡು ಬಂದು ನಮ್ಮ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ.
ಕುಡ್ಲದ ಪಿಲಿಪರ್ಬ 2025 ನೆತ್ತ ಮೂಜಿನೆ ಇನಾಮನ್ನು ಪಡೆಯೊಂದಿಪ್ಪನಂಚಿನ ಟೀಮ್ ಬೋಳ ಪ್ರಶಾಂತ್ ಕಾಮತ್ ಮೇರ್ನ ಸಾರಥ್ಯದ ನೇತೃತ್ವದ ತಂಡ ಕಾರ್ಕಳ ಟೈಗರ್ಸ್. ಪಿಲಿಪರ್ಬದ ಪಂತಡ್ ಸುರೂತ ಸರ್ತ್ಯಾಕಲು ಪಾಲು ಪಡೆಯೊಂದಿಲ್ಲರು. ಸೊ ಸುರೂತ ಸರ್ತ್ಯಾಕಲು ಪಾಲು ಪಡೆಯುಂಡಲ್ಲ, ಸುರೂತ ಸರ್ತಿಯೇ ಮೂಜಿನೆತ್ತ ಇನಾಮು ಪಡೆಯೊಂದಿಲ್ಲರು. ಐಕೋಸ್ಕರ ಬೋಳ ಪ್ರಶಾಂತ್ ಕಾಮತ್ ಮೇರ್ನ ಕಾರ್ಕಳ ಟೈಗರ್ಸ್ ಇಡೀ ಕೂಟಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಕಂಗ್ರಾಚುಲೇಷನ್ಸ್ ಟೀಮ್ ಕಾರ್ಕಳ ಟೈಗರ್ಸ್. అభినందనలు. కార్కಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ. ಮಾತ ತಿರ್ಜಾಪುಲೆ ಬೊಕ್ಕರ ವೇದಿಕೆಗೆ ಬತ್ತದ ನಲ್ಪರೆ ಉಪ್ಪು ಪೋರ್ಚಿ ಪೋರ್ಚಿ ತಿರ್ತುಂದಲೆ ತಿರ್ತುಂದಲೆ ನನ್ನ ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ದ್ವಿತೀಯ ಬಹುಮಾನ ಈ ಸಮಗ್ರ ಬಹುಮಾನಗೆ ನಲಿಕೆ ರಂಗ್ ಧರಣಿ ಮಂಡಲ ಮುಡಿಯಾಕುನ ಕಿನ್ನಿಪಿಲಿ ಬ್ಲ್ಯಾಕ್ ಟೈಗರ್ ಪ್ರವೇಶ ನಿರ್ಗಮನ ಒಟ್ಟು ಅಂದ ನಾವೀನ್ಯತೆ ಕ್ರಿಯೇಟಿವಿಟಿ ಒಂದೇನು ಮಾತ ಪರಿಗಣನೆ ಮಲ್ತದು ಆ ಸಮಗ್ರ ಪ್ರಶಸ್ತಿಗೆ ಬೋಡ ಇನ್ನ ಆ ಅಂಕಲಿನ ಕೊರ್ದು ಆಜಿ ಜನ ತೀರ್ಪುಗಾರರು ಐಟೆ ರಡ್ಡು ತೀರ್ಪುಗಾರರ ನಕಲು ರೀಪ್ಲೇ ಮಲ್ತೊಂದು ಪ್ರತಿ ಒಂಜಿ ಸನ್ನಿವೇಶ ಪ್ರತಿ ಒಂಜಿ ವಿಭಾಗದ ಮಾರ್ಕ್ ಕೊರ್ಪಿನಕ್ಕೆ ಜಸ್ಟಿಫಿಕೇಶನ್ ಕೊರೊಂದು ಆಜಿ ತೀರ್ಪುಗಾರರು ಕೊರ್ನ ಒಮ್ಮತದ ತೀರ್ಮಾನದ ದ್ವಿತೀಯ ಬಹುಮಾನ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ. ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ರಡ್ಡನೆ ಇನಾಮನ್ನು ಪಡೆಯೊಂದಿಪ್ಪನಂಚಿನ ತಂಡ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡದ ಪಿಲಿಪಾರ್ದಿನಕಲು ಐತ ಒಟ್ಟಿಗೆ ತಂಡದ 3 ಜನ ಮುಖ್ಯಸ್ಥರನಕಲು ವೇದಿಕೆ ಬರ್ಕೊಂಡು ವಿನ್ನಯ ಮಲ್ತೊಂದಿಲ್ಲ. ಬಹುಶಃ ಮಲ್ಲ ಫ್ಯಾನ್ಸ್ ಆ ಇಡೀ ಟೀಮ್ ದಾಖಲು. ಸೊ ನಿಖಿಲಗಿತ್ತೆ ಖುಷಿ ಪಡೆಯರೆ ಸಂಭ್ರಮ ಮಲ್ಪರೆ ಒಂದು ಮಲ್ಲ ಕಾರಣ ತೆಗೆದುಂಡು ಅಂಚಾದ ನಿಖಿಲ್ನ ಟೀಮ್ ಎಕಡೆ ವೇದಿಕೆಗೆ ಬರ್ತದೆ ಪರ್ಫಾರ್ಮೆನ್ಸ್ ಮಲ್ಪುನದ ನಿಖಿಲ್ನ ಜೋಶ್ ಎಂಚೆತ್ತಿನ ಅವೇ ಜೋಶು ಇತ್ತೆ ಇನಾಮುದ್ದೆ ತನ್ನ ಟೈಮುಡ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಟೀಮ್ಗೋಸ್ಕರ ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ರಡ್ಡನೆಯ ಪ್ರಶಸ್ತಿದ ವಿಜೇತರು. ತಂಡದ 3 ಜನ ಮಾತ್ರ ಹಿರಿಯರು ಬಲೆ ఒక ಪೂರ ಕಲಾವಿದರ್ನಕಲು ಪಿಲಿ ವೇಷಧಾರಿಲು ಬೊಕ್ಕ ತಂಡದ ಮುಖ್ಯಸ್ಥರು 3 ಜನ ಬರೋಡು.
ಕುಡ್ಲದ ಪಿಲಿಪರ್ಪದ ಕ್ಲೈಮ್ಯಾಕ್ಸ್ ಅದಕ್ಕೆ ಚೀಟಿತಿ ಓಡುಂದಿಜ್ಜಿ ಮಾತೆರೆಗ್ಲ ನಿರೀಕ್ಷೆ ಮಲ್ದರ್ ವಾ ತಂಡ ಪ್ರಥಮ ಬಹುಮಾನನ ಮಾತಾ ಮಾನದಂಡಲಿನ ಅನುಗುಣವಾದ ಪಡೆದುಪ್ಪು ಪಂಪಿನ ಜಗದಾಂಬಾ ಹುಲಿ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್. ಅಣ್ಣ ಒಂದೇ ನಿಮಿಷ ತಾಸದಾಕಲು ಒಂದು ನಿಮಿಷ ಬಹುಮಾನ ದೆತ್ತೊಂದು ಆಯ್ಬಕ್ಕ ತಾಸೆ ಹೊರ ಕುಲ್ಲೆ ರಿಲ್ಯಾಕ್ಸ್ ಆಲೆ. ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಕುಡ್ಲದ ಪಿಲಿಪರ್ಪ ವೇದವ್ಯಾಸ ಕಾಮತೇರ್ನ ಸಾರಥ್ಯದ ನಳಿನ್ ಕುಮಾರ್ ಕಟೀಲ್ ಮಾರ್ಗದರ್ಶನ நடத்தின ಕುಡ್ಲದ ಪಿಲಿಪರ್ಬ ರಡ್ಡು ಸಾರತ್ತ 25 ಸೀಸನ್ 4 ಚಾಂಪಿಯನ್ ತಂಡ 41 ವರ್ಷ ಇತಿಹಾಸ ಉಪ್ಪುನ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ರಿಜಿಸ್ಟರ್ ಜಗದಾಂಬಾ ಹುಲಿ ಟೀಮ್ ಎಂಎಫ್ಸಿ ಕುಡ್ಲದ ಪಿಲಿಪರ್ಬ 2025 ಸೀಸನ್ 4 ವಿನ್ನರ್ಸ್ ಟೀಮ್ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ಜಗದಂಬಾ ಹುಲಿಗೆ ಒಂದು ಜೋರಾದ ಚಪ್ಪಾಳೆಯ ಕರತಾಡನದ ಮೂಲಕ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಆಯ್ತಾ ಒಟ್ಟಿಗೆ ವೇದಿಕೆದ ಸ್ವಚ್ಛತೆದ ಕೆಲಸ ಮಾಡ್ತೊಂದಿತ್ತಿನ ಚಿತ್ತಿನಂಕಲ್ನ ಪೂರ್ವ ಸದಸ್ಯರ ವೇದಿಕೆಗೆ ಬರಡು. ಭಾರತ್ ಸರ್ವಿಸಸ್ ನಮ್ಮ ವೇದಿಕೆದ ಸ್ವಚ್ಛತೆದ ಕೆಲಸ ಮಾಡ್ತಿನ ಚಿನ್ನಕಲು ಪೂರ್ವ ವೇದಿಕೆಗೆ ಬರಡು. ಆಯ್ತೊಟ್ಟಿಗೆ ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಮಾತ ವಾಲಂಟಿಯರ್ಸ್ ನಕಲು ವೇದಿಕೆಗೆ ಬರಡು. ಬೇಬನ ನಿಕಲು ಮಸ್ತ್ ಬೆಂತಾರ ಅಂಚ ನಿಕ್ಲೆಗ್ಲಿ ಕೊಡ್ತಡು ಸೊಲ್ಮಿ ಸಂದಾಯ್ತು ಮಾಡ್ತೊಂದಿಲ್ಲ. ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಸೊಲ್ಮೆಲು ಇಡೀ ತಂಡಗೆ ನಿಖಿಲ್ ಕಾಮತ್
ಸೊಲ್ಮೆಲು ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ದ ಪೂರ ವಿದ್ಯಾರ್ಥಿಗಳಿಗೆ ಭಾರತ್ ಸರ್ವಿಸಸ್ ದ ಎಂಗಿನ ಸ್ವಚ್ಛತೆ ಮಲ್ತಿನ ಚಿತ್ತಿನ ಕಾರ್ಯಕರ್ತರು ದಯಮಂತದ ವೇದಿಕೆಗೆ ಬರೋರು. ಅಂಚನೆ ಕುಡ್ಲಾ ಬೌನ್ಸರ್ಸ್ ನಮ್ಮ ಬೌನ್ಸರ್ಸ್ ನ ಕುಲ್ಲ ದಯಮಂತದ ವೇದಿಕೆಗೆ ಬರೋರು. ಕುಡ್ಲಾ ಬೌನ್ಸರ್ಸ್ ಇಡೀ ತಂಡಕ್ಕೆ ಸೊಲ್ಮೆ ಸಂದಾಯದ ಮಾತಲ್ಲ. ಭಾರತ್ ಸರ್ವಿಸಸ್ ಈಗೆಲ್ಲ ವೇದಿಕೆದ ಸ್ವಚ್ಛತೆದ ಕಾರ್ಯ ನಿರ್ವಹಿಸಿದ ಚಿತ್ತಿನಗಳು. ಕಿಶನ್ ನ ತಂಡ ದಯಮಂತದ ವೇದಿಕೆಗೆ ಬರೋರು. ಕುಡ್ಲಾ ಬೌನ್ಸರ್ಸ್ ಕೀರ್ತನ್ ಅಳಕೆ ಅಕಲ ಇಡೀ ತಂಡ ವೇದಿಕೆಗೆ ಬರೋದು ದಿನದಿನ ಮಾತಲ್ಲ. ನಮ್ಮ ಇಡೀ ಸುರಕ್ಷಿತ ವ್ಯವಸ್ಥೆ ಅಂತೂ ನನ್ನ ಚಿತ್ತಿನ ಕುಡ್ಲಾ ಬೌನ್ಸರ್ಸ್ ಸೊಲ್ಮೆ ಸಂದಾಯದ ಮಲ್ತಂದಿಲ್ಲ. ಅಂಚನೆ ಕುಡ್ಲದ ಆರಕ್ಷಕ ವರ್ಗದಕ್ಕೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗೆ ಆಯ್ತಾ ಒಟ್ಟಿಗೆ ಜಿಲ್ಲಾಡಳಿತ ಡಿಸ್ಟ್ರಿಕ್ಟ್ ಅಡ್ಮಿನಿಸ್ಟ್ರೇಷನ್ ಅಕ್ಲೆಗ್ಲ ಸೊಲ್ಮೆ ಸಂದಾಯದ ಮಲ್ತಂದಿಲ್ಲ. ಅಂಚನೆ ಥರ್ಡ್ ಅಂಪೈರ್ ಸೆಕ್ಷನ್ ನವೀನ್ ಮಾಸ್ಟರ್ ನೊಟ್ಟಿಗೆ ಕಮಲಾಕ್ಷರ್ ನೊಟ್ಟಿಗೆ ಒಂದು 2 ಜನ ಜವನಿಯರ್ಲ ಕೆಲಸನ ಮಾಡ್ತಿದ್ದಾರೆ. ಅಂಚಾದ ಥರ್ಡ್ ಅಂಪೈರ್ ರೂಮ್ ಹೊಡಿತಿನ ಚಿತ್ತಿನ 2 ಜನ ಜವನಿಯರು ಈಗಿನ ತೀರ್ಪುಗಾರರ ನಕ್ಲೆಗೆ ಸಹಕಾರ ಕೊಡ್ತಾರೆ. ನಿಕ್ಲೆಲ್ಲ ವೇದಿಕೆಗೆ ಎದುಕೊಂದಿಲ್ಲ. ಕುಡ್ಲಾ ಬೌನ್ಸರ್ಸ್ ಈಗೆಲ್ಲ ಕಾರ್ಯಕ್ರಮದ ಸುರಕ್ಷತೆ ಆಯ್ತಾ ಒಟ್ಟಿಗೆ ಬಹುಶಃ ಈ ಜಿಲ್ಲೆಡೆ ನಡಪನ ಚಿತ್ತಿನ ಮಲ್ಲ ಕಾರ್ಯಕ್ರಮಗಳಲ್ಲಿ ಇತ್ತಿನ ಆ ಕಾರ್ಯಕ್ರಮದ ಸೆಲೆಬ್ರಿಟಿ ನಕಲ್ನ ಜವಾಬ್ದಾರಿಯನ್ನು ವಹಿಸುವ ಚಿತ್ತಿನ ಕುಡ್ಲಾ ಬೌನ್ಸರ್ಸ್ ಮಕ್ಕಳಿಗೆ ಸೊಲ್ಮೆಲು ಸ್ವಚ್ಛತೆದ ಜವಾಬ್ದಾರಿಯನ್ನು ವಹಿಸುವ ಚಿತ್ತಿನ ಭಾರತ್ ಸರ್ವಿಸಸ್ ಕಿಶನ್ ಅಂಚಿನ ತಂಡ ಅಕ್ಲೆಗ್ಲೆ ಸೊಲ್ಮೆ ಸಂದಾಯ್ತಾ. ಥರ್ಡ್ ಅಂಪೈರ್ ರೂಮ್ ಹಿಡಿತಿನ 2 ಜನ ಜವನೇರ್. ಆಯ್ತಾ ಒಟ್ಟಿಗೆ ಇನ್ನಿತ್ತ ಒಟ್ಟು 40 ಜಾಸ್ತಿ ವಾಲಂಟಿಯರ್ ನಕಲು ಇಡೀ ಸಭೆಗೆ ನೀರಿನ ವ್ಯವಸ್ಥೆ ಚೇರ್ದ ಸಂಪೂರ್ಣ ವ್ಯವಸ್ಥೆ ತೋಚಿನ ಶಾನ್ ಕೋಡಿಕೆರೆ ಬೊಕ್ಕಾಕಲ್ನ ತಂಡಗೆಂಕಲು ಸೊಲ್ಮೆ ಸಂದಾಯದ ಮಲ್ತೊಂದಿಲ್ಲ. 40 ಹೆಚ್ಚ ವಾಲಂಟಿಯರ್ ನಕಲು ಮೂಲ ಕೆಲಸ ಮಾಡ್ತಿದ್ದಾರೆ ಅಕಲ ತಂಡದ್ದು ನೀರಿನ ವ್ಯವಸ್ಥೆ ಎಲ್ಲ ತಗೊಂಡ್ರೆ ಆಯ್ತಾ ಒಟ್ಟಿಗೆ ಚೇರಿನ ವ್ಯವಸ್ಥೆ ಮಾಡ್ಕೊಂಡು ಹಂಚಿತಿನ ಶಾನ್ ಕೋಡಿಕೆರೆ ಬೊಕ್ಕಾಕಲ್ನ ತಂಡಗೆ ಸೊಲ್ಮೆಲ್. ಒಂದು ನಿಮಿಷ ಪಿಲಿತೆ ತಂಡದಾಗ್ಲಿ ಒಂದು ನಿಮಿಷ. ಥರ್ಡ್ ಅಂಪೈರ್ ರೂಮ್ ಕೆಲಸ ಮಾಡ್ತಿನ ಚಿತ್ರರಾಟ ಜವನೇರ್ ನಮ್ಮ ಒಟ್ಟಿಗೆ ರಕ್ಲೆಗೆ ಸುರುಕಾದ ಸೊಲ್ಮೆ ಸಂದಾಯ್ತ ಮಲ್ತದೆ ನಿಖಿಲೆಗೆ ಆಯ್ತು ಅವಕಾಶ ಕೊರ್ಕೊಂಡು ಅಂಚನೆ ಶಾನ್ ಕೋಡಿಕೆರೆ ಬೊಕ್ಕ ಅಕಲ್ನ 40 ಜನ ವಾಲಂಟಿಯರ್ ನಕಲ್ನ ತಂಡ ನೀರಿನ ವ್ಯವಸ್ಥೆ ಇಡೀ ಚೇರ್ದ ವ್ಯವಸ್ಥೆ ಮಂತಿನ ಚಿತ್ತಿನ ಶಾನ್ ಕೋಡಿಕೆರೆ ಬೊಕ್ಕ ಅಕಲ್ನ ತಂಡ. ಅಂಚನೆ ಮೂಲೊಂಜಿ ಕುಸಿತ ವಿಚಾರ ಉಂಡು. NFC ದ
ತಂಡದ ಸದಸ್ಯ ವಿಘ್ನೇಶ್ವರನ ಪುಟ್ಟಿನ ದಿನಗೆ ಅಂಚಾದ MFC ನಿತ ಕಪ್ಪನ ಟ್ರೋಫಿನ ಅರೆಗೆ ಬರ್ತ್ಡೇ ಗಿಫ್ಟ್ ಅದು ಕೊರೊಂದುಂಡು ಶಾನ್ ಅಂಚನೆ ಆಗಲ ತಂಡದ ಕುಲು 40 ಜನ ವಾಲಂಟಿಯರ್ನ ಕುಲು ನೀಡಿದ ವ್ಯವಸ್ಥೆ ಇಡೀ ಸಭೆಗೆ ಚೇರಿನ ವ್ಯವಸ್ಥೆ ಮಲ್ಪನ ಅವಡ ಅಂಚಾದ ಅಕ್ಲೇಗ್ಲ ಸೊಲ್ಮೇಲು ವೇದಿಕೆಗೆ ಬರೋದು ಕೇಳೋದಿಲ್ಲ. पूरा निकले इंचिदिरले చేతుబాయ్ ఒకళ్ళ పరనికే కెమెరా అంచుండి అలా కెమెరా మ్యాన్ ఇంచులేరు పూరా ఎదురు ಪಿರೋರ ಕುಡ್ಲದ ಪಿಲಿಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಜಿಲ್ಲೆಯ ಮಾಜಿ ಸಂಸದರು ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರಿನ ಮಾರ್ಗದರ್ಶನ ಅಂಚನೆ ಮಂಗಳೂರು ನಗರ ದಕ್ಷಿಣದ ಶಾಸಕರಾನಂಚಿತ್ತಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮಕ್ಕಳ ನೇತೃತ್ವದ ನಡಪುನಂಚಿತ್ತಿನ 4ನೇ ಯಜ್ಞದ ಪಿಲಿಕಲಿನ ಕೂಟನ ಇನಿಕ ಇಡೆಗೆ ಮುಗಿತೊಂದು ಕರಿನ ಬರ್ಪಿನ ವರ್ಷ ನನಾತ್ ಗೌಜಿ ಗರ್ದಡು ನಮ್ಮ ಕರಾವಳಿದ ಸಾಂಪ್ರದಾಯಿಕ ಪಿಲಿ ನಲಿಕೆದ ಸ್ಪರ್ಧಾಕೂಟ ನನಾತ್ ಈ ವೇದಿಕೆ ನಡಪೆರುಂಡು ಅಂಚನೆ ಆಯು ಓಲಿತ್ತಿನ ದಯಮಂತದ ವೇದಿಕೆ ದಂಚಿ ಬರಡು ಆಯು ನವೀನ್ ಮಾಸ್ಟರ್ ಇದಕ್ಕೋಸ್ಕರ ಕಾತೊಂದುಲ್ಲರು ಆಯು ಓಲಿತ್ತಿನ ವೇದಿಕೆ ದಂಚಿ ಬರಡು ನಿರಂತರ ಮಂತೊಂದುಲ್ಲೆ ವಿಜೇತವಾದ ತಂಡಗಳಿಗೆ ಮತ್ತೊಮ್ಮೆ ಶುಭಾಶಯಗಳನ್ನು ತಿಳಿಸಿ ಸೇರಿದಂತೆ ಎಲ್ಲ ಕಲಾಭಿಮಾನಿಗಳಿಗೂ ನಮ್ಮ ಕೃತಜ್ಞತೆಗಳನ್ನು ತಿಳಿಸಿ ಅದರ ಜೊತೆಗೆ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಸಹಕಾರವನ್ನು ನೀಡಿದಂತ ಪ್ರತಿಯೋರ್ವರಿಗೂ ಕೂಡ ಹೃದಯಾಂತರಾಳದ ಅಭಿನಂದನೆಗಳು ಕೃತಜ್ಞತೆಗಳು. ಮತ್ತೊಮ್ಮೆ ಮುಂದಿನ ಸಂಚಿಕೆಯಲ್ಲಿ ಮುಂದಿನ ಕುಡ್ಲದ ಪಿಲಿ ಪರ್ವದಲ್ಲಿ ನಾವು ಭೇಟಿಯಾಗುವಂಥದ್ದು ಖಂಡಿತ. ಹಾಗಾಗಿ ಅಲ್ಲಿಯವರೆಗೂ ಇವತ್ತಿನ ದಿವಸದ ಈ ಅವಿಸ್ಮರಣೀಯ ಕ್ಷಣಗಳನ್ನ ಮೆಲುಕು ಹಾಕೋಣ. ಹಾಗೆ ಮುಂದಿನ ಕುಡ್ಲದ ಪಿಲಿ ಬಗ್ಗೆ ನಾವೆಲ್ಲರೂ ಕಾಯೋಣ. ಮತ್ತೊಮ್ಮೆ ಧನ್ಯವಾದಗಳು. ಶುಭರಾತ್ರಿ.